ಕಾಂಚ 11 ಪೌಂಡ್ ಆಪಂಡ ಉಂತಲೆ ಬಣ್ಣ 1 ಸೆಕೆಂಡ್ ಉಂತದು ಕೊರಡು ತೂಕ 2 ಬಾಲ್ ತಗಲ ಗಂತಿಡು ಅಂತಲ್ಲ ತೂಕ ಬಲೆ ಬಲೆ ಪಿರಮಲ್ಪಲ್ಲಿ ಉಂಟಲೆ ಉಂಟೆ ಉಂಟಲೆ ನಿಗಿಲೆತ್ತೊನ್ನೆ ನಾನು ನಿಗಿಲೆತ್ತೊನ್ನೆ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡದಾಗ್ಲಿ ವಿಕ್ರಮ್ ವಿಜಯ ಕರೆಕ್ಟ್ ವಾಲ್ಪಾಡಿ ಹಾಳಾಜದಾಗ್ಲಿ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ರಡನೆ ನಂಬರ್ದರ್ಲು ಎರ್ಮಾಳ್ ಪುಚ್ಚೊಟ್ಟು ಬೇಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ರಡನೆ ನಂಬರ್ದ 12.10 13.02 ಹಲೋ ನಾವರ್ದಿಲ್ಲಿ ಭಾಗದ ಸೆಮಿಫೈನಲ್ ಕರೆದಪ್ಪರ ಅಲ್ಲಿಪದ ದೇವಸ್ಯ ಪಡೋರು ವಿಜಯ್ ಬಿ ಕೋಟ್ಯಾನ್ರು ಬೆಳ್ಳಾರಿ ಕುಟುಂಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ರು ಮರುಡೆ ಕೆಳಗಿನ ಮನೆ ಕೃತೇಶ್ ಅನ್ನಿ ಪೂಜಾರ್ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟರ್ನ ಬಿಯರ್ಲೆನ್ ಪರವಾದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡಿದಾರ ಬರೋಡನ ಅಲ್ಲಿಪದ ದೇವಸ್ಯ ಪಡೋರು ಬೆಳ್ಳಾರಿ ಕುಟುಂಬನ ಗೊತ್ತು ಮರುಡೆ ಕೆಳಗಿನ ಮನೆ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಲೆ ಬಲೆ ಎರ್ಮಾಲ್ ತಗಲ ಅಂದ್ರೆ ತಗಲ ಕರೆತ್ತಲೆ ಬಲೆ ಶ್ರೀಯುತ ಚಂದಪ್ಪ ಮೂಲ್ಯರ್ ಅಮೂಲ್ಯ ಗ್ಯಾಸ್ ಏಜೆನ್ಸಿದ ಮಾಲಕೇರ್ಲಂದು ಭಾರತೀಯ ಸೇನಾಪಡೆಟ್ ಒಂಜಿ ಮಲ್ಲ ಹುದ್ದೆಡ್ ಕೆಲಸ ಕಾರ್ಯ ಮಲ್ತನ ಅನುಭವದೊಟ್ಟಿಗೆ ನಿವೃತ್ತ ಜೀವನಡು ಒಂಜಿ ಉದ್ಯಮಿಲ ಒಂದು ಈ ಉಪ್ಪಿನಂಗಡಿದ ನಮ್ಮ ಕೂಟಗೂ ಒಂಜಿ ಸಹಾಯಕ್ಕೆ ರಾವೊಂದು ಪ್ರೋತ್ಸಾಹಕ್ಕೆ ರಾವೊಂದು ಕೆಲಸ ಕಾರ್ಯ ಮತ್ತೊಂದು ಒಪ್ಪುನಾರು ಕೋಡೆಲ ಬೈಯದ ಸಭಾ ಕಾರ್ಯಕ್ರಮ ನಮ್ಮ ಒಟ್ಟಿಗೆ ಇತ್ತೇರು ಇತ್ತೆಲ್ಲ ಬರ್ತದ ನಮ್ಮ ಊರ್ದ ಕಂಬಳ ನಮ್ಮ ಕಂಬಳ ಪಂಪಡ ದೃಷ್ಟಿಡ್ ಭಾಗವಹಿಸುವ ಒಂದು ಚಂದಪ್ಪ ಮೂಲ್ಯರು ಉಪಸ್ಥಿತಿರೂಪಣ ಚಂದಪ್ಪ ಮೂಲ್ಯರನ್ನು ಮಾತಿನ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಲೆ ಬಲೆ ನಂದಲಿಕ್ಕೆ ತಗಲ ಎರ್ಮಲ್ ತಗಲ ಕರೆತ್ತಲೆ ಬಲೆ ಬಿದಾಡು ತೊಂಡಾಪುಡ ಹಲೋ ಓ ಸಾಲಾಗ್ಲಿ ಬತ್ತಿದ್ದಾರಾ ಬತ್ತೆ ಉಲ್ಲೇರ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ ನಿರ್ಲು ವಿಜಯ ಕೆರೆಟುಲ್ಲ ವಿಕ್ರಮ ಕೆರೆಟ ನಂದಲಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ ಇರ್ಲಿಲ್ಲ
ಸೆಮಿಫೈನಲ್ ಪ್ರವೇಶ ಮಲ್ತದ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಉಳ್ಳೇರಿ ವಿಜಯ ಕಿರೀಟ ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ ಇರಲಿಲ್ಲ. ವಿಕ್ರಮ ಕಿರೀಟ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಇರಲಿಲ್ಲ. ಕಕ್ಕೆಪ್ಪದ ಉಪ್ಪಿರಂಗಾಲು ಕೃತಿಕ್ ಗೌಡ್ರು ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ ಇರ್ಲಿಂಗಿರವಿರಿ. ಬಂಬ್ರಣ ಬೈಲು ವಂದಿತ್ ಶೆಟ್ರ್ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ಇರ್ಲಿಂಗಿರವಿರಿ. ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲು ಫೈನಲ್ ಪ್ರವೇಶ ಮಲ್ಪರ ಸ್ಪರ್ಧೆಗೆ ಕರಡಿ ತಯಾರಾವುದಿಲ್ಲ. ವಿಜಯ ಕರಟಿ ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ ವಿಭಾಗದಿರಲು, ವಿಕ್ರಮ ಕರಟಿ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದಿರಲು. ಕಕ್ಕೆಬದ ಪೆರಂಗಾಳು ಕೃತಿಕ್ ಗೌಡ್ರು ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲ ವಿಭಾಗದಿರಲಿ ಗಿಡವೇರೆ. ಬಂಬ್ರಾನ ಬೈಲು ವಂದಿತ್ ಶೆಟ್ರೆ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲದ ಮಲ್ಲ ವಿಭಾಗದಿರಲಿ ಗಿಡವೇರೆ. ಅಣ್ಣ ಬೆರೆತ ಸಾಲ ಕುಲ್ಬಲಣ ಕೋಳೂರು ಪೈಯೋಲ್ದ ಕುಲ್ಲ ಸುರತ್ಕಲ್ ಪಾಂಚಜನ್ಯದ ಕುಲ್ಲ ಅಣ್ಣ ಬಲೆ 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 ಆಯ್ತಾ ಬೇರೆಕ್ಕೆ ಬಲದಲ್ಲಿ ಸಾಲು ಅನ್ನೊಂದು ಆಯ್ತಾ ಬೇರೆ ಬಲದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸಾಲದಾಗಲಿ ತಯಾರಾದಿಪ್ಪಡು. ಆಯ್ತಾ ಬೇರೆ ಅಡ್ಡಬಲದ ವಿಭಾಗದ ಸೆಮಿಫೈನಲ್ ಸಾಲದಾಗಲಿ ತಯಾರಾದಿಪ್ಪಡು. ಆಯ್ತಾ ಬೇರೆ ನಾವರ್ದ ಮಲ್ಲ ವಿಭಾಗದ ಸೆಮಿಫೈನಲ್ ಸಾಲು ಆಯ್ತಾ ಬೇರೆ ನಾವರ್ದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸಾಲು ಸೆಮಿಫೈನಲ್ ಪ್ರವೇಶ ಮಾಡಿದ್ರಕ್ಕೂ ಮಾತೆಲ್ಲ ತಯಾರಾದಿಪ್ಪಡು ತಯಾರಾದಿಪ್ಪಡು ಅನ್ನೊಂದು. ವಿಜಯ ಕರೈ ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲುದ ಮಲ್ಲರ್ಲೆಗೆ, ವಿಕ್ರಮ ಕರೈ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ 2ನೇ ನಂಬರ್ದ ಬಲ್ಲುದ ಮಲ್ಲರ್ಲೆಗೆ ಅಣ್ಣ ಬಲ್ಲು ಬಿಚ್ಚ ಕೊರ್ಲೆ ಬಲ್ಲದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲ್ದಿರ್ಲು. ನಂದಲಿಕೆ ದಗ್ಲಿ ವಿಕ್ರಮ ಕರಟಿ, ಯರ್ಮಾಲ್ ದಗ್ಲಿ ವಿಜಯ ಕರಟಿ. ಅಣ್ಣ ಬೆಳ್ಳಾರೆ ಅಲ್ಲಿಪಾತಿ ದಗ್ಲಿ ಬರೋಡಣ್ಣ. ಅಣ್ಣ ಕೋಳೂರು ಪೈಯೋಲ್ದ ಕುಲ್ಲ ಸುರತ್ಕಲ್ ಪಾಂಚಜನ್ಯದ ಕುಲ್ಲ ಅಣ್ಣ ಬಲೆ ಬಲೆ ತಡಮಲ್ ಪರ್ಚಿ ಬಲೆ ಈ ಸಾಲದ ಬೆರಿಕೆ ನಿಕಲ್ ತಯಾರದಿಪ್ಪಡು. ಆಯ್ತಾ ಬೆರಿಕೆ ಬಲ್ಲುದ ಇಲ್ಲೇ ಕುಲ್ಲಣ ಪೆರ್ನೆ ನಡಾಳಿದ ಕುಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಘನ ಮನೆ ತಕುಲ್ಲ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತದ ಕುಲ್ಲ ಕೊಳಕ್ಕೆ 20 ಕುಲ್ಲ ಅಣ್ಣ ತಯಾರದಿಪ್ಪಡು ಬಲ್ಲುದ ಇಲ್ಲೇ ಕುಲು. ಯರ್ಮಾಲ್ ದಾಗ್ಲೆ ವಿಜಯ ಕರೆಕ್ಟ್, ನಂದಲಿಕೆ ದಾಗ್ಲೆ ವಿಕ್ರಮ ಕರೆಕ್ಟ್. ಹಲೋ ಓ ನಾವಿಡದಲ್ಲಿ ವಿಭಾಗದ ಇನ್ನಿತ ಕೂಟದ 22 ಜೊತೆಯಲ್ಲಿ ಭಾಗವಹಿಸದಿದ್ದೀರಿ. ಹಾ ನಾಳೆ ಜೊತೆಯಲ್ಲಿ ಕೂಟದ ಬರಿದ್ದೀರಿ. ಹಾ ನಾವಿಡದಲ್ಲಿ ವಿಭಾಗದ ಸೆಮಿಫೈನಲ್ ಸಾಲ್ ಎಂಚಗೆ ಅಲ್ಲಿಪ್ಪಾದ ದೇವಸ್ಯ ಪಡೋರು ವಿಜಯ್ ವಿ ಕೋಟ್ಯಾಂಡ್ರಗಳ ಬೆಳ್ಳಾರೆ ಕುಟುಂಬನ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟನ ವಜನ ನಂಬರ್ದಲ್ಲಿಗಳ ಹಾ ವಿಕ್ರಮಕರ ಬೆಳ್ಳಾರೆ ಕುಟುಂಬನ ಗೊತ್ತಾಗ್ಲಿಗೆ ವಿಜಯಕರ ಅಲ್ಲಿಪಾದ ದೇವಸ್ಯ ಪಡೋರು ತಗ್ಲಿಗೆ ಹಾ ಮರುಡಿ ಕೆಳಗರಮನೆ ಕೃತಶಾನ್ಯ ಪೂಜಾರಿಗಳ ಯರ್ಮಾಲ್ ಪುಚ್ಚೊಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ಟನ 2ನೇ ನಂಬರ್ದಲ್ಲಿಗಳ ಹಾ ವಿಕ್ರಮಕರ ಮರುಡಿ ಕೆಳಗಿನ ಮನೆ ತಗ್ಲಿಗೆ ವಿಜಯಕರ ಯರ್ಮಾಲ್ ಪುಚ್ಚೊಟ್ಟು ಬೀಡು ತಗ್ಲಿಗೆ ಹಾ
ನಾವಿಡ್ದ ಮಲ್ಲ ವಿಭಾಗದ ಸಾಲದ ಬೆರೀಕೆ ನಾವಿಡ್ದ ಇಲ್ಲಿ ವಿಭಾಗದ ಸಾಲ್ ಹಾ ಅಣ್ಣ ಬಲೆ ತಿರ್ಗವರಜ್ಜಿ ಬಲೆ ಹೊರಗಂತು ಬಲೆ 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 ಎರಡು ಬಲ್ದಕ್ಕಲ್ಲ ಒಟ್ಟು ಬಲೆ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ನೆರಲು ವಿಜಯ ಕರೆಕ್ಟ್ ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಕ್ಟ್ ಜಿಲ್ಲಾ ಕಂಬಳ ಸಮಿತಿ ಅಧ್ಯಕ್ಷರಾದ ಮುಂಬೈ ಕಸ್ಟಮ್ಸ್ ஒரு ನಿವೃತ್ತ ಅಸಿಸ್ಟೆಂಟ್ ಕಮಿಷನರ್ ಆದ ಸರ್ಕಾರದ ಅಡಿಟ್ ಕೆಲಸವನ್ನು ಮಾಡ್ತೊಂದಿತ್ತನಾರು ಕಂಬಳ ಕೊಟ್ಟಡು ಎ ಬಿ ಸಿ ಡಿ 4 ವಿಭಾಗದ ಇರ್ಲೇನ್ ಕಟ್ಟಿದ್ದು ಕಂಬಳ ಕೊಟ್ಟಡು ಒಂಜಿ ಹೊಸ ದಾಖಲೆ ಬರೆಯಿನಾರು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ನೇರ್ಲು ವಿಜಯ ಕರೆಕ್ಟ್ ತಯಾರಾವುದಿಲ್ಲ ಮಣಿಪಾಲ ಹೋಟೆಲ್ ಸಮೂಹ ಸಂಸ್ಥೆದವರಿ ಯಜಮಾನಿಯಾದ ಮಣಿಪಾಲದ ನಗರ ಪ್ರದೇಶಡು ಒಂಜಿ ತೋಟನು ರೆಸಾರ್ಟ್ ಒಂಜಿ ಸಿಸ್ಟಮ್ ಮಲ್ತದೆ ಅಲ್ಪ ಮುಜಿನಾಲ್ ವಿಭಾಗದ ಇರ್ಲಿನ ಕಟ್ಟದೆ ಕಂಬಳ ಕ್ಷೇತ್ರ ನಿರಂತರವಾದ ಭಾಗವಹಿಸಿಪ್ಪನಾರು ಕಂಬಳ ತರಬೇತಿದ ಆ ಗಿಡವಣಗಳ ತರಬೇತಿ ಆಪಣಂಚನ ಪೊರ್ತುಡು ಆ ಜವನರಿಗೆ ವರಿ ಅನ್ನದಾತೆಯಾದಿತ್ತನಾರು ನಂದಲಿಕೆ ಶ್ರೀಕಾಂತ್ ಭಟ್ರು ನಂದಲಿಕೆ ಶ್ರೀಕಾಂತ್ ಭಟ್ರನ ರಡನ ನಂಬರ್ದಿರ್ಲು ವಿಕ್ರಮ ಕರೆಕ್ಟ್ ತಯಾರಾವುದಿಲ್ಲ ದಾದೇವು ಅಣ್ಣ ಬಲೆ ಬಲೆ ಗಂತು ಬಲೆ ಬಲೆ ಅಣ್ಣ ಬಲೆ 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 ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ನೆರಲು ವಿಜಯ ಕರೆಟುಲ್ಲ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದಲ್ಲೂ ವಿಕ್ರಮ ಕರೆಟುಲ್ಲ ಸುರೂತ ಸೆಮಿಫೈನಲ್ ಬಂಜಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆಡೆ ಕರೆಕ್ಟ್ ತಯಾರೊಂದುಲೇರೆ ಎರ್ಮಾಳ್ ತಕುಲ್ಲ ನಂದಳಿಕೆ ತಕುಲ್ಲ ಅಣ್ಣ ಕೂಳೂರು ಪೈಯೋಲ್ ದಕ್ಕುಲ್ಲ ಸುರತ್ಕಲ್ ಪಾಂಚಜನ್ಯ ದಕ್ಕುಲ್ಲ ಅಣ್ಣ ಒಂಜಿ ಒಂಜಿ ಪಾಲ್ ದಕ್ಕುಲ್ ನಿಕುಲ್ ತೋಜ್ಜರು ನೆತ್ತ ಬೆರಿಕೆ ನಿಕಲಿಗೆ ಸಾಲು ಬಲೆ ಬಲೆ ತಡಮಲ್ ಪೊರ್ಚಿ ಬಲೆ
ಹಲೋ, ಓ ಓ ನಮ್ಮ ಹಿರಿಯ ಕೆಲ ಪಂತೇರು ದಾದಂದು ಸಂತೋಷವನ್ನು ಪಟ್ಟೊಂಡ ದ್ವಿಗುಣ ಹಾಕೊಂಡು ಹಾ ಅದೇ ಅನಂದು ದುಃಖವನ್ನು ಪಟ್ಟೊಂಡ ಶಮನ ಹಾಕೊಂಡು ಒಂದು ಅತ್ತೆ ನಮಗೆ ಸಂತೋಷವನ್ನು ಪಟ್ಟು ಅಂಜಿನ ಪೊರ್ತು ಹಾ ಆ ದಾದ ಗೊತ್ತುಂಡೆ ಪಲ್ಲೆ ಮುಗೇರೋಡಿ ಸುಧಾಕರ್ ಶೆಟ್ಟರ್ನ ಇನಿ ಪುಟ್ಟು ಪರ್ವದ ದಿನ ಇನಿ ಪುಟ್ಟ ಅಂದೆ? ದಿನ ಓ ಅಂಚ ಮಾತ ಸಮಸ್ತ ಕಂಬಳ ಸಮಿತ ಪರವಾದ ಅವೇ ಮಾತ ಕ್ಲಾಪ್ ಕೊಟ್ಟಿನ ತುಲೆ ಸುಧನ್ನ ಮಿತ ಅಭಿಮಾನ ತುಲೆ ಅನಂದು ಒಂಜಿ ಗುರುಕುಲ ಅದು ಒಂಜಿ ಶಿಕ್ಷಣ ಸಂಸ್ಥೆದ ಕೆಲಸ ಕಾರ್ಯ ಮಲ್ತೊಂದು ಅಂದು ಒಂಜಿ ಕಂಬಳ ಕ್ಷೇತ್ರ ಒಂಜಿ ತೀರ್ಪುಗಾರರಾದ ಕೆಲಸ ಕಾರ್ಯ ಮಲ್ಪುನ ಒಂಜಿ ಅಭಿಮಾನದ ಮಾತಿನಲ್ಲಿ ಪ್ರೀತಿದ ವ್ಯಕ್ತಿ ಮುಗೇರೋಡಿ ಸುಧಾಕರ್ ಶೆಟ್ಟಿ ಅನ್ನೋರ ಕ್ಯಾಮರಾ ತಕ್ಲಿ ಇಂಚೋರು ತಿರ್ಗಲಿ ನಮ್ಮ ಕುಟ್ಲ ತಕ್ಲಿ ಮುಗೇರೋಡಿ ಸುಧಾಕರ್ ಶೆಟ್ಟರುದು ಮಾತೆಲ್ಲ ಗೊತ್ತುಂಡು ಎಂಗೆಲ್ಲ ಮಾತ ಮುಟ್ಟದ ಒಂಜಿ ಪ್ರೀತಿದ ವ್ಯಕ್ತಿ ಅವು ಮುಗೇರೋಡಿ ಸುಧಾಕರ್ ಶೆಟ್ಟರನ್ನ ಪುಟ್ಟು ಪರ್ವದ ಶುಭಾಶಯನ ಮಾತೆರ ಪರವಾದ ಕಂಬಳ ಸಮಿತ ಪರವಾದ ವಿಶೇಷವಾದ ತೀರ್ಪುಗಾರರ ಮಂಡಳಿದ ಪರವಾದ ಸಂಘಪಣ್ಣಿ ಕೈಗೊರ್ರ ಪಾರೊಂದು ಬರೋಂದುಲ್ಲೇರು ಅತ್ತೆ ಅಂಚ ಮಾತೆರ ಪರವಾದ ನಿಖಿಲ ಪರವಾದಲ್ಲ ಏಕಲ ಬರವಾದ್ಲ ಮಾತೆರ ಪರವಾದ ಮುಗೇರೋಡಿ ಸುಧಾಕರ್ ಶೆಟ್ರಿಗೆ ಮೋಕೆದ ಪುಟ್ಟು ಪರ್ವದ ಶುಭಾಶಯನ ಪಟ್ಟೊಂದುಲ್ಲ ಹಾ. ಒಂಜ ಅರ್ಥಪೂರ್ಣವಾಯಿನ ಜೀವನ ದುಮ್ಮದ ಜೀವನೋಡು ಭವಿಷ್ಯತ್ತು ಬರ್ಲಿ. ಆರೆಗೆ ಒದಗದ ಬರಡು ಆ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ಅಪ್ಪೆ ಯಾರಿನ ದುಮ್ಮದ ನೆನತಿನ ಕೆಲಸ ಕಾರ್ಯಗೆ ಅಪ್ಪೆನ ಆಶೀರ್ವಾದ ಸದಾ ಪಡಂದು ಮುಗೇರೋಡಿ ಸುಧಾಕರ್ ಶೆಟ್ರಿಗೆ ಮಾತೆರ ಪರವಾದ ಪುಟ್ಟು ಪರ್ವದ ಶುಭಾಶಯನ ಪಣ್ಣೊಂದುಲ್ಲ ಬ್ಯಾಂಡ್ ತಕಲವರ ಉರಿಪೊಳಿ ಬ್ಯಾಂಡ್ ರಿಪೇರ್ ಆಪಿ ಬ್ಯಾಂಡ್ ಬೊಟ್ಟುನು ಅಂದ ಅಂದ ಅತ್ತೆ ಅಂದ ಅಣ್ಣ ಬಲೆ ಬಲೆ ರೆಡ್ ಪಲ್ಲಕ್ಕುಲ್ಲ ಬಿಡ್ರಿ ಬಲೆ ಅಣ್ಣ ಕೋಳೂರು ಪೈಯೊಲ್ದಕ್ಕುಲ್ಲ ಸುರತ್ಕಲ್ ಪಾಂಚಜನ್ಯದಕ್ಕುಲ್ಲ ಅಣ್ಣ ಬಲೆ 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 ತಡಮಲ್ಪರ್ಚಿ ಬಲೆ ಅಣ್ಣ ಬಲೆ ಬಿಡ್ರಣ್ಣ ರೆಡ್ ಪಲ್ಲಕ್ಕುಲ್ಲ ತಡಮಲ್ಪರ್ಚಿ ಬಲೆ ವಿಜಯಕರ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಬಲದ ಮಲ್ಲರ್ಲೆಗೆ ವಿಕ್ರಮಕರ ನಂದಳಿಕೆ ಶ್ರೀಕಾಂತ್ ಪಟ್ಟಣ 2ನೇ ನಂಬರ್ದಲ್ಲಿಗೆ ಅಣ್ಣ ಬಲೆ ಬಲೆ ರೆಡ್ ಪಾಲಕ್ಲು ಒಟ್ಟು ಬಲೆ ಬಿಡ್ರಾಣಿ ಬಲೆ ಉಂತ ಸಾಕಾರ ಕೊರ್ಲೆ ರೆಡ್ ಪಾಲಕ್ಲು ಉಂತವರ ಪನ್ನೆರಡು ಉಂತದ್ ಕೊರ್ಲೆ ಬಿಡ್ರಾಣಿ ಬಲೆ ಬಲೆ ಒಂದು ವಾಲಂಟಿಯರ್ ಬಲ್ಲಿಂಚಿ ಅಣ್ಣ ಉಂತಲೆ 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 ಅಣ್ಣ ಬಿಡ್ರಾಣಿ ರೆಡ್ ಪಾಲ್ದಕ್ಕಲ್ಲ ಅಣ್ಣ ಕೂಳೂರು ಪೈಯೊಲ್ದಕ್ಕಲು ಸುರತ್ಕಲ್ ಪಾಂಚಜನ್ಯದಕ್ಕಲು ಬಲೆ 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 ಬರೀ ಓ ಅಣ್ಣ ಉಂತಲೆ ಉಂತಲೆ ನಡಪ್ಪ ಒಂದು ಪೋರ್ಚು ಉಂತಲೆ ಉಂತವರ ಪನ್ನೆರಡು ಉಂತಲೆ ఆ చీట మతం పోయి ఆపు చేయి అది పోడి ಓ అదంటే ఎరుపుడు చిన్నాడు ಬಲೆ ಬಲೆ ಪಿರಮಲ್ ಪ್ಲೇ ಒಟ್ಟು ಪಿರಮಲ್ ಪ್ಲೇ ಬಲೆ ಅಣ್ಣ ಇತ್ತ ಪಿರಮಲ್ತ ಬಿಡ್ರಾಣೆ ಬರೋಡು ರೆಡ್ ಬಾಲ್ ತಕೊಳ್ಳೋದು ಆಯ್ತು ತಡ ಮಲ್ಪಣು ಬಲೆ ಇತ್ತ ಪಿರಮಲ್ ಪ್ಲೇ ಪಿರಮಲ್ತ ಬಿಡ್ರಾಣೆ ಬಲೆ
ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನೆರಳು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ ನೆರಳು ಬಲೆ ಬಲೆ ಬಿಡ್ರಂడి ಬಲೆ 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 ಬಿಡ್ರಂడి ಬಲೆ ಬಲೆ ಎತ್ತೊಲ್ಲಿ ಬಲೆ ಬಲೆ ಲೆತ್ತೊಲ್ಲೆ ಬಲೆ ಮೆಲಾಣ್ ಲೆತ್ತೊಲ್ಲೆ ಮೆಲಾಣಿ ಬಲೆ ಉಂತವರ 12 ಉಂತತ್ ಕೊರ್ಲೆ ಸರಿ ಮಲ್ತೊಲ್ಲೆ ಎಡೆಗೆ ಸರಿ ಮಲ್ತುತ್ತಲೆ ಉಂತಲೆ ಅಣ್ಣ ಪಿರಮಲ್ಪಲಿ ಅಣ್ಣ ಪ್ರತಿ ಸರ್ತಿ ಒಂದು ದುಂಬು ಬಿರಾಣಿ ಮಲ್ತೊಂದು ಪುನತ್ ಬಲೆ ಇತ್ತ ಪಿರಮಲ್ತು ಪುಡ್ರಾಣೆ ಬರಡು ಬಲೆ ಉಂತಲೆ ಗಂತಡು ಉಂತಲೆ ಅಣ್ಣ ತಡಾಯ್ಜ ಆಯ್ತು ಬಿಡಪ್ಪ ಬಲೆ ಬಲೆ ಅಣ್ಣ ಉಂತಲೆ ಉಂತವರ 12 ಉಂತಲೆ ನಡಪ ಹೊಡ್ಸುಂತಲೆ ಕೊಡ್ತಾರೆ ವಿಕ್ರಮ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ 2 ನಂಬರ್ ನೆರಳು ವಿಜಯ ಕರೆಕ್ಟ್ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನೆರಳು ಸೆಮಿಫೈನಲ್ ದ ಸಾಲು ವಿಜಯ ಕರೆತ್ತ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನೆರಳು ಭಾಗವಹಿಸದನ 14 ಜೊತೆ ಬಲದ ಮಲ್ಲ ವಿಭಾಗಗಳು ಫೈನಲ್ ಪ್ರವೇಶ ಮಲ್ದರು 11:83 12:02 ಫೈನಲ್ ಪ್ರವೇಶ ಮಲ್ತನ ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಎಲ್ಲೆನ್ ಗಿಡದೇರು ಕಕ್ಕಬಡ ಪೆರಂಗಾಲು ಕೃತಿಕ್ ಗೌಡ್ರು ಕೋಡೆಡ್ದಿದ್ದ ಮುಟ್ಟ ಬಲ್ತದು ಒಂಜಿ ಫೈನಲ್ ಪ್ರವೇಶ ಮಲ್ಪನೊಂಡ ಆತ ಸುಲಭದ ಬೇಲೆ ತಣ್ಣ ಒಂಜಿ ಈತು ಜನವಲ್ಲ ರಡ್ಡು ಕೈ ಉಂಡು ಒಂಜಿ ಚಪ್ಪಾಳೆ ಬಿಟ್ಟು ದಾನೆ ಪೋವು ನಂಗೆ ಬಲ್ಲೆ ಅತ್ತೆ ಅಣ್ಣ ಬಲೆ ಕೂಳೂರು ಪೈಯಲ್ದಕ್ಕಲ್ಲ ಸುರತ್ಕಲ್ ಪಾಂಚಜನ್ಯದಕ್ಕಲ್ಲ ಬಲೆ ಕರೆತೊಲ ಬಲೆ ಅಣ್ಣ ಸುರತ್ಕಲ್ ಪಾಂಚಜನ್ಯದಕ್ಕಲು ಬಲೆ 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 ಕರೆತೊಲ ಬಲೆ ಅಣ್ಣ ಕೂಳೂರು ಪೈಯಲ್ದಕ್ಕಲು ಬಲೆ ಅಣ್ಣ ಬಲೆ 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 ಕರೆತೊಲೆ ಬಲೆ ಸುಧೀರ್
ಕರೆಕ್ಟ್ ಬರ್ತಾರಾ ಬತ್ತೇರಿ ಬತ್ತೇರಿ ಹಾ ಬಲೆ ಬಲೆ ಕುಳೂರು ಬೈಯೋಲು ನಿಖಲು, ಬಿ ಆರ್ ನಿಖಲು, ಶೆಟ್ನ ತಡಮಲ್ ನಿಖಲು. ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ ನೆರ್ಲು ಅಣ್ಣ ಬಲೆ ಅಣ್ಣ ಬಲೆ ಸುರತ್ಕಲ್ ದಕಲು ಕರೆತೊಲೆ ಬಲೆ ಅಣ್ಣ ನಿಖಲು ತಡಮಲ್ ಪ್ರಜ್ಜಿ ಹಲೋ ಪನ್ಲೆ ಕರೆ ಕೊಂಚ ನೀರು ಪಾಡಿನ ವ್ಯವಸ್ಥೆ ಅವ್ರಿಗೆ ಬರೋಂದೇ ಉಂಡು ಅವಳು ಪೋಪನೇನ್ ಬಂದ್ ಮಲ್ಪಲೆ ಹಾ ಮೋಲ್ ಬಂದುಂಡು ಬರೋಂದುಂಡು ನೀರು ಹಾ ಬಲ್ಲುದ ಮಲ್ಲ ವಿಭಾಗಡು ನಡೊಂಜಿ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದುಲೆರೆ ಕೋಳೂರು ಪಯ್ಯೋಲು ಪಿ ಆರ್ ಶೆಟ್ನ ರಡ ನಂಬರ್ದಲ್ಲೂ ವಿಜಯ ಕರೆಟುಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲದ ಮಲ್ಲೆರಲು ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆ ಕೋಳೂರು ಪಯ್ಯೋಲು ಪಿ ಆರ್ ಶೆಟ್ನ ರಡ ನಂಬರ್ದಲ್ಲಿಗೆ ವಿಕ್ರಮ ಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲುದ ಮಲ್ಲೆರ್ಲೆಗೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ ಕೋಳೂರು ಪಯ್ಯೋಲು ಪಿ ಆರ್ ಶೆಟ್ರನ ರಡ ನಂಬರ್ದಲ್ಲಿಂಗಿಡವರು ಮಾಸ್ತಿಕಟ್ಟೆ ಸ್ವರೂಪರು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲುದ ಮಲ್ಲ ಎರ್ಲಿಂಗಿಡಬೇರೆ ನಡೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಕರೆಕ್ಟ್ ತಯಾರೊಂದುಲೆರು ಕೋಳೂರು ಪಯ್ಯೋಲ್ ದಕಲು ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಸುರತ್ಕಲ್ ಪಾಂಚಜನ್ಯ ದಕಲು ಅಣ್ಣ ಬೆರೆತ ಸಾಲದಕಲು ಪೆರ್ನೆ ನಡಾಲಿ ಶ್ರೀನಪ್ಪ ಪೂಜಾರಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರಲ್ಲ ಅಣ್ಣ ಬಲಣ್ಣ ಬಲೆ ನೆತ್ತ ಬೆರಿಕ್ ನಿಕ್ಲಿಕ್ಕೆ ಸಾಲು ಐತ ಬೆರಿಕ್ ಬೆಳುವಾಯಿ ಪೆರೋಡಿ ಪುತ್ತಿಗೊತ್ತು ನರಸಿಂಹ ಕೇಶಟ್ರನ ರಡ ನಂಬರ್ದಿರಲ್ಲ ಕೊಳಕೆ ಇರುವತ್ತರು ಭಾಸ್ಕರ ಸುಬ್ಬೈ ಕೋಟೆ ಅಂಟ್ರನಿರಲ್ಲ ಬಲಣ್ಣ ಬಲೆ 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 ತಡಮಲ್ಪರ್ಚಿ ಐತ ಬೆರಿಕ್ ಅಡ್ಡ ಫಲ ಐತಕೊಲ್ ತಯಾರಾಡು ಅಣ್ಣ ಬಲ್ಲು ಬಿಚ್ಚ ಕೊರ್ಲೆ ವಿಜಯಕರ ಕೂಳೂರು ಪಯ್ಯೋಲು ಪಿ ಆರ್ ಶೆಟ್ರನ ರಡ ನಂಬರ್ದಲ್ಲಿಗೆ ವಿಕ್ರಮಕರ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನಿರ್ಲಿಗೆ ಅಣ್ಣ ಬಲ್ಲು ಬಿಚ್ಚ ಕೊರ್ಲೆ
ತುಕಣ ಬಲೆ ಹೊರವತ್ತಲ್ಲ ಬಲೆ ಕರೆಕ್ಟ್ ತಾರ ಒಂದು ಲೇರು ಕೂಳೂರು ಪೈಲು ಪಿ ಆರ್ ಶೆಟ್ರನ ರಡರ್ ನಂಬರ್ದಲ್ಲಿಲ್ಲ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರಲ್ಲ ವಿಕ್ರಮಕರೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲ್ಲದ ಮಲ್ಲರ್ಲೆಗೆ ವಿಜಯಕರೆ ಕೂಳೂರು ಪೈಲು ಪಿ ಆರ್ ಶೆಟ್ರನ ರಡನೇ ನಂಬರ್ದ ಬಲ್ಲದ ಮಲ್ಲರ್ಲೆಗೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ ಕೂಳೂರು ಪೈಲು ಪಿ ಆರ್ ಶೆಟ್ರನ ರಡರ್ ನಂಬರ್ದ ಬಲ್ಲದ ಮಲ್ಲರ್ಲಿಂಗಡ ಬೇರೆ ಕುಂದಬಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನ ಬಲದ ಮಲ್ಲರ್ಲಿಂಗಡ ಬೇರೆ ಬಿಡ್ದಾಗೆ ಬರ್ಪಣ್ಣ ಬಲ್ಬರ ಕೊಡ್ದಾಂಡು ಸುಧಾನ ಹಾಂ ಮತ್ತು ಜೋರ ಉಂತುನ ಕ್ರಮ ಉಂಡು ಒರೋನೆ ಉಂತಾರೆ ಹೊರಾನೆ ಹಾಂ ಬೊಕ್ಕ ಬಿಟ್ರಾನೆ ತುಕಣ ಬಲೆ ಹೊರವತ್ತಲ್ಲ ಬಲೆ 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 ಹೊರವತ್ತಲ್ಲ ಬಲೆ ರೆಡ್ ಬಾಲ್ಕಲ್ಲ ಬಲೆ ತುಕಣ ಪಿರ ಬಲೆ ಒಟ್ಟಿಗೆ ಬಲೆ ಪಿರ ಬಲೆ ಬಿಡ್ರನೆ ರಡ ಬಾಲ್ಕಲ್ಲ ಬಿಡ್ರನೆ ಕೂಳೂರು ಪೈಲು ಪಿ ಆರ್ ಶೆಟ್ರನ ರಡ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರ್ನಲ್ಲಿ ವಿಕ್ರಮ ಕರೆಕ್ಟ್ ಅಣಿತ ರಡ್ಡ ಬಾಲ್ಕಲ್ಲ ಬಿಡ್ರನೆ ಉತ್ತಾರ ಬಣ್ಣಲ್ಲಿ ಬುತ್ತೋಡು ಬಲೆ ಲೆತ್ತನ್ ಬಲೆ ರಡ ಬಾಲ್ಕಲ್ಲ ಬಲೆ ಅಣ್ಣ ನೆತ್ತೆ ಬೆರಿತ ಸಾಲಾಗ್ಲಿ ಬಲದಲ್ಲಿ ಸಾಲಾಗ್ಲಿ ಪೆರ್ನ ನಾಡಳಿದಾಗಲ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮಾಡತಾಗ್ಲಿ ಅಣ್ಣ ಬಿಳಿಯೂರು ಮೇಗಿನ ಮನೆ ತಗಲ ಪೆರ್ನ ನಾಡಳಿದಾಗಲ ಬಲೆ ಕರೆತುಲ ಬಲೆ
ரெண்டு பால் உத்தார பண்ண புத்தல் இதா நடப்பவர் நல்ல நடப்ப வந்து குள்ளுண்டா ஏத்து படுத்து கம்பள முக்கி பண்ணமா பிரபல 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 ஒட்டி ಬಲಿ ಅಣ್ಣ ನತ್ತೆ ಬೆರಿತ ಸಾಲದಾಗಲಿ ಬಿಳಿಯೂರು ಮೇಗಿನ ಮಾಡತಕ್ಕಲ ಪೆರ್ನೆ ನಾಡಾಳಿದಾಗಲಿ ಬಲೆ ಕರಿತಲೆ ಬಲಿ ಬಲೆ ಬಲೆ ಬಿಡ್ರೆ ನಟ ಬಾದಕ್ಕೆ ಬಿಡ್ರನೆ ಉಂತಲೆ ಉಂತಾರ ಮಣ್ಣಲ್ಲಿ ಪುಂತಲೆ ಬಲೆ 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 ತಡಾನ ಬಲೆ ಹಲೋ ಓ ಬಿಡ್ಪೇರ ನೀವು ಇಟ್ಟು ನಂಗೆ ಬಿಡೋಣ ಬಾ ಬಲ್ಲದ ಮಲ್ಲ ಇರ್ಲಿನ ಸಾಲದ ಬೆರೀಕ್ ಬಲ್ಲದ ಎಲ್ಲಿ ಇರ್ಲಿನ ಎರಡು ಸಾಲು ಹಾಂ ಆಯ್ತ ಬೆರೀಕ್ ಅಡ್ಡ ಬಲ ಐದ ಎರಡು ಸಾಲು ಐನ ಬೆರೀಕ್ ನಾವಿರದ ಮಲ್ಲ ಎರಡು ಸಾಲು ಸರಿ എങ്കിലും എൽ ഇ ഡി തന്നെ ഈ നമ്മനെ കെബിക്ക് മായിക്ക് മൂങ്കോ കൈ ಬತ್ತೊಂದಿರುന്നു ಸೂಪರ್ ಏರು ಅದು ಮೂಲೊಂಜಿ ಎಲ್ ಇ ಡಿ ಬಾರ್ದಿತ್ತನೆ ಕಡೆ ಹಾಂ ಆಯ್ತಾ ತರೇಟ್ ಕಣ್ಣಿಗೆ ಕೆಬಿಕ್ ಮತ್ತೆ ಕೈ ಬತ್ತೊಂದು ಗುಲ್ಲು ಲೆಕ್ಕ ಐಸ್ ಕ್ರೀಮ್ ತಿಂದೊಂದು ಗುಲ್ಲು ದೇರಿ ಇಂದ ಬಲೆ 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 ಬಿಡ್ರನೆ ಬಲೆ ಉಂತಲೆ ಉಂತಲೆ ಏರು ಉತ್ತಾರ ಬಣ್ಣಲ್ಲಿ ಉಂತಲೆ ಏರು ಪಿರೇತನ ತಂದು ಬರುತ್ತಾ
ಬಲೆ ಬಲೆ ಅಣ್ಣ ರಡ್ಡಪಾದಗಳು ಬಾರಿ ಪೊರ್ತಾನೊಂದು ಬಲೆ ಅಣ್ಣ ಮತ್ತೆ ಬೆರಿತ ಸಾಲದಾಗಲಿ ಪೆರ್ನೆ ನಾಡಲ್ಲಿ ತಗಲ ಬಿಳಿಯೂರು ಮೇಘನೆ ಮಾಡಿ ತಗಲ ಬಲೆ ಕರೆತಲೆ ಬಲೆ ಬಾರಿ ತಾಡಾಂಡು ಅಣ್ಣ ರಡ್ಡಪಾದಗಳು ಕರೆಗೆ ಮತ್ತೆ ಬಾರಿ ಪೊರ್ತಾಂಡು ಐತು ಬುಡ್ಪುನ ವ್ಯವಸ್ಥೆ ಬರೋಡು ದಾದೊಂದು ಸರ್ತಿ ಸರ್ತಿ ದುಂಬಿರ ಫೋನ್ ಪುನಃ ಕ್ವಾರ್ಟರ್ ಫೈನಲ್ ಪಕ್ಕ ಹೊರ ಇಜ್ಜಿನ ಎರಡು ಸರ್ತಿ ಎದುರು ಪಿರಪೋದ್ ಬರಡು ಬಂದಿತ್ತೇರು ಒಂದು ಒಂದು ಐನು ಕ್ರೆಡಿಟ್ ತೆತ್ತೊಂದು ಬದರಾಡು ಸರ್ತಿಲ್ಲ ಪೋಪುಂದೇನಾ ಅಣ್ಣ ಬಲೆ ನಾನು ಫಿರಮಲ್ ಪರಜಿ ಬಲೆ ರಡ್ಡಪಾದಗಳು ಬಲೆ ಕುಳೂರು ಪೈಯಲು PR ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಪೂಜಾರನಲ್ಲೂ ವಿಕ್ರಮ ಕರೆಕ್ಟ್ ವಿಜಯ ಕರೆತ್ತ ಕುಳೂರು ಪೈಯಲು PR ಶೆಟ್ನ 2ನೇ ನಂಬರ್ದಲ್ಲೂ ಕೂಳೂರು ಪೊಯ್ಯಲು PR ಶೆಟ್ನ 2ನೇ ನಂಬರ್ದಲ್ಲೂ ಭಾಗವಹಿಸಿದ 14 ಜೊತೆ ಬಲದ ಮಲ ವಿಭಾಗೋಡು ನಾನೊಂಜಿ ಫೈನಲ್ ಪ್ರವೇಶ ಮಲ್ದೇರು 12-10 12-17 0.07 ತಾತಿ ಬಟ್ಟೋಲಿ ಪುರುಷೋತ್ತಿನ ಕ್ಲೇಮ್ ಆತ ಫೈನಲ್ ಪ್ರವೇಶ ಮಾಡ್ತೀನ ಕುಳೂರು ಪೊಯ್ಯಲು PR ಶೆಟ್ನ 2ನೇ ನಂಬರ್ದಲ್ಲಿ ಹಿಡದೇರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರು ಅಣ್ಣ ಬಿಳಿಯೂರು ಮೇಘನೆ ಮಾಡಿ ತಗಲ ಪೆರ್ನೆ ನಾಡಲ್ಲಿ ತಗಲ ಬಲೆ ಕರೆತಲೆ ಬಲೆ ಬಿಳಿಯೂರು ಮೇಘನೆ ಮಾಡ್ತಾರೆ ಬಲೆ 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 ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ದಕ್ಕರ ಕೆಪ್ಪರೆ ಹೆರ್ಮಾಳ್ ರೋಹಿತ್ ಹೆಗ್ಡೆ ಎಲ್ಲ ಕುಳೂರು ಪೊಯ್ಯರು PR ಶೆಟ್ಲ ಬರಡು ಅಣ್ಣ ಬಲೆ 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 ಬಲೆದಲ್ಲಿ ಸಾಲಾಗಲಿ ಅಣ್ಣ ಬಿಳಿಯೂರು ಮೇಘನೆ ಮಾಡಿ ತಗಲ ಬಲೆ ಕರೆತಲೆ ಬಲೆ ತಗಲ ಬಲೆ ರಡ್ಡಪಾದಗಳು ಬಲೆ ಗಂತ ಬಲೆ ಭಾಗವಹಿಸಾಯಿನ 14 ಜೊತೆ ಬಲದಲ್ಲಿ ಇರಲಿರು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆವರ ಸ್ಪರ್ಧೆ ಕರೆಡ್ತಾರ ಅಂದಲೇರಿ ಪೆರ್ನೆ ನಾಡಾಳಿ ಶೀನಪ್ಪ ಪೂಜಾರಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ಮನೆ ಐತಪ್ಪ ಗಣಪ ಭಂಡಾರಲ ವಿಜಯಕರ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ಮನೆ ಐತಪ್ಪ ಗಣಪ ಭಂಡಾರನ ಬಲದಲ್ಲಿ ಇರಲಿಗೆ ವಿಕ್ರಮಕರ ಪೆರ್ನೆ ನಾಡಲ್ಲಿ ಶೀನಪ್ಪ ಪೂಜಾರನ ಬಲದಲ್ಲಿ ಇರಲಿ ನಕ್ರ ಗಿರಿಸಿರಿ ಪೆರ್ನೆ ನಾಡಲ್ಲಿ ಶೀನಪ್ಪ ಪೂಜಾರನ ಇರಲಿಂಗಡ ಬೇರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗರ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಘನೆ ಮನೆ ಐತಪ್ಪ ಗಣಪ ಭಂಡಾರನ ಇರಲಿಂಗಡ ಬೇರೆ ಅಣ್ಣನತೆ ಬೆರಿತ ಸಾಲಿಗೆ ಬೆಳವಾಯಿ ಪೆರುಡಿ ಬುತ್ತಿಗೆ ಹುತ್ತದಾಗಲ್ಲ ಕೊಳಕೆರು ಹೊತ್ತುದಾಗಲ್ಲ ಅಣ್ಣ ಬಲೆ ಕರಿತಲ್ಲ ಬಲೆ ಬೆಳವಾಯಿ ಪೆರುಡಿ ಬುತ್ತಿಗೆ ಹುತ್ತಾಗಲ್ಲ ಕೊಳಕೆರು ಹೊತ್ತುದಾಗಲ್ಲ ಅಣ್ಣ ತಡಮನ ಪಡಿಸಿ ಬಲೆ
ಹಲೋ ಓ ಸುಧಣ್ಣ ಪಲ್ಲೆ ನಮ್ಮ ತವಡಿನಿ ಹಾ ಮಲ್ಪುಗ ಪೋಯರಂಜಿನಿ ಓ ಪೋಯರಂಜಿ ಪುಟ್ಟುನ ನೀ ಬೋಂಡಂಚಿ ಒಂದೊಂದು ಆ ದಿನತ್ತ ಆಚರಣೆ ಅಂಚ ಇಲ್ಲಲ್ಲಿ ಕಾತೊಂದು ಪೂಜೆರ ಮಾರೆ ಪೋಂದೆ ಗೊತ್ತುಂಡ ಬೇಗ ಈಗ ಕರ್ಣ ವರ್ಷ ಇಲ್ಲಲ್ಲ ಇತ್ತಾರಿಗೆ ಓ ಕರಿ ವರ್ಷ ಐತಾರ ಬತ್ತಿ ಜತ ಅವು ಕಂಬಳ ಬತ್ತಜಿ ಹೆಂಗ ಬೇತಲ್ಲ ಮತ ಉಂಡತ ವ್ಯಾಪ್ತಿ ಅಂಚ ಇಪ್ಪಡಿ ಈ ಸರ್ತಿ ಇಜ್ಜ ಉಂಟುಗ ರಾಜವಣ್ಣ ಜರ ಉಲ್ಲೇರು ದಾಯಿಂದಾರೆ ಪಾತೆ ಹೇಳ್ತಾನೆ ಭಟ್ಕಳ ಶಂಕರ್ರೇನು ಬೆಳವಾಯ್ದ ಅಕ್ಲಕ್ಕೆ ಏನೊಂದು ಉಲ್ಲೇರನ್ನು ಫೋಡಿರಾಡು ಈಡೆಗ ಭಟ್ಕಳಗತ್ತು ಮುಲ್ಪನೆ ಒಲ್ಲ ಪರಿಸರ ಹಲೋ ಸುಧಣ್ಣ ನಮಸ್ಕಾರ ರೀ ನಮಸ್ಕಾರ ಸರೆಂಡ್ರಿ ಸಾಹೇಬ ಹೇಗಿದ್ದೀರಿ ಆರಾಮ್ ರೀ ಆರಾಮ್ರಿ ಇದು ಕತೆ ಏನ್ ಜನ ಗೊತ್ತುಂಡ ಪಲ್ಲೆ ಸುಧಾಕರ್ ಸೇರಿದ್ರು ಬರ್ತೀರಿ ಉಂಡೆ ಕೋಡೆ ತುಮರಾಣಿ ಉಮೇಶ್ ಸೆಣೆ ಇರಲ್ಲ ಪುಟ್ಟದಿರತಿ ಉಮೇಶ್ ಇರಲ್ಲ ರಮೇಶ್ ಇರಲ್ಲ ಅವಳಿ ಮಕ್ಕಳು ಅವಳಿ ಮಕ್ಕಳು ಅಂಚ ಇನಿ ಒಟ್ಟಿಗೆ ಮಾತ್ರ ಸಾಲು ಕೇಕ್ ಇದ್ದಿದ್ದು ಮಾತೆರೆಲ್ಲ ಮುಂತೆ ಬಂದ್ಬಿಡ್ಚಿ ಹೌದಾನೆ ತಂಡ ಒಂದಪ್ಪ 5 ಜನ ಮುಂದೆ ಒಂತೆ ಒಂತೆ ಏನೋ ಅದೊಟ್ಟು ಕೆಬಿಟ್ಟು ಕೆಬಿ ಬನ್ಕ 5 ಜನ ಮುಂಚೆ ಸುಧಾರ್ ಪುಡ್ಚ ಒರೋನೆ ಕಟ್ಟು ಮಲ್ಪನಲ್ಲ ಬಚ್ಚಂಗ ಕತ್ತಿ ಉಂಡೋಡು ಅವಳ ಉಜಿನಂತೆ ಉದ್ದದ ಉದ್ದದ ಪಂಡ ಒಂಜಿ ಎಡತ್ತ ಮೈಟು ಉಂತದು ತರೇಡು ತರೆ ಮೂರುನೆ ಅಂಚ ನಂದಾವರ ಉಮೇಶ್ ಶಣೇರು ಅವು ಕೋಡೆನೆ ಪಂಟ ಅವು ಅಂತಾರೆ ಮಲ್ಲೆತ್ ಮಲ್ಪಗಾನ್ ಪಂಟೇರ ಪಂಟೇರ ಅರೆ ಇನಿ ಮುಟ್ಟ ಮಲ್ಲೆ ಎಂದು ವೈನ್ಲ ಪಂಟೀರು ಹೂ ಪಂಡಲ್ಲ ಮಲ್ಲೆತ್ ನಿಂದೆ ಪಂತೀನಿ ಮಲ್ಲೆತ್ ದೇವರ ಅಂದ ಅಂದ ಹೊರ ಉಪ್ಪಿನಂಗಟ್ಟು ಕತೆ ಗೊತ್ತು ನೀರಿಗೆ ಓ ಬಲ್ಲೆ ಕಂಬಳಡೆ ಆಯ್ನೆ ಅಪ್ಪಗ ಟಿವಿದ ಕಾಲತ್ತೆ ಅವು ತೂತಿನ ಸಮಯ ಜಿಂದ್ ಬಂದಿರಿ ಋತಾಕಲು ಅವು ಟಿವಿ ಎಂಕಲ್ ನೀರು ಪಾಸ್ ಆತ ನಿಜ ಮತ್ತೆ ಇಪ್ಪಡು ಅಂಜಿ ಇಪ್ಪಡು ಐಕಿಂ ಬೇರೆ ಅಕ್ಕಲ್ಲ ಬಂದ್ಬಿಡು ಮಲ್ಲೆತ್ ಬೇರೆ ನಾವು ಅಭ್ಯಾಸದ ಅವು ಮಾತ್ರ ಸುಧಾರಿಕೆದ ಪಾತ್ರ ರಾಜವಣ್ಣ ತೊಂದರೆ ಶಬ್ದವು ಅಂದ ಅಂದ ಎಡ್ಡೆ ಪುದ ಪಾತ್ರ ಅಂದ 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 ದಾದ್ರೇಕ್ಲೆ ದಾಲಜ್ಜಿ ಇತ್ತೆ ಉಮೇಶನೆ ಕೇಕ್ ಒಂದರ ಪೋಪೇರ ನಾರ ಮಗಿ ಮಂಜುನಾಥ್ ಪೋಪೇರ ಅಂದ ಪೋನೊಂಜಿ 2 ಪತನಾಡು ಅಂದು ಬನ್ನಾಗ ಪತನೋಡು ಸುಧಾಕರ್ ಸರ್ಕಲೆ ಒಂಜಿ ಇಪ್ಪಡು ಅಂದ ಆವಡ ತಂಚ ಆವಡು ಹಿರೇ ಪತ್ತದ ಸುಧಾರಣ ಕಟ್ಟುವ ಪೋಡತಿ ಸುಧಣ್ಣ ಕಂಬಳ ಮುಗಿದು ಶುರುವಾದ 23 ಗಂಟೆ ಉಡುಪೇರು ಅವು ಪೆರ್ನನಾಡಾಳಿದ ಕುಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ವಿಜಯ ಕರೆತ್ತ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನೇರ್ಲು ಭಾಗವಹಿಸಿದ ಭದ್ರಾಜ್ಯತೆ ಬಲ್ಲದಲ್ಲಿ ವಿಭಾಗಡು ಫೈನಲ್ ಪ್ರವೇಶ ಮಲ್ತನ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನೇರ್ಲೇನು ಗಿಡದಿರು ಬೈಂದೂರು ವಿಶ್ವನಾಥ ದೇವಾಡಿಗೆರ್ 12:42 13:21 ಅಣ್ಣ ಬೆಳವಾಯಿ ಪೆರಡಿ ಬುತ್ತಿಗೆ ಗೊತ್ತಾಗಲಿ ತಲಮಲ್ ಪಡೆ ಬೆಲೆ ಕೊಳಕೆ 20 ಕರೆಕ್ಟ್ ಉಳ್ಳೇರು ಬೆಳುವಾಯಿ ದಕ್ಕಲು ಬರಡು ಐತ ಬೆರಿಕ್ ಬೋಳಾರದಕ್ಕಲ್ಲ
ಪೆರುವಾಯಿ ಗುತ್ತು ದಾಖಲ ಬರಡು ಪೆರಿಯಾವು ಗುತ್ತು ದಾಖಲ ಬರಡು ಅಡ್ಡಬಲಾಯಿ ದಾಖಲು ಬೆಳುವಾಯಿ ಪೆರೋಡಿ ಗುತ್ತು ದಾಖಲು ಮೊಗಲ ಮುಕ್ಕಳತ್ತು ಅತ್ತ ವಿವೇತೆ ವಿಶೇಷ ಆಕರ್ಷಣೆ ಬತ್ತಜೇರ ಅಕ್ಲ ಬತ್ತೀಜೇರಿ ಬೆಳವಾಯ್ ದಕ್ಲು ಪೆರುವಾಯಿ ದಾಖಲು ಬತ್ತೀಜೇರಿ ಆಯ್ತು ಒಂಜಿ ಬಾರಿ ಒಂಜಿ ನಿಯತ್ತದ ಮನುಷ್ಯ ಆಯ್ತಾ ಮ್ಯಾನೇಜ್ಮೆಂಟ್ ತೂಪುನ ಬಾರಿ ನಿಯತ್ತದ ಮನುಷ್ಯ ಹಾ ಬಾರಿ ಟೈಮಿಗೆ ಬರ್ಪೇರಾರು ಕೊಳಕ್ಕೆ 20 ದಾಖಲು ಕರೆಕ್ಟ್ ಕಾತೊಂದು ಅದಾನೆ ತಡ ಮಾಡ್ತಾರೆ ಬ್ರಿಜೇಶ್ ಜೈನ್ ಅಂತ ಬಾರಿ ವಾಲಿಬಾಲ್ ಗೊಬ್ಬನಾರು ಈಗ ವಾಲಿಬಾಲ್ ದಾಖಲೆ ಬಾರಿ ಮೋಕ್ಯಾತ ಅಂಚಂದ ಹತ್ತಿ ವಾಲಿಬಾಲ್ ಗೊಬ್ಬನಗಲ ಅಂಚನೆ ಬಾರಿ ನಿಯತ್ತದಾರ ಅಂದಪ್ಪ ಕಾರ್ಕಳದ ಓಜಿ ಟೀಮ್ ಬಾರಿ ರಂಪುಲಾಕದರಿಗೆ ದಾನಶಾಲೆ ಹಾ ಕಾರ್ಕಳದ ದಾನಶಾಲೆ ಬಂಡ ಬಾರಿ ಮಲ್ಲ ಪುದಾರ್ದ ಒಂಜಿಗೆ ವಾಲಿಬಾಲ್ ಟೀಮ್ ಹಾ ಅವು ಮಾತ್ರ ಕುಡ್ಲ ಯೂನಿವರ್ಸಿಟಿಗೆ ಒಂಜಿ ಮೂಜಿ 4 ವರ್ಷ ಗೊಬ್ಬುದೇರು ಬಾರಿ ಪೊರ್ಲು ಆಹಾ ಇನ್ನಿತುನಗಾರ ಗೊಬ್ಬದನಾರಂದು ಮನಂದು ಹೌದಾನೆ ಆರೊಂಜಿ ಕೃಷಿಕೆ ಆದಿತ್ತೆ ಇಲ್ಲಲ್ಲಿ ಆಹಾ ಅಂಚ ಆರು ಬತ್ತಾಂಡು ಬತ್ತ ಬರ್ಬೇರು ಬತ್ತಿಜಿಂದ ಅವು ಮಲ್ಲ ನಾಚಿಗೆದ ಸ್ವಾಮಿ ಅವು ಆ ಅಂದಪ್ಪ ಆರು ಬೈಜೇರು ಎರಡು ಬತ್ತೀಜ ಆರು ಬತ್ತನ ಬತ್ತಲೆಕನೆ ಒಟ್ಟಿಗೆ ಬಿದ್ದಾಡ್ ನಾವು ಹಾ ನಾನು ನೆಟ್ ಪ್ರಾಕ್ಟೀಸ್ ಮಾಡ್ಕೊಳ್ಳಿ ವಾಲಿಬಾಲ್ ತೂಪು ವಾಲಿಬಾಲ್ ನೆಟ್ ಪ್ರಾಕ್ಟೀಸ್ ತುಯ್ಯಾರ ಬಾರಿ ಶೋಕ ಸುಧಾರಣ ಅವು ನೆಟ್ಟನ್ನು ಒಯ್ತು ದಾಂಡ್ಲ ಪಿಚ್ಚಿ ಲಕ್ಕ ಬೇರೆ ಅವು ತುಯ್ಯರ ಸೋಕಾಪುಂಡು ಅಣ್ಣ ಕುಳೂರು ಪೈ ಎಲ್ದಕ್ಲು ಬಲೆ ಫೈನಲ್ ದ ಕರೆಗೆ ಪೆರೆ ಬಲ್ಲದ ಇಲ್ಲಕನ ಸಾಲದ ಬೆರಿಕ್ ಅಡ್ಡಬಲ ಇದಕ್ಕನ ಸಾಲು ಪೋಲಾರದಕ್ಕಲ್ಲ ಪೆರೆ ಐಗುತ್ತದಕ್ಕಲ್ಲ ಭಾಗವಹಿಸಿನ 14 ಜೊತೆ ಬಲ್ಲದಲ್ಲಿ ವಿಭಾಗದಿರಲಿ ನಾನೊಂದು ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆವರ ಸ್ಪರ್ಧೆ ಕರೆಕ್ಟಾರ ಒಂದು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಹೈಕೆ ಶೆಟ್ಟರ್ನ 2 ನಂಬರ್ದಲ್ಲೂ ಕೊಳಕೆರೆ ಹೊತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರಲ್ಲ ವಿಜಯಕರೆ ಕೊಳಕೆರೆ ಹೊತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂಡ್ರ ಬಲದಲ್ಲಿ ಇರಲಿಗೆ ವಿಕ್ರಮಕರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಹೈಕೆ ಶೆಟ್ಟರ್ನ 2 ನಂಬರ್ದ ಬಲದಲ್ಲಿ ಇರಲಿಗೆ ಭಟ್ಕಳ ಶಂಕರ್ ಬೆಳವಾಯಿ ಪೆರೋಡಿಗೆ ಪುತ್ತಿಗೆ ಗೊತ್ತು ನರಸಿಂಹ ಹೈಕೆ ಶೆಟ್ಟರ್ನ 2 ನಂಬರ್ದಲ್ಲಿ ಬೇರೆ
ಕೊಳಕೇರುವತ್ತೂರು ಆನಂದಿರಿ ಕೊಳಕೇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ನೆಲೆಂಗಡಬೇರು ನೆತ್ತೆ ಬೆರೀತ ಸಾಲಕ್ಕೆ ಅಡ್ಡಪಲಯದ ಸಾಲದಾಗಲೇ ಬೋಳಾರದಾಗಲ ಪೆರಿಯಾಗುತ್ತಾಗಲ ಕರಿತಲೆ ಬರಡು ಐತೆ ಬೆರಿಕ ಪೆರಿಯಾಗುತ್ತು ಏ ಮೂಡುಬಿದ್ರೆ ಅಲಂಗಾರು ಕಾನ ಐತೆ ಬೆರಿಕ ನಾವರದ ಮಲ್ಲ ಸಾಲದಾಗಲಿ ಐತೆ ಬೆರಿಕ ನಾವರದ ಇಲ್ಲಿಯೋ ಭಾಗದ ಸಾಲದಾಗಲಿ. ಹಲೋ ಓ ನಾ ಇರೋದು ಇಲ್ಲಿ ಇಟ್ಟು ಸುರುತ್ತು ಸಾಲ ಹಾಕಿರಿ ಯಾವಿ ಬಲ್ಲದ ಮಲ್ಲ ಫೈನಲ್ ದ ಕರೆದಿತ್ತೀರಿ. ಓ ಬಂದ್ಲೆ ವಿಕ್ರಮ ಕರೆ ಇರ್ಮಾಳ್ ರೋಹಿತ್ ಹೆಗ್ಡೆರ್ಲಾಗಿ ವಿಜಯ ಕರೆ ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ಟರ್ ನಟನೆ ನಂಬರ್ದಿರ್ಲಾಗಿ ನೆಣ್ಣ ಅಲ್ಪ ಗೆಲ್ಲರಿ ಆಂಜವ್ ನಕಲು ಕುಲ್ದರ್ಗೆ ಕೊಂಜ ನಕಲು ಮತ್ತೆ ವಿಜ್ಜಾನಿ ಪುನಕ ಕುಲ್ಲುಂಡದ ಅಲ್ಲಿ ಬೇಜಾರಿ ಜಿತ್ತೆ ಕೊಂಜ ನಕಲು ಮತ್ತೆ ಉಂತೊಂದೇರಿಗೆ ಅಂಚಾದ ನಿಕಲು ಅಲ್ಪ ಗ್ಯಾಲರಿ ಹಿಡಿದು ಒಂಚೂರು ತಿರ್ತು ಜಪ್ಪಡೋಣ ಆಂಜವ್ ನಕಲು ಕುಲ್ದಿ ನಕಲು ಇತನ ಪುಣ್ಯ ನಕಲು ಇಜ್ಜಾಲ ಅಂಚದಾಗಲು ಕುಳ್ಳುದನೆ ಮೇಲೆ ಜಪ್ಪೇರು ಜಪ್ಪೇರು ಜತ್ತೀರು ಜತ್ತೀರು ಜಪ್ಪೇರು ಜತ್ತೀರು ಎಡ್ಡೆಂತ ನಕಲು ಪುರ ಜತ್ತೀರು ಆಲನಕಲು ಉಳ್ಳೇರಲ್ಲ ಕೆಲವು ಅರ್ಗಂಟದ ಮಾರಿಲು ಅವು ಜಪ್ಪು ನಿಜ. అన్న గ్యారెంటీ కులుతున్నా లాంజో నకులు అయితే తిరిచెప్పుడు వారి గౌరవ ఒడ్డుకు లేపండి నీకు నల్ల జప్పను తోచి కర్ణాటకದ రాంజే వస్తారు ಅದಕ್ಕೆ ಡೌಟ್ ಉಂಟು ಏನೇ ತೂಪೇರಿ ಇಂಚಿ ಹಲೋ ಓ ರಾಜಣ್ಣ ಈ ಸಾಲದ ಬೆರಿಕೆ ಅಡ್ಡಪಲಯದ ಒಂಜಿ ಸಾಲು ಬೋಳಾರ ತ್ರಿಶಾಲ್ಕೆ ಪೂಜಾರ್ಲ ಪಿರಿಯಾಗುತ್ತು ನವೀನ್ ಚಂದ್ರ ಗಟ್ಟಿ ಅಲ್ರನ್ನ ರಡ ನಂಬರ್ ದಿಲ್ಲ ಆಯ್ತು ಬೆರಿಕೆ ನಾವರದ ಮಲ್ಲ ಒಂಜಿ ಸಾಲದಾಗಲು ಬರೋಡು 20 ಪಾಣಿಲ ಬಾಡ ಪೂಜಾರ್ನ ಒಂಜಿನ ನಂಬರ್ ದಿಲ್ಲ ಬೆಳವಾಯಿ ಕಂಡಿಗೆ ಅದಕ್ಕೆಲ್ಲ ಬರೋಡು ಎಂಚ ಬೋಡು ಅಂಚ ಅಣ್ಣ ಈ ಸಾಲದ ಬೆರಿಕೆ ಅಡ್ಡಪಲಯದ ಒಂಜಿ ಸಾಲ ಐತೆ ಬೆರಿಕೆ ನಾವರದ ಮಲ್ಲ ಸೆಮಿಫೈನಲ್ ಒಂಜಿ ಸಾಲು ನಾವರದ ಮಲ್ಲ ಸೆಮಿಫೈನಲ್ ಸಾಲಕ್ಕೆ ಸುರೂತ ಸಾಲಕ್ಕೆ 20 ಪಾಣಿಲ ಎ ಬೆಳವಾಯಿ ಕಂಡಿಗೆ ಬಿ ಅಣ್ಣ 20 ತಗಲ ಬೆಳವಾಯಿ ಕಂಡಿಗೆ ತಗಲ ಈ ಸಾಲದ ಅಡ್ಡಪಲಯದ ಸಾಲದ ಬೆರಿಕೆ ನಿಗಲ್ ತಯಾರಾದ ಬರೋಡು. ಹಲೋ ಓ ಇರ್ಲು ಸೆಮಿಫೈನಲ್ಸ್ ಬತ್ತಿ ಬೊಕ್ಕ ಹೊಂದಾಣಿಕೆ ಅಡ್ಜಸ್ಟ್ಮೆಂಟ್ ಮಾತ್ರ ಉಲ್ಲ ಅಂದು ಅಪ್ಪ ಮಾತೆಲ್ಲ ತಯಾರಾದಿಪ್ಪೋಡು ಮೂಲು ಕರೆದೆ ಪುನಗ ಕರೆದೆ ಪೆರೆ ಏರೋ ಬರ್ಪುಣು ಜವಾಬ್ದಾರಿ ದಕ್ಕಲು ಬರ್ತದ ಮೂಲು ಹೊಂದಾಣಿಕೆ ಮಲ್ತದ ಅಪಗನೆ ಪುಂಡ ಈ ಸಮಸ್ಯೆ ಮತ್ತೆ ಬರ್ಪುಜ ಅಪಗನೆ ಅಕಲ್ ಎದುರುಡೆ ಪಂಡ್ರೆ ಅಪ್ಪಡು ಒಂದು ಏತು ಬರ್ತಗ ಅಣ್ಣ ಪನ್ಪುಣು ಅಪಗ ಬೊಕೊಂಜಿ ಎಂಕುಲೆ ವಿಷಯನೇ ಗೊತ್ತು ಜನ ದಾಕುಲು ಪಂಡ್ರೆ ಅಣ್ಣ ಒಂಜಿ ಬಾಲ್ದಕ್ಕಲು ಬಡ್ಡ ಸರಿ ಮಲ್ಪೆರ ಪಕ್ಕ ಆಪುಜು ಆಪುಜಿ ಒಂದು ವೇಳೆ ಸರಿ ಆಪುಂಡ ಕೆಲದಕ್ಕಲು ಒಂದು ಎಲ್ಲಿ ಪುರ್ಜಂತರ ಇಪ್ಪುಂಡು ಇದು ಎಂಕುಲ್ದೆ ಯಾಕಡೆ ಬಂತು ಜೇರು ಇತ್ತ ಆಯ್ತಾ ಮಗಲ ಬೇತೇನೆ ಅಂದು ಉಂತಲೆ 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 ಬುಡುಪೇರು ಬೆಳುವಾಯಿ ಪೇರೋಡಿ ಪುತ್ತಿ ಗುತ್ತು ತಾನಾಜಿ ಬಿ ನರಸಿಂಹ ಕೇಶೆಟ್ ರೆಡ್ಡೆ ನಂಬರ್ ದಿರ್ಲು ವಿಕ್ರಮ ಕರೇಟ್ ವಿಜಯ ಕರೇಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂತನೇರ್ಲು ಬಲ್ಲದಲ್ಲಿ ವಿಭಾಗದ ಅನ್ನೊಂದು ಸೆಮಿಫೈನಲ್ ದ ಸಾಲ್ದಿರ್ಲು ಈ ಸಾಲದ ಬೇರೆ ಕಡ್ಡಬಲ 5 ಸಾಲು 5 ಬೊಕ್ಕ ನಾಯದ ಮಲ್ಲ ಸಾಲು 20 ದಕ್ಕಲ್ಲ ಬೆಳುವಾಯಿ ಕಂಡಿಗೆ ದಕ್ಕಲ್ಲ ಬಾಡು ದಿಗ್ಲು
ಪೆರಿಯ ಗುತ್ತದಕಲು ಕರೆತ ಒಳಗೆ ಬರಡು ರಾಜವಣ್ಣ ಬಲೆ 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 ನಮ್ಮ ಕೋಡಿಂಬಾಡಿ ದಿನೇಶ್ ಶೆಟ್ರು ಬತ್ತೇರಿ ಅಂದ ಅಂದ ಸುರೇಶ್ ಶೆಟ್ರು ಸುರೇಶ್ ಶೆಟ್ಟಿ ದಿನೇಶ್ ಶೆಟ್ರ ಮೆಗ್ ಇದೀ ನೇರಳು ಅಂಗಿ ನೇರಳು ಮುಂಡಾಸ ನೇರಳು ಕುಂಟು ಮಾತ್ರ ಬಲ್ದೆ ಉಂಡು ಪಕ್ಕ ದಿನೇಶ್ ಶೆಟ್ರು ಅಂತಾನೆ ತೂನ ಸುರೇಶ್ ಶೆಟ್ರ ಮೆಗ್ಗಿ ಅಂದ ಕೋಡಿಡೀ ಒಂಜಿ ಮಂಜೊಟ್ಟಿಡಿ ನರಮಾಣಿ ಉಂಟಾದ ಲೆಕ್ಕ ಇರು ಪತ್ರ ಮಾತ್ರ ಉಂಟು ಲೆಕ್ಕ ವ್ಯವಸ್ಥೆ ಅಂತ ಇತ್ತೇವೆ ಅಂದ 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 ಹಲೋ ಹಲೋ ದಾದ ಕತ್ತಿಟ್ಟುಳ್ಳರು ಆಡು ಉಡುಪಣ್ಣಿ ಬೋಲಾರದಕ್ಕಲು ಬತ್ತೇರು ಪೆರಾಯಿ ಗುತ್ತದಕ್ಕಲು ಬರಡು ಅಂದಿತ್ತೆ ಮಕ್ಕಳು ಬಲ್ಲದ ಎಲ್ಲಿ ಇರಲು ಬಿಡ್ಪೇರು ಬಿಡ್ಪುಡು ಇದು ಮುರಿದಾಗಿಬಿಟ್ಟಿಗೆ ಕರೆಗಾಲಿ ಇರಲಿ ಏ ಬೈತೇನೆ ಹಾಂ ಬಿಡ್ಬೇರ ಬಿಡ್ಪುಡು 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 ಓ ಅದು ಅದು ಅಂದ ಬಲೆ ಫಿರಾವಲಿ ಫಿರಾವಲಿ ರಾಜೀವಣ್ಣ ಓ ಧೂಳು చెప్పాರ ಸೋಡದ ಬಾಟ್ಲಿ ತಗೊಂಡು ಬ್ರೆಸ್ಸೇ ಅವಡತಿ ಅತ್ತ ಆ ಆ ನಮೂನೆ ಅಂತನ ಆ ನಮೂನೆ ಅಂಡವು ಬ್ರಷ್ ಉದ್ದತೆಲ್ಲ ದೊಂಡೆದೊಲೆ ಪುಗುಂಡ ಅಯ್ಯೋ ಅದೊಟ್ಟು ಮಾಡೋಡು ಇತ್ತೆಲ್ಲ ಗೋಲಿ ಸೋಡ ಶುರುವಾತನು ಕೂಡ ಉಂಟು ಶುರುವಾದಲ್ಲ ಅಂದ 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 ಹಲೋ ಹಲೋ ಬಿಡ್ಪೇರ ಅಜ್ಜಿ ಸಂದರ್ಭ ಗೋಲಿ ಸೋಡకు ರೇಟ್ ಏತ್ ಗೊತ್ತು ಡೈರಿಗೆ ಏತಿತ್ತೆ 20 ರೂಪಾಯಿಗೆ ಮೂಲ ಕಂಪ್ಲೇಂಟ್ 30 ರೂಪಾಯಿ ಕಂಪ್ಲೇಂಟ್ ಮುಪ್ಪ ಆ ದುಬ್ಬದ ಗೋಳಿ ಸೋಡೋಗಿತ್ತ ಬರದು ಇದ್ದಪ್ಪ ಎಂಕಲ್ ಈ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಗೆ ಶೂಟಿಂಗ್ ಆನಾಗ ಗೋಲಿ ಸೋಡ ಬೋಡಿತುಂಡು ಅಪ್ಪ ಕೊಂಚ ಏತ್ ಅಂಗಡಿ ತಿರುಗದ ಕಡೆಕಲ ತಿಗಂಡು ತಿಗಣಕ ಹಲೋ ಓ ಅದು ಮುಲ್ಪ ಗಂತಡಿ ಎರಳೆನು ಬುಡಿಯರ ಕೊಡ್ತು ಉತ್ತಾನಗ ಪೀರಾಡ್ದು ಚಟ್ಟ ಪಟ್ಟ ಕೇಳು ಮುಲ್ಪ ಬುಡಿಯರ ಬಂದಾಗ ಅದನ್ನ ಉಜಿ ಪೆಟ್ಟು ಏರು ಅಲಕ್ಕುನವರ ಮುಲ್ಪ ಪಿರೋದ ಮೈತಾಕುಲ ಪಿರಾವದ ಮೈತಾಕಲ್ಲ ಪೆಟ್ಟು ಈ ಹಟೊಕ್ಕು ಮರ್ದು ಉಂಡು ಚಟೊಕ್ಕು ಮರ್ದಿ ಜೊತೆ ಚಟ ಮುಲ್ಪ ಅವಡು ಭಾರಿ ಭಂಗ ಉಂಡು ಹಾ ಈತ ಪಂಡಲ ಮಕ್ಕಳು ಸುಧಾರಣೆ ಅಪುಜಿರ್ದಾಯಕ ಒಂದು ನನ್ನ ಏಪಯ ಗುಡ್ಪೇರಿ ಒಂದು ತಡ ಬಲ್ತಾರದೆ ಮಗಳು ತಡಾಂಡು ಓಹೋ పిరమల్ పడి చల్పడి ఆడికి సరిమల్ ప్లే రెండు బల్దకల్లా కొంచెం మూచి 4 ಸರ್ತಿ పిరవ పోలి లెక్కడ ಜಾಸ್ತಿ పోయరజ్జి ಈತ కొంచెం అవకాశం మంది కోరుతున్నది ఇట్లే ರಡ್ಡು ತತ್ತಂದ ಮೂಜಿ ಇದು ಮೂರ್ಲೆ ಒಂಜಿ ರಡ್ಡು ಮೂಜಿ ಕಂಬಳಡು ಏತು ಸೌಖ್ಯ ಅಂಡ್ ಮಾತಿರಗ್ಲ ಅಪ್ಪಗ ಬೇಗ ಮುಗಿಂಡ ಎಡ್ಡೆ ತಗಂಬಳ ಮಾತಾದಿಕ್ಕಳಿಲ್ಲ ಮುಲ್ಪಡದವರ ಬೇಗ ಮುಗಿತು ಪೋಂಡೆಡ್ಡ ಆ ನಮ್ಮನೆ ದೂರದ ಪೆಟ್ಟು ತಿನ್ನೋಡತ್ತ ಮುಲ್ಪ ಅವೇ
ಕೋಡೆ ಬಾರಿ ವ್ಯವಸ್ಥೆ ಮಂತೇಳಪ್ಪ ಪಾಪ ಅಂದ ಅಂದ ನೀರು ಪೂರ ಪಾಡ್ದು ಅವು ಈ ಬೊಲ್ಲೋಗು ಈ ಸಿರಿ ಪೊಯ್ಯೆ ಸೇರಿನ ಜಾಗ ಒಂದು ಹಾಂ ಅಂಚ ಅದು ನುಂಗುನಗ ಹಾಂ ನರಮಣಿ ನಡಪುನಗ ಟಿಪ್ಪರ್ ಪೊಯ್ಲೆಕ್ಕ ಪೋ ಅದು ಯಾವ್ದು ಅದು ಬಿರೋ ಬತ್ತನ ಯಾರದ ದಿಲೀಪಣ್ಣ ಯಾವ ಜಿಂಜ ಬಿರೋ ಓಡ್ಚಿ ಅಕ್ಕಳಿಗೆ ಈ ಪಣ್ಣ ಕೇಂದ್ರನಿಂದ ಏ ತೂಪೇರು ಮಾತ್ರ ತೂಪುನ್ ಮಾತ್ರ ಹಾಂ ಆ ಮೋನೇಡ್ ಪಾಸೆಲ್ಲ ಇಜ್ಜಿ ದಾನೆ ತೂಪುನ್ ದಾಯಗನ್ ಲಗುತ್ತುಜ್ಜಿ ಹಾಂ ಅಂಚ ಇಂಚ ಮಾತ ಎಡ್ಡೆ ಜನಕುಲೆ ಮಕ್ಕಳು ಮುಕ್ಕಳು ಆಳದು ಏರು ಪಡ್ಡೇರು ಕರೆಕ್ ಜಾತಿ ಬೊಕ್ಕ ಒಂದು ವಿಷಯ ಬುಂಡ ಹಾಂ ಕರೆಕ್ಟ್ ಮಿತ್ತು ಬತ್ತಿ ಬೊಕ್ಕ ಏತೆ ಎಡ್ಡೆ ಜನಕುಲು ಗೊತ್ತುಂಡ ಬೊಕ್ಕ ಬಂಗಾರು ಜನಕಳು ಬಂಗಾರ ಜನಕುಲು ಹಾಂ ಅಂಚಿನ ಜನಕಳು ತಿಕ್ಕುವೇರ ತಿಕ್ಕುವೇರು ಮುಕುಲ್ಲೆಕ್ಕ ತಕೊಳು ಕೂಡ ಈ ನಮನೆ ಅದಲ್ಲ ಕೂಡ ಈ ನಮನೆದ ಬೊಬ್ಬೆನಾ ಹಾಂ ಪ್ರತಿ ಸರ್ತಿಲ ಆತಿಜಿದ್ದು ಮಲ್ಪಣೆಕಲ್ಲ ಆತಡುವರ ಫಲ್ನೇಂದು ಮಲ್ಪಣಕಲು ಇಜ್ಜೇರು ಆಹಾ ಈತನ ಅವು ಚರಿತ್ರೆ ಬರೋಡು ಅಜ್ಜಿನ ಅಜ್ಜಿ ಅವೇ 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 ಹಾಂ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತು ನರಸಿಂಹಕ್ಕೆ ಶೆಟ್ರನ್ 2ನೇ ನಂಬರ್ದಿರಲು ವಿಕ್ರಮ ಕರೇಟುಲ್ಲ ವಿಜಯ ಕರೇಟ್ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂತ ಇರಲಿಲ್ಲ ಹಾಂ ಬಲ್ಲದಲ್ಲಿ ವಿಭಾಗದ ಸೆಮಿಫೈನಲ್ದ ಸ್ಪರ್ಧೆದಿರಲು ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಬೆಳುವಾಯಿ ಪೆರೋಡಿ ಪುತ್ತಿ ಗುತ್ತದಕ್ಕಲ್ಲ ಕೊಳಕೆ 20 ಹಾಂ ಇತ್ತೆ ಬತ್ತನಕ್ಲೆ ಗೊತ್ತಾವಡ ಅಂತ ಗೊತ್ತಾವಡತ್ತಾ ಉತ್ತಲೆ ಗುಲ್ಪನ ಉತ್ತಲೆ 2 ಬಾಲ್ ದಕ್ಕಲ್ಲ ಅಲ್ಪನ ಉತ್ತಲೆ ಆಡಿಗೆ ಸರಿ ಮಾಡ್ಬಿಡು ಪಿರ ಬಾರಜ್ಜಿ ಮುಪ್ಪತ್ತೇಳನೇ ವರ್ಷದ ಉಪ್ಪಿನಂಗಡಿದ ಕಂಬಳಡು ನಾಯರ್ದಲ್ಲಿ ವಿಭಾಗಗಳು 58 ಜೊತೆ ನಾಯರದ ಮಲ್ಲ ವಿಭಾಗಗಳು 26 ಜೊತೆ ಹಾಂ ಬಲ್ಲದ ಮಲ್ಲ ವಿಭಾಗಗಳು 14 ಜೊತೆ ಬಲ್ಲದ ಎಲ್ಲಿ ವಿಭಾಗಗಳು 14 ಜೊತೆ ಹಾಂ ಅಡ್ಡಪಲಾವಿ ವಿಭಾಗಗಳು 7 ಜೊತೆ ಕಣಪಲಾವಿ ವಿಭಾಗಗಳು 3 ಜೊತೆ ಹಾಂ 34 ಜೊತೆ ಇರಲಿ ನಾವು ಭಾಗವಹಿಸುವಿಕೆಡು 23 ಗಂಟೆದ ಕಂಬಳ ಈತನ ಆಂಡು ಆಂಡು
ಹಲೋ ಹಲೋ ರಡ್ಡು ಬಾಲ್ ತಗೊಳ್ಳೋ ಕೇಂದ್ರ ಅವರ ಬುಡ್ರೆ ಉಂಡಾಯ್ಚ ಕೇಳಲೆ ಮುಕ್ಕಲ ಮುಡುಪನ ಲಕ್ಷಣ ತೋಜಿ ఒక దాదాపు అర్థమే ಜನಕ್ಕೆ ఏ సరి తుంపిర మల్పుని ಲೆತ್ತ ದುಂತಾರೆ ಬಣ್ಣದ ಒಂಜಿ ಬೆಚ್ಚ ದುಬ್ಬು ಹೋಗ್ಬಿಡು ಆ ಬೆತ್ತಕಲ್ಲಿ ಎಪ್ಪಳ ಹಾಕಲು ದುಬ್ಬು ಹೋಗ್ಬಿಡು ಸ್ಪರ್ಧೆದ ತೀವ್ರತೆ ಗೊತ್ತಾಪುಂಡಂಕ್ ಹಾಂ 4 ಇರ್ಲು ಸಮ ಪಂತದೇರ್ಲು ಅವು 10 ಪಣೊಂದಿಜ್ಜ ಹಾಂ ಅಂಡ ಬುಡ್ಪಿನ ಪೊರ್ತಕ್ಕೆ ಬುಡೋಡತ್ತಿ ಬಿಡೋಡು ನಡು ಟುಳ್ಳೇರು ಬರಿಕಬಲೆ ಹರಿಸೇರ ಬಿಡ್ತಾರೆ. ಬೆಳವಾಯಿದಾಕಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಕೊಳಕೆ 20 ವಿಜಯ ಕರೆತ್ತ 12-18 ವಿಜಯ ಕರೆಕ್ಟ್ ಬತ್ತನ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ರನೇರ್ಲು ಭಾಗವಹಿಸೋದನ್ನ 14 ಜತೆ ಬಲ್ಲದಲ್ಲಿ ವಿಭಾಗಗಳು ನನಂಜಿ ಫೈನಲ್ ಪ್ರವೇಶ ಮಲ್ದಿರ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ರನೇರ್ಲಿ ಗಿಡದೇರಿ ಕೊಳಕೆ 20 ಆನಂದೇರು ಬಲ್ಲದಲ್ಲಿ ವಿಭಾಗದ ಫೈನಲ್ ಕರೆಗೆಪ್ಪರೆ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರಲ್ಲ ಬರಡು गेट बंद मल्पले यतीश गेट बंद मल्पले विजय साल दे मात्र बदले आओ बोले अड्डा बंद बोले साल देर मात्र गेट ಒಳಗೆ ಬರೋಡು ಬಾಕಿ ತಕ್ಕಲು ಒಳಗೆ ಬರೆಯೋರು ಬಲ್ಲಿದಲ್ಲ ಬುಡೋಡು ചെയ്യിക്കലാൽപ്പ ನಾಯರದ ಮಲ್ಲ ಇರುವೆಲ್ದಕಲ್ಲ ಬೆಳವಾಯಿ ಕಂಡಿಗೆ ದಕಲ್ಲ ಬರೋಡು ಉಳ್ಳೇರಲ್ಪ ಇರುವೆಲ್ ಪಾನಿಲದಕಲ್ಲ ಬೆಳವಾಯಿ ಕಂಡಿಗೆ ದಕಲ್ಲ
ಭಾಗವಹಿಸಿನ 7 ಜೊತೆ ಅಡ್ಡಬಲ ವಿಭಾಗದಲ್ಲಿ ಸೆಮಿಫೈನಲ್ ಪ್ರವೇಶ ಪಡೆದು ಫೈನಲ್ ಪ್ರವೇಶ ಪಡೆದವರ ಸ್ಪರ್ಧೆ ಕರೆಕ್ಟ್ ತಾರ ಹೊಂದಲಿರಿ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ಲ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳರನ್ನ ರಡ ನಂಬರ್ದಿಲ್ಲ ವಿಜಯಕರೆ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳರನ್ನ ಅಡ್ಡೆ ನಂಬರ್ದ ಅಡ್ಡಬಲ ಇದಿರಲಿಗೆ ವಿಕ್ರಮಕರೆ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ ಅಡ್ಡಬಲ ಇದಿರಲಿಗೆ ಸಾವ್ಯ ಗಂಗಯ್ಯ ಪೂಜಾರ್ ಬೋಳರ ತ್ರಿಶಾಲ್ ಕೆ ಪೂಜಾರ್ನ ಅಡ್ಡಬಲ ಇದಿರಲಿಂಗಡ ಬೇರೆ ಭಟ್ಕಳ ಹರೀಶರೇ ಪೆರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಳರನ್ನ ಅಡ ನಂಬರ್ದಿಲ್ಲ ಇಂಗಡ ಬೇರೆ ಸಂಕಪಣ್ಣ ನಾಡುನ್ನ ಇದು ಅಂದೇ ಅದು ನಾಯರದ ಮಲ್ಲ ಸಾಲ ದಾಖಲೆ ಬರಡು ಉಳ್ಳೇರ ಗೇಟದಲ್ಲ 25 ದಾಖಲ ಬೆಳುವಾಯಿ ದಾಖಲ ಹಲೋ ಹಲೋ ಬಲ್ಲದಲ್ಲಿ ಎರಡನೇ ಕರೆದಿತ್ತೀರಿ ಫೈನಲ್ದ ಎತ್ತಾರಾ ವಿಕ್ರಮಕರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನಿರ್ಲಿಗೆ ವಿಜಯಕರೆ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂತನಿರ್ಲಿಕ್ಕೆ ಹಲೋ ಸುಧಣ್ಣ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ಫೈನಲ್ ಪ್ರವೇಶ ಆತಂಡು ನನ್ನ ರಡ್ಡು ಮೂಜಿ ಸೆಮಿಫೈನಲ್ಸ್ ಬಾಕಿ ಫೈನಲ್ ತಡ ಮಲ್ಪಂದೆ ತಯಾರಾದ ಕರೆಕ್ಟ್ ಜಪರೆ ಬರಡು ತಯಾರಾದಿಪ್ಪೋಡು ಒಂದು ಪೊರ್ತು ಬೋರ್ಡ್ ಆಯ್ತು ಬಲ್ಲದ ಮಲ್ಲ ಇರ್ಲಿಕ್ಕೆ ಬಲ್ಲದ ಎಲ್ಲಿ ಇರ್ಲಿಕ್ಕೆ ಮರ ಸುತ್ತರೆ ಮತ್ತೆ ಉಂಡತೆ ಅಕ್ಕಳು ಶುರುಕ್ಕೆ ಅಕ್ಕಳು ಫೈನಲ್ ಮತ್ತೆ ನಡೆದವರ ಅಕ್ಕಳು ಗಡಿ ಬಿಡಿಜ್ಜವು ಅಂದು ಬೇಗ ತಯಾರಾದಿಪ್ಪೋಲಿ ಬೇಗ ತಯಾರಾವಡು ಇತ ನಾಯರದ ಮಲ್ಲಕ್ಕಳು ಒಳಗೆ ಬತ್ತಿಜಾರತ ದಾನೆ ಬತ್ತುಜೇರು 25 ದಕ್ಕಲ್ಲ ಬೆಳುವಾಯಿ ದಕ್ಕಲ್ಲ 25 ದಾರು ಉಳ್ಳೇರು ಮುಲು ಎರಲು ಬೈಜ 25 ದಕ್ಕುಲ್ಲ ಬೆಳುವಾಯಿ ಕಂಡಿಗ ದಕ್ಕುಲ್ಲ ಅಣ್ಣ ಈ ಸಾಲದ ಬೇರೆ ನೀವು ತಯಾರಾವಡು ಎರಲ ಕರೆತಲ್ಲ ಇಜ್ಜೇರಿಗೆ ದಾನೆ ಬತ್ತುಜಾರು ಸುಧಣ್ಣ ಇವಳದ ದೊಂಬುದ ಹೊಡೆತ ಆತ ಜೋರುಡು ಉಂಡು ಒಂದು 10 ಗಂಟೆ ಮುಟ್ಟ ತಡೆತೊಂಡು ರ್ಯಾಪ್ ಉಂಡು 10 ಗಂಟೆ ಹಿಡಿದು ಒಂದು 2 ಗಂಟೆ ಮುಟ್ಟ ಎರ್ಲೆಗ್ಲ ಹಾಳು ನರಮಣೆಗ್ಲ ಹಾಳು ಉಸಿರಾಟಗೆ ತೊಂದರೆ ಉಂಟು ಈತ ಬೆಚ್ಚ ಗಾಳಿ ದಾಯ್ತದು ಅವೇ ಅಪ್ಪಗ ಏತ್ ಬೇಗ ಕಂಬಳ ಮುಗಿತಾನ ಆತ ನಂಗೆ ಮಾತೆರೆಗ್ಲ ಸೌಖ್ಯ ಎರ್ಲೆ ಹಿಡಿದು ಬತ್ತದ ನರಮಣಿಗೆ ಮಾತೆರೆಗ್ಲ
ಮತ್ತೆ ತಿರಿಯೊಡ್ಡೇರ್ನ ಭಾರಿ ಅಡ್ಡೆ ನಂಗೆ ಅತ್ತ ಆ ಈ ವರ್ಷದ ಅಕೇರಿದ ರೆಡ್ ಕಮಳಲ್ಲಿ ಬಾಕಿ ಉರಿತ ಓ ಪುರ ಬರ್ಪುನ ಶನಿವಾರ 18ನೇ ತಾರೀಕು ದಾನಿ ಬಂಗಾಡಿದ ಕೊಲ್ಲಿ ಕಂಬಳ ಐತ ಮಿತ್ತ ಶನಿವಾರ 25ನೇ ತಾರೀಕು ದಾನಿ 25ನೇ ತಾರೀಕು ದಾನಿ ಈ ವರ್ಷ ಹೊಸತಾದ ಕರೆ ಮಲ್ತದು ನರಿಂಗಾಣದ ಲವಕುಶ ಜೋಡು ಕರೆ ಕಂಬಳ ಏ ಮುಪ್ಪತ್ತ ವರ್ಷದ ಬಕ್ಕ ಅಡವೆ ನೊಂದಿ ಕೂರದ ಕಂಬಳ 30ನೇ ವರ್ಷದ ಪುತ್ತೂರದ ಕಂಬಳ 30ನೇ ವರ್ಷದ ಉಪ್ಪಿನಂಗಡಿದ ಕಂಬಳ 37ನೇ ವರ್ಷದ ಕಂಬಳ 37 ವರ್ಷ ಒಂದು ಕಂಬಳನ್ನು ಸಂಘಟನೆ ಮಲ್ಪೊಂದು ಬಂಡ ಆತ ಎಲ್ಲೇ ಕೆಲಸ ಆಗ್ತವು ಅತ್ತಪ್ಪ ಸುಮಾರು 16 ವರ್ಷಕ್ಕೂ ದುಂಬು ನೇತ್ರಾವತಿ ಸುದೇ ಒಣಸಕ್ ಮತ್ತೆ ಇಲ್ಲಡೆಗೆ ಪೋಳಿ ಮಾತಿರಿಗಳ ಬೋಳಿ ಬೋಳಾರ ತ್ರಿಶಾಲ್ಕಿ ಪೂಜಾರನೇರ್ಲು ವಿಕ್ರಮ ಕರೇಟುಲ್ಲ ವಿಜಯ ಕರೇಟ್ ಪಿರಿಯಾವ್ ಗೊತ್ತು ನವೀನ್ ಚಂದ್ರ ಗಟ್ಟಿಯಾಲ್ರ ರಡ್ಡೇ ನಂಬರ್ ದಿರ್ಲುಲ್ಲ ಅಡ್ಡಪಲ ಇದೆ ಸೆಮಿಫೈನಲ್ ದ ಸಾಲ್ದಿರ್ಲು ಕರೇಟ್ ತಯಾರ ಒಂದುಲ್ಲ ಪಲ ಇಡುಂತು ಬತ್ತೇರ ಗತ್ತಿಗೆ 2 ಸರ್ತಿ ಬತ್ತೇರಿ ಮುಂದ ನಾನು ಹೊರನೇತ ನಾನು ಬುಡಿಯರ್ನೆ ಬಾರಿ ಬಾರಿ ಸಾಕಾರ ಉಂಡು ಮಗಲ್ಲ ತಾತ ಬುಕ ನಾಯರ್ದ ಮಲ್ಲಕ್ಕಳು ಬತ್ತಿದ್ದೀರತ್ತ ಅಣ್ಣ ನಾಯರ್ದ ಮಲ್ಲ ಇರ್ಲೇನ ಕತೆ ದಾದ ನಲ್ಲ ಬೋತಿಯರ್ಗೆತ್ತ ಕರೆಕ್ ದಾದ ಕತೆ ಬಾಕಿಯಾಗಿ ಹಾಜಿದತ್ತೆ ಮತ್ತು ಗೇಟ್ ಸ್ವಲ್ಪ ಒಳ್ಳೆಯರು ಅವು ಬೇತೇನೆ ಅಗತ್ಯದಾಗ್ಲು ಬೈಜೀರು ಅಗತ್ಯದಾಗಲಿದ್ದೀರಿ ಯತೀಶ ನಾಯರ್ದ ಮಲ್ಲ ಬತ್ತಡ ಉಳೈ ಬಿಡ್ಲೆ ಅವ ರಡ್ಡಿ ಜೊತೆ ಫ್ಲಾಗ್ ಡೇ ಇರಲಿರು ವಿಶ್ವನಾಥ ಪ್ರಭುಗಳು ಓ ಓ
ರಡ್ಡು ಬಾಲ್ದಕ್ಲೆಲ್ಲ ಒರೋನೆ ಆತಿಜಿ ಅಂದ ಆ ಐಟ್ ಲಾಯ್ಕುಳ್ಳೇರು ಮಕ್ಕಳು ಆಹಾ ಅವು ಭಾರಿ ಕಾಂಬಿನೇಷನ್. ಆ. ಅವು ನಿಜವಾದರೂ ಒಂದು ಅಜ್ಜಿನ ಸಂದರ್ಭ ಮಾತ್ರ ಬೆಳುವಾಯಿ ಗಂಡಿಗೆ ದಾಖಲು ಬರಡು ಉಳ್ಳರಲ್ಪ ಬೆಳುವಾಯಿ ಗಂಡಿಗ ಬಲೆ ಬಲೆ ಗೆಡಿದ ಬಿಳೆ ಬರಡು ಒಲೈ ನಾಯರದ ಮಲ್ಲಕ್ಕನ ಸಾಲದ ಬೆರಿಕ ಅಡ್ಡ ಬಲ ಇದಕ್ಕನ ಸಾಲು ಅಣ್ಣ ಬಲೆ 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 ಗಂತ ಬಲೆ ಎರಡು ಬಲೆ ಬಲೆ ಬತ್ತೇರಾ ಬತ್ತೇರಿ ಬತ್ತೇರಿ ಬಲೆ ಗಂತ ಬಲೆ ಯಾವ ಬಲೆ ನಾವರ್ಧಮಲ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆಯಲ್ಲೂ ಕರೆಕ್ಟಾರ ಒಂದು ಇರುವೆಲು ಪಾಣಿಲ ಬಾಡ ಪೂಜನ ಉಜಿನ ನಂಬರ್ದಲ್ಲ ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟರ್ನ ರಡನೇ ನಂಬರ್ದ ನಾವರ್ಧಮಲ್ಲರ್ಲಿಗೆ ಬೈಂದೂರು ವಿವೇಕ್ ಪೂಜಾರ ಇರುವೆಲು ಪಾಣಿಲ ಬಾಡ ಪೂಜನ ಉಜಿನ ನಂಬರ್ದಲ್ಲಿ ಎಂಗಿಡಬೇರು ಬೈಂದೂರು ಮಂಜುನಾಥ ದೇವಾಡಿಗೆರೆ ಬೆಳವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟರ್ನ ರಡನೇ ನಂಬರ್ದ ನಾವರ್ಧಮಲ್ಲರ್ಲಿ ಎಂಗಿಡಬೇರು ನೆತ್ತೆ ಬೆರಿಕ ಅಡ್ಡಬಲ ಇದ್ದ ಸಾಲಾಗಲಿ ಅಣ್ಣ ಅಡ್ಡಬಲ ಇದ್ದ ಸಾಲಾಗಲಿ ಪೆರಿಯಾವ್ ಗೊತ್ತದಾಗಲ್ಲ ಮುಡುಬಿದ್ರೆ ಅಲಂಕಾರ ಕಾಣದಾಗಲಿ ಬಲೆ ಕರೆತುಲೆ ಬಲೆ ಪೆರಿಯಾವ್ ಗೊತ್ತಾಗಲ್ಲ ಮುಡುಬಿದ್ರೆ ಅಲಂಕಾರ ಕಾಣದಾಗಲಿ ತಡಮಲ ಪಡಿಸಿ ಬಲೆ అయితే బెరికి నవరదమల్ల సెమీఫైనల్ సాల కొడొంజి బోళద గుత్తు బి బెల్లిపాడి కైప బి ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟ್ ಬೆಳವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ಟರ್ನ ಎರಡನೇ ನಂಬರ್ದಿರಲಿಲ್ಲ ನಾಯರದ ಮಲ್ಲ ವಿಭಾಗದ ಸುರೋತ ಸೆಮಿಫೈನಲ್ ಸಾಲದಿರಲು ಕರೆಕ್ಟ್ ತಯಾರಾವನುಲ್ಲ ಬೈಂದೂರು ವಿವೇಕ್ ಪೂಜಾರ ಇರುವೈಲು ಪಾಣಿಲ ಬಾಡ ಪೂಜಾರನ ಒಂದನೇ ನಂಬರ್ದ ನಾಯರದ ಮಲ್ಲ ಗಿಡವಿರೆ ಬೈಂದೂರು ಮಂಜುನಾಥ ದೇವಾಡಿಗೆರೆ ಬೆಳವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ಟರ್ನ ಎರಡನೇ ನಂಬರ್ದಿರಲಿ ಗಿಡವಿರು ರಡ್ಡು ಜನಲ ಬೈಂದೂರ್ದಗಳು ಅದೇ ಬೈಂದೂರು ಉಂಡೇ ದೂರ ಮುಲ್ಪಡ್ದು ಮಕ್ಕಳು ಬೈದೂರ್ದಾಗಲು ನಮ್ಮ ಊರ್ದಾಗಲು ಸೋಪಾದ ಮುಡ್ತೇ ಇರುತ್ತೆ ಆತ ಮಾತಾಡ್ಲಾಗ್ಲಿ ಐತಿ ಅಂದ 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 ಮಾತಾ ವಿಭಾಗಡ್ಲಾಗ್ಲಿ ಮಾತ ವಿಭಾಗ ಹೊಡ್ಲಕ್ಲೆ ತಯಾರು ಮಾಡ್ಕೊಂಡು ನಮ್ಮಂತೆ ಜನನು ತಯಾರು ಮಲ್ಪೋಡು ಮುಲ್ಪದಕ್ಕೆ ಪಣ್ಣಿ ಬಾರಿ ಜತಿ ಏಯ್ ಹೌದಾನೆ ಪಣ್ಣ ಕಿಂಜ ಕೇಳ್ಪ ಹೊಡಿತೆ ಜವಳಿ ಮಾತ್ರ ಸೆಟ್ ಹೊಡಿತೆ ನಾನು ಹೌಡು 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 ಬೈದೂರ್ದಾಗ್ಲಿ ಅಕ್ಲೆ ಬರಿ ಎರೊಳ್ಳಿ ಅಜ್ಜಿದ ಎರುಳ ಬರೋದು ನಾನು ಅಜ್ಜ ಬಟ್ಕಾಡದು ಬರ್ಪೇರು ಬಡ್ಕಲ್ ಹಿಡಿದು ಬರ್ಬೇರು ಎರಲು ಬರ್ಪ ಬೊಕ್ಕ ಆಮೇಟ್ ಎಂಚ ಬಂಡ ಈ ಕಣಪಲಾಯ್ದ ಸ್ಪರ್ಧೆಲು ಬಲ್ಲದ ಸ್ಪರ್ಧೆಲು ಆಮೇಟ್ ಅವು ಒಂದೇ ಇಪ್ಪುವ ಸುಮಾರು ಒಂದು 200 ಇಡಲ ಮಿತ್ತು ಕಂಬಳಲ್ ಈ ಸಾಂಪ್ರದಾಯಿಕ ಕಂಬಳಲ್ ಮತ ಆಮೇಟ್ ಆಪ ಅಂಚ ಒಂದು ಜವಣಿಯರು ತಯಾರಾಪಿರಲ್ಪ ಮೂಲ ಒತ್ತೆ ಅಡ್ಡಬಲ ಇದ್ದ ಕಣಪಲ ಇದ್ದವೇ ಸ್ಪರ್ಧೆ ಬೇತೇನೆ ಬಲ್ಪಡು ಮೂಲ ಸಮಸ್ಯೆ ದಾದ ಅನ್ಪಂಡ ಸಾಗೋಳಿ ಮತ ಮೆಷಿನರಿ ಆಯರೆ ಶುರುವಾಯ್ ಬೊಕ್ಕ ಇರ್ಲಿನ ಅವಶ್ಯಕತೆ ಇಜ್ಜಂದೆ ಸಾಗೋಳಿ ಆಯರೆ ಶುರುವಾಯ್ ಬೊಕ್ಕ ಈ ಅಡ್ಡಪಲಾಯಿ ಒಂದು ಮಾತ ವ್ಯವಸ್ಥೆನ ಇಜ್ಜತ್ತ ಕಂಡಗು ಪಲಾಯಿ ಪಾಟ್ನ ವ್ಯವಸ್ಥೆ ಪಕ್ಕ ಪಲಾಯಿ ಮುಟ್ಟುನಾನೆ ಒಂದು 7-10 ಜೊತೆ ಇರ್ಲು ಈ ಮಲ್ಲ ಕಂಡ ಕೋರ್ನಾಂಡ ಕಂಡ ಕೋರಿ ಬಂಡ ಬಾರಿ ಗೌಜಿ ಬಾರಿ ಗೌಜಿ ಒಂದು 10-40 ಜೊತೆ ಇರ್ಲು ಊರದ ಇರ್ಲೇನ್ ಮಾತ ಪಂಡದು ಕಂಡ ಕೋರ್ನು ಇಡೀ ಬೈಲ್ದ ಊರ ಇರ್ಲಿಲ್ಲ ಒಂದು 10 ಜೊತೆ ಇರ್ಲಿಕ್ಕೆ ಪಲಾಯಿ ಕಟ್ಟುನು ಆ ಪಲಾಯಿ ಮುಟ್ಟನ ಸಿಸ್ಟಮ್ ಏನ್ ಚೆಪ್ಪುಂಡು ಬಂಡ ಇರಗೆ ಸುರೂತ ಇರು ಪೋಪು ನೆಡ್ದಾಯ್ತ ಬೆರಿಯೆ ಒಂತೆ ಕ್ರಾಸ್ ಈ ಬಚ್ಚರೆ ಕಾವಲಿ ಬತ್ತಲೇಕ ಅವು ಪೋಯಿ ನೆಟ್ಟಿ ಪಡೆ ಪೊರಿ ಮಾಜ ಒಂದು ಬರ್ಪಡೆ ಅಂದ್ ಬಾರಿ ಪೊರ್ಲು ತುಯ್ಯರ ಭಾರಿ ಪೊರ್ಲು ತುಯ್ಯರೆ ಏರೆಗ ಯೋಗ್ಯತೆ ಉಂಡು ಬಲ್ಲ ಇದು ತೂಪಣ ಇಜ್ಜಿ ನನ್ನದು ಜೋಕುಲಿಗೆ ಇಜ್ಜಿ ಪುಲ್ಯ ಕಾಂಡೆ ಲಕ್ಕದ ಕೋರಿಕೆ ಲೆಪ್ಪನ ತುಂಬು ಎರ್ಲೇನ ಬಜ್ಜಿದಿಜ್ಜಾದು ಕಂಡಗ ಉಣದು ಎರ್ಲೇನ ಕಟ್ಟದು ಧ್ವನಿ ಕೊರ್ಪುಣ ಈ ಪದ ಇಲ್ಲದ ಲಕ್ಕ ಉಣ ಆಯ ಇರು ಕೊಟ್ಟದ ಲಕ್ಕಿ ಅದಲ್ಲ ಲಕ್ಕದ ಜನ ಅದಕ್ಕೆ ಅಂದ ಆ ಕಾಲುಡು ಇರ್ಲೆಗೆ ಪಣಿ ಮೇಕೆ ಅಂದಿತ್ತು ಬೇಗ ಲಕ್ಕ ಇರ್ಲೇನು ಮೂಜರೆಕ್ಕೆ ಲಕ್ಕದು
ಪಿದೈ ಬಿಡ್ಪುಣು ಇರ್ಲು ಪನಿಮೇಕೆ ಮೆಂಡ ಜೀವ ಸೊಂಪ ಆಪುಡು ಒಂದು ಆ ಕಾಲದ ಲೆಕ್ಕ ಆ, ಬಡವದ ಪೊರ್ತು ಪಂಡ ಇರ್ಲಿಕ್ಕೆ ಪುಲ್ಯಕೋಲ್ಗು ಆ, ಆ ಪೊರ್ತುಡು ಇರ್ಲಿಕ್ಕೆ ತಿಂದ್ರೆ ಪಾಡೋಡು ಒಂದು ಇಪ್ಪುನು ಆ, ದುಂಬುದ ಹಿರಿಯಾಕುಲು ಮಾತ ಬೇಗ ಲಕ್ಕದು ಎರ್ಲೆನ ಚಾಕರಿ ಮಲ್ತೊಂದಿತ್ತಿನ ಉದ್ದೇಶ ಅಂಚ ಆ, ಕಮ್ಮಿ ಖರ್ಚಿಡಿ ಎರ್ಲೆನ ತಾಂಕದು ಆ, ಇಡೀ ರಡ್ಡು ಬುಳೆ ಮೂಜಿ ಬುಳೆ ಇತ್ತನ ಇಲ್ಲುಲ್ಲ ಇತ್ತ ಮೂಜಿ ನಾಲ್ ಜೊತೆ ಇರ್ಲೇನ್ ಕಟ್ಟದನ ಇಲ್ಲುಲ್ಲ ಇತ್ತ ಅಂದಪ್ಪ ಬೂಜಿ ಬುಳೆ ಓಪುರ ಬಲ್ಲೆ ರಾಜೋಣ ಎಣೆಲ್ಲು ಸುಗ್ಗಿ ಕೊಳಕೆ ಆ ಮತ್ತೆ ಕೆಲವು ಗೊತ್ತಿದ್ದಾದ್ರೆ ಮತ್ತೆ ಗೊತ್ತಾವಡೋದು ಇತ್ತದ ಜೋಕ್ಲಿಗೆ ಮತ್ತ ಮುಡಿಯರಿ ನೀ ತೋಪಂಡ ಆ ಈತ ಮಲ್ಲ ಕಾಯಿ ಒಯ್ಟ ಒಂದು ಕೆಣ್ಣ ಬೇರೆ ಒಲ್ಲ ಆಳದ ಬರಟ ಅಪ್ಪಣ ಅಂದು ಇನಿ ಬೇತೆ ಬೇತೆ ಜಾಗೆಲಿಡು ಆ ಪಿರಾಕದ ವಸ್ತುಲಿನ ಮತ್ತ ಪ್ರದರ್ಶನ ದೀಪನ ಉದ್ದೇಶ ಅವೇ ಅವೇ ನನದ ಪೀಳಿಗೆಗೆ ನನದ ಜೋಕುಲೆಗೆ ಒಂಜಿ ಕಾಲೋಡು ಮತ ಇಂಚೆ ಇತ್ತುಂಡು ಆ ಸಂಸ್ಕೃತಿ ಪರಂಪರೆ ಇಂಚೆ ಇತ್ತು ಪಂಪುನ ನನದ ಪೀಳಿಗೆಗೆ ಗೊತ್ತಾವಡು ಒಂದು ಪಂಪನ ಉದ್ದೇಶಡು ಈ ವಸ್ತು ಪ್ರದರ್ಶನ ಅಂಚಿತ್ತನ ಮಾತ ಕೃಷಿ ಚಟುವಟಿಕೆ ದಾದ ಹತ್ಯಾರ್ಲೂಲನ ಆ ಐನ್ ಮಾತ ಪ್ರದರ್ಶನ ದೀಪನಂಚಿನ ಉದ್ದೇಶ ಅವು ರಾಣಿ ಹಬ್ಬಕ್ಕ ವಸ್ತು ಸಂಗ್ರಹಾಲಯ ಉಂಡತ ಹ್ಮ್ ತುಕಾರಾಮ ತುಕಾರಾಮ್ ಪೂಜಾರ ಆ ಹ್ಮ್ ಅಲ್ಪ ಬೋಂಡ ಹ್ಮ್ ಸಾಧಾರಣ ದುಂಬುದ ಅರಸುಲ ಕಾಲಡು ಪೋಪುನ ದಂಡಿಗೆ ಹ್ಮ್ ಪಿಲಿಗಿಡಪ್ಪನ ಒಂಜಿ ತಿರ್ಗಾದ ಶಬ್ದ ಬರ್ಪವನ ಒಂಜಿ ನಾವು ಹ್ಮ್ ಮತ್ತೆ ಏನೋ ಪೋದಿ ಜರ್ನಾಡಿಗೆ ಅವರ ಪವಾಡು ತೂಯರ ಅಂದು ಆತ ರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ನಗರ ಬಿಸಿ ರೋಡು ಬಿಸಿ ರೋಡು ಅಂದು ಆ ನಕ್ರೆ ಓ ಆ ನಕ್ರೆ ಕಾರ್ಲಡತ್ತ ಅಂದ ಅತ್ತತ್ತು ಓ ಏನು ಜೋಸ್ತಿನ ಕುದರ್ ಬಂದು ಆ, ಆ, ಆ. ಅಂಚ ಆ ಇನಿಲ ಕೆಲವು ಸಂಪ್ರದಾಯ ಮತ್ತೆ ರೂಢಿಗೆ ಕಣತಿಂದ ಆಗೊಂದು ಪಂಡ ಆ, ಅವು ಮರತದೇ ಪೋಯರ ಬಲ್ಲಿ ಪೀಳಿಗೆ ಪೀಳಿಗೆ ಐತ ಐನ ಸಂಗತಿಲ್ ಮತ್ತೆ ದಾದ ಉಂಡವು ನನ್ನದ ಜೋಕುಲಿಗೆ ಗೊತ್ತಾವಡು ಒಂದು ಪಂಪಿನ ದೃಷ್ಟಿಡು ಆ ಐನ ಮಾತ ಪ್ರದರ್ಶನ ಮಲ್ಪನ ಅಗತ್ಯ ಉಂಡು ಒಂದು ಆ ಬುಡ್ಪೇರು ಅವು ಇರುವೈಲು ಪಾಂಡಿಲ ಎ ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಳುವೈ ಕಂಡಿಗ ಬಿ ನಿನ್ನ ಬೆರಿಕ ಅಡ್ಡಬಲೈದ ಸಾಲದಕ್ಕಲು ಬರಡು ಉಳೈ ಉಳ್ಳೇರು ಅಡ್ಡಬಲೈದಕ್ಕಲು ಉಳ್ಳೇರು ಅತೀಶರಲ್ಲ ಅಡ್ಡಬಲೈದಕ್ಕಲು ಉಳೈ ಬರಡು ಇದನ್ನು ಬಾಕಿದಕ್ಕಲು ಉಳೈ ಬೊಗ್ಗು ಬೇರೆ ಅಲ್ಪ ಸಾಲದೇರ್ಲಿ ಇತ್ತನೆ ಬರ್ಬುಜರಕ್ಕಲು ಸಾಲದೇರ್ಲಿ ಇಜ್ಜಿಂದ ಮಾತ ಉಪದ್ರ ಮಂತ ಉದಿಪ್ಪೇರು ಉರ್ಲುದಿದ ಕಾತಲೆ ಕಾತ ಒಂದಿಪ್ಪೇರು ಆಹಾ ಉಳ್ಳೇರ ಗ್ಯಾಪ್ ದಿಕ್ಕಿನ ಕೊರ್ಕ ಅವಕಾಶ ಹಾಕ್ಲಿಕ್ಕೆ ಇತ್ತೆ ಬೊಡ್ಚಿ ಅಂದಂದು ಇರ ಬಡಕ್ಲೆ ಒಂಜಿ ಆಸೆ ಇಪ್ಪುಡು ಪುಂಡು ಪುಂಡು ನಮ್ಮ ಅಲ್ಪ ಇಜ್ಜವು ದೇವಿರ ಮಾತ ಮಲ್ತದ ಮನುಷ್ಯರ ಒಂದು ಆಸೆ ಎಂದು ಕೊಣತೀಯರಿಗೆ ಆ ಇಜಿಂದ ಆ ಪ್ರಪಂಚ ಈ ನಮ್ಮನೆ ನಡತದು ಒಂದು ಆಸೆ ಬೋಡು ಹ್ಮ್ ಆಸೆ ಇಟ್ಲ ಒಂಜಿ ಕೆಲವು ವಿಧತ ಆಸೆಲುಳ್ಳ ಆ ದುರಾಸೆ ಪಿರಬಲ್ಲಿ ದುರಾಸೆ ಇಪ್ಪಿರಲಿ ದುರಾಂಕಾರ ಇಪ್ಪಿರಲಿ ಮಾತ ಅಹಂಕಾರ ಬೋಡು ಆ ಅಹಂಕಾರದ ಅಂತನೇ ಆ ಜನಪ್ರಯೋಜನ ಜಾಂಡ ದುರಾಂಕಾರ ಪಿರಬಲ್ಲಿ ಇಪ್ಪಿರಲಿ ಪೆದಂಬುಲ ಬೋಡು ಪೆದಂಬು ಬೋಡು ಆ ಪಚ್ಚೆ ಪೆದಂಬು ಪಿರಬಲ್ಲಿ ಇಪ್ಪಿರಬಲ್ಲಿ ಆ ಹಲೋ ಓ ಬೆಲ್ವಾಯಿ ಕಂಡಿಗೆ ದಯಟು ಆ ಬೈದೂರು ಮಂಜುನಾಥ ದೇವಾಡಿಗೆ ಅಂತ ಬರೀತೇರಿ ಆ ಅವು ದೇವಾಡಿಗೆ ಹತ್ತು ಆ ಮಂಜುನಾಥ ಗೌಡ ಅಂದ ಆ ಓಹೋ ಆ ಬುಡ್ಪೇರು ಉಳ್ಳೇರಿಗೆ ಹಲೋ ಹಲೋ ಬುಡ್ಪೇರನ್ ಬಂಡ ಬುಡ್ಪೇರು ಸುಧನ್ಯ ಪಿಲಿಕುಲದ ಕಂಬಳ ಬೈದಾರ ಮತ್ತೆ ನೇತ್ರಾವತಿ ಪಲ್ಗುಣಿ ಕರೆತ ಪುದರ್ ಅದ್ ಒಂಜಿ ಮೇಟ್ ನೇತ್ರಾವತಿ ಸುದೆ ಪರತೊಂದಿತ್ತಿನ ನಾನೊಂಜಿ ಮೇಟ್ ಪಲ್ಗುಣಿ ಸುದೆ ಆ ಈ ಮಧ್ಯ ನಡಪು ನಂಚಿನ ಕಂಬಳ ಆ ಕೊಡೆ ಅಶೋಕ ರೈಕ್ಲು ಮೂಲೊಂಜಿ ಪ್ರಸ್ತಾವನೆ ಮಲ್ತೇರು ಆ ಪಿಲಿಕುಳಡು ಒಂಜಿ 2 ಎಕರೆ ಜಾಗ ಕಂಬಳಗೋಸ್ಕರ ಮೀಸಲ್ದಿದ್ದು ಕಂಬಳ ಭವನ ಕಟ್ಟದು ಆ ಕಂಬಳದ ಚಟುವಟಿಕೆಗೆ ಇನ್ನು ಉಪಯೋಗ ಮಲ್ಪು ನಂಚಿನ ಒಂಜಿ ಕಾರ್ಯಕ್ರಮ ಆವಡು ಒಂದು ಅವು ಅಲ್ಪ ಆವಡು ಹೋದು ಹಾ. ಆ ಈ ಕಂಬಳಲ್ ಲಂಚನೆ ಆ
ನನದ ಪೀಳಿಗೆಗೆ ಇಂಚೆನೆ ಉರಿಯೊಂದು ಬರೋಡು ಹಾ ಒರಿಪು ನಲ್ಪ ಮಾತಿನ ಸಾಕಾರ ಬೋಡು ಸುಧಾರಿಕೆಡು ಈ ಕೂಟ ನಡತೊಂದು ಇತ್ತಂದ್ರೆ ಮಾತಲ್ಲ ಸುಸೂತ್ರವಾದ ನಡಪುಂಡು ಅವು ಅವು ಉಂತಾನೆ ನೀರು ತನಗ ಒಂದಕ್ಕೆ ಎರಡಕ್ಕೆ ಪೂರ ಬೇಲೆ ಹಾಪುಡು ಬೆಲೆ ಉಡುಪೇರಾ ಬಿಡ್ತಾರೆ ಆಪು ಜತ ಅಂದ ಅಪ್ಪಣ ಐಜಿ ಇದು ಆಯ್ನೆ ಜತ ಐಜಿ ಭಾರಿ ದಾಲ ಉತ್ತಾದ್ರೆ ಇರಲತ್ತ ನಾಲ್ಲ ಅಂದಪ್ಪ ಆ ನಮ್ಮ ಚಾತ್ರ ಪಾಯಿ ಉಂಡತ ಅವೇ ಚಾತುರ್ಪಾಯಿ ಪೋಯ್ನೆ ಆ ಅತ್ತಿಯೇ ಸುಧಣ್ಣ ಓ ಇರು ಮುರಾನ್ಲ ಪಂಡರು ಆ ನನ್ನ ಈ ನೀರು ಪರ್ಪುನ ಬಾಟ್ಲಿ ಆ ತಿಂಡಿ ತಿನ್ಪುನ ತೊಟ್ಟೆ ಆ ಅವು ಪೂರ ತಿನ್ಪುನಂಚಿನೇ ಅವಡು ಎಂತಪ್ಪ ಐಸ್ ಕ್ರೀಮ್ ದ ಕಾನ್ ಬರ್ಪುಣ ತಂಚಿತಿನ ಅಜ್ಜಿನ ಬೇವಡು ಒಂಜಿ ರಡ್ಡು ಕರಿತ ಬರಟಿ ಏತ್ ಬಾಟ್ಲಿಲು ಇಲ್ಲ ತುಲೆ ಪ್ಲಾಸ್ಟಿಕ್ ಬಾಟ್ಲಿಲು ಆ ಐನ್ಲ ನೀರು ಬರ್ದ ಇವಾಗ ನಿಂಗುಳಕ ಅವಡು ಬಿಡ್ಪೇರಿ ಕೊಡ್ಬೇರ ಎಂಕ ಧೈರ್ಯ ಬಿಡ್ಪೇರಿ ಕೊಡ್ತಾರೆ ಇರುವೈಲ್ ಪಾಣಿಲ ಏ ವಿಜಯ ಕರೆಟ್ ವಿಕ್ರಮ ಕರೆಟ್ ಬೆಳವಾಯಿ ಕಂಡಿ ಗಬ್ಬಿ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ವಿಕ್ರಮ ಕರೆತ್ತ ಬೆಳವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ರರ್ಲು 11:95 11:98 ಸೂಪರ್ .03 ಬಿಳುವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ರನ 2ನೇ ನಂಬರ್ ತೆರಲು 37ನೇ ವರ್ಷದ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಜೋಳುಕರೆ ಕಮಲಕೂಟಡು ನಾಯರದ ಮಲ್ಲ ವಿಭಾಗಗಳು ಭಾಗವಹಿಸಾದನ 20 ಜೊತೆ ಸುರೂತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ನಾನೇ ಚಪ್ಪಾಳೆ ಬಿಟ್ಟು ಇಂದಲ್ಲ ಫೈನಲ್ ಪ್ರವೇಶ ಮಲ್ದಿನ ಬೆಳುವಾಯಿ ಕಂಡಿಗ ರತ್ನಾಕರ್ ಶೆಟ್ರನ 2ನೇ ನಂಬರ್ ತೆರಗಿಡನಾರು ಬೈಂದೂರು ಮಂಜುನಾಥ ಗೌಡೇರಿ
ಬೋಳದ ಗುತ್ತದಕ್ಕಲ್ಲ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಅಡ್ಡಬಲ ಇದ್ದ ಸಾಲದ ಬೆರಿಕ ನಿಕಲ ನಾಯರದ ಮಲ್ಲ ಬೆಳ್ಳಿಪಾಡಿ ಕೈಪ ಬೋಳದ ಗುತ್ತು ಏರ್ ಬರ್ತೀರಿ ಕರೆಕ್ಕೆ ಅಡ್ಡಬಲ ಇದಕ್ಕಲು ಉಳ್ಳೇರು ಹಾ ರೆಡ್ ಬಾಲ್ ದಕ್ಕಲು ಉಳ್ಳೇರು ಉಳ್ಳೇರತ ನೆತ್ತ ಬೆರಿಕೇರಿ ಸಾಲು ನಾಯರದ ಮಲ್ಲ ಹಾ ಅಕುಲ್ಲ ಬರೋಡ್ಚ ಬರಡು ಬರಡು ಒಜ್ಜಿ ನಮ್ಮವೇ ಪಂಡ ಕೇಶವಣ್ಣನ ಆರು ಉಳ್ಳೇರು ಮಲ್ಪನೆ ಒಟ್ಟಿಗೆ ಉಳ್ಳೇರ ಬೋಳದ ಗುತ್ತದಕ್ಕಲು ಬರಡು ಬೇರೆ ಮುಲ್ಪ ಇತ್ತರ ಎರು ಕಟ್ಟದು ಕೊಣಪ್ಪನಾಗ್ಲಿ ಪಂತಾನಾಗ್ಲಿ ಪಂಡಿಪೇರು ಯಾರು ಇರೋ ಸುದ್ದಿ ಮಾತಾಡೋದು ಇತ್ತೈತೆ ಆರು ಈ ಲೋಕಡ್ ಎಂಜಿಯರು ಇನಿ ಕತೆ ಹೆಂಚಿನ ಅದನ್ನು ಗೊತ್ತುಂಡೆ ಆ ಈತ್ ಜೊತೆ ಇರ್ಲೇನ ಯಜಮಾನ್ರ ಅಕುಲ್ ಕಂಪ್ಲೇಂಟ್ ಪಾಲ್ ಪಡೆ ಪ್ರತಿ ಆ ಅಕುಲ್ ಪೂರ ಕರೆಕ್ಟ್ ಆದಾಕ್ಲೆ ಪಂಡಿಪೇರು ಆ ಕರೆಕ್ಟ್ ಬೋನ ತಡಾಯಿರ ಬಲ್ಲಿ ಆ ನಾವು ಬೇಗ ತಯಾರಾವಡು ಆ ಪೂರ ಪಂಡಿಪೇರು ಆ ಆ ಒಟ್ಟಿಗೆ ಇತ್ತನಕಲ್ನ ಅರ್ಗಂಟದ ದೋಸೋಡು ಮಾತ ತಡಾಪುಣು ಮುರಾಣಿ ಆ ಬಂಟ್ವಾಳದ ಕಂಬ್ಲಡ್ ಫೈನಲ್ ದೇರ್ಲಿನ ಕಟ್ಟಲಿ ತಯಾರಾದ ಬಲ್ಲೆ ಎಂದು ಪಣ್ಣೊಂದಿತ್ತ ಆ ಆ ಟೆಂಟ್ ಒಟ್ಟಿಗೆ ಇತ್ತನಕಲ್ ಪಂಡಿರ್ಗ ಅಲ್ಲಿ ಪಣ್ಣೊಂದುಲ್ಲಿರ್ ಕಟ್ಟಗ ಅಂದು ಆ ಒರಿ ಇಲ್ಲ ಸುದ್ದಿ ಡಿಜೋರಿಗೆ ದಾನೆ ಅವೇ ಪಣ್ಪಿನ ದಾನೆ ಎಂದು ಮುಕ್ಳಿಗೆ ಅಪ್ಪಗ ತಡ ಆವಡುಂದೇ ಅರ್ಗಂಟ ಬಲ್ತಲೆ ಕತ್ತಾವು ಇಜ್ಜಪ್ಪ ಇಚ್ಚದಾನೆ ಅವದಾನೆ ಎರಲೇನ ದನಿಕಲವೇ ಪುದರ್ ಪನ್ಪು ಎಂಕಲ್ ದಾನೆ ಈತ ಬೆನ್ಪುಜ ಎಂಕಲ ಪುದರ್ ಪನ್ಪುಜಿ ದಾಲ ಉಂಡ ಅಂದು ಅಂದು ಇತ್ತೆ ಒಂಜಿ ನೂದು ಜೊತೆ ಎರಲು ಬತ್ತಂಡ ಆ ನಾ ಇರ್ದ ಎಲ್ಲಿ ಎರಲು ಇಪ್ಪ ಆ ಕೆಲವು ಸರ್ತಿ ಎರಲಿನ ಯಜಮಾನ್ರಂಗ್ಲ ಪುದರ್ ಪಂಡ್ರನೇ ಪುರುಸೊತ್ತಾಪುಜಿ ಆ ನನ್ನ ಮೊಕ್ಕಲ್ನ ಮತ್ತ ಪುದರ್ ಪಂಡೊಂದು ಗುಳ್ನ ಅಸಲವ ಪಕ್ಕ ದಯಮಾಡೋದು ಇಜ್ಜ ಮಲ್ಪಿರ ಮಗಳು ಅವೇ ಪಣ್ಪಿನತ್ತ ಅಪ್ಪಗ ಪುದರ್ ಪಂಪ ಉಂಡು ಬಂಡ ಎಂಚ ಎಡ್ಡೆ ಪುದರ್ ಪಂಪ ಓಡತ್ತ ಆ ಒಟ್ಟಿಗಿತ್ತನ ಎರಲಿನ ಯಜಮಾನ್ರಿಗೆ ಆ ಒಂಜಿ ಕೂಟೋಡು ಬೊಡ್ಚಂದ ಪುದರ್ ಬರ್ರೆ ಬಲ್ಲಿ ಆ ಆರ್ನ ಪುದರ್ ಲೆಪ್ಪುಲೆ ಕಾಯರೆ ಬಲ್ಲಿ ಆ ನಮ್ಮ ಒಟ್ಟಿಗೆ ಒಂಜಿ ಪುರ್ಲದ ಸಾಕಾರ ಕೊರಡು ಒಂದು ಪಂಪನ ಒಂಜಿ ಕಿಂಚಿತ್ ಆಲೋಚನೆ ಮಲ್ತಂಡ ಆ ಏತು ಜನ ಎರಲಿನ ಯಜಮಾನ್ರನಕ್ಲು ಈತ ಮಾತ ಖರ್ಚು ಮಲ್ತದು ಕಷ್ಟ ಬುಡ್ದು ಒಂತ ಜನ ತರಬೆಚ್ಚೆಲ್ಲ ಮಲ್ತೊಂದು ಆ ಇಪ್ಪನ ಮಾತ ಕೈದಾವಂದ ಎಡ್ಡೆ ಟೀಮ್ ಬಂಡ ಆ ತೂನಗನೆ ಗೊತ್ತಾವಡು ಗೊತ್ತಾವಡು ಇತ್ತೆ ಒಂಜಿ ಕರೆಕ್ಟ್ ಒಂಜಿ ಸೇರ ಅರಿ ಮಾಡುದು ಬೈಪಾಳಗ ಆ ಬೈತಡ ಅದು ಮಾತೆಲ್ಲ ತೂಡದಿಜ್ಜಿ ಒಂಜಿ ನುಪ್ಪು ನುಪ್ಪುಂಚಿನ ಗೊತ್ತಾಪಡು ಒಂಜಿ ರೂಪನ ಪರಿಚಯ ಗೊತ್ತಾಪಡು ಆ ಅಂಚನೆ ಒಂಜಿ ಕೂಟದ ಜನಕ್ಕಲೇನು ಅಂದ್ ಅದು ತೂನ ಗೊತ್ತಾಪಡು ನಂದು ಆ ಒಂಜಿ ಬೈತಿಜಿನ ಬೈತಿಜಿದೆ ಲೆಕ್ಕವು ಅಂದ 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 ಈ ಟೀಮ್ ವರ್ಕ್ ಪಂಪುನ ಇನ್ನು ಆ ಒರಿ ಒರಿ ಹಿಡಿದು ಐತೆ ಎರುತ್ತ ಯಜಮಾನ್ರ ಹಿಡಿದು ಮಾತೇನೆಲ್ಲ ಮಲ್ಪು ನಡರಿಗೆ ಜನದಾಯಿ ಆ ಅಪ್ಪಗ ಒಂಜಿ ವಿಶ್ವಾಸದ ಜನಕುಲೇನು ಪತ್ತೊಂದು ನಮ್ಮ ಒಂಜಿ ಪೊರ್ಲುದ ಕೂಟೋಡು ಪಾಲು ಪಡೆದು ಪೊರ್ಲುಡು ಅಗಲ್ದು ಬರುಡುಂದತ್ತ ಗೊತ್ತಾ ಮೂಲು ಲೆಪ್ಪುನು ದಾಣಿ ಬೈಜ ಇರ್ಲು ಆ ಅಕಲ್ನ ಇರ್ಲು ಬೈಜ ಮಕ್ಕಳನ್ನ ಇರ್ಲು ಬೈಜ ಪುದರ ಪಂಪಿನ ಇರ್ಲಿ ಯಜಮಾನ್ರನ ಆ ನೀನು ಸುಮಾರು ಕಂಪ್ಲಟ್ ಏನ್ ಪಣೊಂದುಲ್ಲೆ ನಮತ್ತೆ ಜೋರುಡು ಬನ್ಪುಲ್ಲ ಮೆಲ್ಲಡು ಬನ್ಪುಲ್ಲ ಇರುತ್ತೆ ಜಮಾನೇನವೇ ಪುದಾರ್ ಫಲೋಡಾತಿ ಅತ್ತ ಆ ಇಂದು ನೆಕ್ಕಲು ಒಟ್ಟಿಗೆ ಇತ್ತ ನಕಲು ಅರ್ಥ ಮಲ್ತು ನೋಡು ಆ. ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಬೋಳದ ಗುತ್ತದಕ್ಕಲ್ಲ ಉಳೈ ಬರಡು ಉಳ್ಳಾರ ಬೋಳದ ಗುತ್ತು ಉಳ್ಳೇರು ಉಳ್ಳೇರ ಬೆಳ್ಳಿಪಾಡಿದಕ್ಕಲ್ಲ ಬತ್ತೇರ ಉಳ್ಳೇರು ಉಳ್ಳೇರು ಮುಲ್ಪ ಗೇಟ್ ಸ್ವಲ್ಪ ಉಳ್ಳೇರು ಉಳೈ ಬಲೆ ಬತ್ತು ಜನ ಐತೆ ಕೇಶವಣ್ಣನ ಪುದರ ಪನ್ನೋಡಪ್ಪಳು ಆ ನನ್ನ ಒಂಜಿ ಅರ್ಧ ಗಂಟೆ ಹಿಡಿದು ಬೊಕ್ಕ ಆ ಸರ್ತ ಇತ್ತಿನ ನರಮಂಡ್ಲು ಪೂರ ಬಾಡ್ರೆ ಶುರುವಪ್ಪ ಹೌದಾನೆ ಆನ ಮಣಿದ ದೊಂಬು ಆ ಪಟ್ಟೆ ಗುರುಚರಣ್ ಹೊರ ಇಡಬೋಡು
ಬುಡಿಯನೆ ಬರಡು ದುಬ್ಬೋಡಿ ಜಲ್ಲೆ ಉತ್ತಲೆ ಮುಲ್ಪ ಬುಡಿಯರ ಗಂತಡಿ ಏನು ಉಂತಲಗ ನಿಖಲ ವ್ಯವಸ್ಥೆ ಇಪ್ಪರವಲ್ಲಿ ಅಲ್ಲಿ ಎಕಡೆ ಹೊರ ಪಡ್ತಾನೆ ಬುಡಿಯರ ತಯಾರಾದಿತ್ತಲ್ಲ ಅದು ಮಿಕ್ಕಲಿ ದಾಯಕ ಅರ್ಥ ಆಪುಜಿ ಈ ವಿಷಯ ಮತ ಪಂಡ ಕೋಡೆ ಹತ್ತು ಸೋಕಡೆ ಅಶೋಕ್ ರೈಕಲ್ ಮೊರಟಿ ಟಿವಿ ಕುಳಿದ್ರ ಬಂತೇರು ಕೋಡೆ ಮುಲ್ಪ ಭಾಷಣ ಬಂತೇರು ಎರುಕ್ಕು ಹಾಕುನ ಸಮಸ್ಯೆ ಮಲ್ಲೆತ್ತು ಐನು ಶೂಟಿಂಗ್ ಮಲ್ಪನಗಳ ಸಮಸ್ಯೆ ಅನ್ಕೊಂಡು ಶೂಟಿಂಗ್ ಮಲ್ತದ ಇರೆಗೆ ಕಿದೇಟದ ಪಿದಾಟ್ನಾಗ ಹಾಕುನೇನಿಲ್ಲ ಒಂದು ಕ್ಲಿಪ್ ಮಲ್ತದ ಪೇಟ ತಗೊಳ್ ಕಡಪಡ್ದಿರಿ ಕೋರ್ಟು ಮುಲ್ಪ ಟೆಂಟೆಡ್ ಹಾಕುನೇನ್ ಮಲ್ತ ಕಡಪಡ್ದಿರಿ ಒಂಜಾತ್ ಕ್ಯಾಮರಾ ತಗೊಳ್ ಕಂಬಳಗ ಬರ್ಪೇರು ಐಟಿ ಏರ್ ಪೇಟ ತಗೊಳ್ ಏರೇ ಗೊತ್ತುಂಡು ಏರಿಗೆ ಏನು ಗುರ್ತೊಂಡು ಹೋಗ್ಲಿ ಈತ್ ಸಮಯದ ಬಕ್ಕ ಬಂದ್ಬಿಡು ಕಂಬಳ ಒರಿಯೋಡು ಒಂಚೂರು ಸಾಕಾರ ಮಲ್ಪುಲೆ ಈ ಕೆಲವು ಮತ್ತೆ ಇಂಚ ಬಂಡ ಈ ಬರ್ತಿ ತಿಂಗಳು ಅದು ಒಂದು ಭೂಮಿಗೆ ಬೂರ್ನ ಸರಿ ಇಪ್ಪುವ ಮತ್ತ ಈ ಅರ್ಜೆಂಟ್ ಆದಿ ತಿಂಗಳು ಆಜಾರ ತಿಂಗಳು 7 ತಿಂಗಳು ಮತ್ತೆ ಭೂಮಿಗೆ ಬೂರ್ನಾಯ್ಕ ಪಣ್ಣಲ್ ಅರ್ಥ ಆಪುಜಿ ಅಗಲೇ ಅಮಸರ ಜಾಸ್ತಿಯಾ ಆಣಿ ಅಮಸರ ಬತ್ತಿನದ ಬನ್ನಗನೆ ಭೂಮಿಗೆ ಸುಧಾಕರ್ ಚಿಟ್ರೆ ಒಂಜಿ ಗಲ್ಗೆ ಬರೋಡಿ ಯಾರು ದಾದ ಮಲ್ಪಾರು ಅಂದಿತ್ತೆ ಸುಧಾಕರ್ ಶೆಟ್ಟರ್ನ ಬರ್ತಾರೆ ಇಲ್ಲ ಉಮೇಶ್ ಅಣ್ಣನ ಬರ್ತೀನಿ ಬಂದ್ ಮಕ್ಕಳು ರಡ್ಜಲ್ ತಪ್ಪದ ಪೋಪಣ ಬೇರೆ ಉಂಡು ಅಂದಿತ್ತೆ ಒಂದ್ ಮೆಲ್ಲ ಪಿರೋದ ಮಿಟ್ಟು ಪೋಯ್ಲೆ ಕಾಪುಡು ತಪ್ಪಾಯಿರಜಿನಿ ಉಮೇಶ್ ಇರ್ಲ ರಮೇಶ್ ಇರ್ಲ ಬರೋಡು ಸುಧಾಕರ್ ಶೆಟ್ಟರ್ ಮೂಲ ಉಪ್ಪೋಡು ಉಪ್ಪೋಡು ಇಚ್ಚನೆ ಬುಡಿಯರಜ್ಜಿ ಗೋಪಾಲ್ ಶೆಟ್ಟರ್ಲ ಆ ಕೇಕ್ ಇಂದಲ್ಲ ನಿಂಜ ಆಗ್ಯಾರಜ್ಜಿ ಅದೊಟ್ಟು ನಿಂಗಂಡೆ ಇರೋಡು 2 ಜನಕ್ಕೆ ಭಾರಿ ಸುಲಭ ಉಂಟು ಅರೆಗೆ ಸುಲಭ ಸಂಕಪಣ್ಣಗೆ ಗೋಪಾಲಣ್ಣ ಅವತ್ತು ಈ ಎಡ್ಡೆ ನಿದ್ರೆ ಬತ್ತನಗಳಿಗೆ ಬುಡ್ಪೇರ ಗಿಡಪ್ಪನಗಳು ಒಂಜಿ ಪುದಾರ್ ಬಲ್ಲೆ ರಾಜವಣ್ಣ ಬಂತು ಜರಿ ಬಂದಿಜಿ ಒಂದೆಟ್ಟು ಬರಿತೀನಿ ಜರು ಏಯ್ ಅಂದು ಅಂದ ಅಕ್ಕಲ್ರ ಚೀಟಿದ ಪೇರು ಬನ್ನಕ್ಕೆ ನೋಡು ಗಿಡ ನಕಲ್ ಪುದರಿಂಚು ನಂದು ಓ ಪೆರಿಯಾವ್ ಗೊತ್ತದಿರ್ಲೇನು ಭಟ್ಕಳ ಹರೀಶರ್ ಪಲಾಯ್ಡ್ ಬಟ್ವೇರು ಉಳ್ಳೂರು ಗಣೇಶರೇ ಮೂಡುಬಿದ್ರೆ ಅಲಂಕಾರ ಖಾನ ಫ್ರಾನ್ಸಿಸ್ ಐವಂಟಿ ಸೋಜರ್ ನೆಲ್ಲಿಂಗಡಬೇರು ಒಳ್ಳೂರು ಕಂದಾವರ ಓಹೋ ಅಂಡ ಈ ರೀತಿ ಸಮಾಧಾನ ಹುಡುಕಿಪುಣೆಂಚ ಸುಧಣ್ಣ ಓ ಮುಲ್ ಪರತುಪುಣ ಗೋಪಾಲನ 7 ತಿಂಗಳು ಬಿಟ್ಟು ಯಾರ್ದ ಬಾರಿ ಸಮಾಧಾನ ಉಳ್ಳಿ ರವಿಂಚ ಏರ್ ಪಣ್ಣೇರಿ ಅವು ತಿಂಗಳು ಪಾಕರ್ದಿಪ್ಪುಡು ಆರೇ ಬಂಡಿನಿ ಇತ್ತದರ ದಿನಡು ದಿನ ಟೈಮ್ ಲೆಕ್ಕ ಇತ್ತದು ಅದ ಆ ಕಾಲಡು ಅಂದು ಬೇರೆ ತಿಂಗಳು ತತ್ತದು ಇತ್ತು ದೇವರಿಗೆ ವರ್ಷಲ್ಲ ತತ್ತದನ್ನು ಇತ್ತ ಪೂರ ಎಡ್ಡೆ ನಕ್ಷತ್ರ ಪುಟ್ಟಾಯರ ಪೂರ ವ್ಯವಸ್ಥೆ ಉಂಟು ಅಂದ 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 ಈ ಗೋಪಾಲಣ್ಣಗ ನಕ್ಷತ್ರ ಇತ್ತದು ಅದು ಇದು ಒಂದು ಅಪ್ಪಗ ಮತ್ತೆ ಎಂಚೆ ಇತ್ತಿನ ಬಂಡ ಎಳೆನ್ಮ 10 ಜೋಕುಲತೆ ಇಲ್ಲಡೆರ್ಲ ಬಿನ್ನೇರು ಬತ್ತಂಡ ಕೇಂದ್ರ ಉಂಟು ಜೋಕುಲು ಹೊಡಿತೀರು ಜೋಕುಲು ಶಾಲೆಗೆ ಹೋಗ್ತೀರು ಏತೋರ್ದು ಬರುವೇರು ಇನಿ ಅಂಚತ್ತು ಒಂಜಿ 2 ಜೋಕುಲು ಇಪ್ಪನು ಚದಪ್ಪೇನೆ ಅಮ್ಮಗ ಬುರ್ಸೋತಿಜ್ ಬಣ್ಕ ಇಜ್ಜಪ್ಪ ಅಪ್ಪೆ ರೋಡದ ಬರಿಟು ಉಂತೊಂದಿಪ್ಪನು ದಾದ ಬಾಲೆ ಶಾಲೆಗೆ ಹೋಗ್ತೀನಿ ನಲ್ಲ ದಾಣೆ ಬೈಜೆ ಎಂದು ಕಾಪನು ಆಡತ್ತ ಆ ಬಾಲೆ ಮಲ್ಲೆ ಅದು ದುಂಬದ 10 ಜೋಕುಲು ಒಟ್ಟಾರೆ ಎರ್ರ ಬೇರೆ ತಿರ್ಗೊಂತಿನ ಜೋಕುಲ ಒಂತೆ ಸಾಬೀತಾತ
ಇನ್ನು ಬಾರಿ ಕೊಂಡಾಟೋಡು ಸಾಂಕದು ಮಾತಿರ್ಲತ್ತು ಆ ಕೆಲವು ಜೋಕುಲು ಮಾತ ಈ ಲೈನ್ ಬಿಡುದು ಔಟ್ ಲೈನ್ ಅಂತ ಪಂಪಿರತಿ ಆ ಅಂಚಿನ ಸಾದಿಗೆ ಮಾತ ಪೋತನ ಮಸ್ತ್ ಜೋಕುಲು ಇಲ್ಲ ಉಳ್ಳೇರು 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 ಒಂಜಿ ಬಾಲೆ ಕಷ್ಟ ಗೊತ್ತಾಯರೆ ಬಲ್ಲಿಂದ ತಾಂಕಿನಿ ಆ ಅಂಡ ಮುಳು ಸುಮಾರು ಜನ ಅಪ್ಪೆ ಮನಕುಲು ಉಳ್ಳರು ಆ ನಿಕಲ ಏತು ಸಂಪತ್ತಲ್ಲ ಇಪ್ಪಡು ಜೋಕುಲ್ನ ಪುದ ಡೆಪಾಸಿಟ್ ಒಂಜಿ ಮಲ್ತದಿ ಓಡಿಸಿ ಆ ಅಕಲೆ ಕಷ್ಟ ಅಂದು ಗೊತ್ತಾವಡು ಆ ದುಡ್ಡು ಸಂಪಾದನೆಗೆ ಏತು ಭಂಗ ಉಂಡು ಗೊತ್ತಾವಡು ಗೊತ್ತಾವಡು ಹಾಗೆ ಮಂಡ್ಯ ಚೆಜ್ಜಪ್ಪ ಒಂಜಿ ಇರುವ ದೀತ ಏನ ಪುದಾರ ಪಂಪಣ ಯಾಕರೆ ಬಾತಿರ್ ನಗಳು ಸುಮಾರು ಜನ ಉಳ್ಳೇರಿ ಏ ಅವು ಬಲ್ಲಿ ಆ ಕಷ್ಟ ಅಂದ ಪಂಪಣ ಗೊತ್ತಿತ್ತಿನ ಸುಖಕ್ಕೆ ಅರ್ಥ ಉಂಡು ತರೆ ಮಾತ ಜನ್ಮ ಜನ್ಮಗಳ ಮರಪುಜಿವು ಗೋಪಾಲಣ್ಣ ಇಡಲಿ ಅವು ಪಾತೆರ ಓ ವಿಶ್ವನಾಥ ಪ್ರಭುಗಳು ಒಂಜಿ ಪಾತೆರ ಕೇಂದ್ರ ಮುಗುಳ್ಡ ಆ ಈಗ ಸರಿ ಆಂಡ ಅದು ಕೇಂಡರು ಈತ ಸರ್ತಿನ ಸರಿ ಏರು ಪೆಟ್ಟು ಹಾಕನೇರು ದಿಕ್ಕಲು ಉತ್ತವಡು ಉತ್ತಾರೆ ಉತ್ತಾರೆ ದಿಕ್ಕಲು ಪಿರಿಯಾವು ಗುತ್ತನು ವೆಂಚಂದ್ರಗಟ್ಟಿ ಅಲ್ರ ಒಂಜನ ನಂಬರ್ದಲ್ಲಿ ವಿಕ್ರಮ ಕರೆಟ್ಲು ವಿಜಯ ಕರೆಟ್ ಮೂಡುಬಿದ್ರಿ ಆಲಂಗಾರು ಮೂಡುಬಿದ್ರಿ ಅಲಂಗಾರಕಾರ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ ನೆರಲು ವಿಜಯ ಕರೆಟುಲ್ಲ ಅಡ್ಡಪಲಾಯ್ದ ನನಗೆ ಸೆಮಿಫೈನಲ್ದ ಸ್ಪರ್ಧೆದಿರಲು ಕರೆಟುಲ್ಲ ಪಿರಿಯಾವು ಗುತ್ತುದಕ್ಲೆ ವಿಕ್ರಮಕರ ವಿಜಯಕರೆ ಮೂಡುಬಿದ್ರಿ ಅಲಂಗಾರ ಕಾನದಕ್ಲೆ ಹಲೋ ಹಲೋ ಏನ್ ಕತೆ ಬಿಡುವುದೇ ಉತ್ತೋಡು ಬಂದಾಗ ಉತ್ತವಡು ಉತ್ತವಡು ದಿಕ್ಕಲು போகுது எவ்வளவு ತೂವಲ್ನಿ ಪನ್ಪೇರಿತ್ತೆ ಆಡಿಗೆ ಸರಿ ಮಲ್ಪ್ಲಿ ಹಲೋ ಹಲೋ ದಾನೆ ಎತ್ತೀರಿ ಇರ್ನ ಕೈತಲ್ ಎತ್ತೀರಿ ಮಗಳು ಎದುರು ಬರ್ತದ ಹಾ ಬೊಕ್ಕ ಮುಟ್ಟ ಮೂಲೆ ಮಗ ಕೈತಲ್ಲ ಮಗಳಿ ಹಾ ಈ ಜಾಯ್ಜಿ ಪಿರ ಬತ್ತೀರಿ ಪ್ರಭುಕ್ಲೆ ನಾನು ನಂಗೆ ಸರಿ ಆಪ್ಲೆ ಕೊಂಚ ಬಿಡ್ಪಾಲೆ ಅಕ್ಕಳಿಗೆ ಸರಿ ಆಪು ಜವು ಹಲೋ ಒಂಜಿ ಸರ್ತಿಲ ಪಿರ ಪೋಯರಿದ್ದಿಂದ ಪಣ್ಣಗ ತೊಂದರೆ ಆಪಣದು ಪಂಡಿನಿಲ್ಲ ಮುಕುಲಿ ಆಂಡ್ ಮಲ್ಲೆ ಒಂಜಿ ಎರಡು ಸರ್ತಿ ஒரு ಎರಲು ಸೆಮಿಕ್ ಬತ್ತಿಬೇಕು ಒಂಜಿ ಎರಡು ಮೂರು ಸರ್ತಿ ಪಿರ ಅದು ಪೋಲೆ ಪಂಡ್
ಈತ್ ಒಂಜಿ ವ್ಯವಸ್ಥೆಯನ್ನು ಸುಧಾರಣೆ ಮಲ್ಪೆರೆ ಪಂಡಲ್ಲ ಹಾ ಮಕ್ಕಳು ಸುಧಾರಣೆ ದಾಯಗ ಆಪುಜೇರಿ ಎಂದು ಕೇಂದ್ಯಾನ ಎಂಚ ಆಪುಣಿಂದ ಬೋಡತ್ತ ಇತ್ತೆ ರಡ್ಡು ಕಂಬಳಡು ಹಾ ಬತ್ತ ಏರು ಗಂತದ ಪಿರ ಪೋಯರೇಜಿಂದ ನಿಗಾಂಟ ಮಲ್ತದ ಏರು ಬಿಡ್ತುಜ ಬಿಡ್ತಾడు ಅಪ್ಪ ದಾಯ ಅರ್ಥ ಆಪುಜಿಂದು ನಮ್ಮ ಉಬಾರ್ದ ಕೂಟಕ್ಕೂ ಇನ್ನಿಲ ಭಾರಿ ಜನ ಬಿನ್ನೆರು ಬತ್ತೊಂದುಲ್ಲೇರು ಶ್ರೀಯುತ ಕುದುಕಾಡಿ ಬಾಲಕೃಷ್ಣ ರೈಕಲು ಪ್ರಗತಿಪರ ಕೃಷಿಕರಾದ ಕಂಬಳದ ಅಭಿಮಾನಿಲಾದ ಉಪ್ಪಿನಂಗಡದ ಕೂಟಕ್ಕೂ ಬೈದೇರು ಬಾಲಕೃಷ್ಣ ರೈಕ್ಲೇನು ಪ್ರೀತಿಪೂರ್ವಕವಾದ ಉಪ್ಪಿನಂಗಡದ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ ಒಂದು ಯುವ ನಾಯಕರಾದ ಗುರುತಿಸ ಹೊಂದಿಪ್ಪುನಾರು ಮಾಜಿ ಪಂಚಾಯತ್ ಅಲ್ಪದ ಸದಸ್ಯರಾದಲ ಒಂದು ಸಮಾಜ ಸೇವೆ ಕೆಲಸ ಕಾರ್ಯ ಮಲ್ತೊಂದು ಪುನಾರು ಶ್ರೀಯುತ ಗುರುಪ್ರಸಾದ್ ರೈಕಲು ಶ್ರೀಯುತ ಗುರುಪ್ರಸಾದ್ ರೈಕ್ಲೇನು ನಮ್ಮ ಪ್ರೀತಿಡೆ ಉಬಾರ್ದ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ ಶಾಲದ ಮಾನದಿಗೆ ಮಲ್ಪಡೊಂದು ಸಮಿತ ಕೆಲ ವಿನಂತಿ ಮಲ್ತೊಂದುಲೆ ಅಲ್ಪ ಉಂಟು ಈಗಲ ಮಹಾಬಲಣ್ಣೆ ಕಂಬಳದ ಭಾರಿ ದುಂಬುರ್ದೆ ಅನ್ನ ಅಲ್ಪ ಅಗತ್ಯ ಇತ್ತು ಮಾತ್ರ ಎದುರು ಕುಲ್ಲಿ ನನ್ನ ಬಿನ್ನೆರ್ನಗಳು ಬಣ್ಣ ಹಾಕ್ಲೇನು ಕುಲ್ಲಾರುಂಡು ಈ ಕುಲ್ಲ ಎಂಗಲ ಕೃಷ್ಣ ಪ್ರಸಾದ್ ಭಟ್ರ ಬೊಳ್ಳಾವು ಆರು ಬಾಲಕೃಷ್ಣನಗ ಶಾಲ್ ಪಾಡೊಂದುಲ್ಲೇರು ಅಂಜನೆ ಗುರುಪ್ರಸಾದ್ ಮಹಾಬಲನ್ನೇ ಒಂದು ಎರುತೊಟ್ಟಿಗೆ ಪಾರದ ಕಂಬಳದ ಬಗ್ಗೆ ಭಾರಿ ಮಲ್ಲ ಅನುಭವ ಇತ್ತನಾರು ಉಪ್ಪಿನಗರದ ಕೂಟವು ಪ್ರತಿ ವರ್ಷ ಬರ್ಪುನಾರು ಶ್ರೀತ ಮಹಾಬಲನ್ನಗಲ ಉಪ್ಪಿನಗರದ ಕೂಟವು ಪ್ರೀತಿದ ಸ್ವಾಗತ ಬಯಸೊಂದಿಲ್ಲ ಉಡುಪೇರ ಗುಡ್ಪೇರು ಆತ ಜೀವನ ಬಿಡು ಕುದ್ಕಾಡಿ ಕೃಷ್ಣ ರೈಕುಲ್ಲ ನಮ್ಮಡಪ್ಪ ಮಿತ್ತ ಚಾವಡ್ ಉಪಸ್ಥಿತರುಳ್ಳೇರು ಕುದ್ಕಾಡಿ ಕೃಷ್ಣ ರೈಕುಲ್ಲ ಈ ಸಂದರ್ಭಡು ಪ್ರೀತಿದ ಸ್ವಾಗತ ಮಲ್ತೊಂದುಲ್ಲ ಓಡೆ ಬರ್ಪುರ ಎರಲೇನು ಉಂತಾವಲ್ಲ ಅವಳು ಅಲ್ಲ ಅಡಿಗೆ ಅಡಿಗೆ ಸರಿ ಮೇಲೆ ಪಿರೋ ಬರೋಡ್ಚಿ ಏನೇಗೆ ಬಂದ್ಬಿಡಿ ಅಕಲ್ದಾಲ ಪಂಡದ ಪ್ರಯೋಜನ ಉಂಡ ಅಕಲ್ ಪಿರ ಪೋಂದೇ ಒಳ್ಳೇರಿ ದಿಲ್ ಯಾವ ಅಲ್ಪ ಯಾವ ಎರಲೇನು ಬಚ್ಚಾದಿ ಪುಣೆ ಕಂಬಳ ಅಂತ ಪಂಡ ಬುಡಿಯರೆ ಬಲ್ಲಿ ಕಂಬಳ ಅಂತ ಪಂಡ ಆಸೆ ಪುಟ್ಟೋಡು ಈ ನಮ್ಮನೆ ಮಲ್ತನ ಕಂಬಳ ಬುಡಿ ಅಂದ ಕುಳ್ಳುಂಡ ಪ್ರಭುಕ್ಲೆ ಬಾರಿ ತಡ ಇರಗಾಯ್ಲಕ್ ಬಿಡ್ಪ ಹೊಡಿತೆ ಹಲೋ ಹಲೋ ಕೂಡ ಪೀರ ಪೋಯರತಿ ಪಾಡು ನಮ್ಮ ದುಬ್ಬು ಬಲೆ ಬರ್ಪಣೆ ಮುಕ್ಕಳು ಪಿರೋ ಬೋಪೇರನ ದಾದ ಮಲ್ಪಣೆ ಬರಿ ಕಮಲಾಸನ್ ಒಂಜಿ ಪಿಕ್ಚರ್ಡ್ ಪದ್ಯಜ ಇನ್ನಾದರೂ ಜೀವನದಲ್ಲಿ ಮುಂದೆ ಬನ್ನಿ ಇದು ಅವು ಜೀವನದಲ್ಲಿ ಇಲ್ಲಿ ಕರೆಯಲ್ಲಿ ಒಂದಷ್ಟು ಮುಂದೆ ಬಂದ್ರೆ ಹಿಂದೆ ಹೋಗುವಂತ ಅನಿವಾರ್ಯತೆ ಇರ್ತಾರಲ್ಲ ಆಯೆ ಪಂಡೆ ಅಣಿ ಏನು ಎಸ್ ಪಿ ಬಾರಿ ಸೋಕುರು ಪದ್ಯಲ್ಲ ಪಂಡೀರು ಐಟಂತೂ ಬರ್ಪುಜಿರೆ ಮುಂದೆ ಬನ್ನಿ ಇನ್ನಾದ್ರೂ ಮುಂದೆ ಬನ್ನಿ ಇನ್ ಪಂಡೀರು ಐಟ್ ಬರ್ರೆ ಆಪುಜಿ ಅಂಡ ಕರೆಕ್ಟ್ ಅಂಡ್ಲ ಒಂಜಿ ಮುಂದೆ ಬನ್ನಿ ಇನ್ ಪಂಡ ಮಕ್ಕಳಿಗೆ ಅರ್ಥನೇ ಆಪುಜತಿ ಆಪುಜಾತ ಎಂಚಿನ ಆಯ್ಜಯ್ಯೆ ಆಹಾ ಕಂಬಳೋಡು ಬಹಳ ಪ್ರಾಮುಖ್ಯವಾದ ಸಂಗತಿ ನಮ್ಮಂಡ ಇರ್ಲೆಗ್ ಸ್ಪರ್ಧೆ ಬೋಡು
ఎర్లు నల్ల పారుడు ఆ, రడ్డు కరితే ఎర్రులో పారుడు పారుడు అండ ఆ, ఆ మాదాపుడు పునకల్న అర్గంటి పెరవల్లి అవి పెరాలి ಮಾತೆರ್ಲ ಬಿರ್ಸೇರಿ ఆ, ಬಿರ್ಸಾದಿಗೆ ಮಲ್ ಪೆರವಲ್ಲಿ మళ్ళీ ಆ, ಮುಕ್ಕಳೆ ಪನ್ಪುಡೈನೇ ಬಿಡುದು ಬಿಡಿಯೇ ಆ, ಪಿರವು ಪೋಡ್ ಚೀಸ್ ಬಂದಾಗ ಅಕ್ಕನಾತಿಗೆ ಪಿರವು ಪೋದು ಲೇರು ಆ. ಅಕ್ಕನಾತಿಗೆ ಪೂರ ವ್ಯವಸ್ಥೆ ಇಲ್ಲ ಅಕ್ಕನಾತಿಗೆ ಅಂದ ಬೊಕ ಫ್ಲಾಗ್ ದಾರ್ದಾಯಕ ಅವಳು ಫ್ಲಾಗ್ ದಾರು ಪೂರ ಅದು ಫ್ಲಾಗ್ ದೇರ್ ಪೇರಾಗ ಮುಕ್ಕಳೆ ಆ ರಜ್ಜಿ ಪ್ರತಿ ಸಂದರ್ಭ ರಜ್ಜೆ ಪ್ರಮುಖ ಕಡಾಕಡಿ ಪಣ್ಲೆ ನನ್ನ ಪಿರಪೋಯರಿ ಜಿನ್ ಪಣ್ಲೆ ఎక్కడ పిరవు పోడ్చి పనుపునే అక్కడ పిరవు పోలే పనుపునే బొక పన్పున్ దాయకం పడుచా దాయ పనుపునేది పోడతా ಈತು ತಡ ಏರ್ಲ ಮಲ್ತು ಜೇರು ತೂನೆ ತೂನೆ ಜಾಗ್ರತೆ ಮಲ್ಪಲೆ ಜಾಗ್ರತೆ ಮಲ್ಪಲೆ ಹಲೋ ಮೊಕ್ಕಲಿಗೆ ಆಪು ಜನ ಬೆರಿತ ಸಾಲ ತಗೊಳ್ಳೆ ದಾರಿ ಕೊಂಚ ಅರ್ಥನೇ ಜನಕ್ಕೆ ಜನಕುಲ್ಲ ಮುರಿಯ ತುಂಬರೋಂಡ ಎಂಕಲಿಗದಲ್ಲ ಇಜ್ಜಿ ಇನಿ ಲಕ್ಷ ಗಟ್ಟಲೆ ಜನ ಲೈವ್ ತೂವೊಂದುಲ್ಲೇರು ಈತ ಸಭೆ ಮೂಲ ತೂವೊಂದುಂಡು ನಿಕ್ಲೇನು ದೇವೇರು ಮುನಿನಾಂಡ್ಲ ಒಂಜಿ ಚೂರು ವ್ಯತ್ಯಾಸ ಉಂಡು ನರಮಣಿ ಮುನಿಂದ ಪೋಯಿನ್ನಿ ಊಲೆ ಉತ್ತಲೆ ನೀರು ಬಾರದು ಪುರ ಉತ್ತಲೆ ಬಲೆ ನಿಕಲ್ ದಾಯ ಪಿರವ ಪರಬುಕಲ ಬಲೆ ಈತು ಪೊರ್ತಾಂಡು ಆ ಎರ್ರನಕುಲ್ಲ ಈತ ತಡಮಲ್ದು ಜೇರು
ಇದು ಇಂಚಿನ ಕಥೆ ಹತ್ತು ಹಲೋ ಆ ಅಕ್ಲು ಎರು ಬಿಡ್ಪುನ ಪಡ್ಚು ಅವರ ರಡ್ಡು ಪಾಲ್ದಾಗ ಊಟು ಒಟ್ಟಿಗೆ ಅವ್ರ ಬೊಬ್ಬೆ ಬಿಟ್ರೆ ಲೆಕ್ಲಿನ್ ಎರು ಬೊಕ್ಕ ಬಿಡಲಿ ಆ ಏಪ ಫ್ಲಾಗ್ ದೇರ್ ಪೇರ್ ನಾನಗ ಈ ಸೌಂಡ್ ಹೆಚ್ಚ ಬರ್ಬಿಡು ಪುತ್ತೂರು ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಲ ಕೂಟದ ಅಧ್ಯಕ್ಷರು ಎಗಲೆ ಮಾತ್ರ ಎಗಲೆ ಬೇತೆ ಬೇತೆ ವಿಚಾರಧಾರೆ ಮಾರ್ಗದರ್ಶನ ಕೊರ್ಪುನಾರು రెండు బాల్ దక్కలేగల ఉజ్జ బాల్ దక్కలే ఎత్త ಬರ್ಬಿಡು ದೋಗಿನ ಫಿರೌತ್ರೆ ಮುಕಲ್ ಸಾಲ್ ದಕ್ಕಲ್ ಬಿಡ್ಬಾಗ ಈಗಲ ಮೋಕೆದ ಓ ಪ್ರಮುಖರೇ ನಮ್ಮ ವ್ಯವಸ್ಥೆ ಅಜ್ಜಪ್ಪಗ ಶ್ರೀಯುತ ಚಂದ್ರ ಶೆಟ್ಟರೇನೆ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಸೇರಿ ಸಮಸ್ತ ಕಮಲಾಭಿಮಾನಿ ಪ್ರೇಕ್ಷಕರ ಪರವಾದ ಚಂದ್ರಣ್ಣನ ಮೋಕೆಡು ಸ್ವಾಗತ ಮಲ್ತೊಂದಲ್ಲ ಬಿಡ್ತೇನೆ ಪೆರಿಯಾವು ಗುತ್ತದಕ್ಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮೂಡುಬಿದ್ರೆ ಅಲಂಕಾರ ಕಾನದಕ್ಲು ವಿಜಯ ಕರೆತ ಮೂಡುಬಿದ್ರಿ ಅಲಂಗಾರ ಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋದರ್ ನೆರ್ಲು ಅಡ್ಡಪಲಾಯ್ದು ವಿಭಾಗಡು ನನಗೆ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರು ಮೂಡುಬಿದ್ರಿ ಅಲಂಗಾರ ಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋದರ್ ನೆರ್ಲು 13 ಭಟ್ರೆ 50 14 14 ಫೈನಲ್ ಪ್ರವೇಶ ಮಲ್ದಿನ ಮೂಡುಬಿದ್ರಿ ಅಲಂಗಾರ ಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ ಎರ್ಲಿನ ಪಲಾಯ್ಡ್ ಮುಟ್ಟಿನಾರು ಉಲ್ಲೂರು ಕಂದ ಅವರ ಗಣೇಶರು ಬಿಳಿಯೂರು ಗಣೇಶ್ ರಾಜ್ ರೈಕಲ್ ವಿಜಯ ಕರೆಕ್ಟ್ ಬೋಲದ ಗೊತ್ತದಕ್ಕಲ್ಲ ಗಣೇಶ ಈ ಸಂದರ್ಭ ಕೂಟಗು ಆರ್ನಲ ಊರ್ದ ಕಂಬಳ ಕಮಲದೊಂದು ಅಭಿಮಾನಿ ಯಾರು ಅರೆಲ್ಲ ಈ ಸಂದರ್ಭ ಪ್ರೀತಿ ಸ್ವಾಗತ ಮಲ್ತೊಂದುಲ್ಲೆ ಗಣೇಶನ್ನೇ ಗಣೇಶ್ ಶೆಟ್ಟಿ ಬಿಳಿಯೂರು ಮೇರೆಲ್ಲ ಒಪ್ಪಿನ ಕೂಟಗು ಮೊಕ್ಕೆಟ್ಟು ಸ್ವಾಗತ ಮಲ್ತೊಂದುಲ್ಲ ಬಿಜಾರ ಸ್ವತಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪಾಡಿ ಕೈಪನು ಗಿಡರುವರು ಬೋಳದ ಗೊತ್ತದೇನು 20 ಆನಂದಿರು ಅಲ್ಪ ಮಾತೈತನಲ್ಲ ಸಾಲದ ಬೆರಿಕು ಮಾತೇನು ಹೊರೋನೆ ಬರ್ತದೆ ಒಂಜಿ ಬಳ್ಳು ಕೊರದೆ ಬರಡು ನಾಯರು ಬಗರ್ದೆ ಬರಡು ಹಲೋ ಹಲೋ ಆ ಬರೀ ಜನಕಲಿಂದ ಇಮೇ ಕಡಪುಟ್ಟು ನೀರು ದಾನ ಹಿಡಿತಾ ಇದೆಲ್ಲ ಸಮಸ್ಯೆ ಉಂಟಾಗ್ಲಿದ್ದು ಸಮಸ್ಯೆ ಉಂಟೇನ ಇಜ್ಜಪ್ಪ ಸೋಡದ ಬ್ರಷ್ ಮಾಡುದು ದೆಕ್ಕದ ಬರ್ಬೇಡಿರು ಅಂಚತ್ತು ಮುಲ್ಪ ಬನ್ನಗ ಯಾನ್ ದಾದ ಲಾರಿ ಬಸ್ ಮಿನಿ ಬತ್ತನದು ಆ ನಮ್ಮನೆ ಧೂಳಿ ಇಮೇಟ್ ಕುಲ್ದನಕ್ಲೆ ಪಾಪ ಪೌಡರ್ ಬಾಡ್ಲೆ ಕಾಣು ಓ ಅಕ್ಕಲು ಬತ್ತನವಾ ಅಂದನ್ ಜನಕುಳು ಜನಕಲು ಬತ್ತನ ಮುಲ್ಪ ಆ ನಮ್ಮನೆದ ಪರಿಸ್ಥಿತಿ ಉಂಟು ಮುಲ್ಪಡದ ಸರಿ ನಿಕಲ್ ತೋಜಾರ ಇಡೀ ಎಂಗುಳು ತೋಜ್ಜ ಈ ಮಯ ತೋಜಲೆ ಕಾಂಜಿಲೆ ಕಾಪುಡು ಅದ್ದು ಕೊಂಚ ಅಂದಾಜಿಗೆ ಪಾತೇರು ಆತೆ ಈ ಪರಡ್ದು ಕೆಲ ಸರ್ತಿ ಇಂಚಿನ ಕರನ ಇಂಚಿನ ಬಿಸಲೆಣ್ಣೆ ಅಂದ್ ಬಣ್ಣಲೆಕ್ಕ ತೂತು ಬಂದ್ಬಿಡು ಅಂದ್ ಕೆಲವೊಂದು ಕುಂಟಾರ್ದು ಓದಿಪ್ಪೇರಿ ಆಡ ಬೋದು ಕೇಳಿ
ಪುಟ್ಟಾರ್ದುಣ್ಣ ಅಂದು ಹ್ಮ್ ಅತ್ತ ಬೊಕ್ಕಂಜಿನ ಕಣಕದಾರ ಪುಣ್ಣ ಅಂದು ಅವು ಹಿರಣ್ಯ ಎರಡವರ ಆ ಎರಕೆಣ್ಣೆ ಏನು ಊಟ ಮಾಡ್ತಾ ಇದ್ದೀರಾ ಅಂತ ಇವನೊಂದು ಇಲ್ಲಿ ಆ ಕೊಂಚ 25 ಉತ್ತರ ಪಂಡ್ಯ ಅಣ್ಣ ಹಿರಣ್ಯ ಆ ಇಲ್ಲ ತಟ್ಟೆ ಮುಂದೆ ನಮಸ್ಕಾರ ಕೂತಿದ್ದೀನಿ ತಟ್ಟೆ ಮುಂದೆ ಶಾಸ್ತ್ರ ಹೇಳಕ್ ಕೂತಿದ್ದೀನಿ ಅದಕ್ಕ ಇದು ಇದು ಡಬಡ ಬಡವ ಆ ಹಿರಣ್ಯ ಡೈಲಾಗ್ ಡೆಲಿವರಿ ಎಂಚು ಅಂದ್ಕೋತು ಡೈರಿಗೆ ಆ ಕೇಣಾಯಗ್ ಆ ರಡ್ಡು ಚಪ್ಪಲ್ಲದಿತ್ತು ತರಕ್ಕೆ ಹಾಕೊಂಡು പോയി ನನ್ನ ಮಿತ್ತಿಗೆ ಆ ಎರಡಲ್ಲ ಪ್ರಶ್ನೆ ಇಂಚಿತ್ತನ ಪ್ರಶ್ನೆ ಕೇಣ ಏನು ಹಿರಣ್ಯ ಅಂಚಿತ್ತನ ನಾಟಕಗಾರೆ ನನಗೆ ಈ ಭೂಮಿ ಪುಟ್ಟೇರಜ್ಜಿ ಇಜ್ಜಪ್ಪ ಸಾಧ್ಯನೇ ಅಂಚಿತ್ತನ ಈ ದೇಶಡು ಭ್ರಷ್ಟಾಚಾರ ಬಂಡ ಇಚ್ಚಿನ ಅದಕ್ಕೆ ನಾರಡ ಹ್ಮ್ ಆರು ಪಡ್ಡೇರು ಜೀವ ಇತ್ತನಾಗಿ ಇನ್ಸೂರೆನ್ಸ್ ಪಾಸ್ ಮಲ್ಪನ ಈ ದೇಶಡು ನಡೆದು ಮಲ್ಲ ಭ್ರಷ್ಟಾಚಾರ ಬೋರ್ಡ್ ಅದಕ್ಕೆ ಕರೆಕ್ಟ್ ಅತ್ತ ಆ ಇನ್ಶೂರೆನ್ಸ್ ಪಣ್ಣೆನೆ ಜೀವ ಇತ್ತನ ಕ್ಲೈಮ್ ಮಲ್ಪನ ಈ ದೇಶಡು ಆ ನನ್ನ ಭ್ರಷ್ಟಾಚಾರಕ್ಕೆ ಬೇತೆ ಉದಾಹರಣೆ ಬಿಡ್ಚೆ ಬೋಡ್ತಿ ಬೋಡ್ತಿ ಆ ಕಾಲೋಡು ಅವ್ರನ್ನ ನಾಟಕಕ್ಕೂ ಬ್ಯಾನ್ ಆತಂದ್ರೆ ಸುಧಣ್ಣ ಆ ನಾಟಕಕ್ಕೂ ಬ್ಯಾನ್ ಆದು ನಿಜಲಿಂಗಪ್ಪರು ಮುಖ್ಯಮಂತ್ರಿ ಆದಿಪ್ಪನ ಸಂದರ್ಭ ನಾಟಕಕ್ಕೆ ಬ್ಯಾನ್ ಆಯನಿಗೆ ಆ ಬ್ಯಾನ್ ಆದು ಕೂಡ ಬ್ಯಾನ್ ವೇಕೇಟ್ ಅಂಡ್ ಕೂಡ ಪ್ರದರ್ಶನ ಶುರು ಅಂಡ್ ಆ ಶುರು ಆದು ಸುರೋತ ನಾಟಕ ಪ್ರದರ್ಶನಗೂ ಮುಖ್ಯಮಂತ್ರಿಲಿನೇ ಬರ್ರೆ ಬಂದಿರಿಗೆ ಆ ಮುಖ್ಯಮಂತ್ರಿಲ ಬತ್ತಿರಿಗೆ ಆ ಸುರೋತ ನಾಟಕದ ಸೀನ್ ಬೇಲೆದಾಯನ್ ಲೆಪ್ಪನ ಸೀನ್ ಅವ್ರ ಬೇಲೆದಾಯನು ಬೇಲೆದಾಯನ್ ಆ ఆయన ಪುದರ್ ಲಿಂಗಪ್ಪಿ ಆ ಏ ಲಿಂಗಪ್ಪ ಆ ಎಲ್ಲಿದ್ದೀವ್ ಲಿಂಗಪ್ಪ ಬಾರೋ ಆ ನೀನ್ ನಿಜ ಲಿಂಗಪ್ಪನೋ ಸುಳ್ಳು ಲಿಂಗಪ್ಪನೋ ಛೇ ತಾರ ಮಾರ ಮೂರು ಎದುರು ಮುಖ್ಯಮಂತ್ರಿ ನಿಜಲಿಂಗಪ್ಪನ ಕುಳಿದೇರು ನಿಜ ಲಿಂಗಪ್ಪರು ಕುಲ್ದೀರ್ ಆ ಆರನ ಎದುರುಡೆ ಹಿರಣ್ಯ ನಾಟಕ ಈ ಡಯಲಾಗ್ ಈ ಶಬ್ದಗಳು ಹಾ ಆ ಅಂಚಿತ್ತನ ಎದೆಗಾರಿಕೆ ಆ ಇದಾವ್ ಸರಿಯಾ ತಪ್ಪ ಅನ್ಪಂಡು ಚರ್ಚೆದ ವಿಷಯ ಆಯ್ತು ಆ ಅಂಚಿತ್ತನ ಎದೆಗಾರಿಕೆ ಅನ್ಪಂಡ ಈ ನಾಟಕ ಇಪ್ಪು ಸಿನಿಮಾ ಇಪ್ಪು ಆ ಸಮಾಜೋಡು ಬದಲಾವಣೆ ಕಣಪನ ಅಂಚಿತ್ತನ ಒಂಜಿ ಕ್ರಾಂತಿಕಾರಿ ಬದಲಾವಣೆ ಕಣಪನ ಅಂಚಿತ್ತನ ಕತೆ ಕುಲಾವಡು ಅಂತ ಬಂದ್ಬೇನೆ ನಮ್ಮ ಊರ್ಲಾತ್ ನಾಟಕ ಕಾರಣಗಳು ಉಳ್ಳೇರು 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 ಎಡ್ಡ ಕಲಾವಿದರು ಹ್ಮ್ ಪುದರ್ ಪಣಿಯರ ಸಾಧ್ಯ ಜಾತ ಕಲಾವಿದರು ನಾಟಕ ರಂಗಡು ಉಳ್ಳೇರು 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 ಆತ ಒರಿಯೊರಿಯನ ಪುದರ್ ಪನ್ಪಲಕ್ಕಾಜಿ ಆತ ಜನ ಹ್ಮ್ ಕಾಂತಾರಡಿನ ಸಿನಿಮಾಡು ಆ, ನಾಟಕದಕ್ಕಲೇ ಸುಮಾರು ಜನ ಜನ ಅಂದು ಆ ನಾಟಕದಕ್ಲೆ ಸುಮಾರು ಜನ ಅವಲ ಪರಮಪೂಜ ಕಾವಂದೇವ್ರ ಒಂಜಿ ಪಾತೆರ ಪಂಡೀರ್ ಆ ಪೂರಾ ಪೊಸ ಮೋನೆಲಿನ ಪಾಟ್ನೆ ಹಿಡ್ದಾದು ಆ ಈ ಸಿನಿಮಾ ಈ ನಮ್ಮನೆ ಜನಮೆಚ್ಚುಗೆ ಹ್ಯಾಂಡ್ ಆ ಹೌದಾಗಿ ಮುಂಡ ರೆಗ್ಯುಲರ್ ಹಾಸ್ಯ ಕಲಾವಿದನ ಪಂಡ ಆ ಅವು ಜನಕ್ಕಲೆ ಪೋನಾಗಿಪ್ಪುಂಡು ఆయన ಹಾಸ್ಯ ಇಂಚನೆ ಇಪ್ಪುಂಡು ಆ ಕ್ಯಾರೆಕ್ಟರ್ ಅಂದು ಅದ ಹೊಸ ಮೋನೆ ಏನ್ ಪಂಡಿ ಕೂಡಲ ಇಟ್ಟು ಒಂದು ವಿಶೇಷತೆ ಬರ್ಪುಂಡು ಒಂದು ಬುಡ್ಪೇರು ಇದು ಬೇಗ ಆ ಇದು ಬೇಗ ಬುಡೋಡೈತಾ ಏರೊಂದು ಬೋಳಂದ ಗೊತ್ತದಕ್ಕಲ್ಲ ಬೆಳ್ಳಿಪಾಡಿ ಕೈಪದಕ್ಕುಲ್ಲ ಬೆಳ್ಳಿಪಾಡಿ ಕೈಪದಕ್ಕಲ್ಲ ಅನ್ನಂಬುಜಿ ನಮ್ಮೋಡಿ ಬೋಳದ ಗುತ್ತು ಸತೀಶ್ ಶೆಟ್ಟಿ ರಡ್ಡೆ ನಂಬರ್ ದೇರ್ಲು ವಿಜಯ ಕರೆಟುಲ್ಲ ವಿಕ್ರಮ ಕರೆಟ್ ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ್ಡೆ ನಂಬರ್ ದೇರ್ಲುಲ್ಲ ಆ ಮಿಜಾರ ಶತಪುರ ಶ್ರೀನಿವಾಸ ಗೌಡರು ಬೆಳ್ಳಿಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ರಡ್ಡೆ ನಂಬರ್ದ ನಾಯರದ ಮಲ್ಲೇರಂಗಿಡವರೇ ಆ ಕೊಳಕ್ಕೆ 20 ಆನಂದೇರು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ಡೆ ನಂಬರ್ದ ನಾಯರದ ಮಲ್ಲೇರಂಗಿಡವರೇ ಆ ನಾಯರದ ಮಲ್ಲ ವಿಭಾಗದ ಸೆಮಿಫೈನಲ್ದ ಸಾಲ್ದೇರ್ಲು ಕರೆಕ್ಟ್ ತಯಾರಾವಂದುಲ್ಲ ಇದು ಬೆರೀತ ಸಾಲ್ದಕ್ಕುಲ್ಲೇರ ಏರು ನಾಯರದ ಎಲ್ಲಿರ್ಲಕು ಆ ನಾಯರದ ಎಲ್ಲಿ ಹಾಕಲು ಮರೋಡಿ ಕೆಳಗಿನ ಮನೆ ತಕ್ಕುಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಕ್ಕುಲ್ಲ ಆ ಹಲೋ ಹಲೋ ಫೈನಲ್ ಪ್ರವೇಶ ಮಲ್ದನ ಇರ್ಲೇನ ಯಜಮಾನರು ಧೈರ್ಯ ಗಮನಿಸೋಡಣ್ಣ ನನ್ನ 2 ಸಾಲು ಮಾತ್ರ ಬಾಕಿ 5 ಬೇರಿಗೆ ಫೈನಲ್ ಪ್ರವೇಶ ಮಲ್ದನಕ್ಕೂ ತಯಾರಾದ ಬರೋಡು ಬಲ್ಲದ ಮಲ್ಲ ಇರ್ಲು ಬಲ್ಲದ ಎಲ್ಲೇ ಇರ್ಲು ಬುಡ್ಪೇರು ಆವು ಹಲೋ ಓ ಓ ಹಲೋ ವಾ
ಪಾತೆರ್ನ ಬುಡಾಯರ ಮಕ್ಕಳು ಅಂದ ಐಕ ಮೈಕನಲ್ಲಿ ಬರಿಕದಿದ್ದಾನೆ ಮಣಿ ಪುಡ್ಚಿ ಮಣಿ ಪೂಜಿ ಎಂಚಿನ ಮಲ್ಬಿರ್ದುಕ ಆ ಹಲೋ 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 ನಮ್ಮ ಕುಡ್ಲ ಚಾನೆಲ್ ನೇರ ಪ್ರಸಾರ ಆ ಮುರಣಿ ಕದ್ರಿ ನವನೀತ್ ಶೆಟ್ಟರ್ ಪಂಡೇರು ಆ 2,00,000 ಮಿತ್ತು ಜನ ಆ ಯೂಟ್ಯೂಬ್ ಫಾಲೋವರ್ಸ್ ಉಳ್ಳೇರಿಗೆ ಕಂಬಳ ತೂಪನಕಲು ಉಳ್ಳೇರು ತೂಪೆ ಇಡೀ ಪ್ರಪಂಚೋಡು ಆ ಕಂಬಳ ಮುಗಿದಾದ ಒಂಜಾತ ಕಂಬಳದ 1,000 ಗ್ರೂಪುಲ್ಲ ಆ ಐಟ್ ಮಾತ ಕಮೆಂಟ್ ಬರೋಂದಿಪ್ಪುಂಡು ಬರೋದಿಪ್ಪುಡು ಕಂಬಳ ತಡಾಂಡು ಈ ಜೊತೆ ತಕುಲ್ ತಡ ಮಲ್ತೀರು ಆ ಒಂದು ಸುಧಾರಣೆ ಆವಡು ಆ ಅಲ್ಪ ಹಾಕೊಂದಿತ್ತೀರು ಆ ಮುಲ್ಪ ನೋತೊಂದಿತ್ತೀರು ಆ ಅಕ್ಲಿಗೆ ಪೂರ ವಿಷಯ ಗೊತ್ತಾಪುಂಡು ಇನ್ನು ಏರೋ ಕ್ಯಾಮರಾ ಶೂಟ್ ಮಲ್ತ ಕಡಪಡು ಇರಕ್ಲಿಗೆ ಆ ಪ್ರಸಾರ ದಾಂತನ ಕಾಲುಡು ಏರೆಗ್ಲು ಗೊತ್ತಾ ಒಂದು ಇಜ್ಜಾಂಡು ಇಜ್ಜಾಡು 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 ಇನ್ನು ಮಾಧ್ಯಮ ಕ್ಷೇತ್ರ ಈತ ಬ್ರಿಲಿಯಂಟ್ ಉಂಡು ಆ ಕೊಡ್ಪೇರ ಉಡುಪೇರಿ ಎತ್ತ ಬರೀತ ಸಾಲದಕ್ಕಲ ನಾಯರದ ಎಲ್ಲಿ ಹಾಕಲ ಉಳ್ಳೇರಲ್ಪ ಏರ್ಪುರ ಏರ್ಪುರ ಮರೋಡಿ ಕೆಳಗಿನ ಮನೆ ತಕ್ಕಲು ಎರ್ಮಾಲು ಕುಚ್ಚೋಡಿ ಪುಡಿ ಉತ್ತರ ಉತ್ತರ ಹಾಕಲ ನಾಯರದ ಎಲ್ಲಿ ಹಾಕಲ ಉಳ್ಳೇರಲ್ಪ ಗೇಟ್ ಸ್ವಲ್ಪ ಉಳ್ಳೇರ ಸಾಲ್ದೇರಲು ನಾಯರದ ಎಲ್ಲಿಯ ಬರೋಡು ಬರೋಡು ದಿಕ್ಲು ರಿಂಗ್ ಆಗುದುಂಟಾ ಹಾಂ ಬೇಡ ಬೇಡ ಸ್ವಿಚ್ ಆಫ್ ಇಜ್ಜತ್ತ ಹಲೋ ಹಲೋ ದಾನಿಗೆ ಉಡುಪೇರಿನ ಬುಡಾಡ ಒಂಚೂರು ಮೌನ ನೋಡಿ ಇಪ್ಪುಗ ಆ, ಮೈಕಡಿದವರ ಮಕ್ಕಳಿಗೆ ಸಮಸ್ಯೆ ಇರವಲ್ಲಿ ಮೈಕ್ಡ್ ಸಮಸ್ಯೆ ಹಾಕೊಂಡು ಮೈಕ್ದ ಸಮಸ್ಯೆ ಇಡುವ ಅಕ್ಕಲು ಇರು ಬುಡಂದ ಕುಲ್ ಉಂಡ್ಬಿಡ್ಚಿ ಆ ಅಕ್ಕಲ್ನ ಸಮಸ್ಯೆಗೆ ಮರತೆ ಏರ್ ಮಲ್ಪನು ಉಡುಪೇರು ಬೆಳ್ಳಿಪ್ಪಾಡಿ ಕೈ ಪದಕಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಬೋಳಂತು ಗುತ್ತದಕ್ಕಲು
ಹಲೋ ಇತ್ತದಾಯ ಪಿರಪೋಯ್ನಿ ಇತ್ತ ಪೋಯಿನಿ ಬಣ್ಣ ಉತ್ತಾರ ಬಣ್ಣಲು ಉತ್ತ ಉಡತ್ತ ಆಡು ನನ್ನ ಅಂತೆ ಬರ್ತುಂಡು ಬೆಳ್ಳಿಪ್ಪಾಡಿ ಕೈಪು ಕೇಶವ ಮಾಂಕು ಬಿಡ್ಡಾರ್ನೆರ್ಲು ವಿಕ್ರಮ ಕ್ರೇಟುಲ್ಲ ವಿಜಯ ಕ್ರೇಟ್ ಬೋಳದು ಗುತ್ತು ಸತೀಶ್ ಶೆಟ್ಟರ್ನೆರ್ಲುಲ್ಲ ಹಾ ನಾಯಿರ್ದು ಎಲ್ಲಿರು ಬತ್ತೀರಾ ಬತ್ತಿಜೇರು ಅಣ್ಣ ನಾಯಿರ್ದು ಎಲ್ಲಿರು ಮಕ್ಕಳು ನಿಗ್ಲೇ ಸೆಮಿಫೈನಲ್ ಸಾಲು ಪೋಡು ಆ ತಾರೀಕು ಗಂಡು ಬಾಲ್ ದಕ್ಕಲ ಕಲ್ತರು ಉತ್ತ ಉಡು ಅವರ ಮುತ್ತಾದ ಕೊಲ್ಲೇರು ನಿಗಲೆತ್ತೊನಿ ಕೈ ಪದಗಳು ಲೆತ್ತೊನಿ ಬಲೆ ಏನಿದೆ ಸ್ಪರ್ಧೆಲು ಹಾ ಭಾರಿ ನಿಖರವಾಯಿನ ಸ್ಪರ್ಧೆಲು ಉಲ್ಲ ಸುದಣ್ಣ ಅದು ಗಂತಡು ಪೊರ್ಮುನೇಟ್ ತಪ್ಪೊಂದು ಪಂಪನತ್ತು ಹಾ ಸಮಪಂತದ ಇರ್ಲು ಹಾ ನಾಲ್ ಇರ್ಲು ಸಮಪಂತೋಡು ಪಾರ್ನ ಇರ್ಲು ಹಾ ಜಾಗೃತಿ ಮಲ್ಪಡ ಏನೋ ಆಕಲನ ಧರ್ಮ ಹಾ ಅವು ಹತ್ತಿಂದ ನಮ್ಮ ಪಣ್ಪುಜ ಮನೆಯರ ಬಲ್ಲಿ ನಮ್ಮ ಹಾ ಅಂಡ ಹಾ ಐಕೊಂಜಿ ಪೊರ್ತು ಒಂಜಿ ಈತ ಪೊರ್ತದಲ್ಲ ಬುಡೋಡು ಸಮ ಮಲ್ತದ 4 ಜನಲ ಆಲೋಚನೆ ಮಲ್ತಂಡ ಹಾ ಸಮಸ್ಯೆ ಆಪುಜಿ ಹಾ ಆಪೆದಾಯ ದಾನೆಯಿಂದ ಆಲೋಚನೆ ಮಲ್ಪೆರೆ ಬಲ್ಲಿ ಹಾ ನಮ್ಮ ಸರಿ ಆದಿತ್ತು ನಾನು ನಮ ಸರಿ ಬೋಡು ಹಾ ಇರ್ಲು ಪಾರದು ಹಾಕಡು ಒಂಜೊಂದು ಹಾಕಿ ರೀತಿನ ಸ್ಪರ್ಧೆ ಏನ್ ಪಂಡಂಚ ನಮ್ಮ ಏನು ಸ್ಪರ್ಧೆಡು ಬಹುಮಾನ ಪಡೆಯಲ್ಲ ಕೈ ಚಪ್ಪಳೆ ತಟ್ಟಾಪ ನಮ್ಮಲ್ಲ ಖುಷಿ ಪಡೆಪ್ಪ ಬಡೆಪ್ಪ ಹಾ ಆ ಇರ್ಲು ಪಾರ್ನೆಟ್ ಒಂಜಿ ಖುಷಿ ಉಂಡು ಹಾ ಬಹುಮಾನ ಮಾತೇರಿಗ್ಲ ಆಪುಜಿ ಆಪುಜಿ ಬಹುಮಾನಗೂ ಒಂಚೂರು ಈ ಲಕ್ ಪಂಡ್ಪೇರ ಅವಲ ಬೋಡು ಅವಲ ಬೋಡು ಇರ್ಲು ಹಾಳಾದ ಪಾರ್ರೆ ಬಲ್ಲಿ ಇರ್ಲು ಪೊರ್ಲುಡು ಪಾರೋಡು ಹಾ ಉಡುಪೇರು ತುಂಬ ಮಲ್ಪಾರದಿಗಳು ಅವು ಏರ್ನ ಬಾಲೆ ಆ ಬಾಲೆ ಒಂಜಿ ಸರಿ ಪತ್ತೊಂಡ್ಲೆಗೆ ಹಾ ಕೆಲವು ಕಪ್ಪು ದಾಖಲೆ ಕೆಲವು ಬೊಲ್ತು ದಾಖಲೆ ಪೂರ ಕರೆಕ್ಟ್ ಉಳ್ಳೇರು ಕಪ್ಪು ದಾಖಲೆ ಸಮಸ್ಯೆ ಇಜ್ಜಿ ಬೊಲ್ತು ದಾಖಲೆ ಭಾರಿ ಸಮಸ್ಯೆ ಉಂಟು ಈ ದೊಬ್ಬು ರಾಜವಣ್ಣ ಹಲೋ ಪನ್ಲೆ ಸುಧಾಣ ಈ ದೊಬ್ಬುದ ಬಿಟ್ಟು ಬೊಲ್ದು ದಾಖಲೆ ಭಾರಿ ಸಮಸ್ಯೆಗೆ ಬೊಲ್ದು ದಾಖಲೆಗ ಹಾ ದಾಯದು ಪನ್ಪೇನು ಬಿಡ್ಪೇರಪ್ಪಣ್ಣ ರಾಜವಣ್ಣ ಓ
ಕಪ್ಪು ದಕ್ಲೆ ಹಾಳು ದಯ ಎಡ್ಡೆ ಬುಲ್ದು ದಕ್ಲೆ ಹಾಳು ದಯ ಬಂಡೆ ಗೊತ್ತು ನೀರಿ ಗೊತ್ತು ಜಿ. ಈ ಕೊಡೆತ್ತ ಬಣ್ಣ ಪೂರದ ಆಯ್ತ ಬನ್ನೆ ಕಪ್ಪು ಹೆಚ್ಚಿನ ಕೊಡೆ ಪೂರ ಕಪ್ಪುದ ಈ ಕಪ್ಪುಗು ದಾಳ ಸಮಸ್ಯೆ ಆಪುಜಿಂದ ಇನ್ನ ಲೆಕ್ಕ ಬೊಲ್ದುಗೆ ಫಲ ಐನು ವಾಪಸ್ ಕಡ್ಪೊನ್ನ ಪವರ್ ಇಪ್ಪುಜಿಗೆ ಕಪ್ಪುಗು ಈ ತಡೆ ಒಂಜಿ ಶಕ್ತಿ ಉಂಟಿಗೆ ಅಂದ ಹಾ ಓಹೋ ಅಂಚ ಕಪ್ಪು ದಕ್ಲೆ ಎಡ್ಡೆ ಐಕೆತ್ತ ದಾಸಿರ್ ಪಣ್ಣಿ ಕಪ್ಪು ಎನ್ನಲು ಬೇಡವೇ ಉಡುಪೇರಿ ಉಡುಪೇರ ಯಾನ್ ಇಡೀ ಭಜನೆ ಬಂಟ್ವೆ ಆ ಜೋಕ್ಲೇನ್ ಪತ್ತೊಂದು ಅಲ್ಪ ಮುಂದೋಡ್ತಾನೆ ಎರಲು ಬರ್ಪಲ್ಪ ಎಲ್ಲೆಲ್ಲ ಜೋಕ್ಲೇನ್ ಪತ್ತೊಂದು ಉಂತೊಂದರ ಅಲ್ಪ ಎರ್ಲು ಮೇಲ್ಗೆ ಬತ್ತನ ಓಡೆ ಬಲಿಪೋರ ನಿಕ್ಲು ಓ ಇಂಚು ಒಂಜಿ ಸೇಫ್ಟಿ ಸೈಡ್ ಬಲೆ ಓ ಕರೆತ ಬರಿಕ್ ಬಲೆ ಈನ ಭಜನೆ ಪನೋಳಿ ಇತ್ತೆ ಪಣ್ಣಗ ತೆಲಿಪುವಾರು ಬೊಕ್ಕ ಜೋಕಲ್ನ ಪಿಂಕಣ್ಣ ಊರಿ ಪಣ ಗೊತ್ತಾಪುಂಡು ಗೈ ಸೂವರ್ ಪುಡತ್ತ ಪಿಂಕಣ್ಣ ಪಂಡ ಕೇಣಿರಜ್ಜಿ ಉಡುಪೇರು ಹಿರಿಯ ಕಡಂಜಿಲ್ಲ ಪಂಡ್ತೀನಿ ಅವ್ವೆತ್ತ ಕೊಡ್ತೇರಲ್ಲಿ ಕೊಡ್ತೇರೆ ಬೋಳದ ಗುತ್ತುದಗಳು ವಿಜಯ ಕರೆಟ್ ಬೆಳ್ಳಿಪ್ಪಾಡಿ ಕೈಪದಗಳು ವಿಕ್ರಮ ಕರೆಟ್ ನಾಯರದ ಮಲ್ಲ ವಿಭಾಗದ ನಾನು ಸೆಮಿಫೈನಲ್ ಸಾಲ್ದಿರ್ಲು ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ 1176 1191 ವಿಜಯ ಕರೆತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ ಇರಲು 37ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟೋಡು ನಾಯರದ ಮಲ್ಲ ವಿಭಾಗಡು ಭಾಗವಹಿಸಾದನ 20 ಆದ್ಯತೆ ಇರಲೇಡು ನನನ್ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ ಫೈನಲ್ ಪ್ರವೇಶ ಮಲ್ದನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ಗಿಡನಾರೆ ಕೊಳಕ್ಕೆ 20 ಆನಂದಿರು ಚಪ್ಪಾಳಿ ಜಣ್ಣ ಕೊಳಕ್ಕೆ 20 ಆನಂದಿರು ಪಂಡ ಕೈತಲ್ ಕೈತಲ್ಲ 5 ಶಾಂಡು ದಾಂಟಾಡು ಒಂಚೂರು ಹೆಚ್ಚು ಕಮ್ಮಿ ಅತ್ತ ಐದಲ್ಲ ತೂಕ ಮಲ್ಪೆರಿಜ್ಜೆ ಒಂಚೂರು ಹೆಚ್ಚು ಮಲ್ಲೆ ಸುಮಾರು 11 ಪಂಡ 1176 ಈ ಸ್ಪೀಡ್ ಕೊಳಕ್ಕೆ 20 ಆನಂದಿರು ಪಾರ್ವೇರು ಪಂಡ ಆ ಹುಡುಗನ ತಾಕತ್ತು ದಾದ ಪಡ್ಪಡೆ ಕೊರ ಚಪ್ಪಾಳೆ ಕೊರಡು ಜೋರು ಕೈ ಚಪ್ಪಳ ತಟ್ಟೋಡು ಒಂದು ಕಂಬಳನು ಒರಿಪುಣ ವಿಷಯ ಅತ್ತ ವರ್ಷ ಆವಂದಿ ಪುಡಿ ಕ್ಯಾರ್ಮಲ್ ಪೆರಬಲ್ಲಿ ಏನು ಐದು ಬೇತಿ ಬೇಲೆ ಉಂಡ ನಮ್ಮ ಆರೋಗ್ಯ ಬದುಕೊಡ ಚಂದ ಆಲೋಚನೆ ಮಲ್ಪೋಡು ಇನ್ನು ಕೆಲವು ಸತಿ ಪಂಪ ಅರೆ ಸೊಂಟ ಪಾಂಡ್ಗೆ ನನ್ನ ಉಳ್ಳೇರು ನಂಕದಾಯ ತಾರೆ ಬೆಚ್ಚ ಅವ್ರನ್ನ ಆರೋಗ್ಯ ಅಂಚ ಉಂಡು ತಿಕ್ಕಿನ ಮತ್ತ ನಿಂಗು ನಾತು ಬೋಡ್ತೇನೇನು ಬೋಡ ಲೆಕ್ಕತಿ ನೋಡು ಲೆಕ್ಕದ ನಿಂಗೋಡು ಧರ್ಮವತಿ ಕುಣ ಬಂಡ ಬಂಜಿ ಮೇನ ಕೆಲವು ಜನ ಅಂಚ ಉಂಡು ಗೋಣಿಗೆ ದಿಂಜ ಲೆಕ್ಕ ದಿಂಜಾಡು ಅವು ಅಜೀರ್ಣ ಅದು ದಾನೆ ಮತ ಅದು ಅಡ್ಡಪಲಾಜಿರ್ಲಿಂದ ಫೈನಲ್ ಕರೆದೆಪ್ಪರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ಲ ಮೂಡುಬುದ್ರೆ ಅಲಂಗಾರಕ್ಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ಲ ಬರೋಡಣ್ಣ ನಾಯರದ ಮಲ್ಲರ್ಲಿನ ಫೈನಲ್ ಕರೆದೆಪ್ಪರೆ ಬೆಳುವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಲ ಬರೋಡು ಪೋಡು ಪೋಡು ಬೇಗ ಮುಂದೆ ಜನ ಕಾಂಪ್ಲಿಮೆಂಟ್ಸ್ ಇಪ್ಪಡು ನಾಯರದ ಎಲ್ಲಿಯಕ್ಕಳು ಬರ್ತಾರ ಸಾಲದಕ್ಕಳು ಬರ್ತಾರ ನಾಯರದ ಎಲ್ಲಿಯ ಸಾಲದಕ್ಕಳು ಬರ್ತಿದ್ದಾರ ಉಳ್ಳೇರ ಏ ನಾಯರದ ಎಲ್ಲಿಯ ಸಾಲದ ಐಸ ಬಲೆ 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 ಇತೆವಾ ಆಯ್ಜಿಲಜ್ಜಿ ಮೂಲ ಆಪುಡು ಮೂಲಾಪುಡು ಬಲೆ ಬಲೆ ಫಿಲ ಬಲೆ ದಿಕ್ಕಲೆ ಬುಡಿ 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 ಮುಗಿಯಾಡು ಬರ ತೂಪನಕ್ಲೆ ಕಾಲ ಖುಷಿ ಆವಡು ಸಾಲದಕ್ಕಳು ಬರ್ತಾರ ಸಾಲದಕ್ಕಳು ಬರ್ತಾರ ಒಂಜಿ ಕೈದೇರು ಬಿಡಿ ಒಂಜಿ ಬಾಲ್ ದಕ್ಕಲು ಉಳ್ಳೇರು ಮರೋಡಿ ದಕ್ಕಲು ಉಳ್ಳೇರು ಎರ್ಮಾಲ್ ದಕ್ಕಲು ಬರಡು ಎರ್ಮಾಲ್ ಪುಚ್ಚೊಟ್ಟಿ ಬೀಡು ದಕ್ಕಲು ಬಾಡು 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 ಬರಡು ಬರಡು ಬಲೆ ಬಲೆ ಬಿಡಿ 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 ಬಲ್ಲೆ
ಏರು ಹಾ ಕೊರಿ ನಾಯರ್ ಕೊರಿ ಹಾ ಬೇಗ ಬಿಡೋರು ಸಾಲ ತಕ್ಕಲು ಬತ್ತಿ ಮುಖದಿಗಳು ತಡ ಮೇಲೆ ಬೇರೆ ಬಲೆ ಬಿಡಿ ಸಾಲದ ಉಳ್ಳೇರು ರೆಡ್ ಬಾಲ್ ತಕ್ಕಲು ಉಳ್ಳೇರು ಹಾ ಇತ್ತೆ ಬತ್ತನ ಪುರ ರಾಜವಣ್ಣ ಓ ಸೈಕಲ್ ಸವಾರಿ ನಡತೋದಿತ್ತನು ಅಂದು ಇತ್ತಲ್ಲ ಆಪುಡು ಕೆಲವು ದಿಗಡು ಆಪುಡು ಅಲ್ಪ ಪೂರ ದುಡ್ಡು వచ్చి ಕಲೆಕ್ಷನ್ ಮಲ್ಪೇರು ಟೈರ್ಗೆ ಮಡಗಾರ್ಲಜ್ಜಿ ಬ್ರೇಕ್ಲಜ್ಜಿ ದಾಲಜ್ಜಿ ಒರಿ ಇಡೀ ದಿನ ಸುತ್ತು ಬರೋದೇ ಪುಣೆ ಕೆಲವು ದಿಗಡು 7 ದಿನದ ಸೈಕಲ್ ಸವಾರಿ 5 ದಿನದ ಕಡೆತ ನೀ ನೆಲಟ್ಟು ಗುಡ್ಡಿ ಎತ್ತದ ಮಣ್ಣು ದುಲಾಯಿ ಪಾಟ್ನ ಟ್ಯೂಬ್ ಲೈಟ್ ನರಿಪುಣ ಅಲ್ಪ ಬಲ್ಲು ಕಟ್ಟದ ಬಸ್ಸು ಹೋಯ್ಪುನೆ 7 ಕೊಡಪಣ ನೀರು ಕಾಯ್ತು ಬರ್ತದೆ ತಿರ್ಗುಣೆ ಬಾರಿ ಮಾತಿತ್ತು ಅಪ್ಪ ದುಡ್ಡು ಹೋಗಿ ಕಲೆಕ್ಷನ್ ಹೋಗ್ಬೇರು ಅಂದಂದು ಅವಾಗ ಅವ್ರಿಗೆ ಕೊರ್ನಾಗ ಒಂಜಿ 10 ರೂಪಾಯಿ ಕೊರ್ನಾಗ ದೇವರ ಪುರ ಪುದಾರ್ ಪಟ್ಟದ ಇದ್ದೇ ತೊಂಡೆ ಒಂಜಿ ಎಣ್ಣೆ ದುಡ್ಡು ಕೊರ್ದು ಪುದಾರ್ ಬರ್ಚಿಂದ ಬಂತೀರಂದ್ರೆ ಬಂದ್ಬೇರು ಅಂಚೆನಿತ್ತ ಬೆಳ್ಚನೆಗೆ ಪೂರ ಪುದಾರ್ ಬರ್ಚಿಂದ ಒಂಜಿ ಅಣ್ಣೆ ಗಿಡದೇರಂದು ಸೈಕಲ್ ಬ್ಯಾಲೆನ್ಸ್ ನಾನೊಂದು ಕತೆ ಗೊತ್ತುಡೇರಿಗೆ ಬಲ್ಲೆ ಅಂಚ ಉಂಡೆ ಮೂಲೊಂಜಿ ಅಣ್ಣೆ ಪುದಾರ್ ಬೊಡ್ಚಿಂದ ಮಣಿ ಪಂದಕುಲೊಂದು ಐ ದುಡ್ಡು ಕೊರಂದ್ರ ಐಡ ಬೆಚ್ಚೋಡ್ ಬಂದ್ಪಿನಿ ಬೇ ಮೂಲೊಂಜಿ ಅಣ್ಣೆ ಪುದಾರ್ ಬೊಡ್ಚಿಂದ ಮಣಿ ಪಂದಕುಲೊಂದು ಬೀಡಿ ಐತು ಒಂದು ಅಂಚಲ ಬರ್ಪಬೇಕು ಅಂದ ಅತ್ತ ಆ ಕಾಲುಡು ಮನೋರಂಜನೆ ಹಳ್ಳಿ ಮತ್ತ ಇಜ್ಜಾಂಡತಿ ಅಪ್ಪಗ ಅವೇ ಮಲ್ಲ ಸಂಗತಿ ಐಟಿ ಎಕ್ಕ ಸಕ್ಕ ಮತ್ತ ಪತ್ತೆ ಬಾಡ್ದು ಡ್ಯಾನ್ಸ್ ದಾನೆ ಪೊಣ್ಣನ ಏಸ ಬಾಡ್ದು ನಲ್ಪುಂದಾನೆ ಐನು ತೂಯರ ಜನ ಏತು ಇಂಚಿನ ಮಾತ ಆ ಕಾಲದ ಕತೆ ಕುಲವು ಇನ್ನು ಸೈಕಲ್ ಬ್ಯಾಲೆನ್ಸ್ ಇತ್ತು ಏರ್ ಪೋಪಣ ಕುಳ್ಳೇರು ಐದು ಮಲ್ಲ ಬ್ಯಾಲೆನ್ಸ್ ಕುಲೆ ಪುಣಿತ್ತೆ ಉಳ್ಳೇರು ಏರು ಬಲೆ ಸಂಕರಣೆ ಸಂಕರಣೆ ಬಜಗೋಳಿ ಸಂಕರಣೆ ಹೊರಗಡೆ ಬರಲು ಭಾರಿ ಅಗತ್ಯ ಉಂಟ ಅರ್ಣ ಕರೆಕ್ಟೇರು ಬತ್ತದೇರು ಗಂಚಲು ಉಂತಾದೇರು ಬತ್ತೇರಾ ಕಲ್ಲು ಎರಿದಿಲಿ ಪೆರುಳ್ಳೇರು ಮೂರು ಈ ಕಲ್ಲು ಎರಿಯುದು ಒಂಡೆಜ್ಜಿನ ಕಲ್ಲದಕ್ಕಂದ ಕಲ್ಲು ಏರಿದೇರಿಪು ಹೌದು ಇಲ್ಲಿ ಪಡ ಬಂದ್ಬಿಡತ್ತು ಕಲ್ಲದಕ್ಕ್ಯಾರ ಒಂಜಿ ಚಿಗುರು ಬೀಸದ ಜವಣಿ ಅಂದಂದು ಬರ್ಪುಣ್ಯ ಆತಿ ಆತೇನ ಅಂದಂದು ಐನೊಂದು ಕೊಡಿ ತಿರ್ಗಾಯ ಉಂಟು ಈ ಸಾಣೆ ಮಂಡಿದಕ್ಕೆಲ್ಲ ಬರ್ಚಾನೆ ಇತ್ತಿಲಕ್ಕನೆ ತೂಲೆ ಇರು ಮಸ್ತ್ ಕುಜಲಿತ್ತಿನಕಲ್ಲ ಕಿಸಿಟ್ಟು ಬರ್ಚಾನೆ ಪೂಜಿ ತರೇಟು ಕುಜಲಿತ್ತಿನ ಇಜ್ಜನ್ನಕಲ್ಲ ಕಿಸಿಟ್ಟು ಬರ್ಚಾನೆ ಇತ್ತು ಬಿಟ್ಟು ರಡ್ ಇಪ್ಪುಂಡು ಎಂಚಿನ ಬರ್ಚಾರೆ ಎಂದು ಗೊತ್ತುಜಿ ಅವು ಚಟ ಒಂಜಿ ಅಂದಪ್ಪ ಒಂಜಿ ಇತ್ತಲೆಕ್ಕ ಒಂಜಿ ಮಾನಸಿಕವಾದ ಮನಸ್ಸಿಗೆ ಸಮಾಧಾನ ಮಲ್ತೊಂಡೆ ಒಂದು ಕುಜಾಲ ಉಂಡಿ ಅಂಕಂತ ಅವು ಪೋದು 15 ವರ್ಷ ಆತನ್ರಿ ಸುದೀಸೇರೆಲ್ಲ ನನ್ನ ಉಂಡಿಗೆ ಬರ್ಚಾನೆ ಪ್ಲಾಗಡ್ ಸುದೀಸೇರು ಲೇರು ಬೆರಿಕೇರು ಆಡ ಅಳ್ಳಿಪಾದ ದೇವಸ್ಥಾನದಕ್ಕೆಲ್ಲ ಗುಂಟುಮುಡಿ ಊತು ಬೆಳ್ಳಾರದಕ್ಕೆಲ್ಲ ಬರಡು ಇತ್ತೆ ಒಂದು ಬಾಲ್ದ ಕುಳ್ಳೇರ ಮುಗ್ಳು ಇಜ್ಜಿ ಮುಗ್ಳು ಬತ್ತೇರು ನಾಯದಲ್ಲಿ ತಯಾರಾವುದಿಲ್ಲೇರು ಎಲ್ಲಿ ಕಾರ್ಯಕ್ರಮ ಮತ್ತೆ ಮುಗಿಡು ದುಂಬು ಬಿರಪ್ಪ ಬೋಪಣ ಮತ್ತೆ ಆಂಡು ಇತ್ತ ಮುಡಿಯೇರ್ನು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಹಣ್ಣಿ ಪೂಜಾರನೇರು ವಿಕ್ರಮ ಕರೆಟಲು ವಿಜಯ ಕರೆಟೆ ಎರ್ಮಾಳು ಪುಚ್ಚುಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ರು 2ನೇ ನಂಬರ್ ದಿರಲಿಲ್ಲ ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಹಣ್ಣಿ ಪೂಜಾರನ ನಾಯರ್ದಲ್ಲಿ ಗಿಡವರೇ ಸರಿ ಒಂಟಿಕಟ್ಟೆ ರಿತೇಶ್ ಪೂಜಾರ ಎರ್ಮಾಳು ಪುಚ್ಚುಟ್ಟು ಬೀಡು ಸಾಯಿಶ್ ಬಾಲಚಂದ್ರ ಶೆಟ್ರು 2ನೇ ನಂಬರ್ ದಿರಲಿನ ಗಿಡವರೇ ನಾವಿರದಲ್ಲಿ ವಿಭಾಗಡು ಅಜಿಪ್ಪತ್ತ ಎಣ್ಮ ಜೊತೆ ಇರಲು ಕೂಟೋಡು ಪಾಲ್ಪಡೆದ ಸೆಮಿಫೈನಲ್ ಪ್ರವೇಶ ಮಲ್ತದೆ ಫೈನಲ್ ಪ್ರವೇಶ ಮಲ್ಪನ ಸ್ಪರ್ಧೆ ಡೊಲೇರಿ ಮರೋಡಿ ಕೆಳಗಿನ ಮನೆ ತಕ್ಕುಲ್ಲ ಎರ್ಮಾಳು ಪುಚ್ಚೊಟ್ಟು ಬಿಡದಕ್ಕುಲ್ಲ 37ನೇ ವರ್ಷದ ಕೋಟೋಡು
ನಾಯರದ ಇಲ್ಲಿ ವಿಭಾಗಗಳು 28 ಜೊತೆ, ನಾಯರದ ಮಲ್ಲ ವಿಭಾಗಗಳು 26 ಜೊತೆ, ಆ ಬಲ್ಲದ ಮಲ್ಲ ವಿಭಾಗಗಳು 14 ಜೊತೆ, ಬಲ್ಲದ ಎಲ್ಲಿ ವಿಭಾಗಗಳು 14 ಜೊತೆ, ಆ ಅಡ್ಡಪಲಾವಿದ ವಿಭಾಗಗಳು 7 ಜೊತೆ, ಕಣಪಲಾವಿದ ವಿಭಾಗಗಳು 3 ಜೊತೆ ಆ ಇಂಚ 134 ಜೊತೆ ಇರಲು 37ನೇ ವರ್ಷದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಪಾಲ್ಪಡೆದಿರಿ. ಉಡುಪಿಯರು ಅವು ರಾಜಣ್ಣ ಓ ಒಂಜಿ ನೀರದ ಉಸ್ತುವಾರಿ ಎಂಗ್ಲ ಜಗದೀಶನ್ನ ಕೊಡ್ತೋನಿ ಆ, ಮುಲ್ತ ಸಮಿತಿ ಸದಸ್ಯರಾರು ತುಯ್ಯರಾರು ನಂಜು ವ್ಯವಸ್ಥೆಲೇನು ವ್ಯವಸ್ಥೆ ಸುದೇಟ್ ನೀರು ಇತ್ತಿನೇಟಾಂಡು ಸುದೆಟ್ಟು ನೀರು ಕೊಂಚ ಪಂಪು ಅಂದ ಇತ್ತಿನೇಟು ಜಗದೀಶನ್ನ ಇತ್ತಿನೇಟು ನೀರು ಪೂರದಿ ಕೆಲಬೂರೊಂದುಂಡು ಅಂದ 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 ಅಂದ. ಪರಕಾಜೆ ಜಗದೀಶರು ಅವ ನೀರ್ದ ಉಸ್ತುವಾರಿ ಒಂಜಿ ಸಮರ್ಪಕವಾದ ಮಲ್ಪನಪ್ಪ ಮಿತ್ತು ತಿರ್ತು ಓಡೆ ಮಾತಾಬೋಡು ಅಂದ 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 ಅಂದ. ಮಾತ ಪಾಡ್ದು ನಿರಂಜನ್ ರೈಕ್ಲೆ ಓ ಅಣ್ಣ ಎಲ್ಲ ಹೆಂಡಲ್ಲ ಹಾ ಮುಲ್ಪದ ಒಂಜಿ ಪರಿಸರ ಒಂಜಿ ಸ್ವಚ್ಛತೆ ಮಲ್ಪನ ಒಂಜಿ ಕಾರ್ಯಕ್ರಮ ಆವಡು ಅವಳು ಮಲ್ಪೇರು ಉಂಡ ಈಗ ಮಾಲಿಂಗರು ಪೂರ ವ್ಯವಸ್ಥೆ ಪಾತಿರ ಉಳ್ಳೇರು ಗುಡುಪೇರು ಒಂಜಿ ಗುಡುಪೇರು ರಾಜವಣ್ಣ ವ್ಯವಸ್ಥೆ ಅಯ್ಯೋ ಅರಬಿರ ಎರಡು ಸ್ವಚ್ಛತೆ ಮುಖ್ಯ. ಹಳ್ಳಿಪಾದ ದೇವಸ್ಥಾನದ ಬತ್ತೀರು, ಬೆಳ್ಳಾರದ ಬತ್ತೀರು. ಹಾ ಸರಿ ಸರಿ ಸರಿ. ಪಿರಬಲ್ಲಿ ಕಾರದ ಮುದ್ದೆಯಲ್ಲಿ ಒಂಚೂರು ನೀರು ಬಡ್ಲಿ ತನ್ನದಿಗೆ ಪಿರಬೋ ಪೀರು ಅಲ್ಲ ಜಗದೀಶನ್ಗೆ ಏತು ಜವಾಬ್ದಾರಿ ಮೇಲೆ ವಿಠಲನ್ನಾಗ ಏತು ಗೌರವ ಕೊರಿಯರು ಜನಕ್ಕಳು ಓಯ್ ದೇರೋ ಒಂದು ಪೋಲಿ ಅಡೆ ಮುಟ್ಟ ರಾಜವಣ್ಣ ಕೇಕ್ ಬುಕ್ಕನೆ ಕಟ್ಟುವ ಪುಣ್ಯತ ಸುರುವಾನಾಗ ನಮ್ಮ ಬಹುಮಾನ ವಿತರಣೆ ಪಡ್ತು ಗತ ಅಂದು ಕೇಕ್ ಕಟ್ಟು ಬತ್ತಂದು ನಮ್ಮ ಸುದ್ದನ್ನೇ ಬಾರಿ ಪೋಯರ ಅಂದು ಏ ತಪ್ಪದು ಪೋಯ್ ನಂದು ಉಮೇಶ್ ಇರ್ಲ ರಮೇಶ್ ಇರ್ಲ ಬಿಡುತ್ತ ವಕೀಲ್ ಬರ್ತೇರು ಉಮೇಶ್ ರಮೇಶ್ ಹಾಕ್ಲಿ ಇಲ್ಲದಾಗ್ಲಿ ಪೂರ ಒಳ್ಳೇರು ಒಳ್ಳೇರು. ಬಾಲೆಯಲ್ಲೂ ಪುಳ್ಳಿಯಲ್ಲೂ ಪೂರ ಬೈದೇರು ಕಾಪಾಡು ಕಡ್ದಾವಡು ಒಂಜಿ ಪಟಾಕಿ ಮಾತ ಬಿಡಪೇರುಂಡು ಅಂದ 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 ರಡ್ಡಿ ಇದೇ ಪಾತ್ರೆ ನೀನು ಕೇಕ್ ಕಟ್ಟುವ ಅಂತ ನೋಡಿ ಯಾವ ಒಂಡೆ ಅವು ಮಲ್ಪಗಪ್ಪ ಕೇಕ್ ಕಟ್ಟು ಮಲ್ಪನ ಹೆಚ್ಚಿಗೆನ ರಡ್ಡು ಪಾತೆರ ಹೆಚ್ಚಿಗೆನ ಅಂದ ಪೌಲ ಒಂಜಿ ಪ್ರಾಯದಾರು ಅತ್ತ. ಹಿರಿಯರು ಅಂದು ಅವಳ ಒಂಜಿ ನಂಕಲ್ ಒಂಜಿ ಅವಕಾಶ ಯೋಗ ತೂಲೆ ಈತ ಮಲ್ಲ ಸಭೆಟ್ ಒಂಜಿ ಪುಟುನ ದಿನ ಆಚರಣೆ ಮಲ್ಪನ ಒಂದು ಪಂಡ ಹಿಡಿದು ಮಲ್ಲ ಸೌಭಾಗ್ಯದಾದ ತೆಂಕಿತ ಮಂಡೆ ಬೆಚ್ಚ ಕೇಕ್ದ ಈತ ಸಭೆಕ್ಕೆ ಇಂಚ ಇನ್ನು ಪಟ್ಟು ಇಂಚ ಅಂದು ಹೌದಲ್ಲ ಒಂಚೂರು ಮುಂಡೋಗ ಪ್ರಸಾದ ಬಡ್ಲಿಕ್ಕೆ ಬೇಡ ಅಂಚ ಮಲ್ಪಗ ಉಡುಪಿಯರು ಬೊಬ್ಬೆಗೆಂಡು ಕೊಡ್ತೇರಲ್ಲೇ ಮರೋಡಿ ಕೆಳಗಿನ ಮನೆ ತಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಎರ್ಮಾಳು ಪುಚ್ಚೊಟ್ಟು ಬೀಡದಕ್ಲು ನಾಯರ್ದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರ್ನೇರ್ಲು 37ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟರು ನಾಯರದಲ್ಲಿ ವಿಭಾಗಗಳು ಭಾಗವಹಿಸಾದ 28 ಜೊತೆ ಇರಲಿಡು ಸುರುವತ್ತ ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರಿ 11:87 11:93 ಫೈನಲ್ ಪ್ರವೇಶ ಮಲ್ದಿರ ಮರೋಡಿ ಕೆಳಗೆ ನಮ್ಮ ಕೃತೇಶ್ ಅಣ್ಣಿ ಪೂಜಾರ್ನ ನಾಯರದಲ್ಲಿ ಗಿಡನಾರು ಹೊಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಏರನ್ಲ ಚಪ್ಪಾಳಿ ಮಿನಿ ಬೊಟ್ಟು ಜಾಗ್ರತೆ ಅವೇ ಜಾಗ್ರತೆ ಮಾಡಲ ಬೊಟ್ಟು ಇರದಿ ಜನಕುಲು ಎಡ್ಡೆ ಮಕ್ಕಳು ಓಡಿಗೆ ಜಗಲಿ
ಹಲೋ ಹಲೋ ಸುಧಣ್ಣ ಹಾ ಇರ್ಲು ಪಾರ್ವ ಹಾ ಇತ್ತಿರಡ್ಡು ಬಾಲ್ಯ ಕಂಜುಲ್ ಪಾರ್ನ ಪೊರ್ಲು ಇಂಚಾನ್ ಪಂಡ ಹಾ ನಲ್ಲ ಪರುಪಾಡ್ದಿಜ ಹಾ ಆ ಪಾರ್ನ ತುಡಿತೆ ಇಂಚಾಂಡು ಒಂದು ಪಂಡ ಹಾ ಎಂಕುಲ್ ದಾದ ಮಂಜೊಟ್ಟಿಗೆ ಪೋದು ಲಾಗಿಡು ಒಂದು ಪಂಪನ ಒಂದು ಪಂಡ ಕೊರದು ಪಾರ್ಲೆಕ್ಕ ಹಾ ಇದು ಮಾತ ನಮ್ಮ ಕರಾವಳಿ ಜಿಲ್ಲೆದ ಕಂಬಳದ ಪೊರ್ಲು ಹಾ ಆ ಕಂಜುಲಿ ಮಲ್ಲೆ ಅದು ನನ್ನ ಪ್ರಸಿದ್ಧಿಗೆ ಬರ್ಪುನ ಕಂಜುಲಿನ ಲಕ್ಷಣ ಮಾತ ಅಂಚ ಅಜ್ಜ ಯಾನ್ ಕೋಡೆಲವರ ಪಂಟೆ ನೀನು ಹಾ ಒಂಜಿ 1000 ಇರುಟು ಪಾರ್ನು ಇರು ತಿಕ್ಕುನು ಒಂಜಿ ಹಾ ಐನು ಸಿಲೆಕ್ಷನ್ ಮಲ್ತದು ಐನು ಪಾಲನೆ ಪೋಷಣೆ ಮಲ್ತದು ಉಂದುದಾದ ಏ ಒಂದು ದಾಜ ದಿಕ್ಕಲ ಕಥೆ ಇಜ್ಜಿನ ಅವು ಇಜ್ಜಿನ ಸಾಲದಲ್ಲ ಕರೆಕ್ಟ್ ಬರ ಇಜ್ಜಿನ ಒಂದು ದಾಜ ಸುದಿಸಣ್ಣ ಅದೇ ಮುನ್ನ ಗಂತಿನ ಬತ್ತು ಮಕ್ಕಳು ಎಜ್ಜಿನ ದಿಕ್ಕಲ ಬಲೆ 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 ದಿಕ್ಕಲ ಬಲೆ ಬೆಳೆ ದಕ್ಕಲ ಬಲೆ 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 ದಿಕ್ಕಲ ಬಲೆ ಸಾಲ್ ದಕ್ಕಲ ಬಲೆ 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 ಗಂತು ಇರ್ತದೆ ಈ ಜನಗಳಿಗೆ ಬುದ್ಧಿ ಯಾಪ ಬರ್ಪುಣ್ ಗೊತ್ತಾಪ ನಿಗಲ ಕಂಬಳ ಮುಗಿಬೇಕು ಏತ್ಲ ಮುಳ್ಳು ಕರೆಕ್ಟ್ ನೀರಿ ಪುಣ್ ಬೋಡ್ನ ಪಾಡ್ದು ಕೊರ್ಕ ಹಾ ಬಯ್ಯ ಮುಟ್ಟ ಗಿಡಲೆ ಬಲೆ ಬಲೆ ಸಾಲ್ ದಕ್ಕಲ ಬಲೆ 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 ದಿಕ್ಕಲ ಸಾಲ್ ದಕ್ಕಲ ಬಲೆ ಅಣ್ಣ ಚಂದ್ರಸಣ್ಣ ಚಂದ್ರಸಣ್ಣ ಗಂತು ಇರ್ತದೆ ಹಲೋ ಹಾ ಅಡ್ಡಪಲದೇರಲಿಂದ ಫೈನಲ್ ದ ಕರೆದಿತ್ತೀರಿ ಹಾ ವಿಕ್ರಮ ಕರೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೇರ್ಲೆಗೆ ವಿಜಯ ಕರೆ ಮೂಡುಬಿದ್ರೆ ಅಲಂಗಾರಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ ನೇರ್ಲೆಗೆ ಹಾ ನಾವಿರದ ಮಲ್ಲೇರನ ಫೈನಲ್ ದ ಕರೆ ವಿಕ್ರಮ ಕರೆ ಬೆಳುವಾಯಿ ಕಂಡಿಗಾಗಿ ವಿಜಯ ಕರೆ ಬೋಳದು ಗುತ್ತುಗು ಹಾ ಏ ಚಂದ್ರಸೇನ ಈರ್ಡಾನ್ ಬಳ್ಳಿ ಗಂತಿಗೆ ಬರ್ತಾನೆ ಅಕ್ಕಳು ಮುಡಿಯನಜ್ಜಿ ಗೇಟ್ ರತ್ತಿ ನಮ್ಮ ಉತ್ತಾದ ಅಕಲ್ನ ಉತ್ತಾದ ನಮ್ಮ ಬಿಡೋಣ ಇದೆ ಈರನ್ನು ಜೋಸ್ತಿ ಅದು ಏನೋ ಒಂಜಿ ಮಾತಾಡ ಬೆಲೆ ನಿಜ ಅಂದ್ರೆ ಮಾತಾಡೋದು ವಿಜಯ ಕರೆಕ್ಟ್ ಹಳ್ಳಿ ಬಾಧದಕ್ಕಲ್ಲ ಬೆಳ್ಳಾರದಕ್ಕಲ್ಲ ವಿಕ್ರಮ ಕರೆಕ್ಟ್ ಉಳಿಯರು ಅಲ್ಲಿಪಾದೆ ದೇವಸ್ಥೆ ಪಡೂರು ವಿಜಯ ಕೋಟ್ಯಾಂತರ ವಿಜಯ ಕರೆಕ್ಟ್ ಉಲ್ಲ ವಿಕ್ರಮ ಕರೆಕ್ಟ್ ಬೆಳ್ಳಾರೆ ಕುಂಟಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂದಿನ ನಂಬರ್ ತೆರಲಿಲ್ಲ ನಾಯರ್ದಲ್ಲಿ ವಿಭಾಗದ ನನಗೆ ಸೆಮಿಫೈನಲ್ ದ ಸ್ಪರ್ಧೆ ತೆರಲು ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು ಅಲ್ಲಿಪಾದೆ ದೇವಸ್ಥೆ ಪಡೂರು ವಿಜಯ ಕೋಟ್ಯಾಂತರ ಗಿಡವಿರಿ ಬಾರಾಡಿ ನತೇಶ್ವರಿ ಬೆಳ್ಳಾರೆ ಕುಂಟಪುಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಒಂದಿನ ನಂಬರ್ ಗಿಡವಿರಿ ಹಲೋ ಸುಧಣ್ಣ ಓ ಫೈನಲ್ ಪ್ರವೇಶ ಮಂತನಗಳು ಹಾ ಒಂಜಿ ಸೆಮಿಫೈನಲ್ ದ ಸಾಲ್ದೇರ್ಲು ಕರೆಕ್ಟ್ ಉಲ್ಲ ನೇತು ಬೆರಿಕೆ ಫೈನಲ್ ಪ್ರವೇಶ ಮಂತನಗಳು ತಯಾರಾದ ಬರೋಣ ಅಣ್ಣ ಬಲ್ಲದ ಮಲ್ಲೇರನಗಳು ಕೊಂಬ ಕೇಣದು ಜಿನಿಕಲು ತಯಾರಾಗಿದ್ದಾರೆ ಬಲ್ಲದ ಮಲ್ಲೇರನಗಳು ಕಟ್ರೆ ಶುರು ಮಲ್ಪಡು ಬಲ್ಲದ ಎಲ್ಲೇರನಗಳು ತಯಾರಾದ ಬರೋಡು ತಡಮಲ್ ಬೆರಿಜಿ ಗಂಟೆ ತಂಡು ಕಾಲ್ ಕಮ್ಮಿ ಮುಕ್ಕಾಲು ಒಯ್ತ ಮುಕ್ಕಾಲು ಪಂಟಿಯ 11 ಮುಕ್ಕಾಲು 12 ಗಂಟೆ అనగా ಫೈನಲ್ ದೇರ್ಲು ಜತ್ತದ ಆವಡು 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 ಮುರಾಣಿ ಕಾವಲು ಬಂಟ್ವಾಳದ ಕಂಬಳಡ್ಲ 16 ಗಂಟೆಗೆ ಫೈನಲ್ ದೇರ್ಲು ಜತ್ತದ 184 ಜೊತೆ ಇರ್ಲು ಇತ್ತ 55 ಜೊತೆ ಇರ್ಲು ಕಮ್ಮಿ ಮೂಲು ಆಂಡ್ಲ ಕಂಬಳ ಇತ್ತ ಡಾಂಡ್ ಗುಡಿಯರ್ನೆ ಬರ್ಪೇರು ಆವು ಬುಡಾಡು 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 ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನಕ್ಲು ತಡಮಲ್ ಪಂದ್ಯ ಬರಡು ಅಂಚನೆ ಕಂಬಳ ಸಮಿತಿದ ಪೂರ ಅಧ್ಯಕ್ಷರ ಆದಿಯಾದ ಮಾತೇರ್ಲ ಗೌರವ ಅಧ್ಯಕ್ಷರ ಸಮೇತ
ಫೈನಲ್ ಇರು ಜಪನ ಕರೆಕ್ಟ್ ಜಪ್ಪರೆ ನಿಕುಲ್ಲ ಬರಡು ಒಲೆ ಗೌರವ ಅಧ್ಯಕ್ಷರನ್ನ ಉಮೇದ್ ತುಲೆ ಬ್ಯಾಂಡ್ ದೊಕ್ಕಲು ಮತ್ತೆ ಶ್ರುತಿ ಸಮ ಮಲ್ತಂದುಲ್ಲೇರು ಮಲ್ಪಾಡು ಬಿಗಿತ್ತು ಇತ್ತೆ ಬಿಡ್ಚಿ ಇನ್ನೊಂದು ಸಾಲ್ ಬರಡು ಬಿಗಿತ್ತದು ಮತ್ತೆ ಗಟ್ಟಿ ಮಲ್ಪಾಡು ಈಗ ಬೇಡ ಆರು ತಿಕ್ಕೇರ ಬ್ಯಾಂಡ್ ದಾರಿಗೆ ತಿಕ್ಕದು ಜೀರು ಉದ್ದಾಳು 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 ಮಲ್ ಬೆದಿಕಳ ಬಿರಬಲ್ಲಿ ಬಿಪಿರಬಲ್ಲಿ ಬೊಟ್ಟಿಗೆ ಬಿರಬಲ್ಲಿ ಹಲೋ ಹಲೋ ದಾನಕತೆ ಉಡುಪಿಯರು ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನಕು ತಡಮಲ್ಪಂದೆ ಮಂಜೊಟ್ಟಿಗೆ ಬರಡು ಈ ಸಾಲದ ಬೇರಿಕೆ ಫೈನಲ್ ಇರಲು ಕರೆಕ್ಟ್ ಜಪ್ಪರೆ ಬರೋಡೆ ತಡಮಲ್ಪಡೆ ಬಲ್ಲದ ಇರ್ಲೇನ ಬೇಗ ಸೆಮಿ ಫೈನಲ್ ಸಾತಂಡು ನಿಕ್ಲಿ ಬೋಡ್ತನಾದ ಪುರುಷೋತ್ತರ ತಿಕ್ಕದಿಂಡು ಬಿಡ್ತಾರೆ ಅಲ್ಲಿ ಪದ ದೇವಸ್ಥಾನ ಕುಲು ವಿಜಯ ಕರೆಕ್ಟ್ ವಿಕ್ರಮ ಕರೆಕ್ಟ್ ಬೆಳ್ಳಾರಿ ಕುಂಟು ಬಿಡುತ್ತದು ನಾವೇರದಲ್ಲಿ ನಾನು ಸೆಮಿಫೈನಲ್ ದ ಸ್ಪರ್ಧೆ ವಿಜಯ ಕರೆತ ಅಲ್ಲಿಪಾದೆ ದೇವಸ್ಯ ಪಡೋರು ವಿಜಯವಿ ಕೋಟ್ಯಾಂಡ್ರೇರ್ಲು 11:60 12:11 ಅಲ್ಲಿಪಾದೆ ದೇವಸ್ಯ ಪಡೋರು ವಿಜಯವಿ ಕೋಟ್ಯಾಂಡ್ರೇರ್ಲು ನಾಯರದಲ್ಲಿ ವಿಭಾಗಗಳು ಭಾಗವಹಿಸಾದ 28 ಜೊತೆ ಧನು ಸೆಮಿಫೈನಲ್ ಡೇ ಫೈನಲ್ ಪ್ರವೇಶ ಮಲ್ದಿರು ಇಜ್ಜ ಚಪ್ಪಾಳೆ ನಿಖಲೆ ಪಂಡು ಬಂಡದೆ ಸಾಕಂಡದಿ ಫೈನಲ್ ಪ್ರವೇಶ ಮಲ್ದಿನ ಅಲ್ಲಿಪಾದೆ ದೇವಸ್ಯ ಪಡೋರು ವಿಜಯವಿ ಕೋಟಿ ಅಂದ್ರ ಇರ್ಲನ್ಗಿಡೇನಾರೆ ವಿಜಾರ ಶತಪುರ ಶ್ರೀನಿವಾಸ ಗೌಡಿರು ಫೈನಲ್ ಕರೆದೆ ಬೇರೆ ಅಲ್ಲಿಪಾದೆ ದೇವಸ್ಥಾನ ಕುಲ್ಲ ಮರೋಡಿ ಕೆಳಗಿನ ಮನೆ ತಗೊಳ್ಳ ಬರೋಣ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದನಕಲು ಬಲ್ಲೆ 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 ಬೆಂಡಕಲು ಎಗ್ಗಲ ತಾರೀಕು ಬರ್ಪ ಫೈನಲ್ ಒಟ್ಟಿಗೆ ಬರ್ಪ ಬಲ್ಲೆ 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 ಬಲ್ಲೆ
ಅಲ್ಲಿಪದ ದೇವಸ್ಥಾನ ಕೊಡುವುದಕ್ಕೆ ಫೈನಲ್ ಪ್ರವೇಶ ಬಂದಿರಲು ಬಲ್ಲೆ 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 ತಡವಲ್ ಪಡೆ ಗಂಟೆ ಪದರಾಡ ಎಣ್ಣೆ ದೊಂಬದ ಹೊರತು ಬಲದ ಇರಲು ಬಲದಲ್ಲಿ ಇರಲು ನಾಯರದ ಮಲ್ಲ ನಾಗರದಲ್ಲಿ ಅಡ್ಡಮಲ್ಲ ಇರಲು ಅಡಮಲ್ ಬಂದ ಬಲೆ ಕರೆದೆ ಬೇರೆ ಬಲೆ ಭಕ್ತಿ ಗೀತೆ ಆಲ್ಬಮ್ ಸಾಂಗ್ ಕೂಡ ಪದ್ಯ ಪಂಡನ ಆನ್ ಟೀಮ್ ಶೋಡು ಸ್ಪರ್ಧೆಯಲ್ಲಿ ಭಾಗವಹಿಸಿದ ಅಲ್ಪ ಟೀಮ್ ಶೋದಕ್ಕೂ ಮೆಚ್ಚುಗೆ ಹೇಳ್ತಾ ತುಳುನಾಡದ ಆರ್ಕೆಸ್ಟ್ರಾ ಪೂರ ಹೆಚ್ಚಿನ ಆರ್ಕೆಸ್ಟ್ರಾ ಪದ್ಯ ಪಂಡದ ಪ್ರಸಿದ್ಧಿ ಪಡೆಯಿನಾಯೆ ಉದಯೋನ್ಮುಖ ಯುವ ಗಾಯಕಿ ನಿತೇಶ್ ಅನಂತಾಡಿ ದಾಯ ಪಂಪೆ ಬಂಡ ಬೇರೆ ನಿತೇಶ್ ಅನಂತಾಡಿ ಅಶೋಕ್ ರೈಕಲ್ನ ಅಭಿಮಾನಿಗೆ ಅಶೋಕ್ ರೈಕಲ್ ಮಿತ್ತೊಂಜಿ ಬಾರಿ ಪ್ರೀತಿಗೆ ಸುವಾಣಿ ಕ್ರಿಯನ್ಸ್ ಪನ್ಪುನ ಯೂಟ್ಯೂಬ್ ಚಾನಲ್ ಮೇನ ಹೊಸ ಪದ್ಯ ಯಾನ ಉಭಾರದ ಕಂಬ್ಳೋಡು ಅಶೋಕ್ ರೈಕಲ್ನ ಕಂಬ್ಳೋಡು ಮಲ್ಪೋಡು ಪನ್ಪುನ ಒಂಜಿ ನಿಟ್ಟುಡು ನಮ್ಮ ಕಂಬ್ಳೋಡು ಒಂಜಿ ಆಯನ ಯೂಟ್ಯೂಬ್ ಒಂಜಿ ಪದ್ಯ ಐತೆ ಬಿಡುಗಡೆ ಯಾರುಂಡು ಅಂಚ ಮುಲ್ಪ ಎಂಕಲ್ ಇಲ್ಲ ಪುಡ್ಸೋದೈತನ ಬರ್ತನೆ ಇಡ್ಡೆ ಎಂಕಲ್ ನಡಿ ಇದು ಮಿತ್ತೊಂಜಿ ಇರ್ಲೊಂಜಿ ನಮ್ಮ ಕಾಂತಾರ ಸಿನಿಮಾದ ಒಂಜಿ ಕಲಾವಿದೆ ಅದು ಈಗ ಒಂಜಿ ಜೀವ ಕೊರ್ನಾರು ಆ ಒಂಜಿ ಪಾತ್ರಗು ಅಂಚ ಅದು ಅಶೋಕ್ ರೈಕಲ್ ಇತ್ತೆ ಬರ್ಪುಣಿಗೆ ದುಂಬು ಇತ್ತೆ ಮಿತ್ತ ಚಾವಡ್ ನಮ್ಮ ಬಿಡುಗಡೆ ಮಲ್ಪೇರ ಇತ್ತೆ ಉಳ್ಳ ದಯ ಪಂಡ ಪೊರ್ತುದ ತುರ್ತುನ್ ತೆರಿಯೊಂದು ನಮ್ಮ ಸಮಿತಿಗಳು ಮಾತ್ರ ಸೇರೊಂದು ಗೌರವಾಧ್ಯಕ್ಷರು ಮಾತ್ರ ಸಮಿತಿ ದಕ್ಕಲು ಕಾರ್ಯಾಧ್ಯಕ್ಷರ ನಕಲು ಕಾರ್ಯದರ್ಶಿ ಅಂಚ ಮಾತ್ರ ಸಮಿತಿದ ಸದಸ್ಯರ ನಕಲು ಸೇರೊಂದು ನಾಯರದಲ್ಲಿ ಫೈನಲ್ ಕರೆದೈತಿರಿ ವಿಕ್ರಮಕರೆ ಮರೋಡಿ ಕೆಳಗಿನ ಮನೆ ಕೃತ್ಯ ಶಣ್ಣಿ ಪೂಜಾರನಲ್ಲಿಗೆ ವಿಜಯಕರೆ ಅಲ್ಲಿಪಾದಿ ದೇವಸ್ಥೆ ಪಡೋರು ವಿಜಯ ವಿ ಕೋಟ್ಯಾನ್ರಲ್ಲಿ ಅಣ್ಣ ಮುಲ್ಪಜಿ ಗಾಡಿ ಜೀತನ KA21P0780 ಕ್ರೇಟಾ ಇನ್ನು ದಯಮಲ್ ತೋರ ದೆಪ್ಪೋಡಲ್ತದ್ದು ಗಾಡಿ ದೆಪ್ಪೇರ ಉಪದ್ರಾಪುಣಿಗೆ ಒಳ ದೆಪ್ಪೋಡಲ್ತ ಒಂಜಿ ಜನ ಕಮ್ಮಿ ಆಣಿ ಜನ ನನ್ನಲ ಸೋಕಾತ್ವ ಪದ್ಯ ಅತ್ತ ಒಂಜಿ ಜನ ಕಮ್ಮಿ ಆಣಿ ಒಂಚೂರು ನಿದ್ರೆ ಬರ್ತದೆ ಇಲ್ಲ ಬಾಕಿ ಅಂದ್ ಇರೇನ್ ಬಣ್ಣ ಎತ್ತೀವ ಅದ್ದೇಳು ಗೋಪಾಲಣ್ಣಿ ಬರ್ತೀನಿ ಒಂದ್ ಜನ ಕಮ್ಮಿ ಆಣ್ ಬಣ್ಣಗ
ಅಣ್ಣ ಫೈನಲ್ ಪ್ರವೇಶ ಮಲ್ತನಕುಲು ಬಲೆ ದಾಯ ತಡ ಮಲ್ತಂದುಲ್ಲಾರು ಫೈನಲ್ ಪ್ರವೇಶ ಮಲ್ಪನ ಇರ್ಲಿನ ಇರು ಜಪ್ಪನಾಗ ನಮ್ಮ ಕಮ್ಮಳ ಸಮಿತ್ಯಕಲೆ ಅಧ್ಯಕ್ಷರು ಮಾತ ಸಮಿತಿದ ಪದಾಧಿಕಾರಿನಕಲೆ ಸದಸ್ಯನಕಲೆ ಜಪ್ಪೆರುಂಡು ಅಂದಂದು ಮಾತವರ ಮಂಜುಟಿ ಬರೋಡನ್ನ ನೇರಳೆ ಕಲರ್ದ ಮುಂಡಾಸ್ದಕ್ಲು ಅಂದು ಇತ್ತೆ ರಾಜು ಅಣ್ಣ ಓ ಇತ್ತೆ ಸಿಂಕ್ಲು ಮುಲ್ಪೊಂಜಿ ಬಿಡುಗಡೆ ಮಲ್ಪೊಳ್ಯ ನಮ್ಮ ಗೌರವಾಧ್ಯಕ್ಷರು ಉಮೇಶ್ ನೇರ ಇನ್ನೊಂಜಿ ಬಿಡುಗಡೆ ಮಲ್ಪೇರು ಒಂಜಿ ಅಶೋಕ್ ರೈಕಲ್ ಅಭಿಮಾನೋಡು ನಿತೇಶ್ ಅನಂತಾಡಿ ನಿಮಗೆ ಸಂಪೂರ್ಣ ಸಹಕಾರ ಕೊಡ್ತಾರೆ ಯೋಗಿ ಸಾಮಾನ್ಯರೇ ನಮ್ಮ ಸಂಘಟನಾ ಕಾರ್ಯದರ್ಶಿಲು ಮಾತೆಲ್ಲ ಉಂತುದು ಎಂಕೆಲ ಮಾತ ಬಿನ್ನೆರ್ನಕೆಲ್ಲ ಉಂತುದು ಇತ್ತೆ ಈ ಒಂಜಿ ಪದ್ಯಗೂ ಚಾಲನೆ ಕೊಡ್ಪೇರು ನಮ್ಮ ಗೌರವಾಧ್ಯಕ್ಷರು ಉಮೇಶ್ ನಾಯರು ಉಮೇಶ್ ಅಣ್ಣ ಇನಿ ಪುಟ್ನ ಮುರಾಣಿ ಪುಟ್ನ ದಿನ ಇನಿ ಆಚರಣೆ ದಿನ ಈ ದಿನತಾನ ಇದೆ ಕೊಂಚ ಪದ್ಯನ ಬಿಡುಗಡೆ ಮಲ್ಪೊಳ್ಳ ಅವಕಾಶ ಅದೇ ಇದು ಬೇಗ ಅವಡಿ ಇರು ಜಪ್ಪಣೆ ನಮ್ಮ ಅಲ್ಪ ತಯಾರು ಬೋಡು ಅಂದು ए मेरे हम सफर एक जरा इंतजार ಎಂಚಿನ ಬರೀತನ ಯೋಗೀಶ್ವರ ಇಟ್ಟು ಭೋ ಶಂಭೋ ಪನ್ಪುಣ ಅತಿ ನಿತ್ಯಶ್ವರೇ ಭೋ ಶಂಭೋ हो ಶಂಭೋ ಬಣ್ಣ ಸಹಸ್ರಲಿಂಗೇಶ್ವರ ದೇವರನ್ನ ಒಂಜಿ ಪುದರ್ದ ಈ ಪದ್ಯಗೂ ಚಾಲನೆ ಉಬಾರ ಕ್ಷೇತ್ರ ತಿಕ್ಕೊಂಡು ಉಪ್ಪಿನಂಗಡಿದ ಒಂದು ಕ್ಷೇತ್ರಳ ದೇವರ ಮಣ್ಣದ ಸಹಸ್ರಲಿಂಗೇಶ್ವರ ಮಣ್ಣು ಅವಳು ಈ ಭೋ ಶಂಭೋ ಪನ್ಪುಣ ಒಂಜಿ ಪದ್ಯಗೂ ಚಾಲನೆ ಕೊರೊಂದುಲ್ಲೇರು ನಮ್ಮ ಗೌರವಾಧ್ಯಕ್ಷರು ಮಾತ ಪದಾಧಿಕಾರಿಗಳು ನಿತೇಶ್ ಅನಂತಾಡಿಯರ್ನ ಒಂಜಿ ಮನಸ್ಸುಲ ಇದು ಭಾವನೆ ಪದ್ಯ ರೂಪಡು ಪ್ರಚುರ ಪಡಿಸವನ ಇನ್ನು ಬಟನ್ ಒತ್ತುದ ಚಾಲನೆ ಕೊರಡು ಉಮೇಶ್ ಅಣ್ಣ ನನ್ನ ವೈನಲ್ಲಿ ಓದ್ತಂದೆ ಒಯ್ನೊತ್ತೇ ಇರಪ್ಪ ಹುಷಾರ್ಲಿರಲ್ಲ ಭೋ ಶಂಭೋ ಪ್ಲೇ ಹಾಕೊಂಡಿದ್ದೆ ನನಗೆ ಇರು ಜಪ್ಪೆಲ್ಲ ಅವನೊಂದು ಅಣ್ಣ ಫೈನಲ್ ದಕ್ಕಲ್ಲ ಬರ್ರ ಮಾತ್ರ ಚಪ್ಪಾಳೆ ಬೊಟ್ಟದು ನಮ್ಮ ಸಂತೋಷವನ್ನು ವ್ಯಕ್ತಪಡಿಸಾಗ ನಿತೇಶನ ಭವಿಷ್ಯ ಎಡ್ಡೆ ಅವಾರ್ಡ್ ಅನಂತಾಡಿ ನಿತೇಶ್ ಒಂಜಿ ಮಲ್ಲ ಮ್ಯೂಸಿಕ್ ಡೈರೆಕ್ಟರ್ ಆವಡು ಅರ ಬಾಳು ಬಂಗಾರ ಆವಡು ಬದುಕು ಸಿಂಗಾರ ಆವಡು ಅರಳ್ದು ಬರಡು ನಮ್ಮ ಈ ಕ್ಷೇತ್ರದ ಮೂಲ ಬಿಡುಗಡೆ ಮಂತ್ರ ಪದ್ಯ ಒಂಜಿ ಊರೂರು ಪುದರ್ ಪುಗರ್ತಿನ ಪಡೆ ಹೊಡತ ರಾಜಣ್ಣ ನಮ್ಮ ಮಾತ ಗುರ್ತ ತಿಕ್ಕಾಡು ಮಾತಿನ ಬುಕ್ಕಲ ಗುರ್ತ ತಿಕ್ಕಾಡು ಅಂದ ಅಣ್ಣ ಫೈನಲ್ ಪ್ರವೇಶ ಮಲ್ದಿರಕಲು ದಾಯ ತಡ ಮಲ್ಪುರಂದೆ ಗೊತ್ತಾಪು ಜೊತೆ ಇರ್ಲೇನು ಕಟ್ಟದಿನೇ ಇಜ್ಜಾರ ಅಂದ್ರೆ ಒಂದು ಸಂಶಯ ಉಳ್ಳೇನು ಒಂದು ಕೊಂಬು ಕೇಳೊಂದು ದಾಲ ಸುದ್ದಿಡೆ ಇತ್ತಲೆ ಕೆಜ್ಜಿ ನಮ್ಮ ಬ್ಯಾಂಡ್ ಉರುಪುಗ ಅಕ್ಕಲ ಸಂಗತಿ ಬಿಡ್ಚಿ ನಂಗೆ ಅಣ್ಣ ಕುಲೊಂಡಾಯ್ಜಿ ನಮ್ಮ ಏರ್ ಮಾತ ಕೋಡೆ ಪಚ್ಚಿ ನಮ್ಮ ನೇರಳ ಮುಂಡಾಸನ ಜೊತೊಂದನ ಇರುತ್ತೊಟ್ಟಿ ಜಪ್ಪೆರೋಣ ನಮ್ಮ ஒரு உமேஷ் அண்ணா இர்லக்கி ಬಲೆ ஒரு ಮಂಜುಟಿ ಬೋಲೆ ಉಮೇಶ್ ಅಣ್ಣ ಈ ಸುರೂಟರ ಮಂಜುಟಿ ಒಂದು ಮಾತೆಲ್ಲ ಲೆಪ್ಪೋಡು ಅಪ್ಪ ಮಾತೆಲ್ಲಾರು ಪೇರು ವಿಠಲನೆ ಬತ್ತೇರು ವಿಶ್ವಾಸ ಶೆಟ್ರು ಬತ್ತೇರು ಜಯಪ್ರಕಾಶ್ ಯಾರು ಬತ್ತೇರು ಗೌತಮ್ಗೆ ಮಿತ್ತು ಬತ್ತು ಕುಳ್ಳಾಡು ಆ ಬೊಲ್ದಂಗಿ ರೋಡೆ ಜಪ್ಪುಣಿಯಾರು ರೈಶಣ್ಣ ಬಲೆ ಪೊಯ್ ಬಟ್ರೆ ಕೃಷ್ಣ ಪ್ರಸಾದ್ ಬೊಳ್ಳಾವು ವಿದ್ಯಾಧರ್ ಜೈನ್ರಿ ಅವ್ರು ಭಾರಿ ಸ್ಟೈಲ್ ಅದು ಭಾರಿ ಪೊರ್ತುಗೆ ಬತ್ತರಿ ಇತ್ತೆ ಬತ್ತನೆ ಆಯ್ತು ತೊಂದರೆ ಜಿ ಅಂದ ಅನ್ನ ಬತ್ತಾರೆ ತೂತೆ ತೂತೆ ಬೋಲ್ಗೆ ಇರ್ಬೋದು ಉಕ್ಕ ಪೋಂದೆ
శివరామన్న పోలే కేశవన్న మాత బతం లేదు మాతలు ఎత్తున్నాడు ఎరు చెప్పారే అవే ಶಂಭೋ ಬ್ಯಾಂಡ್ ಉಂಟಾ ಹೊರ ಉಂಟಲ್ಲ ಇದ್ದೆ ಅಣ್ಣ ಒಂದೇ ನಿಮಿಷ ಹೊಸ ಪತ್ರಿಕೆ ಏನ್ಗ शंभो शिव शंभो स्वयंभो भो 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 शंभो शिव शंभो स्वयंभो शंभो शिव शंभो स्वयंभो गंगाधर शंकर करुणाकर मामव भवसागर तारक गंगाधर शंकर करुणाकर मामव भवसागर तारक शंभो शिव शंभो स्वयंभो भो शंभो शिव शंभो स्वयंभो ಅಣ್ಣ ಏರ್ ಮಾತ ನಮ್ಮೊಟ್ಟಿ ಸ್ವಯಂ ಸೇವಕರು ಅಶೋಕನ್ಯಾಲ್ ಪೊಳ್ಳೇರು ದಾಮೋದರ ಶೆಟ್ರು ಉಳ್ಳೇರು ಕೇಶವನ್ನೇ ಬತ್ತೀರಿ ಶಿವರಾಮ್ ಶೆಟ್ರು ಬತ್ತೀರಿ ಗುಣ ಪರಬ್ರಹ್ಮ ಹಿರಿಯ ಪೂರ ಬೋರ್ಡು ಪ್ರಭಾಕರ್ ಸಾಮಾನ್ಯರೇ ರುಕ್ಮಾಯ ಪೂಜಾರ್ಲಿ ಹೋಯ್ ಹೋಯ್ ಮಂಜು ತಲೆ ರಂಡೆ ಮಂಜು ಕರೆಕ್ಟ್ చెప్పండి ಒಟ್ಟಿಗೆ ದಿಲೀಪ್ ಶೆಟ್ರು ಬತ್ತೀರಿ ಶಾಂತ ಪಣ್ಣೆ ಬತ್ತೀರಿ ಶಿವಪ್ರಸಾದ್ ರೈಕ್ಲು ಬತ್ತೀರಿ ಸುರೇಶ್ ಶೆಟ್ರು ಬತ್ತೀರಿ ಜಯಪ್ರಕಾಶ್ ಬೋಲೆ ನಿಜ ಬಾಲಕ ಶೆಟ್ರು ಬೋಲೆ ನಿದಾತಾನಂತ ನಿಜ ಗುಹನಿಹಿತ ನಿದಾನ ಜನ ಉಂಟಾಗವರ ಪದ್ಯ ಅತಿಶಯ ಅಕ್ಷಯಲಿಂಗ ಅಣ್ಣ ಫೈನಲ್ ಪ್ರವೇಶ ಮಾಡಿದ್ರು ಬಲೆ ನೂತ್ತ ಅಜಿಪ್ಪತ್ತ ರಡ್ಡರೆ ಬೈರಾಸ್ ಪಟ್ಟದನು ಗೋಡೆ ಅಂದು ಅವು ಎಲ್ಲೇ ಜೋಕ್ಲೆ ಕೊಂಚ ಅರ್ಧ ಪರಿತಿದ್ ಗುರ್ನೆ ಜನ ಯಾವಂದು ನಮ್ಮ ಮುನ್ನೂದು ಮುಂಡೋದು ಪೋತುಂಡು ಯಾವಂದ ಯಾವಂದು ಈಜಿ ಬತ್ತೇರು ಕುಂಡಾಸ್ಪುರ ಕಟ್ಟೊಂದು ರಿಪೀದ ಅಜೋಣ್ಣ ಓ ಮುಂಡಾಸು ಉಮೇಶ್ ಅನ್ನೆಲ್ಲ ಬತ್ತೇರು ಅಣ್ಣ ನಾವು ಬ್ಯಾಂಡ್ ಶುರು ಅಲ್ಪಳ್ಳಿ ಫೈನಲ್ ಪ್ರವೇಶ ಬರ್ಪಾರ ಅವರ
ದಾದಕ್ಕೆ ತಡ ಮಲ್ಪರೊಂದು ಎರಡು ಕೇಳು ಈಗಲೇ ಮರತ್ರ ಬಂಡವಲ್ಲ ಈಗ ರುಕ್ಮಾ ಪೂಜೆ ಪಿಲಿ ಉಂಡು ಜಪ್ಪುನಾಗ ಅಂದ ಅಂದ ಮುರಾಣಿ ಆ ಪುತ್ತೂರ್ದ ಪಿಲಿ ಇತ್ರತ ಬಾಲೆದ ಅಂದಂದು ಐನು ತೂದು ರುಕ್ಮಾ ಪೂಜೆ ಅಲ್ಲೇ ಕೊಂಚ ಅಡಿಗೆ ಮನಸ್ಸಾತನ ಎಲ್ಲ ಅಂಜಿ ಉಬಾರ್ದ ಕಂಪ್ಲೋಡು ಎನ್ನ ಪಿಲಿವಂತೇರು ವಾ ಹಾ ಧ್ವಂಸದಿವ ಏನು ಅಂತೇರು ನಮ್ಮ ಉಪ್ಪಿನಂಗಡಿದ ಕಂಬಳದ ಕಾರ್ಯಕ್ರಮಕ್ಕೂ ಇಟ್ಟು ಅಷ್ಟಪೆರೆ ಪಟ್ಟಣ ಪಂಚಾಯತ್ದ ವಿಟ್ಲದ ಸದಸ್ಯರಾದ ವಿಟ್ಲ ನಗರ ಕಾಂಗ್ರೆಸ್ದ ಸದಸ್ಯರಾದ ನಮ್ಮೊಟ್ಟಿಗೆ ಪುನರ್ ಇದು ಅಷ್ಟಪೆರೆ ಅರೇನೆ ಸಂದರ್ಭಡು ಪ್ರೀತಿಲಿ ಸ್ವಾಗತ ಮಲ್ತೊಂದಲ್ಲ ಜಯಪ್ರಕಾಶರೇ ಅರೆ ಒಂದು ಶಾಲ್ದ ಮಾನದಿಗೆ ಮಲ್ಪೋಡು ಅಂಚನೆ ಕರೀಂ ಖುದ್ದು ಪದವು ಅಲ್ಪಸಂಖ್ಯಾತ ಘಟಕದ ಅಧ್ಯಕ್ಷರೇ ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ದ ಮೆರೆಲ್ನ ಈ ಸಂದರ್ಭಡು ಪ್ರೀತಿಲಿ ಸ್ವಾಗತ ಮಲ್ತೊಂದಲ್ಲ ಶ್ರೀಯುತ ಅಬ್ದುಲ್ ರಹಿಮಾನ್ರು ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ದ ಕಾರ್ಯದರ್ಶಿಲು ಮೆರೆಲ್ನ ಮೋಕೆಡು ಸ್ವಾಗತ ಮಲ್ತೊಂದಲ್ಲ ಮಾತ್ರ ಮಾತ ಭಿನ್ನತೆಗಳ ಉಪ್ಪಿನಂಗಡಿದ ಕಂಬಳ ಸಮಿತ ಪರವಾದ ಮೋಕೆಡು ಸ್ವಾಗತ ಮಲ್ತೊಂದಲ್ಲ
ನಮ್ಮ ಉಪ್ಪಿನಂಗಡಿದ ಕಂಬಳಕೂಟದ ಕಡೇತ ಹಂತೊಂಡ ಮೊಲ್ಲ ನಮ್ಮ ಮೋಕೆದ ಸಹೋದರಿ ಶ್ರೀಮತಿ ಕೃಪಾ ಅಮರ ಆಳ್ವ, ಮಹಿಳಾ ಮತ್ತು ಮಕ್ಕಳ ಶಿಶು ಕಲ್ಯಾಣ ಇಲಾಖೆದ ಬೆಂಗಳೂರದ ಮಾಜಿ ಅಧ್ಯಕ್ಷರಾದ ನಮ್ಮ ಕೂಟಗೂ ಈ ಜನಪದೀಯ ಕಂಬಳ ಕೂಟಗೂ ಯಾನು ಭಾಗವಹಿಸೋಡು ಉಪ್ಪಿನಂಗಡಿ ಪಂಡ ಒಂದುಲ ಪುತ್ತೂರಿಗೂ ಸೇರ್ನ ಊರು ಎನ್ನ ಊರು ಪನ್ಪಡ ದೃಷ್ಟಿಡು ಬತ್ತು ನಮ್ಮೊಟ್ಟಿಗೆ ಮಿತ ಚಾವಡ್ ಉಪಸ್ಥಿತರು ಉಪ್ಪುನಾರು ಕೃಪಕ್ಕ ಬೇತೆ ಬೇತೆ ಸಂಘ ಸಂಸ್ಥೆಗಳ ಅಪಾರವಾಗಿನ ಕೆಲಸ ಕಾರ್ಯವನ್ನು ಮಲ್ತೊಂದು ಬೇತೆ ಬೇತೆ ಮರ್ಗಿಲ್ಲದ ಜನಸೇವೆಯನ್ನು ಮಲ್ತೊಂದು ಇತ್ತಿನಾರು ಶ್ರೀಮತಿ ಕೃಪಾ ಅಮರಾಳ್ವೇರು ನಮ್ಮ ಇನ್ನಿತ್ತ ಸಂದರ್ಭದ ಉಪಸ್ಥಿತಿಯರುಳ್ಳ ಅರೆಲ್ಲ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಅತ್ಯಂತ ಪ್ರೀತಿಡು ಈ ಕೂಟಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬಲ್ಲದ ಮಲ್ಲೇರ ಬಲೆ 37ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟೋಡು ಫೈನಲ್ ಅಣ್ಣ ನೇರಳೆ ದಕ್ಕಲು ನೇರಳೆ ಕೂಳೂರು ಪೈಯಲ್ ಪಿಆರ್ ಅಡೆಪೊಳ್ಳಿ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಬಂಡಾರಲ್ಲ ಕೊಳಕಿ ಇವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರಲ್ಲ ಅಡ್ಡಪಲ ಇದೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಲ್ಲ ಮೂಡುಬಿದ್ರೆ ಅಲಂಕಾರ ಖಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜ್ ಇರಲ್ಲ ನಾಯರ್ದಮಲ್ಲ ಬೆಳುವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ರನ ಇರಲ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ರಲ್ಲ ನಾಯರ್ದ ಇಲ್ಲ ಮರೋಡಿ ಕೆಳಗಿನ ಮನೆ ಕೃತಿಯ ಶಣ್ಣಿ ಪೂಜಾರಲ್ಲ ಅಲ್ಲಿ ಪದ ದೇವಸ್ಥೆ ಪಡೋರು ವಿಜಯವಿ ಕೋಟೆ ಅಂದ್ರಲ್ಲ ಬಲ್ಲೆ ಬಲ್ಲೆ ತಡಮಲ್ ಪುಡಿಜಿ ದಾಯ ತಡಮಲ್ ತಂದ್ಲಾರು ಏತ್ ಬೇಗ ಆದ ಮನಿಗಳ ಮತ್ತೆ ಸೆಮಿಫೈನಲ್ಸ್ ಆತನು ಕೊಂಚ ಫೈನಲ್ ಧೈರ್ಯ ಕರೆಕ್ ಜಪ್ಪಾರಿ ಇದು ಹೊರತು ಬೋಡ ಅಲ್ಲ ಇತ್ತೆ ಕೊಂಬು ಕೇಳೊಂದುಂಡು ಇತನೇಟ ಓಲ್ ವಕೀಲ್ ಬೋಯ್ತಾರೆ ನಿಗಳು ಪತ್ರಕರ್ತ ಮಿತ್ರರು ಶ್ರೀಯುತ ಶೇಖ್ ಜೈನುದ್ದೀನ್ ನಮ್ಮ ಕೋಡೆದ ಒಕ್ಕಲ ನಮ್ಮ ಒಟ್ಟಿಗೆ ಉಪಸ್ಥಿತರು ಅರೆಲ್ಲ ಈ ಸಂದರ್ಭಡು ಪ್ರೀತಿಯ ಸ್ವಾಗತ ಮಲ್ತುಂದಲ್ಲ ಜೈನುದ್ದೀನ್ರಿಗೆ ಸ್ವಾಗತ ಸುದ್ದಿ ಪತ್ರಿಕೆಡೆ ವರದಿಗಾರರಾದ ಕೆಲಸ ಕಾರ್ಯ ಮಲ್ತೊಂದು ಪುನಾರ್ ಶೇಖ್ ಜೈನುದ್ದೀನ್ ಅರೆಲ್ಲ ಈ ಸಂದರ್ಭಡು ಮೋಕೆಡೆ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ ಬಲ್ಲದ ಎಲ್ಲರೂ ನನ್ನಲ್ಲ ಬೈದಿದ್ದಾರೆ ದಾದೆ ಎಂದು ಕೂಳೂರು ಪೈಯಲ್ಲಕ್ಕಲ್ಲ ಎರ್ಮಾಳದಕ್ಕಲ್ಲ
ಅಣ್ಣ ಫೈನಲ್ ಪ್ರವೇಶ ಮಂತ್ರ ದಾಯಗಣ್ಣ ಲೇಟ್ ಮಲ್ ಪೋರ್ನಿಕ್ಲು ಒಂಜಿ ನಾಲೈನ್ ಜೊತೆ ಬೈದ ದೊಂಬುದ ಪೆಟ್ಟು ನಿಗಲಿಗೆ ಆಪುಜ ಆಯ್ನಾತ್ ಬೇಗ ಒಂಜಿ ಕಂಬಳ ಪೊರ್ಲು ಮುಗಿನ ಅಂಕ್ಲ ಒಂಜಿ ಪೊರ್ಲವು ಪಂದು ಮತ್ತೆ ಮುಗಿಯೋಟೊಂದು ಮಕ್ಕಳ ಮನಸ್ಸು ರಿಜಿ ಅಣ್ಣ ಭಯ ಮುಟ್ಟಾಂಡ್ಲ ಒಂದೇ ಪೋನು ಇದು ಈತು ಬರ್ತು ಏಪ ಸೆಮಿಫೈನಲ್ ಆತನ ಬಲ್ಲದ ಮಲ್ಲೇರು ನಲ್ಲ ಇರಲು ಮಂಜೋಟಿಗೆ ಬರ್ಪುಜಾರಿ ಉಂಡಕ್ಕೆ ದಾದ ಬರೋಡ್ನೇಕ್ ಮಾತ್ರ ಜವಾಬ್ದಾರಿ ಉಂಡು ಆ ಜವಾಬ್ದಾರಿ ಸರಿಯಾದ ಮಲ್ತನ ಮಾತ್ರ ಪರಿಪೂರ್ಣತೆಗೆ ಬರ್ಪುನಿ ಅದ ರಾಜವಣ್ಣ ನಿಮ್ ಜವಾಬ್ದಾರಿ ಬತ್ತ ಸೇರೊಂದ್ರೆ ಕಂಬಳ ಬಾರಿ ಪೊರ್ಲಾಪುಣವು ಒಂದು ಪಣ್ಪುನು ಮಾತ್ರ ಕಂಬಳ 24 ಗಂಟೆ ಮುಗಿಯೋಡು ಅವು ಕತೆ ಪಂಡ್ರೆ ಮಾತ್ರ ಅನುಷ್ಠಾನ ಕಣ ರೆಜ್ಜೆನು ದಾಯ ಪಂಡ ಐಟಿ ಯಾನೋಲ ತಪ್ಪು ಮಲ್ತ ಜಿಂದ್ ಅಂದ ಅಂಚ ಎನ್ನದಾಲ ತಪ್ಪು ಜಿ ಪೂರ ನಿಖಿಲನೆ ತಪ್ಪು ಬೇಗ ಮುಗಿಯೋಡ ಒಂದು ಮೆಂಚ ಮುಗಿಪುನಿ ಒಂದು ಇಂಚ ಮಲ್ತನ ಮುಗಿ ಕೆಲವು ಜನ ಸಹಕಾರ ಕೊರ್ಪಣಗಳು ಏತು ಜನ ಒಳ್ಳೆ ತುಲೆಗೆ ಉಂತದೇರೆ ಬತ್ತುಕೊಂಡು ತುಂಬುಡು ಅವೇ ಅವೇ ನೇತ ಆಲೋಚನೆ ಅಕುಲ್ನ ಮಲ್ಪಡತ್ತ ರಡ್ಡ ಇರ್ಲು 4 ಇರ್ಲು ಮಂಜೋಟಿ ದುಂಬುಡುಲ್ಲ ಎಂಕುಲ್ಲ ಬೇಗ ಪೋಡು ಆ ಎರ್ಲೆಗೆ ತೊಂದರೆ ಆಪಣದು ಅಂದ್ರೆ ಬೊಕ್ಕರ್ಲಿ ಏನ್ ನೋಡು ಐದು ಆಲೋಚನೆ ಮಲ್ಪುಜರ ತಕ್ಕ ಅಣ್ಣ ಬ್ಯಾಂಡ್ ತಗೊಳ್ದ ನಿಕ್ಲೆ ಬೇಜಾರ ಮಲ್ಲೆಜಿ ನಮ್ಮ ಬೇಲೆ ಮಲ್ಪುಗ ಎಂಚಲಾಣತ್ತ ಬೊಟ್ಟ ನಂಜಿ ಏತು ಕೊಡ್ತು ಬೊಟ್ಟೆ ದಿಕ್ಕು ಅರ್ಧ ಗಂಟೆ ಆತ ಗಂಗಣ್ಣ ಅಂದ್ ಅಕ್ಕೇರಿ ಮತ್ತು ಮುಲ್ಪ ಮಿತ್ತು ವೇದಿಕೆಯಲ್ಲಿ ಕುಲ್ಲೋಳಿ ಪುಂಜಿನಕ್ಲೆಗೆ ವೇದಿಕೆಯಲ್ಲಿ ಬತ್ತ ಕುಲ್ಲೋಳಿ ಮುಲ್ಪ ಅಲ್ಪ ಉಂತುದೇರು ದೊಮ್ಮಡು ಉಂತುನೇಕ್ ಅಕ್ಕ ನಿಕ್ಲೆ ಮಿತ್ತು ಬತ್ತು ವೇದಿಕೆಯಲ್ಲಿ ಕುಲ್ಲೋಳಿ ನಟೇಶ್ ಪೂಜಾರ್ಲೆ ಅರೆ ಒಂಜಿ ಮುಂಡಾಸ್ ಕಟ್ಲೆ ಜಪ್ಪೊಡ್ದಿಜ್ಜಿ ಒಂಜಿ ಮುಂಡಾಸ್ ಕಟ್ಟೊಂದು ಪೋಲೆ ನಟೇಶನ ಒಟ್ಟಿಗೆ ಅಣ್ಣ ಬಲ್ಲದ ಮಲ್ಲೇರ ಬರ್ತಾರ ಬರ್ತಾರ
ಬಲ್ಲ ಮಲ್ಲ ಇರ್ನಕ್ಲು ಬಲ್ಲೆಣ್ಣ ಬಲ್ಲದ ಎಲ್ಲಿ ಇರ್ನಕ್ಲು ಅಡ್ಡಪಲ ಇದಕ್ಲು ನಾಯರದ ಮಲ್ಲ ನಾಯರದ ಎಲ್ಲಿಯ ಇರ್ಮಾಲ್ ದಕ್ಲ ಬರ್ತದೆ ಬರೋನು ಇರ್ಬಳೆ ಅಣ್ಣ ಬಲ್ಲಿ ಯೋಗೀಶ್ವರ ಉಪಾಧ್ಯಕ್ಷರ ವಿದ್ಯಾಧರ ಅಲ್ಪನೆ ಉಳ್ಳೇರತ್ತ ಲೆತ್ತೋಣಿ ಒಂಚೂರು ಚೂರು ಕೆಸರು ಮಣ್ಣ ತೊಂದರೆ ಜೀವ ನಮ್ಮ ಕಂಬಲತ್ತ ఉందలే ఎర్లు ఉంటాడు నికులు చెప్పలే నికులు మత కరెక్ట్ చెప్పలే రెడ్ కరెక్ట్లా చెప్పలే రెడ్ కరెక్ట్లా పట్టుది చెప్పలే ಅಲ್ಲೇ ಒಂಜೆಟ್ ಕಾರ್ಯದರ್ಶಿలు చెప్పలే ಒಂಜೆಟ್ ಕಾರ್ಯಾಧ್ಯಕ್ಷರು చెప్పలే ಮೇತುಲೆ ಅಯ್ಯ ನೀರಾಟ ಹೊಡ್ಜಿ ನೀರಾಟ ಇದ್ದಾರ ಒಂಚೂರು ತರಿದ ಒಂದು ಅಕರ ಇರ್ಮಾಲ್ ದಕ್ಕಲ ಬತ್ತೇರಿ ಜತ್ತಿನ ಬಲೆ ಬಲೆ ಅಣ್ಣ ಬಲೆ ಕರೆ ಸುಮಾರು ಉದ್ದ ಉಂಡು ರಾಜು ನನೇರ್ ಬರ್ರ ಇರ್ಮಲ್ಲ ಬತ್ತೇರಿ ಎರ್ಮಾಳ ದಕ್ಕಲು ಬರೋಡು ಬತ್ತೇರಿ ಇಂಕಿಲ ಕರ್ನಣ್ಣಿ ಆನೆ ಕರ್ನಣ್ಣಿ ಬಿಳಿಯೂರು ಕರುಣಾಕರ ಪೂಜಾರ್ಲು ಬಲ್ಲದ ಇಲ್ಲೇಕ್ಲೂಲರ ಹೊರ ಕೈದೇರು ಪಿಲ್ಲರ ಬಲ್ಲದ ಇಲ್ಲೇಕ್ಲೂಲರದ ಅಡ್ಡಪಲಾಯಿ ದಕ್ಕಲು ಬರ್ತಾರ ನಾಯರದ ಮಲ್ಲ ನಾಯರದ ಎಲ್ಲಿಯ 37ನೇ ವರ್ಷದ ಉಪ್ಪಿನಂಗಡಿಯ ವಿಜಯ ವಿಕ್ರಮ ಜೋಡು ಕರೆ ಕಂಬಳ ಕೂಟಗು ಫೈನಲ್ ಪ್ರವೇಶ ಮಲ್ದನೇರ್ಲು ಕರೆಕ್ಟ್ ಜೊತ್ತೊಂದುಲ್ಲೇರಿ ಎರಮಾಳ್ ರೋಹಿತ್ ಹೆಗ್ಡೇರ್ನೇರ್ಲು ವಿಕ್ರಮ ಕರೆಕ್ಟ್ ವಿಜಯ ಕರೆಕ್ಟ್ ಕೂಳೂರು ಪೈಯಲು PR ಶೆಟ್ಟರ್ 10ನೇ ನಂಬರ್ನೇರ್ಲು
ಬಲ್ಲದಲ್ಲಿ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣೇಶ್ ಭಂಡಾರ ವಿಕ್ರಮ ಕರೆಟೆ ವಿಜಯ ಕರೆಟೆ ಕೊಳಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅನ್ರಲ್ಲು ಅಡ್ಡಪಲಾಯ್ದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆರ್ಲು ವಿಕ್ರಮ ಕರೆಟೆ ವಿಜಯ ಕರೆಟೆ ಮೂಡಬಿದ್ರೆ ಅಲಂಗಾರಕ್ಕಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ನೆರ್ಲು लेते ನಾಯರದಮಲ್ಲ ಬೆಳವಾಯಿ ಕಣ್ಣಿಗೆ ರತ್ನಾಕರ ಶೆಟ್ಟರು 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟೆ ವಿಜಯ ಕರೆಟೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರು 2ನೇ ನಂಬರ್ದಲ್ಲೂ ರಾಜವಣ್ಣ ಹಲೋ ಓ 12 ಗಂಟೆ 20 ನಿಮಿಷಗೂ ಫೈನಲ್ ದೇರ್ಲು ಕರೆಕ್ಕೆ ಜತ್ತ ನಲ್ಲ ಒಂಜಿ 2 ಜೊತೆ ಜಪ್ಪರೆ ಬಾಕಿ ಇಲ್ಲ ಹಾ ಹಾ ಜಪ್ಪಲಿ ಎತ್ತಲೆ ನಾವರದಲ್ಲಿ ಮರೋಡ ಕೆಳಗಿನ ಮನೆ ಕೃತ್ಯ ಶಣ್ಣಿ ಪೂಜಾರರು ವಿಕ್ರಮ ಕರೆಟೆ ವಿಜಯ ಕರೆಟೆ ಅಲ್ಲಿಪಾದ ದೇವಸ್ಥೆ ಪಡೋರು ವಿಜಯ ವಿ ಕೋಟೆ ಅನ್ರಲ್ಲು ಉಗಂಡ ನಿಗುಲು ಅಲ್ಪ ಮಾತ ಇತ್ತಾರೆ ಅಡೆಗೆ ಪೋಲೆಗೆ ಬಿರ ಇದನ್ನೇಟ ನಿಗುಲು ಅಲ್ಪ ಅಲ್ಪ ಉಂತೋಲಿ ಅಲ್ಪ ಅಲ್ಪ ಉಂತು ಇತ್ತಾರೆ ಮುಲ್ಪಟ್ಟು ಮಾತ ಬಿರಬೋಡು ಅಂತೆ ಈ ಜಾಗ ನೋಡ ಇರಲ್ಲ ಒಂಚೂರು ಹಂಚಿಬೋಡು
ಹಲೋ ಓ ಸುಳುತ ಸಾಲಿಯರಿಗೆ ಏರಾವ್ಲು ಎಂಚ ಮಾತ ನಿಗಂಟ ಮಲ್ಪಿರ ಅಂಚ ಬಲ್ಲದ ಮಲ್ಲ ಮಲ್ಲ ಬಲ್ಲ ನಿಮ್ಗೆ ಸುರು ಕೊಡ್ಬೇಕೇನ ಹಾ ಹಲೋ ಹಾ ಈ ನಟ್ಟ ಮಧ್ಯ ನಡು ಹಾ ಬ್ಯಾಂಡ್ ದಕ್ಕಲು ನನಗೆ ಕತೆ ಗೊತ್ತುಂಡ ದಾದಾ ಚಂದಿರ ತಂದ ಹುಣ್ಣಿಮೆ ರಾತ್ರಿ ಆ ಪದ್ಯ ಉಳಿತೊಂದು ದೊಂಬುಡು ಮೂರು ಅರ್ಲೊಂದುಂಡು ಏರಿ ಐದು ಮತ್ತೆ ಉರಿಪೇರ ಮಾಡ್ಬಿಡಲ್ಲ ಅಂದು ರಾಜವಣ್ಣ ಓ ಮುಲ್ಪ ಏನೇನು ಸುರುಕು ಬಿಡೋದು ದಿಕ್ಕ ಅಲ್ಪಡದ ತೀರ್ಮಾನ ಮಾಡ್ಕೊಡು ಎಂಕುಲ್ ತೀರ್ಮಾನ ಮಲ್ಪುನತ್ತ ಅವ್ಳು ಗಿಡವನ್ನು ಹಾಕಲಿ ಅಡ್ಜಸ್ಟ್ಮೆಂಟ್ ಹಾಕಲಿ ಗುಂಡು ಹಾಕಲಿ ಎಂಚ ಮತ್ತೆ ಮಲ್ತೋರ ಅಂಚ ಅಂಚ ಹಾ ಹಾ ಬಲ್ಲದ ಎಲ್ಲಿ ತಯಾರ ಬಲ್ದ ಮಲ್ಲ ಕುಳ್ಗೆ ಎಲ್ಲಿಯವ ಬಲ್ಲದ ಮಲ್ಲವು ಮಾತು ಒಂಚೂರು ಹಂಚುಬಲಿ ಅಲ್ಪ ಸೆನ್ಸರ್ ತೊಂದರೆ ಆಪು ನಿಗಳ್ಳ ಕರ್ಬೋದು ಪಂಪಿನಂತವು ನಿರಂಜನ್ ರೈಕ್ಲೆ ನಾರಾಯಣ ದಾಲಾಜಿ ಫೈನಲ್ ತಿರ್ಲು ಜಾತಿ ಪಕ್ಕ ಕೃಪಾಕಾಡ ಮುಂಡಾಸ್ ಗಿಚ್ಚಾವಡ್ ಬಂಡಾರ ಬಳ್ಳಿ ಅವ್ರಿಗೆ ಇಚ್ಚಾರ ಬಳ್ಳಿ ಒಲ್ಲ ಗಿಚ್ಚಾದ ಜಾಕೆಲ್ ತೀರ್ಕೊಳ್ಳೋ ನೀನು ಆರೋಗ್ಯ ಇಚ್ಛೆ ಮಂಡ ತರೆ ಪೊಸತ್ತ ಕಟ್ಟಿನಾಗ ಅವು ಬೇನೆ ಹಾಕೋಣ ಇದು ಕಟ್ಟೋರು ಮಂಡ ಕಟ್ಟ ಬೇರೆ ಅಂಡ ಕಟ್ಟಿಯರೆ ಕಟ್ಟಿ ಮುಡ್ತೇರಿ ಸಾಂಕೇತಿಕವಾದ ಕಟ್ಟದಲ್ಲಿ ಅಂದ ಬುಕ್ಕನ ಬುಕ್ಕ ಕಟ್ಟಗ ಅದು ಅರ್ನಾತಿಗೆ ಗಿಚ್ಚಾದಿನ ನಿಗುಲೆಲ್ಲ ಪರ್ಮಿಷನ್ ಕೋರಿಯಾರ ಅಂತ ಅಂಚ ಪಾರಿಗೆ ದಾದ ವಾರಿಗೆ ನಂಗೆ ಪರ್ಮಿಷನ್ ಕೊರಡತ್ತಿ ರಾಜವಣ್ಣ ಓ ಬಲ್ಲದ ಎಲ್ಲಿ ಹಾಕೊಂಡು ಸುರುಕು ಬಲ್ಲದ ಎಲ್ಲಿ ಸುಲ್ಕ್ ಬಿಡ್ತಾರಾ ಹಾ ಸರಿ ಬುಕ್ಕ ದಾಯ ಸುಧಾರಣೆ ನೀ ನಮ್ಮನೆ ಕನ್ಫ್ಯೂಷನ್ ಮಲ್ಪುನಿ ಹಲೋ ಸುಧಾರಣೆ ನೀ ನಮ್ಮನೆ ದಾಯ ಕನ್ಫ್ಯೂಷನ್ ಮಲ್ಪುನಿ ಇದು ಜವ ಅಕ್ಕಲ್ನ ಕನ್ಫ್ಯೂಷನ್ ಅರ್ನತ್ ಬಲ್ಲುದ ಎಲ್ಲಿಯ ವಿಭಾಗಡು ಭಾಗವಹಿಸಿದ 14 ಜತೆ ಇರ್ಲೆಡು ಫೈನಲ್ ಪ್ರವೇಶ ಮಲ್ತದ ಒಂಜನೇ ರಡ್ಡನೆ ಬಹುಮಾನದ ಸ್ಪರ್ಧೆಡು ಕರೆಡ್ತಾ ಇರೋಂದುಲ್ಲೇರು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರ ನೆರಳು ವಿಕ್ರಮ ಕರಟುಲ್ಲ ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ನೆರಳು ವಿಜಯ ಕರಟುಲ್ಲ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನ ಬಲುದ ಎಲ್ಲಿರ್ಲಂಗಿಡಬಿರು ಕೊಳಕ್ಕೆ 20 ಆನಂದಿರು ಕೊಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಬಲುದ ಎಲ್ಲಿರ್ಲಂಗಿಡಬಿರು ವಿಜಯಕರ ಕೊಳಕ್ಕೆ 20 ದಕ್ಕಲಿಗೆ ವಿಕ್ರಮಕರ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರ ನೆರಳಿಗೆ ಬಲವಿಚಲೆ ನಮ್ಮ ಕುಡ್ಲ ದಕ್ಕಲು ಅಂಜನೆ ಸುದ್ದಿ ಚಾನೆಲ್ ದಕ್ಕಲು ಮಾತು ಇಲ್ಲಲೇ ಕುಳ್ಳದು ಕಂಬಳ ತುಪ್ಪಳಿಗೆ ಮಲ್ತಿರತ್ತ ರಾಜವಣ್ಣ ಅಕ್ಕಲ್ಲ ಉಪಕಾರವನ್ನು ಪಂಡದ ಪ್ರಯೋಜನ ಆತ ಅಲ್ಲ ಪುನಃ ಜನಕ್ಕೂ ಬರ್ಪಿ ಕೆಲವು ಜನ ಕೆಂಚಾಪುಂಡು ಪಂಡ ಹಲೋ ಟಿವಿ ಒಣಸು ಮಲ್ಪಣಿ ತೂಯಿಲ್ಲ ಕಾಪುಂಡು ಅಂದಂದು ಅತ್ತತ್ತು ಮೂಲು ಬೇತೆ ಸುದ್ದಿಂದು ಬಂಜಿ ನಮ್ಮ ಕುಡ್ಲದ ಕುಲ್ಲ ಸುದ್ದಿ ದಕ್ಕುಲ್ಲ ಈ ಚಾನೆಲ್ ಕೊರ್ದು ಇಲ್ಲಡ ಕುಲ್ಲೊಂದು ಒಂತೆ ಜನದ ಕಂಬಳ ತೂಪಿರು ಒಂತೆ ಜನಕ್ಕೆ ಬೋಡಿಗೆ ಈ ಧೂಳು ದೊಂಬುಡ್ದು ಅವ್ರು ಅಗಳೆ ಜಿಂದು ಇಂದು ಟಿವಿ ಗಡದ ಒಣಸು ಮಲ್ಪನ ತೂಪತನ ಮಂಚ ಆಪುಂಡು ಕೆಲವದಕ್ಕೆ ಇಡೀ ಬತ್ತದೇ ತೂ ಓಡನ್ ಬರ್ಪಿನ ಕುಲು ಉಳ್ಳೀರು ಇನ್ನು ನಮ್ಮನೆ ದೊಂಬು ಕಮ್ಮಿ ಆನು ಒಂಜಿ ಮುಗ್ಗಾಲು ಇಜ್ಜ ಒಂದು ಕೋಡೆ ಮಾತ್ರ ಒಂದು ಅಪ್ಲಿಕೇಶನ್ ಪಾಡ್ತೀನಿ ಎಲ್ಲ ಒಂತೆ ಕಮ್ಮಿ ಆವಡು ಒಂದು ಅಂಚಾದ ಆಪುಂಡ ದಾನೆ ಅವಂದೆ ಅಂಚೆ ಬಂಗಾರದಕ್ಕೆಲ್ಲ ಪಾಡುವೆ ಅಂಜಿಗೆ ಓ ಪಂಡ್ಲೆ ಸುಧಾಣ ಈಡೆಗೆ ಬ್ಲಾಕ್ ದಕ್ಕಲು ಅಪ್ಪು ಅಜಿತರು ಜನಾರ್ದನ ನಾಯ್ಕರು ಕಲ್ಪ ವಿಶ್ವನಾಥ ಪ್ರಭುಗಳು ಸುದೇಶ್ ಕುಮಾರ್ ಬರಡು ಈಡೆ ಮಾತೆಲ್ಲ ಇಪ್ಪಡು ರಪ್ಪ ಬಿಡ್ಪುಣ್ಣೆ ಜನಾರ್ದನ್ ನಾಯ್ಕರ್ ಕಂಪತ್ತಿ ನಾಯ್ಕರ್ ನಾಯ್ಕರ್ ಪೂರ ಕಂಪಡೆ ಪುಣ್ಣು ಇಪ್ಪಡಿ ಇಪ್ಪಡ
ಕರ್ಪೆ ಕರ್ಪೆ ಜನಾರ್ದನ್ ನಾಯ್ಕ ఇక్కడ ఎన్న మిత్త భారీ మళ్ళీ కన్నుండు ఏ ಗೊತ್ತಾವು ಎಲ್ಲ ಕಂಪದೊಲ್ಲ ಮೇಲೆ ಜನಲೆ ತಗೋತಾರ ಅಂತೀನಿ ಅಂಚತ್ತು ಆರು ಕಂಪದ ಫ್ಯಾಮಿಲಿಗೆ ಒಂದು ಜನ ಸೇರ್ಸವ್ ನೆಟ್ರುಲ್ಲೇ ಅರ ತರವಡ ಮಲ್ಲೆ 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 ತರವಾಡದ ಇಲ್ಲಾಗ ಮತ್ತೆ ಪೋಯತೇನು ಭಾರಿ ಸೋಕದ ತರವಾಡದ ಇಲ್ಲ ಕರೆಕ್ಟ್ ತಯಾರಾವನುಲ್ಲರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನೇರ್ಲು ವಿಕ್ರಮ ಕರೆಕ್ಟ್ ಉಲ್ಲ ವಿಜಯ ಕರೆಕ್ಟ್ ಕೊಳಕಿ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರನೇರ್ಲು ಉಲ್ಲ ಬೈಂದೂರು ವಿಶ್ವನಾಥ್ ದೇವಾಡಿಗೆರೆ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನೇರ್ಲ ಗಿಡವೇರೆ ಕೊಳಕಿ 20 ಆನಂದೇರೆ ಕೊಳಕಿ 20 ಭಾಸ್ಕರ ಸುಬ್ಬಯ್ಯ ಕೋಟೆ ಅಂದ್ರನೇರ್ಲ ಗಿಡವೇರೆ ಬಲ್ಲದ ಎಲ್ಲೆ ವಿಭಾಗದ ಫೈನಲ್ ದ ಸ್ಪರ್ಧೆದಿರಲು ಕರೆಕ್ಟ್ ಉಲ್ಲ ಒಂದನೇ ಬಹುಮಾನ ಎರಡನೇ ಬಹುಮಾನದ ಸ್ಪರ್ಧೆ ಕೊಳಕಿ 20 ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ತಕ್ಕುಲ್ಲ ಭಾರಿ ಗೌಜಿಡು ಫೈನಲ್ ದೇರ್ಲು ಜತ್ತ ಭಾರಿ ಗೌಜಿ ಬಿಡುದು ಉಮೇಶ್ ಅಣ್ಣ ಡ್ಯಾನ್ಸ್ ತೋಡಿತಂದು ಅಂದ ಈ ಪ್ರಾಯಡ ಉಮೇದಿಗೆ ಮೆಚ್ಚೋಡ್ಜ ಬಕ್ಕ ಬರ್ತ್ಡೇ ಬಾಯ್ ಅತ್ತ ಅಂಚೆ ಒಂಜಿ ಖುಷಿ ಟುಲ್ಲೇರ ಅವತ್ತಂದೆ ಮುಲ್ಪದ ಅವಸ್ಥೆ ಈತ ಕಂಬಳಗು ಪೋಪಾನು ಈತ ಗೌಜಿ ಮಂತೊಂದು ಎಲ್ಲ ಅಂದ ಏತು ಒಗ್ಗಟ್ಟು ಉಳ್ಳೇರು ಗೊತ್ತಲ್ಲ ಅವು ಬೋಡ ಏನತೆ ನಮ್ಮ ಜೋಸ್ತಿ ಕತೆ ಕೊಂಚ ಉದಾಹರಣೆ ಪನ್ಪಾನು ಈ ತಾರಾಯಿನ ಒಗ್ಗಿ ಕಟ್ಟುದು ಕೇಂದ್ರ ಇದು ಅಂದು ಒಗ್ಗಿ ಕಟ್ಟದ ಇನ್ನು ಬೊಳ್ಳೋಗು ಬಿಡೋಡು ಬೊಳ್ಳೋಗು ಬಿಟ್ಟಾಗ ಹೆಚ್ಚಾಪಡು ಹೊರ ದೂರ ದೂರ ಇಪ್ಪಡು ಮುಖನ ಮುಟ್ಟ ಬರ್ಪಡು ಮುಖ ಒಜ್ಜೆ ಕೊಂಚ ಒಜ್ಜೆ ತಾಗೋದು ಪೋಪಡು ಅವು ಕೆರ್ಚಿ ಬಾಡ್ನು ಒಂದು ಪನ್ಪುರ ನಮ್ಮ ಹೆಜ್ಜೆ ಹೆಗಲಜ್ಜಿ ಒಗ್ಗಿಗೆ ಬಾಡ್ನು ಇದು ಬರ್ಪಡು ಇದು ದಾಯ್ದ ಉದಾಹರಣೆ ಹೆಚ್ಚಿನ ಬಂಡ ಈ ದೂರ ಆಪಣ ಹೊರ ಕೋಪ ಆಪಣ ಅಂದು ಹೊರ ಮುಟ್ಟ ಇಪ್ಪಣ ಮುಖರ ಒಜ್ಜೆ ಕೊಂಚ ಕುಟ್ಟೊಣ್ಣೆ ಉಂಟ ಗಲಾಟೆ ಆಪಣ ಅಂದು ಅಂದ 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 ಅದಕ್ಕೆ ಒಗ್ಗಿ ಪಾಡಿನ ತಾರ ಇನ್ನು ಬೊಳ್ಳೋಗು ಬಿಡ್ಲೆಕ್ಕ ಅಂದು ದೋಸ್ತಿ ಕತೆ ಬಂಡ ಅಂಚೆ ಇಪ್ಪಡು ಇದೆಲ್ಲ ಮುಲ್ಪ ಅಂಚೆನೆ ಒಂಜಿ ಎರುತ್ತ ಎದುರುಡು ಮಾದಾ ಬಿಡ್ಪುಣಕ್ಲು ಬೇತೆ ಬೇತೆ ಇನೀತ ಮುಲ್ಪ ಕರೆಕ್ಕೆ ಜತ್ತದ ಏತು ಜಾಲಿಡು ತೂಲೆ ಅಂದ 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 ಇಂಚನೆ ಇಪ್ಪೋಡು ಕಂಬಳ ದೋಸ್ತಿ ಕತೆ ಟೇ ಇಪ್ಪೋಡು ಅಂಚೆನೆ ಕಂಡನೆ ಬಡಿದಿಲ್ಲ ಮಧ್ಯ ಇಲ್ಲೆಲ್ಲ ಗಲಾಟೆ ಒಂದಿ ಪೊಡುಗೆ ದಾಂಪತ್ಯ ಜೀವನ ಸುಕೋಟಿ ಇಪ್ಪು ಒಂದು ಲೆಕ್ಕ ಓ ಜಿ ರಡ್ಡಿ ದಿನ ಕೋಪ ಇತ್ತು ಬೊಕ್ಕ ಮೂಜಿನ ಇರುತ್ತಾನೆ ಆ ಖುಷಿಯೇ ಬೇತೆ ಅಂದಿಂದು ಎರಡ್ಲ ಪಣ್ಪುಣ್ ಬಡ್ಜಿ ನಮಲ ಇಪ್ಪಡು ಅಂದ ಅಂದ ಅವು ನಮ್ಮ ಮಾತ ಉದಾಹರಣೆ ಕೊಡುದಲ್ಲ ಒಂಜಿ ಸನ್ಯಾಸಿಗೆ ಸಂಸಾರದ ಬಗ್ಗೆ ಮಾತೇನ ಗೊತ್ತಿಪ್ಪುಣ ಬಲ್ಲೆ ಅಂಡ ಸನ್ಯಾಸ ದೆತುಣ್ಣಗ ಲೋಕದ ಅನುಭವ ಮಾತ ಬೋಡುಂದುಲ ಉಂಡು ಉಂಡ ಸಂಸಾರ ಎಂಚಾಂದ್ ಪಣ್ಪುನಿಡ್ಲ ಸಂಸಾರ ಮಲ್ಪುನಕುಲು ಎಂಚಾಂದ್ ಪಣ್ಪುನೇನು ಪಣುಲಿ ಸನ್ಯಾಸತ್ವ ಪಂಡ ಖಾಲಿ ಒರಿಯೇ ಉಪ್ಪು ನಾಂಡಲ ಪ್ರಪಂಚದ ಜ್ಞಾನ ಬೋಡು ಒಂದು ಲೆಕ್ಕ ಬೋಡು ಬೋಡು ತಾನು ಸ್ವಂತನು ಪೂರ ವರ್ಜ್ಯ ಮಲ್ತದು ಸನ್ಯಾಸಿ ಆಪಿನ ಹೊರತದು ಪ್ರಪಂಚೊಡಿತ್ತಿನಕ್ಲಿ ಬೋಧನೆ ಮಲ್ಪನ ಸಂಗತಿಲ ಉಂಡತೆ ಅದಾ ಅಂಚ ಸನ್ಯಾಸಿ ಸುಖಿ ಸಂಸಾರಿ ದುಃಖಿ ದುಡ್ಡು ಏನೋ ಇನ್ನು ವಿರುದ್ಧವಾದ ಮಾತೇನೆ ಸಂಸಾರಿಯೇ ಸುಖಿ ಅಂದು ಸನ್ಯಾಸ ಆದ ಮುಕ್ತದ ಅದ ಮಾತು ಆಪನ ಹಿಡ್ದು ನಮ್ಮನೆ ಹಿಡ್ಯಾತ ಅಂದ ಅಂದ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಯೋಜನಾಧಿಕಾರಿಲೆ ಮಾತ ಇದು ಧರ್ಮಸ್ಥಳದ ಮಣ್ಣು ನಮ್ಮ ಇಪ್ಪುನ ಕಂಬಳದ ಮಣ್ಣೆಲ್ಲ ಧರ್ಮಸ್ಥಳದ ಮಣ್ಣು ಶ್ರೀ ಕ್ಷೇತ್ರದ ಮಣ್ಣು ಅಂಚ ಯೋಜನಾಧಿಕಾರಿಗಳು ನಮ್ಮ ಶ್ರೀಯುತ ಆನಂದಿರು ಉಪ್ಪಿನಂಗಡಿದ ಕೂಟಕ್ಕೆ ಆಗಮಿಸಿದ್ದಾರೆ ಅಲ್ಲಿ ಅತ್ಯಂತ ಪ್ರೀತಿಡು ಅನ್ನ ಚೂರು ಅಲ್ಪ ಒಂಚೂರು ಲೆಕ್ಕದ ನಿರಂಜನಣ್ಣ ಪಲ್ಲೆ ದಾದ ಗೊತ್ತಿನ ಮುಲ್ಪ ಈರು ಬಿಡ್ನೇರು ಲೆಪ್ಪುನ ಅವು ನಮಕ್ ಭಾರಿ ಅಗತ್ಯದ ವಿಷಯ ಅಂದಪ್ಪ ಭತ್ತದ ಬಿಡ್ನೇರು ಎತ್ತದ ಕುಳ್ಳಿಯರ ಬಣ್ಣಗ ಅಂದು ಮುಲ್ಪ ಕರೆಕ್ಟ್ ಹೊರ ಇಂಕಲ ಉಂತಾಲೆ ಎದ್ದು ಬಲ್ಪ ಅವು ಬಿಡ್ನೇರೆಗೆ ಅತ್ತ ಅವು ಮಲ್ಲೆತ್ತಪ್ಪ ಬಿಡ್ನೇರು ಪಾತಿರೋ ದಿಪ್ಪನಾಗ ಯಾವ ಹೊರ ಉಂತಾಲೆ ಎದ್ದು ಬಲ್ಪ ಅವು ಅಕ್ಲೆಗತ್ತ ಹಲೋ ರಾಜು ಅಣ್ಣ ಓ ಈರು ಏನನ್ ಬಿಡ್ದು ಬಕ್ಕ ಅಡಿ ಬಂದೆ ಎಡ್ಡೆ ಅಂಡಿ ಯಾರು ಮಣಿಪುಜಿ ಹೌದಾ ಬಣ್ಣ
ಇರೆಗ್ಲ ಟೊಪ್ಪಿ ತುನೊಟ್ಟು ಪೋಪಣ ಬೇರ ಇಜ್ಜಪ್ಪ ಇಜ್ಜ ಅವು ಎಗ್ಗಲ ಒಟ್ಟಿಗೆ ಟೊಪ್ಪಿ ಬಣ್ಣಗಳು ಶ್ರೀಯುತ ಆನಂದರೇನೆ ಅತ್ಯಂತ ಪ್ರೀತಿ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ ಗುಡ್ಪೇರು ಅವರಿಗೆ ಶಾಲು ಪಾಡು ಪಂದು ವಿನಂತಿ ಮಲ್ತೊಂದುಲ್ಲ. ಆನಂದೇರು ಸದಾನಂದ ಇಪ್ಪಡು ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ತಕ್ಕಲು ವಿಕ್ರಮ ಕರೇಟು ವಿಜಯ ಕರೇಟು ಕೊಳಕ್ಕೆ ಇರುವತ್ತೂರು ತಕ್ಕಲು ಗುಡ್ಪೇರ ಸಮಸ್ಯೆ ಗುಡ್ಪೇರು ಶ್ರೀಯುತ ಲಕ್ಷ್ಮಣ ಮಣಿಯಾಂಡ್ರು ನಮ್ಮ ಕಂಬಳದ ಅನೇಕ ವರ್ಷದ ಪೋಷಕರಾರು. ಶ್ರೀಯುತ ಲಕ್ಷ್ಮಣ ಮಣಿಯಾಂಡ್ರು ನಮ್ಮ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನದ ಬೊಳ್ಳಿದ ಬಾಕಲು ಕೊರನ ಒಂಜಿ ಸೇವೆ ಮಲ್ಪುಣ ಅನುಗ್ರಹ ಆರಿಗೆ ತಿಕ್ಕಿದಂಡು ಒಂಜಿ ಬೊಂಬೈದ ಉದ್ಯಮಿಲ ಒಂದು ನಮ್ಮ ಮನ್ನದ ಮಲ್ಲಾದಿಗೆ ತೆರೆಯೊಂದು ಕೂಟವಾಗಿ ಆಗಮಿಸಿದರೆ ಬೇತೆ ಬೇತೆ ಧರ್ಮ ಕಾರ್ಯಗಳು ಕೆಲಸ ಕಾರ್ಯ ಮಲ್ತನ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ತಗಲು ವಿಕ್ರಮ ಕರೇಟು ವಿಜಯ ಕರೇಟು ಕೊಳಕ್ಕೆ ಇರುವತ್ತೂರು ತಕ್ಕಲು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ದ ಸ್ಪರ್ಧೆ ವಿಜಯ ಕರೆತ ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯಕೋಟೆ ಅಂಡರಲೆಗೆ 37ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಬಲ್ಲದ ಎಲ್ಲ ವಿಭಾಗದ 1ನೇ ಬಹುಮಾನ 1183 1232. ವಿಕ್ರಮ ಕರೆಟ್ ಬತ್ತನ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪಣ್ಣಾರನೆಲೆಗೆ ಬಲ್ಲದಲ್ಲಿ ವಿಭಾಗದ ಇನ್ನಿದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯ ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯಕೋಟೆ ಅಂಡ್ರನ ಬಲ್ಲದಲ್ಲಿ ಗಿಡನಾರೆ ಕೊಳಕ್ಕಿರುವತ್ತೂರು ಆನಂದಿರೆ 2ನೇ ಬಹುಮಾನದ ತೀರ್ಪು ಪಡೆಯ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬೆಳೆಯೂರು ಮೇಗಿನ ಮನೆ ಐತಪ್ಪ ಗಣಪಣ್ಣಾರನ ಬಲ್ಲದಲ್ಲಿ ಗಿಡನಾರೆ ಬೈಂದೂರು ವಿಶ್ವನಾಥ ದೇವಾಡಿಗೆರೆ. ಈ ಉಬಾರ್ಡ್ ಮತ್ತೆ ವಿಸಿಲ್ದಾಗಲು ಕಮ್ಮಿ ಉಳ್ಳೇರು ಅಂದು ವಿಸಿಲ್ದಾಗಲು ಉಳ್ಳೇರು ನೆಕ್ ವಿಸಿಲ್ ಚಪ್ಪಾಳೆ ಮತ್ತೆ ಒಟ್ಟಿಗೆ ಬತ್ತ ರಂಪ ಅವಡು ಈಗ ವಾಹನ ಬಳಿದ ವಿಸಿಲ್ ಬೋರ್ಡ್ ತೂಲೆ ಇತ್ತೆ ವಿಸಿಲ್ ಬಾಳ್ಬಾಬೆ ಬಲಗಿಷ್ಟ ವಿಸಿಲ್ ಆವಡತ್ತ ವಿಸಿಲ್ದಾಗಲು ಬರೋರು ವಿಸಿಲ್ ಬಾಡ್ಲೆ ಯಾನ್ ಬರೋಡ ಈರ್ ಪಣ್ಣಕ್ಕೆ ಬಾಡ್ದು ಜೀರು ಏನ್ ಬಣ್ಣ ತುಕ ಅಣ್ಣ ವರ ವಿಸಿಲ್ ಬರ್ಪನಕಲು ನಿಖಲ ಪ್ರತಿಭೇದಾದಂದು ಈ ಜಾಗಡು ತೂಪಾಡು ವರ ವಿಸಿಲ್ ಬರ್ಪನಕಲು ಜೋಡು ವಿಸಿಲ್ ಬಾಡು ಏರಿಗೆ ಬೆಂಬಲ ಜಾಸ್ತಿ ಬೆಂಬಲ ಶ್ರೀಯುತ ಲಕ್ಷ್ಮಣ ಮಾನ್ಯ ವಿಶೇಷವಾದ ದಾದ ಪಂಡ ಪಂಡ ಈ ತುಳುನಾಡದ ಈ ಪುರಾತನ ಇತಿಹಾಸ ಎಪ್ಪುನಂಚಿನ ಶ್ರೀ ಸಹಸ್ರಲಿಂಗೇಶ್ವರ ದೇವರನ ಮನ್ನಡಾಪುನಂಚಿನ ಒಂಜಿ ಕಂಬಳ ಕೂಟಗೂ ಬೇತೆ ಬೇತೆ ಧರ್ಮ ಕಾರ್ಯಡು ಕೆಲಸ ಕಾರ್ಯ ಮಲ್ತದು ಆ ಒಂಜಿ ಸೇವೆನ ಸಂದೇಶ ಮಲ್ತು ಮನ್ಪುನ ಉಡಲ್ದ ಪ್ರೀತಿಡು ಎರ್ಮಾಲ್ ರೋಹಿತ್ ಭಾಗವಹಿಸುವ ಮಲ್ಲ ಮೋಕೆಡು ಪಿಆರ್ ಶೆಟ್ಟರ್ನ 2 ನಂಬರ್ ಆಗಮಿಸೈನ ಲಕ್ಷ್ಮಣ ಮಣಿಯಾಂಡ್ರೇನು ಪ್ರೀತಿಡು ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೋದಿಲ್ಲ 2 ಜೊತೆಯರ್ಲು ಫೈನಲ್ ಪ್ರವೇಶ ಮಲ್ತದು 1ನೇ 2ನೇ ಬಹುಮಾನದ ಸ್ಪರ್ಧೆಡುಲ್ಲೇರು ವಿಕ್ರಮ ಕೆರೆಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ಬಲ್ಲದ ಮಲ್ಲ ಇರ್ಲಿಲ್ಲ. ವಿಜಯ ಕೆರೆಟ್ ಕೂಳೂರು ಪೊಯ್ಯಲು ಪಿಆರ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಲ್ಲ. ವಿಕ್ರಮ ಕೆರೆಟ್ ತರಪನ ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ನ ಬಲ್ಲದ ಮಲ್ಲ ಇರ್ಲಿಂಗಿಡವರು ಕಕ್ಕಪದ ಪೆರಂಗಾಲು ಕೃತಿಕ್ ಗೌಡ್ರು. ವಿಜಯ್ ಕೆಡ್ತಾರಪ್ಪನ ಕೂಳೂರು ಪೊಯ್ಯಲು ಪಿಆರ್ ಶೆಟ್ಟರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಇರ್ಲಿಂಗಿಡವರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್. ಸುಧಣ್ಣ ಹಲೋ ವಿಸಿಲ್ ಸುಮಾರು ನಮ್ಮನೆದ ವಿಸಿಲ್ ಉಂಡಿಗೆ ಕಲ್ವ ವಿಸಿಲ್ ಈ ಸಿಗ್ನಲ್ ಮಾತ್ರ ದುಂಬು ಕೊರೊಂದು ವೀರಪ್ಪನ ಸಿನಿಮಾ ತೂತಾರತೀರು ಆ ವೀರಪ್ಪನ ಸಿನಿಮಾಡು ಕೆಲವು ನಮ್ಮನೆದ ವಿಸಿಲ್ ಉಂಡು ಡಿಪಾರ್ಟ್ಮೆಂಟ್ ಬನ್ನಗ ಎಂಚ ఆయన సొంత జనకులు బన్నగే ఇంచ అంచ విసిల్ వెరైటీ ఉండు ఒక ಕೆಲವು ವಿಸಿಲ್ ಬರನ್ನಕಲು ಇಕ್ಕುಲೆ ಕಲ್ಕೊನು ಕೋಂದು ಅಂಚಲ ಉಳ್ಳೇರು ಅತಿಶೆ ಬಾರಿ ಪ್ರಯತ್ನ ಮತ್ತೆ ವಿಸಿಲ್ ಮಾಡ್ಯಾರ ಗಾಳಿಯೇ போயிடு ಅಂದಂದು ചെറിയ മോനു ചെറിയ മോന ഇത് ഈര് വിസിൽ പാടിയാല പണ്ണക പാടത്തെ ഈര് ഏറ് ಈ ಗುರುತಜ್ಜನ್ನ ಕತೆ ಅಂಡೆ ಹಿರಿಯರು
ಅಂಚತ್ತು ಅವು ಕೇಳಿ ಅದು ಕೇಳಿ ಜನ ಅಂದ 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 ಕೆಲವುದಕ್ಕೆ ಪಾತೆರಗು ಕೆಲವು ವ್ಯಕ್ತಿತ್ವಗು ಮೆಚ್ಚಿನ ಬರ್ಪಣ ಅಂದ ಅಂದ ಅವದಾನೆ ಆನೊಟ್ಟಿಗೆ ಆತ ಜನ ಸೇರ್ನು ಅಂದ ಅಂದ ಅವು ಆಯಿ ಏರು ಕೇಳು ಅಂಚ ಅಂದ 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 ಅಂಚ ಆಯ್ತು ಅರ್ಥ ಗುರ್ತದ ಅಂದ್ರೆ ಏನ್ ಕೇಳತ್ತು ಹಾ ಈ ತುಳುಟು ಹಾ ಶಬ್ದದಲ್ಲಿ ಮತ್ತೆ ದಾನೆ ಎಂದು ಕೇಳಲಿಕ್ಕಲ್ಲ ದಾನೆ ಎಂದು ಕೇಳಲಿಕ್ಕಲ್ಲ ವ್ಯತ್ಯಾಸ ಶಬ್ದ ಅವೇ ಆ ಸ್ವರತ್ತ ತೂಕದ ಮಿತಿ ಇಪ್ಪನು ದಾನೆ ಎಂದು ಕೇಳ ಒಂಜಿ ಪೊರ್ಲುಡು ಕೇಳಲಿಕ್ಕ ದಾನೆ ಒಂಜಿ ಪೆದಂಬುಡು ಕೇಳಲಿಕ್ಕ ಅವು ನಮಸ್ಕಾರಗಳ ಚಮತ್ಕಾರಗಳ ಇಪ್ಪನ ವ್ಯತ್ಯಾಸ ಅಂದ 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 ಈ ಕೆಲವು ಜನ ಶೇಕ್ ಹ್ಯಾಂಡ್ ಮಲ್ಪಿರ ಕೈ ಕೊರ್ಪಿರತ್ತೆ ಅವು ನಿಜವಾದ್ಲ ಎಂಚ ಅನ್ಪಂಡ ರಡ್ಡು ಅಂಗೈಲ ಸರಿ ಇತ್ತದು ಶೇಕ್ ಹ್ಯಾಂಡ್ ಮಲ್ಪೊಡುಗೆ ಐಟ ಆತ್ಮೀಯತೆ ಉಂಡು ಒಂದು ಲೆಕ್ಕ ಕೆಲವು ಜನ ಕೈತ ಒಂಜಿ ಕೊಡಿ ಕೊರ್ದು ರಪ್ಪ ಪಿರ ಈ ಪೊತ್ತುನೇನು ಮುಟ್ಲೆಕ್ಕ ಬೆಚ್ಚಾಯನೇನು ಮುಟ್ಟುಂಡತ್ತ ಅಂಚ ಕೈದು ಪಿರದೆ ತುಂಡು ಅಕುಲ್ಲಿರು ಅಕುಲ್ ಜನಕ್ಕುಲು ಒಂತೆ ಡೇಂಜರ್ ಅಂದ್ ಲೆಕ್ಕ ಐಟ್ಲ ಗೊತ್ತಾಪುಂಡು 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 ಬೊಕ ಈ ತರ್ಕ ಬತ್ತುನ ಹಗ್ಗ ಮಲ್ಪುಣ ಪಂಡ್ಪಿರತ್ತೆ ಹಗ್ಗ ಎಂದು ಪಂಡ ತರ್ಕದ ಬತ್ತುನ ಒಂದು ಪಂಡ ರಡ್ಡು ಜನತಲ್ ಹೃದಯ ತಾಗೋಡು ಒಂದು ಇಪ್ಪುನು ಹೃದಯ ಸಂಬಂಧಿ ಯಾವ್ದು ಇಪ್ಪುಗ ಅನ್ ಪಂಡ್ಪುಣಿಗೆ ಹಗ್ಗ ಮಲ್ಪುಣು ಪೊಕ್ಕಡೆ ತರ್ಕ ಬತ್ತುನ ಹತ್ತವು ಎರ್ಮಾಳ್ ರೋಹಿತ್ ಹೆಗ್ಡೆ ವಿಕ್ರಮ ಕರೆಕ್ಟುಲ್ಲ ವಿಜಯ ಕರೆಕ್ಟ್ ಕುಳೂರು ಪೊಯ್ಯಲ್ PR ಶೆಟ್ಟರ್ ರಡ್ಡೆ ನಂಬರ್ ಇರಲಿಲ್ಲ ಕಕ್ಕೆ ಬದ ಪೆರ್ಗಾಲ ಕೃತಿಕ್ ಗೌಡ್ರು ಎರ್ಮಾಳ್ ರೋಹಿತ್ ಹೆಗ್ಡೆನ ಬಲದ ಮಲ್ಲೇರ್ನ ಗಿಡವರಿ ಬಜಗೇಳು ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ ಕುಳೂರು ಪೊಯ್ಯಲ್ PR ಶೆಟ್ಟರ್ನ ರಡ್ನೇ ನಂಬರ್ ಗಿಡವರಿ ಬಲ್ಲದ ಮಲ್ಲ ವಿಭಾಗದ ಒಂಜನೇ ಎರಡನೇ ಬಹುಮಾನಗೂ ಸ್ಪರ್ಧೆ ಎರ್ಮಾಳ್ ದಕ್ಲೆಗಳ ಕುಳೂರು ಪೊಯ್ಯಲ್ ದಕ್ಲೆಗಳ ರಾಜವಣ್ಣ ಓ ಬಳ್ಳದ ಮಲ್ಲ ಸ್ಪರ್ಧೆ ಐದು ಕೆಲವು ನೆನಪು ಅನಿಪುಣ ವಿಚಾರಗಳನ್ನು ಪೂರ ಇರು ಪಾತಿರ್ಬಾರ್ದು ಕೆಲವಾತ್ ಬುಕ್ಕ ನಮ್ಮವೇ ವಾಟ್ಸಪ್ಗೂ ಬರ್ಪುಣ ನಮ್ಮ ಪಾತಿನ ವಿಷಯನೇ ಅಂಚಾದ ಎಡ್ಡೆ ವಿಚಾರವನ್ನು ಪಾತಿರ್ಗ ಕಂಬಳಗ ಪ್ರೇಕ್ಷಕರಿಗೆ ಮಾತ್ರ ಇಡೀ ತೂಪನಗಳಿಗೆ ಎರ್ತಗಳು ತಡ ಮಲ್ತಿರದಿತ್ತಲ್ಲ ಅನಿವಾರ್ಯ ಕಾರ್ಯದವರಗಳ ತಡ ಹಾಪುಡುದು ಅಕಳ ಎನ್ನೋಡು ನಮ್ಮ ಕೆಲವು ಸುದ್ದಿ ಪಾತಿರ್ಗ ಬಂಧು ಮುಖ್ಯನಾ ಮಿತ್ರೆ ಮುಖ್ಯನಾ ಅಂತ ಕೇಂಡ ಏನು ಮುಖ್ಯ ಅಲ್ಲ ಮಿತ್ರೆ ಎಂಚ ಐನು ಬರೆಪುಣ್ ಮಾತ್ರ ಬೊಕ್ಕ ಬಂಧು ಮಿತ್ರರೊಡಗೂಡಿ ಆಗಮಿಸಿ ಇಂದು ಬರೆಪಾತ ಬಂದು ಬರೋಡು ಜವಾಬ್ದಾರಿ ಉಂಡ ಮಿತ್ರೆ ಡಬಲ್ ಜವಾಬ್ದಾರಿ ಇದೆ ಆಯ್ ಬತ್ತು ಸುಧಾರಿಕೆ ಮಲ್ಪುಣಾಯ್ ಬಂದು ಬತ್ತದ ಕಡಕ್ ಇಸಿರಿ ಬಾಡ್ದು ಕುಲೊಂದು ಬಸರೂರು ಸುಧಾರಿಕೆ ಮಲ್ಪುಣಾಯ್ ಮಿತ್ರೆ ಎಂದು ಪಂಡ ಸಂಪೂರ್ಣ ಜವಾಬ್ದಾರಿ ದೇತೊಂದು ಸುಧಾರಿಕೆ ಮಲ್ಪುಣಾಯ್ ಮಿತ್ರೆ ಇರಗ ಬಂದು ಅಂಡ್ಲ ದೂರ ಆಪೆ ஒரு ನಿಜವಾಯಿನ ಮಿತ್ರೆ ದೂರ ಆಪುಜಿ ಒಬರ್ ಕಂಬಳದ ಬಲ್ಲದ ಎಲ್ಯ ವಿಭಾಗಡು ಮೊದಲ ಬಹುಮಾನ ಪಡೆಯನಂಚಿತ್ನ ಪ್ರಥಮ ಸ್ಥಾನ ಪಡೆಯನಂಚಿತ್ನ ಕೊಳಕ್ಕೆ 20 ತಂಡದ ಕ್ಲೂಲಿರ್ತಕ ನಿಗಲ ಜೋಶೆಂಚಂಡು ಈತನ ಜೋಶೆಂಚಂಡು ಕೊಳಕ್ಕೆ 20 ತಂಡದ ತಂಡನ ಗಿರ್ತಿನಾರು ಆನಂದನ ಪ್ರಾಯ ಆಯ್ತು 52 ವರ್ಷದ ಓಟಗಾರೆ ಕೊಳಕ್ಕೆ 20 ತಂಡದ 52 ವರ್ಷದ ಓಟಗಾರೆ ಒಂಜಿ ರಡ್ಡ 52 ವರ್ಷಕ್ಕೆ ಒಲಿಂಪಿಕ್ಸ್ ಬಲ್ತಿನಕಲ್ಲ ಮಣಿಪಂದ ಕೊಲ್ಲುನ ಚಿತ್ನ ಒಂಜಿ ಏಜ್ ಉಂದು ಇನಿ ಅಣ್ಣನ ಉಬಾರ್ದ ಈ ಕಂಬಳದ ಬಗ್ಗೆ ದಾದ ಅನ್ಪರು ಇನಿತ ನಿಖಿಲ್ ರಾಜ್ಯ ಅಂತ ಈ ಒಂಜಿ ಚಾಂಪಿಯನ್ಸ್ ನ ಬಗ್ಗೆ ದಾದ ಅನ್ಪರು ಮಸ್ತ್ ಖುಷಿ ಆಯ್ತು ಮೇಲೆ ತೊಂದು ಜಾಲ ಬಾರಿ ಬಾರಿ ವಿಮಾನ ಕಾಲೆ ಗೋಪಾಲೆ ಕಾಳೆ ಗೋಪಾಲೆ ಒಟ್ಟುಗೂ ಆನಂದರಿ ರಡ್ಡು ಜನ ಗಿಡ್ತದ ಆನಂದ ಅನುಗುಣತ್ತಾರೆ ಖುಷಿ ಅಂడి ತುಗ ಜವನ ಜಾಲಜ್ಜಿ ಮಸ್ತ್ ಖುಷಿ ಆವೊಂದುಂಡು
ಮುರಾಣಿ ಹ್ಯಾಟ್ರಿಕ್ ಮಾಡ್ಲಾಪ ನಾವು ಒಂಚೂರು పోయింది ఆనందన్న సాధనకి దాదాపు ಭಾರಿ ಖುಷಿ ಪಡೊಂದಿಲ್ಲ ಇನಿ ಕೊಡತ್ತೆ ಎಂಗುಲು ಇನಿ ಕೊಡತ್ತೆ 35 ವರ್ಷ ನಿಂತು ಒಂದಿಲ್ಲ ಆಯ್ತು ಭಾರಿ ಎಡ್ಡೆ ಕೊಳಕ್ಕೆ 20 ತಂಡದ ನನಾತ್ ಜವನೀರ್ ಮಸ್ತ್ ಖುಷಿ ಆಗುತ್ತೆ ಮಸ್ತ್ ಖುಷಿ ಅಣ್ಣ ಓಲರ್ ಇಡಲ್ಲ ಇಡಲ್ಲ ಓಡಿ ಬಲಿಪ್ ನೋಡಿ ಮಸ್ತ್ ಖುಷಿ ಆಗುತ್ತೆ ಮಸ್ತ್ ಖುಷಿ ಆಗುತ್ತೆ ಆನಂದನ್ನಿ ಆನಂದನಿ ಎಡ್ಡೆಡ್ಗೆ 52 ವರ್ಷ 52 ಈ ಫ್ಯಾಡ್ಲ ಇದ್ಲಾಗಿ ಗಿಡ ಗಿಡ ಇರು ಖುಷಿ ಆಗುತ್ತೆ ಅಣ್ಣ ಏರು ಬಲ್ಲೆ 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 ಭಾರಿ ಖುಷಿ ಆಗ್ತದೆ ಹ್ಯಾಟ್ರಿಕ್ ಮಾಡ್ಲವ್ರು ಇರ್ತದೆ ಮಿಸ್ ಆದ ಇನಿ ಪಾಸ್ ಮಾಡ್ಬೋದು ಕಂಬಳ ಕ್ಷೇತ್ರಡು ನನಾತ್ ಮಲ್ಲ ಪುದರ್ ಮಲ್ಪಡಿ ಕಾಳೆಲ ಗೋಪಾಲೆಲ ಬೊಕ್ಕ ಆನಂದನ್ನೆಲ ಅಂತ ಪಂದ್ರಚಿತ ಪುದರ್ ಬಣಂದು ಇನಿ ಕೊಳಕೆ 20 ಬಲ್ಲದ ಎಲ್ಲೇ ವಿಭಾಗಡು ಪ್ರಥಮ ಬಹುಮಾನ ಪಡೆಯುತ್ತದೆ ಆ ತಂಡದ ಮಾತೆರ್ಲ ಸಂತಸಡು ಗೌತಮ್ ನೊಟ್ಟುಗು ದಾಮೋದರ ದೊಂಡಲೆ ಸ್ಪರ್ಧೆ ಮುಲ್ತು ತೂನಗ ಒಂಜಿ ಬುಡ್ಪುನ ಲೆಕ್ಕ ತೋಜುಂಡಪ್ಪ ಉಡುಪೇರು ಓ ದಾನೇಡು ಈತ್ ಜತೆ ಏರ್ಲು ಕರೆಕ್ಟ್ ಪಾಲ್ಪಡತ ಈತ್ ಪೊರ್ಲು ಉಂತುನ ಏರು ಕೂಟೊಡಿದ್ದಾರೆ ಒಂಜಿ ಏರ್ಲೇನು ಒಂಚೂರು ಒಂಜಿ ಇಂಚಿದಾತ ಹೆಚ್ಚು ಕಮ್ಮಿ ಇತ್ತು ಅಪ್ಪಣ್ಣೆ ಬಂಡೇರು ಬಲೆ ಎದುರು ಮತ್ತೆ ಒಂಚೂರು ಜಾಸ್ತಿ ಆಯ್ತು ಅಂದ ಅವು ಭಾರಿ ಜವಾಬ್ದಾರಿ ಫ್ಲಾಗ್ ತಕೊಂಡ ಕೈಟು 4 ಎರ್ಲೇನು ತೋಡು ಮಾದಾ ಬುಡುಪನ 4 ಜನ ತೋಡು ಟಾಟಾ ಮಲ್ಪನಕ್ಲೆಂತು ಓಡು ಮಾತೇನಿಲ್ಲ ತೂದು ಪನಿಯರ ಪ್ರಯತ್ನ ಮಂತದ್ದು ಉಳ್ಳೇರು ಹೌದಾಯ್ ಏನೆಗಳ ತೊಂದರೆ ಆಗರವಲ್ಲಿ ಪಂಪನ ಉದ್ದೇಶಡು ಅಂದಪ್ಪ ಉಡುಪೇರು ಆವು ಪಕ್ಕ ಬಿಡುಪು ಮಗಳು ಬಿಡ್ಬೇಡಿ ನಿಜಪ್ಪ ಯಾಯಿ ಯಾರು ನಂಬುಜಿ ಛೇ ವಿಚಿತ್ರವಾದರೂ ಸತ್ಯ ಅಲ್ವಾ ರಡ್ಡು ಪಾಲ್ದಕ್ಕೆಲ್ಲ ಜವಾಬ್ದಾರಿತ ಜನಕ್ಕಳು ಇಂಜಿನ ಆ ಬಾಲ್ಯನ್ ಮತ್ತೆ ಕ್ಯಾರ್ಲ್ ಬರ್ಬೋದು ಇರು ನಿಖಲ್ನೆಲ್ಲ ಒಂಜಿ ಕೋಮಟ್ಟಿಗೆ ಮಿನ್ ತುಂಡ ದಾದಂದೇನು ನೋಡಿ ನಿಖಲ್ ಸಿಗ್ನಲ್ ಬರ್ಬೋಣಾಗ ಆ ಬಾಲ್ಯನ್ ಒಂಜಿಗೆ ಬೇಲ್ದವ್ಳು ಉಂಟಲ್ಲಪ್ಪ ఆయన అళత్తిడి మలత లేకుండవు ఆయన ఉలాయిపిదే అయిపోయారే అనుకూల ఆయలేక ಇರ್ಮಾಳ್ ರೋಹಿತ್ ಹೆಗ್ಗಡ್ರ ನೇರ್ಲು ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆಟು ಕುಳೂರು ಪೊಯ್ಯಲ್ PR ಶೆಟ್ಟಿ ನೇರ್ಲುಲ್ಲ ಬುಡ್ರಿಗೆ ಬರ್ಪೇನತ್ತ ಸತ್ಯೋಗ್ಲ ಬಲ್ಲದ ಮಲ್ಲ ಸ್ಪರ್ಧೆ ಅಂದಿಗೆ ಎಕಡೆ ದಿಂಚ ಏನೈತೆ ಬಂದ್ಬಿನಿ ಅದು ಅವು ತೀವ್ರ ಸ್ಪರ್ಧೆ ಇಪ್ಪುಂಡಪ್ಪ ಅಡ ಕೆಲವೊಬ್ರಿಗೆ ಏನೇರುಂಡು ಊರಿಗೆ పోయి ಬೆಟ್ಟಿಗೆ ಒಯ್ಕೆ ಮಾಡ್ಲಾಡು ಆಜಿ ವಿಭಾಗ ಉಂಡುದು ಏರೆಗಳ ಗೊತ್ತುಜಿ ಅವು ಗೊತ್ತು ಜತೆ ಕೆಲವುದ ನಮ್ಮನ್ ತೂನಗದಲ್ಲ ಕೇಣ್ ಗಂದಾಪಿನಿ ಒರ ಎಂಕಲ್ ಪೋನ ಒರಿಕೆಂಡೆ ಏರೆ ಗಂಡಂದು ಏರೆ ಓ ಇಜ್ಜಿನ ಮೆಡ್ಲು
ಇಚಿಲಂಪಡಿ ಸ್ವಾಂಪಣ್ಣಗೆ ಬಂಡೆ ಆ. ಅಂದ ಆಗ ఆయన ಅಮ್ಮೇರ್ನ ಬುದರ್ಲ ಗೊತ್ತುಜಿ ಈ ಕಂಬಳ ಸಂಗತಿ ಗೊತ್ತುಜಿ ಉಡುಪೇರಿ ಆಗ ಒಂದು ಖುಷಿ ಆಯ್ತು ನಡೆಗೆ ಸಮ ಮಲ್ಪಿಯಪ್ಪ ಬೊಬ್ಬೆ ಬಣ್ಣದ ಹಲೋ 37ನೇ ವರ್ಷದ ವಿಜಯಕ್ರಮ ಯೋಡುಕರೆ ಕಂಬಳಗ ನಮ್ಮ ಇಚಿಲಂಪಡಿ ಸೋಂಪಣ್ಣ ಏಳ್ನಾಡು ಗುತ್ತದ ಸನತ್ರೈಕಲು ಭಾಗವಹಿಸಿದರೆ ಆಗ ಅಂದ ನಾಯಕ ಬಂಡದಿ ದಾಲ ಆರನೇ ಕಮಲಾಭಿಮಾನ ಪರವಾದ ನಮ್ಮ ಸ್ವಾಗತ ಕೊಂದಿಕೆ ಅಣ್ಣತ್ತೆ ಅಣ್ಣ ಇಟ್ಟು ಒಂದು ಸಂಗತಿ ಉಂಟು ಈಗಿನ ಪ್ರಾಮುಖ್ಯತೆ ಕೆಲವುದಕ್ಕೆ ಆಜು ವಿಭಾಗ ಉಂಡು ಗೊತ್ತುಂಡು ಬಲ್ಲದೆ ಎರೆಗಾಂಡಂದು ಇಕ್ಯಾನ ಬಣ್ಣದ ಸ್ಪರ್ಧೆ ಇನಿ ಕೂಟೋಡು ಮಲ್ಲ ಗೌರವ ಕಣಪಲ್ಲ ಇದೆ ಅಕ್ಲೆಗೆ 5 ಬುಕ್ಕ ಬಲ್ಲದ ಮಲ್ಲ ಇರಲಿ ನಕ್ಲೆಗೆ ಕಮಲ ಕ್ಷೇತ್ರಡು ಇನಿ ಮಲ್ಲ ಒಂದು ಸಂಗತಿ ಕುತೂಹಲ ಬಲ್ಲದ ಏರೆಗಾಂಡಂತ ಬಲ್ಲದ ಏರೆಗಾಂಡು ಅಂಚೆ ಯಾನ್ ಎಕ್ಕಡ್ಲ ಪಂಡಿನ ಐನೆ ಇರ್ಲಿಗೆ ಪಂತ ಉಂಡು ಎರು ನಲ್ಲ ಪಾರ್ವ ಮಾದಾ ಪುಡ್ಪುನಕ್ಲೆ ಪಂತ ಇಪ್ಪೆರೆ ಬಲ್ಲಿ ಇಂದು ಅಕಲಕಲ್ನ ಇರ್ಲಿನ ಅಕಲಕಲ್ ತೂ ಒಂದು ಗಂತೆ ಕಣ ತುಂತವಡು ಅಪೆದ ಇರು ಏಪ ಸಮಾಜಿ ಅಪಗ ಬುಡ್ಕ ಅಂದ್ ಬಂದ ಆಲೋಚನೆ ಮಲ್ಪೆರೆ ಬಲ್ಲಿ ಇಂದು ಐಟು ಒಂಜಿ ಪ್ರಾಮಾಣಿಕತೆ ಬೋಡು ಒಂದು ಪಂಡ್ಪುಡು ಬೋಡು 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 ಬುಡ್ನಪ್ಪ ಪಂಡ್ಲೆ ಅದೇ ಹಲೋ ಹಲೋ ಬುಡ್ನವ ಪಂಡ್ಪರದೆ ಹಾ ಅಮಸರ ಮಲ್ಪುಣ್ ಬಿಡ್ಚಿ ದಾಲ ಕಡಿಸಿದುಜಿ ಕಳಿಸಿದ್ಜಿ ಭಯ ಇರುವಂತೆ ಪುರ್ತಿ ಪುನಾತೆ ಮೂಲ ಆಮ್ಲೆಟ್ ಅಂಗಡಿದಾರನ ಕೆತ್ತಿ ಮುಗಿತನಿಗೆ ಅಂದ ಅಂದಪ್ಪ ಈ ಎಕಡೆ ಬಂಡೇರಿ ಕಂಬಳ ಬೇಗ ಮುಗಿಬಿಡುದು ಆಮ್ಲೆಟ್ ಮೈಪುನ ಕಾವಲಿ ಸಮಾಜ ಕಾವಲಿ ಇತ್ತನ ಆಯ್ತು ಆಯ್ತೇನೆ ಮೈಪುಣ ಇದ್ದೇನೆ ತೆತ್ತಿ ದಿಕ್ಕಂದೆ ಒಲ್ಲ ಓಟೆ ದನ ಪೋದು ಬಣ್ಣಗೆ ನಿಕ್ಳು ಗಡಿ ಬಿಡಿ ಬಂತಾರಲ್ಲ ಮೂರು ನಮ್ಮ ಕೋಡಿಯಾಡಿ ಅತೀಶ್ ವಿಜಯಕುಮಾರ್ ಮುಗಳ ಮಾತ ಬಿಡ್ನೇರಿಗೆ ಭಾರಿ ವ್ಯವಸ್ಥೆ ಇತ್ತು ಅವು ಗುಟ್ಟೋಡ ಗುಟ್ಟುಡತ್ತಪ್ಪ ಬೊಕ ಪಬ್ಲಿಕ್ ಆತು ಜವು ಅದು ವ್ಯವಸ್ಥೆ ಇತ್ತು ಅಂದತ ರಾಜಣ್ಣ ಇತ್ತನ ಅಂದ ದಾರ ಅವು ಗುಟ್ಟುಡ ತಿಲಕೊಂಡು ನಿರಂಜನ ರೈಕಲೆ ಯತಿ ಸೇರ್ನ ಕೀರ್ತಲ್ಪತ ಒಂಜಿ ಒಂಜಾರೆ ಕುಟುಂಬ ಮಾತ್ರ ನಂದು ಈಡಗಳ ಹೇಳಿಕೆ ಇತ್ತನಿಗೆ ಆಯ್ತಾ ಬುಡಿಯ ರಜೆ ಆಯ್ತಾ ನಿಕ್ಳು ಇದು 2 ಬಾಲ್ ದಾಖಲ್ಲ ಆಯ್ತಾ ಬುಡಿಯನ್ನ ಬರೋಡು ಎರ್ಮಾಲ್ ರೋಹಿತ್ ಹೆಗ್ಡೇರ್ಲು ಇತ್ತದ ಜಿಲ್ಲೆದ ಅಧ್ಯಕ್ಷರು ಕೂಲೂರ್ದಾರು ಮಾಜಿ ಅಧ್ಯಕ್ಷರು ಜಿಲ್ಲಾ ಕಂಬಳ ಸಮಿತಿದ ಅಗಲ ಬುಧರು ಬರೋಣ ತಂದೆ ಪ್ರತಿ ಸರ್ತಿಲ ಮಾದಾಬುಡು ಅಗಲ ಬುಧರು ಬರೋಣ ಜಗಲ ಅಗಲ ಗೌರವವು ದಾರ ತೊಂದರೆ ಬರೋದಕ್ಕೆ ನೀವು ಏನು ವ್ಯವಸ್ಥಿತವಾದ ಕರೆಕ್ಟ್ ಗಂತರು ಅಂತ ಹೊಡೆಯ ನಾನು ಬುಡಿಯನ್ನ ಬರೋಣ 2 ಬಾಲ್ ದಾಗಲ್ಲ ಬಲೆ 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 ಹಲೋ ಉಡುಪೇರು ಅಣ್ಣ ಒಂಚೂರು ಬರೀಕ್ ಬಲ್ಲಿ ನಿಕ್ಳು
ಎರ್ಮಾಳದಗಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಕೂಳೂರು ಪೊಯ್ಯಲ್ದಗಳು ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ 1ನೇ 2ನೇ ಬಹುಮಾನದ ಸ್ಪರ್ಧೆ ಎರ್ಮಾಳದಕ್ಲೆಗಳ ಕೂಳೂರು ಪೊಯ್ಯಲ್ದಕ್ಲೆಗಳ ವಿಕ್ರಮ ಕರೆತ ಎರ್ಮಾಳು ರೋಹಿತ್ ಹೆಗ್ಡೆರ್ನರಿಗೆ 37ನೇ ವರ್ಷದ ಉಪ್ಪಿನಂಗಡಿ ವಿಜಯ ವಿಕ್ರಮ ಜೋಡುಕರೆ ಕಮಲಕೂಟದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ 1203 1280 ಅಡ್ಡಬಲೈ 1203 1206 ಹಲೋ ವಿಜಯ ಕರೆಟ್ ಇವತ್ತಿನ ಕೂಳೂರು ಪೊಯ್ಯಲು PR ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಬಲ್ಲಮಲ್ಲ ವಿಭಾಗದ 37ನೇ ವರ್ಷದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನ ಬಲ್ಲದ ಮಲ್ಲಿನ ಗಿಡೇನಾರೆ ಕಕ್ಕೆ ಪದ ಪೆರಂಗಾಲು ಕೃತಿಕ್ ಗೌಡ್ರೆ 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಕೂಳೂರು ಪೊಯ್ಯಲು PR ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡೇನಾರೆ ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್ ಹೇಳಿ ಹಾಕು ನಾಯರ್ದ ಇಲ್ಲ ರಾಜೋಡ ನಾಯರ್ದ ಇಲ್ಲ ಕೊಡ್ತಾರ ಒಂದು ಮರೋಡಿ ಕೆಳಗೆ ನಮ್ಮನೆ ಕೃತಿಯ ಶಣ್ಣಿ ಪೂಜಾರ್ ನೇರ್ಲು ವಿಕ್ರಮ ಕರೇಟುಲ್ಲ ವಿಜಯ ಕರೇಟ ಅಲ್ಲಿಪಾದಿ ದೇವಸ್ಥೆ ಪಡೋರು ವಿಜಯ ವಿ ಕೋಟ್ಯಾಂತ ನೇರ್ಲುಲ್ಲ ಹೊಕ್ಕಾಡಿ ಗೌಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರಿ ಮರೋಡಿ ಕೆಳಗೆ ನಮ್ಮನೆ ಕೃತಿಯ ಶಣ್ಣಿ ಪೂಜಾರ್ ನೇರ್ಲಿನ ಗಿಡವಿರಿ ಮಿಜಾರಶ್ವದಪುರ ಶ್ರೀನಿವಾಸ ಗೌಡ್ರಿ ಅಲ್ಲಿಪಾದಿ ದೇವಸ್ಥೆ ಪಡೋರು ವಿಜಯ ವಿ ಕೋಟ್ಯಾಂತ ನೇರ್ಲಿನ ಗಿಡವಿರಿ ನಾಯರ್ದ ಇಲ್ಲಿ ವಿಭಾಗ ಅಜ್ಪತ್ತ ಎಡಮ ಜೊತೆ ಇರಲು ಕೂಟುಡು ಪಾಲ್ಪಡೆದ 1ನೇ 2ನೇ ಬಹುಮಾನಗೂ ಸ್ಪರ್ಧೆ ಇಡುಲಿರಿ ಮರೋಡಿ ಕೆಳಗೆ ನಮ್ಮನೆ ತಕ್ಕುಲ್ಲ ಅಲ್ಲಿಪಾದಿ ದೇವಸ್ಥೆ ತಕ್ಕುಲ್ಲ ಉಪ್ಪಿನಂಗಡಿಯ ಕಂಬಳಗೆ ಸುಮಾರು ವರ್ಷದ ಇತಿಹಾಸ ಪೂರ ರಾಜವಣ್ಣ ಗೊತ್ತುಂಡು ಅತ ರಾಜವಣ್ಣ ಒಂಜಿ ಪೊರ್ತುಡು ಅಲ್ಪ ಸುದೆತ್ತ ಅಲ್ಪ ಕಂಬಳನಾಗ ಕರ್ನಣ್ಣಿ ಒಂಚೂರು ಎನ್ನ ಪೊಪ್ಪಡ ಮಾರ್ಗದರ್ಶನಕ್ಕೆ ಇಲ್ಲಡೆ ಬರೋದು ಇತ್ತನೆ ಹಿಂಗೆ ಗೊತ್ತುಂಡು ಇಲ್ಲಿ ಅಪ್ಪನಾಗ ಆನೆ ಕರ್ನಣ್ಣೆ ಪಂಡ ಬೆಲಿಯೂರುಡು ಒಂಜಿ ಪ್ರಗತಿಪರ ಕೃಷಿಕೆ ಆದ ಆ ಪೊರ್ತುಡು ಒಂಜಿ ಜವಾನೆ ಆದ ಎಂಕ್ಲ ಬಜಿ ಎಲ್ಲಿ ಎತ್ತ ರಾಜವಣ್ಣ ಅಣ್ಣ ಅಣ್ಣ ಎನ್ನ ಅನ್ನೆ ದಿವಾಕರ್ ರೈಕುಲು ಅಪಗ ಕಂಬಳದ ಮೈಕ ಮತ್ತೊಂದು ಪುನಃ ಪೋರ್ತು ಕರ್ನಣ್ಣಗಲ ಇಲ್ಲಡೆಲ್ಲ ಒಂಜಿ ಅವಿನಾಭಾವ ಸಂಬಂಧ ಇದು ದಾಯ ಪಂಪೆ ಪಂಡ ಉಬಾರ ಕಂಬಳೋಡು ಬೆಂತನಕಲೆ ಇರೋದು ನಾವು ತೂನಾಗ ಅಪಗ ಅಲ್ಪ ಕರೆ ಕಡಪುನಾಗ ಒಂಜಿ ಆತ ಜನಕುಲಿನ ಸೇರ್ ಕೂಟು ಪಾಡ್ದೆ ಬೆಲಿಯೂರು ದಕ್ಕಲೆ ಕೋಡಿಯಾಡಿ ದಕ್ಕಲೆ ಬೊಳ್ಳಿವಾಡಿ ದಕ್ಕಲೆ ಉಬಾರ ದಕ್ಕಲೆ ಕರ್ನಣ್ಣೆ ಒಂಜಿ ಆತ ಬಿರಿಯಾನಿ ಕೊಂಡು ಬತ್ತ ಆ ಬೇಳೆ ದಕ್ಕಲೆ ಖಾಲಿ ಬಿರಿಯಾನಿ ಕೊಡ್ದು ಅಕ್ಲಿಡ ಕರೆ ಕಡಪವನಂಜಿನ ಪೊರ್ತು ಈ ಸಂದರ್ಭಡು ಎಂಗ್ಲ ಸ್ಮರಣೆ ಮಲ್ತೊಂದು ಎಂಗ್ಲ ಕರ್ನಣ್ಣೆ ಪಂಡ ಆನೆ ಕರ್ನಣ್ಣೆ ಅವ ಗೊತ್ತು ನೀರಿಗೆ ಒಂಜಿ ರೆಡ್ ಮೂಜಿ ಆನೆನೆ 4 ಆನೆ ಹೊರೈತಂಡು 4 ಆನೆ ತುಳಿ 4 ಆನೆ ಪಂಡಲ ತಪ್ಪಾಪುಂಡು 4 ಆನೆ ಅಂತ ನೋಡತ್ತಿ ಅತ ಅವು ಕರ್ನಣ್ಣಗಳು ನಮಕ್ಲು ಗೊತ್ತಾಂಡು ಗೊತ್ತಾನ ಜನಕ್ಲೆಲ್ಲ ಗೊತ್ತಾವಡು ಒಂಜಿ ಆತ ತಿಂಬಾರ್ದ ಬಿಸ್ನೆಸ್ ಪುಗರ್ತಿನ ಪಡೆದು ಎರು ಕಟ್ಟುನಾರ ಇದು ಬೊಕ್ಕ ಇಂಚಿನ ಹಿಂಗಲ ಪ್ರೀತಿದ ಕರ್ನಣ್ಣನ ಈ ಸಂದರ್ಭಡು ಉಪ್ಪಿನಂಗಡಿದ ಕೂಟಗೂ ಅತ್ಯಂತ ಪ್ರೀತಿಡ್ ಸ್ವಾಗತ ಮಲ್ತೊಂದುಲ್ಲ ಆರೆಗೆ ಶಾಲ್ದ ಮಾನದಿಗೆ ಮಲ್ಪೊಡು ನಾನು ವಿನಂತಿ ಮಲ್ತೊಂದುಲ್ಲೆ ಜನಕುಲಿನ ಅತ್ಯಂತ ಹೆಚ್ಚು ಪ್ರೀತಿ ಮಲ್ಪನಾರು ಕರ್ನಣ್ಣೆ ಜನಕುಲಿನ ಖಂಡಿತ ಈ ದೇವರಿಗೆ ಏರಡ ಮಸ್ತ್ ಪ್ರೀತಿ ಕೇಂಡ ಏರಡ ಜನಕುಲಿನ ಮಸ್ತ್ ಪ್ರೀತಿ ಮಲ್ಪನ ಏರು ಆಯನ ಮಿತ್ತು ದೇವರಿಗೆ ಮಸ್ತ್ ಪ್ರೀತಿಗೆ ಖಂಡಿತ ಕರ್ನಣ್ಣ ತೂನಾಗನೆ ಎಂಗ್ಲೆಗೆ ನಂಗೆ ಒಂಜಿ ಕಂಬಳದ ಇತಿಹಾಸನ ತೆರಿ ನೆನಪಾಪುಂಡ ಪೊರ್ತುಂಡ ಬಿಡ್ರೆ ಬರ್ಪಿನ ಅಂದ ಇರ್ಲದಲ್ಲ ಕಮಿಟಿ ಜಾರು ಏಜಪ್ಪ
ಮರೋಡಿ ಕೆಳಗಿನ ಮನೆ ತಕ್ಕಲು ವಿಕ್ರಮ ಕರೆಟ್ ಅಲ್ಲಿಪಾದೆ ದೇವಸ್ಯ ಪಡೂರು ತಕ್ಕಲು ವಿಜಯ ಕರೆಟ್. Penalti. ಉತ್ತವಡು ಹುಡುಬರ ಬಾವೇರು ಬತ್ತೇರು ಏನು ಬಾವೇರು ಉಳ್ಳೇರು ಅಲ್ಲ ಇಪ್ಪಡು ನನ್ನ ಮೂಜಿ ಸಾಲು ಇಪ್ಪಡು ಓ ಒಕ್ಕಡೆಗ ದಾದಂಡಿತ್ತೆ ಅಯ್ಯೋ ಏತು ದುಬ್ಬು ಒಪ್ಪಡೆ ಅತ್ತ ಸುದ್ದಿ ಸೇನೆಗಳ ಪ್ರಯಾಣ ಅಂದ್ ಅಂತಿರುತ್ತಲೇ ಹೇಳ್ಬಿಡು ಅವು ಈರ್ ಪಂಡ್ಪುನ ಅರೆಗ್ಲ ಗೊತ್ತಾವಡತ್ತ ಅರೆಗ್ಲ ಗೊತ್ತಾವಡು ಪ್ರಾಯ ಆತನದು ಅವು ಅಕಡೆ ಗೊತ್ತಾಗ್ಬಿದ್ದು ಅಂದ್ ನಮ್ಮ ಇತ್ತೆಲ್ಲ ಅಜ್ಜನೇ ಉಳ್ಳದ ಬಿಡು ಅಂದ್ ಅವು ಈ ಗಾಡಿದ ಬೋರಿ ಪ್ರಾಯ ಬೊಕ್ಕ ಕಿದಿಟ್ಟು ಕಟ್ಟಬಾರ್ದು ದಿಪ್ಪು ಇವರಿಗೆ ಬೇತೆ ಎರಡು ಬೋರ್ಲಿನ ಕಂತದ ಗಾಡಿದ ಗೆಜ್ಜೆ ಬಿಡ್ಪೇರಿ ಗಾಡಿ ಬೋಡು ಓ ಮರೋಡಿ ಕೆಳಗಿನ ಮನೆ ತಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಅಲ್ಲಿಪಾದೆ ದೇವಸ್ಯ ಪಡೂರು ದಕ್ಕಲು penalti இந்த எக்காண்டு இருபா ಎಲ್ಲ ಸೊರಟು ಪಾತೆರೆ ಸುರ್ಮಲ್ತಾರೆ ಬಿಡು ಪೇರು ನಮ್ಮದು ಅವರ ಸಮಸ್ಯೆ ಅಪ್ಪಣೆ ಬಿಟ್ಟು ಚೀಸ್ ಪಟ್ಟಿದ್ದು ಬಿಡು ಪೇರು ಬುಡಿಯನ್ನ ಇತ್ತೇರು ಅವು ಚೂರು ಮತ್ತೆ ಇದು ಫೈನಲ್ ಇರ್ಲತ್ತ ನಾಲ್ ಅಂಗಲ ಕೊಡ್ತೇರೆ ಮರೋಡಿ ಕೆಳಗಿನ ಮನೆ ತಕ್ಕಲು ವಿಕ್ರಮ ಕರೆಟ್ ಅಲ್ಲಿಪಾದೆ ದೇವಸ್ಯ ಪಡೂರು ದಕ್ಕಲು ವಿಜಯ ಕರೆಟ್ ನಾಯರದ ಎಲ್ಎ ವಿಭಾಗದ ಫೈನಲ್ ಸ್ಪರ್ಧೆ ವಿಜಯ ಕರೆತ ಕೊರು ಪುಟ್ಟಾಗಿ ಆಕಾರ ಬೋದು ಬರೋಣ ಮೈಕದಾಗ ಐತೆ ಅಲ್ಲಿ ಬಣ್ಣ ನೀನು ದಾನೆ ಗೊತ್ತು ನಾನು ವಿಜಯ ಕರೆತ ಅಲ್ಲಿಪಾದೆ ದೇವಸ್ಯ ಪಡೂರು ವಿಜಯ ಕೋಟೆ ಅಂದ್ರಲ್ಲಿಗೆ 37ನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಯರದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ 11:33
12-0-0 ಇಲ್ಲಿತ್ತ ರೇಸ್ 11-33 ಏನೋ ಟಾಪ್ ಹೆಚ್ಚಿನ ಅಂಶ ಆತ ಅಂದ ಹೊರ ಚಪ್ಪಾಳೆ ಕೊರ್ಲೇನ ಕೊಡು ಬಾಲೆಕಂಜುಲ್ ಪಾರದಿನ ಸ್ಪೀಡ್ 11:33. ಆ ವಿಕ್ರಮ ಕರೆಟ್ ಬತ್ತನ ಮರೋಡಿ ಕೆಳಗಮನ ಕೃತೇಶ್ ಅಣ್ಣಿ ಪೂಜಾರನಿಗೆ ನಾಯರದ ಎಲ್ಲ ವಿಭಾಗದ ಇನ್ನಿದ ಕೂಟದ ರಡ್ಡನೇ ಬಹುಮಾನ. ಬಲ್ಲದ ಮಲ್ಲ ವಿಭಾಗಡು ಪ್ರಥಮ ಸ್ಥಾನವನ್ನು ಪಡೆಯನಂಚಿತ್ನ ಎರ್ಮಾಲ್ದ ರೋಹಿತ್ ಹೆಗ್ಡೇರ್ನ ತಂಡ ಆ ರೋಹಿತ್ ಹೆಗ್ಡೇರ ಒಂಜಿ ರಡ್ಡು ಜನಕ್ಲ ಕೊರ್ನಂಚಿತ್ನ ಒಂಜಿ ಮುತ್ತು ಕೊರ್ಲೆ ಸರ್ ಇರೋ ಕೂಡರ ಇತ್ತೆ ಮಾತ ಜವನೇರ್ಲ ಈ ಒಂಜಿ ಗೆಲುವು ಹಿಡಿದು ಬಾರಿ ಖುಷಿ ಆತಾರೆ. ಅಣ್ಣ ನಮಸ್ತೆ. ಉಪ್ಪಿನಂಗಡಿದ ಕಮ್ಮಲನ್ನೇ ಹೆಂಗ್ ಲಕ್ಕಿ ಯಾನು ಸುರು 35 ವರ್ಷ ತುಂಬ ಏರು ಕಟ್ನಾಗ ಸುರು ಕಮ್ಮಲನ್ನೇ ಹಿಡಿಯಕಂತ ಫಸ್ಟ್ ಮೆಡಲ್ ಹಾಕಿದೆ ಐದು ಒಕ್ಕ ಜೂನಿಯರ್ಲ ಅನ್ನ ಹಾಕಿದ ಮೂಲು ಶಕ್ತಿ ಪ್ರಸಾದನ 14 ಮೆಡಲ್ ಹಾಕಿದ್ರಿಂದ ಮೂಲೆ ಹಾಕಿದ ರೆಕಾರ್ಡ್ ಮಲ್ದಿನ ಮೂಲೆ ಈ ಸರ್ಲ ಫಸ್ಟ್ ಈ ತರ ಎರಲು ಫಸ್ಟ್ ಸುರು ಫಸ್ಟ್ ಅವಲ ಫಸ್ಟ್ ಮೂಲೆ ಅಂಚ ಉಪ್ಪಿನಂಗಡಿದ ಪಂಚಲಿಂಗೇಶ್ವರ ಹೆಂಗ ಬುಡ್ತು ಬಾಡ್ದು ಹೆಂಗ ಮಾತ ಹೆಂಗಲ್ಲ ಗಿಡ ಮಾತಾ ಬಿಡ್ಪಿನಾಗಲ್ಲ ಮಾತಾಡಗಲ್ಲ ಯಾನು ಧನ್ಯವಾದ ಈ ರೀತಿ ಕೊರ್ಪೆ ನಾನು ಹೆಂಗೆಲ್ಲ ಒಂಜಿ ಫಸ್ಟ್ ಒಂಜಿ ಮೆಡ್ಲ್ ಆವಡಂದಿತ್ತನು ಹೆಂಗಲ್ಲ ದೂಜಗಲ ಮುನ್ನಾಗಲ ಫಸ್ಟ್ ಮೆಡ್ಲ್ ಆಂಡ್ ಈ ವರ್ಷದ ಸುರುತ ಮೆಡ್ಲ್ ಅವಲ ಚಕ್ಕೆವಾದ ಮೂಲ ಉಪ್ಪಿನಂಗಡಿ ಆಂಡ್ ಮಂಜಲಿಂಗೇಶ್ವರನ ದೇವರನ ಆಶೀರ್ವಾದ ಹೆಂಗಲ್ಲ ಉಂಡೊಂದು ಹೆಂಗಲ್ ದೇವರ ಕುಡರ್ ನಡೆದು ಹೆಂಗಲ್ ತುಂಬ ಈ ಸರ್ತಿದ ಟೋಟಲ್ ಕಂಬಳದ ಜರ್ನಿ ಬರೀ ಒಂಥರ ಪದಕ ಇಜ್ಜಂಡ್ ಮಂಜಿತ್ ಕೊರಗಿತ್ತಂಡು ಈತರ ಇರು ಬತ್ತಿ ಕೂಡಲೇ ಬಣ್ಣ ಡೈಲಾಗ್ ಮರ್ಯಾದೆ ಇಡ್ತಾರೆ ಹೆಂಗಲ್ಲ ಬಂಡ ಹೆಂಗಲ್ಲ ಏರು ಒಂಜಿ ಕರೆ ತಿಕ್ಕೊಂದು ಏಳು ಸರ್ಲ ಕರೆ ತಿಕ್ಕಿದ್ಜಿ ಇನ್ನು ಕರೆ ತಿಕ್ಕಿದ್ದೆಲ್ಲ ಕೂಡ ಒಂಜಿ ಹೆಂಗಲ್ಲ ಋತಿಕ್ ಗೌಡಂದು ಜವನೆ 20 ವರ್ಷದ ಬಾಲ ಆಯ್ಗಿಡ ಏನಿ ಫಸ್ಟ್ ಮೆಡ್ಲ್ ಆಗ್ಲ ಇನ್ನು ಸುರುತ ಮೆಡ್ಲ್ ಹೆಂಗಲ್ಲ ಒಟ್ಟಿಗೆ ಬತ್ತಿ ಹೋಗ ಅವಳು ಒಂಜಿ ಖುಷಿ ಮಸ್ತ್ ಮಲ್ಲ ಸುರುತ ಮೆಡ್ಲ್ ಬಲ್ಲದ ಮಲ್ಲ ಫಸ್ಟ್ ಮೆಡ್ಲ್ ಏನ್ ಚೇತನ್ ಬಾರಿ ಫೈಟ್ ಲೇಸ್ ತಂಡದ ಪ್ರೋತ್ಸಾಹ ಮಸ್ತ್ ಫುಲ್ ಸಪೋರ್ಟ್ ಸರ್ ಎಂಚ ಜವನೇರ್ನ ಬರೋ ಜೋಶ್ ಉಪ್ಪಡತ್ತೆ ಎಂಗಲ್ ಬಂದು ಈ ವರ್ಷ ಫಸ್ಟ್ ಮೆಡ್ಲ್ ಹೆಂಗಲ್ಲ ಎಂಗಲ್ ಈ ವರ್ಷ ನಾವೆಡ್ತ ಬಲ್ಲು ಬತ್ತ ನಾವೆಡ್ಲ ಫಸ್ಟ್ ಮೆಡ್ಲ್ ಮೂಡುವಿದ್ರೆ ಫಸ್ಟ್ ಮೆಡ್ಲ್ ಅಂತ ಒಂದೇ ಜೊತೆ ಈ ಬಲ್ಲು ಇಡ್ಲ ನಾವೆಡ್ಲ ಒಂಜಿ ಅಕಾಡೆಮಿಗೆ ಎರಡು ಸುರುಟ್ ಫಸ್ಟ್ ಮೆಡ್ಲ್ ಮಲ್ಪಿನ ದಾಖಲೆ ಎಂಗಲ್ ಮುನ್ನೆಲ್ಲ ದೂಜಲೆ ಮಲ್ತೇನೆ ಒಂದು ಮುನ್ನೆಲ ದೂಜನಲ ಕತೆ ಮುನ್ನೆಲ ದೂಜಲ ಎರ್ಮಾಲ್ದ ಟೀಮ್ದ ಒಂದು ಬಾರಿ ಮಲ್ಲ ಸಾಧನೆಯನ್ನು ಮಲ್ತೇರು ಹಿಡಿದು ಬುಕ್ಕ ಆಕ್ಲೇನು ಮಾತ ಜೋಶ್ಲ ಜೋರಡೆ ಉಂಡು ಆ ತಂಡಕ್ಕೆ ಶುಭಾಶಯನ ಕೊರೊಂದು ಈ ವಿನ್ನರ್ಸ್ನ ಚಾಂಪಿಯನ್ ಒಟ್ಟಿಗೂ ಎಂಕ್ಲಿಲ್ಲ ಅಂದು ಪಡೊಂದು ವಿನ್ನರ್ಸ್ ಚಾಂಪಿಯನ್ ಆಗ್ಲಿತ್ತ ಪೋಂದುಲ್ಲೆ ಇರ್ತಲೆ ಆಕ್ಲೆ ಒಟ್ಟೋದು ಈ ಒಂದು ಪದಕನ ಗೆಲ್ತಿನ ಚಿತ್ನ ಖುಷಿಟ್ಟು ಪೋಂದುಲ್ಲೇರು ಬಾರಿ ಖುಷಿನ ವ್ಯಕ್ತಪಡಿಸ್ಯಾರೆ ಅವತ್ತಂದೆ ಮರ್ಯಾದೆ ಹೊರ್ತೇರು ಪಂಚಲಿಂಗೇಶ್ವರನ ಆಶೀರ್ವಾದ ಎಂಕಲ ಮಿತ್ತು ಉಂಡು ಬನ್ಪಿನ ಚಿತ್ನ ಎರ್ಮಾಲ್ದ ರೋಹಿತ್ ಹೆಗ್ಡೇರ್ ಪಂಡೇರ್ ಗೌತಮ್ ನೊಟ್ಟುಕು ದಾಮೋದರ ತೊಂಡಲೆ ಸುದ್ದಿ ನ್ಯೂಸ್ ಉಪಾರ್ ಸುಧಣ್ಣ ಒಂಜಿ ಆಲೋಚನೆ ಮಲ್ಪುಂಡು ನಮ್ಮ ಪ್ರಾಥಮಿಕ ಹಂತೋಡು ಪ್ರಾಥಮಿಕ ಶಾಲೆಡು ರಡ್ಡುಗೆರೆತ ಕಾಪಿಡ್ ಕನ್ನಡ ಅಕ್ಷರ ಬರೆಯೋಡು ಒಂದು ಪಂಡೇರು ಮೂಜಿಗೆರೆತ ಕಾಪಿಡ್ ಹಿಂದಿ ಅಕ್ಷರ ಬರೆಯೋಡು ಒಂದು ಪಂಡೇರು ನಾಲ್ಗೆರೆತ ಕಾಪಿಡ್ ಇಂಗ್ಲಿಷ್ ಅಕ್ಷರ ಬರೆಯೋಡು ಒಂದು ಪಂಡೇರು ನಮ್ಮ ಅನಿ ಕಾಪಿ ಹ್ಯಾಂಡ್ ರೈಟಿಂಗ್ ಪುರ್ಲ ಒಡಂದು ಎನ್ಯ ಅಂಡ ಬದುಕದ ಸಿಸ್ಟಮ್ ಇಂಚಾನ್ ಪಂಡ ಕನ್ನಡ ಅಕ್ಷರದ ಲೆಕ್ಕ ಉರುಂಟಾದು ಆ ಪರಿದಿದ ಉಲೈಡಿ ಇಪ್ಪೋಡು ಒಂದು ಒಂಜಿ ಚೂರು ತಿರುತುಮಿತ್ತು ಪೊಂಡಲ ಮಲ್ಲೆಜ್ಜಿ ಮೂಜ ಅಕ್ಷರದ ಪರಿದಿದ ಇಪ್ಪುಲ ಇಂಗ್ಲಿಷ್ ಪಂಡ ನಮ್ಮ ಇಂಟರ್ನ್ಯಾಷನಲ್ ಲೆವೆಲ್ ಪೋನಗ ಈ ಊರುದ ಆ ಊರು ಪೋನಗ ತಿರುತುಮಿತ್ತು ನಾಲ್ಗೆರೆ ಅಡ್ಡಬಲ ಇದಕ್ಕೆ ತಯಾರಾಗುದು ಅಂದೈತೆ ಕಾಪಿ ಬರೆ ಪುಣ ಬಿಡ್ಚು ಅವಾಗ ಕಾಪಿ ಬರೆಯುಡು ಕಾಪಿ ಪೂರ ಅವು ಬುಕ್ಕಿಯತ್ತ ಅಂದಂದು ಬುಕ್ಲ ಬುಡೋಡತ್ತ ಒಂದು ಆನಿ ಕಾಪಿ ಬರೆಂಡಲ್ಲ ಆಯ್ತು ಅರ್ಥ ಇಪ್ಪುನು ಆ ಗೆರೆತ್ತ ಪರಿದುಲ ಬದುಕೋಡು ನಿನ್ನ ಬದುಕ ಅಂಚೆ ಇಪ್ಪೋಡು ಅಂತ ಪಂಡು ನಂಗೆ ಕಲ್ಪಾದ ಕೂರ್ನಿ ನೇನು ತೆರಿಯೊಂಡ ಎಡ್ಡೆ ಕೆಲವು ಸರ್ತಿ ಇನಿದ ಇತ್ತೇನೆ ಬಾರಿ ಅರ್ಜೆಂಟ್ ಉಳ್ಳರು ದೂರ ಬೇರೆ ಉಂಡಿ ದಲ್ಲ ಕಡಿಸದಿಜಿ ರಾಜಣ್ಣ ಕೇಕ್ ಕಟ್ ಮಲ್ಪೊಡು ದಯವಂಡ ನೀರ ಒಂದುಂಡು ಇದು ಬರ್ಪಾರ ಬರ್ಪೆ ಬೊಕ ಬರಂದೆ ಅವಲೇರು ಉಳ್ಳೇರು ಏಪ ಇತ್ತೇನೇನಾ ಅಂದ ಮಲ್ಪುಗ ಅಂದ ದಯವಂಡ ವಿಷಯ ಅಂದ ಅನ್ನತ್ತೀರಿ ಕಡ್ದ ಬುಕ್ಕ ಕಾಕೊಂದು ಆತನು 4 ಗಂಟೆ ಅಂಡಿ ಬಾಲಿಕೆ ಮುಗಿ ಒಂದು ಬತ್ತಂಡಿ ಸುಧಾರ್ಪಲೆ ಅಂಚ ಅಶೋಕರೇಕೆಲ್ಲ ಬತ್ತೇರು ಅಂದ ಮಲ್ಪುಗ ಅಂದ ಪಂಡೇರು ಆರು ಬತ್ತಂಡ ಬೊಕ ಇಲ್ಲ ಬರ್ಪ ರಾಪುಂಡ ಬರ್ರೆ ಆಪ ಜಣ್ಣ ಮಲ್ಲೆ ಜಿಂಗ್ ಸುಧಾರಿ ಪೊಳ್ಯ ಓ ದಾದ ವಿಚಾರ ನಲ್ತೇಂಜ್ ಪನ್ಪಾರ ಈರು ಪಂಡ್ಲೆ ಬಾರಿ ಪುರ್ಲ ಪಡು
ಅತ್ತತ್ ಈರು ಪಂಡ ಈ ಆರೆಗೆ ಉಮೇಶ್ ಅನ್ನ ಖುಷಿ ಹಾಕೊಂಡು ಇಜ್ಜಿ ಅಂದ ಇಜ್ಜಪ್ಪ ನಮ್ಮ ಬಾರಿ ಸಂತೋಷದ ಒಂಜಿ ಪುಟ್ಟು ಪರ್ಬದ ಆಚರಣೆ ನೀತ ಕಂಬಳದ ಮಾತೆರ್ನ ಎದುರು ಒಂಜಿ ಮಲ್ಪುನ ಯೋಗ ಉಮೇಶ್ ಅನ್ನಗ ತಿಕ್ಕದಂಡು ಕಂಬಳ ಕೂಟೋಡು ಅವಿರತವಾದ ಶ್ರಮ ಮಲ್ತದೆ ಉಪ್ಪಿನಂಗಡಿದ ಕೂಟದ ಬೇತೆ ಬೇತೆ ಮಜಲ್ಡ್ ಕಾರ್ಯಕ್ರಮ ಮಲ್ತೊಂದು ಇನಿ 74 ವರ್ಷ ಪ್ರಾಯೋಡ್ಲ ಒಂಜಿ 24 ವರ್ಷ ಪ್ರಾಯದ ಲೆಕ್ಕ ನಿಕ್ಲ ಪಾತ ಉಂತೋಡು ಇಲ್ಲದಕ್ಲು 24 ವರ್ಷದ ಯುವಕ ಇರ್ಲೆಕ್ಕ ಅಕ್ಲ ಒಂಜಿ ನಾಚಿಕೆ ಆಪಲೆಕ್ಕ ಅನ್ನ ಅತ ರಾಜು ಅಣ್ಣ ಒಂಜಿ ಚಟುವಟಿಕೆ ಉಮೇಶ್ ಚೆನ್ನಯ್ಯರನ್ನ ನಂದಾವರ ಬಚ್ಚೆಲ ದಾಂತನ ಬಾಜೆಲ ದಾಂತನ ಅಡ್ಡಪ್ಪಲಾಯ್ದ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಮೂಡುಬಿದ್ರೆ ಅಲಂಕಾರ ಕಾನ ಫ್ರಾನ್ಸಿಸ್ ಐವಂಟಿ ಸೋದರ್ ನೆರಳು ಅಡ್ಡಪ್ಪಲಾಯ್ದ ಫೈನಲ್ ಸ್ಪರ್ಧೆ ಬೋಳಾರ ದಕ್ಕಲೆಗಳ ಮೂಡುಬಿದ್ರಿ ಅಲಂಕಾರ ದಕ್ಕಲೆಗಳ ವಿಕ್ರಮ ಕರೆತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಳಿಗೆ ಅಡ್ಡಪ್ಪಲಾಯ್ದ ವಿಭಾಗದ 37ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ 1ನೇ ಬಹುಮಾನ 1191 1300 ವಿಜಯ ಕರೆಟ್ ಬತ್ತನ ಮೂಡುಬಿದ್ರೆ ಅಲಂಕಾರ ಕಾನ ಫ್ರಾನ್ಸಿಸ್ ಐವಂಡಿ ಸೋದರನಿಗೆ ಅಡ್ಡಪ್ಪಲಾಯ್ದ ವಿಭಾಗದ ಎನಿದ ಕೂಟದ 2ನೇ ಬಹುಮಾನ 1ನೇ ಬಹುಮಾನದ ತೀರ್ಪು ಪಡೆಯ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ಪಲಾಯ್ಡ್ ಮುಟ್ಟಾರೆ ಸಾವಿಯ ಗಂಗಯ್ಯ ಪೂಜಾರ್ರೆ 2ನೇ ಬಹುಮಾನದ ತೀರ್ಪು ಪಡೆಯ ಮೂಡುಬಿದ್ರೆ ಅಲಂಕಾರ ಕಾನ ಫ್ರಾನ್ಸಿಸ್ ಐವಂಡಿ ಸೋದರ್ ಪಲಾಯ್ಡ್ ಮುಟ್ಟಾರೆ ಪುಲ್ಲೂರು ಕಂದಾವರ ಗಣೇಶರ್ ನಿರಂಜನ ರೈಕಲೆ ಓ ಮುಂದರಿಪುಳಿ ನಂದಾವರ ವಿಶ್ವನಾಥ್ ಶೆನೆಯರು ಈ ಕಂಬಳ ಕೂಟೋಡು ಒಂಜಿ ಬೇತೆ ಬೇತೆ ಮರ್ಗಿಲ್ ಕೆಲಸ ಕಾರ್ಯ ಮಲ್ತಿದ್ದ ಗೌರವಾಧ್ಯಕ್ಷರಾದುಲ್ಲೇರು ಇನಿ ಕೋಡೆತ್ತು ಮುರಣಿ ರತ್ನಾಕರ್ ವಿಕ್ರಮ ಕಿರೆಟ್ಟುಲ್ಲ ವಿಜಯ ಕಿರೆಟ್ ಉಮೇಶ್ ಅನ್ನಿ 2ನೇ ನಂಬರ್ ದೇರ್ಲು ಇದೇ ವಿಚಾರ ಗೊತ್ತು ನತ್ತ ರಾಜವಣ್ಣ 20 ಜೊತೆಯರ್ಲು ಕೂಟೋಡು ಭಾಗವಹಿಸಿದ ಆರ್ನ ಬೆಕ್ಕಿ ರಮೇಶ್ ಅನ್ನಿ ಉಳ್ಳೇರು ಇನಿ ಬೈದ ಅವಳು ಬಂಟು ಅಲ್ಲಡಿ ಅವಳಿ ಜವಳಿಂದ ಏರಿಲ್ಲ ಗೊತ್ತಿಜ್ಜಿ ಉಮೇಶ್ ಏನೇರಿಲ್ಲ ರಮೇಶ್ ಏನೇರಿಲ್ಲ ಅವಳಿ ಜವಳಿ ಜೋಕುಳು ಆಯ್ತು ಮಲ್ಲಾರೆ ಬಂಜಿನ ಮಲ್ಲಾರೆ ರಮೇಶ್ ಸೇನೆಯರಿಗೆ ಪಿದೈ ಬಣ್ಣಗ ಮಲ್ಲಾರೆ ಉಮೇಶ್ ಸೇನೆಯರಿಗೆ ಹಿಂಗ ಉಮೇಶ್ ಅನ್ನೆ ಬಣ್ಣ ಪಾತೀರ ಅವಳಿ ಜವಳಿಡು ಅವು ಎಂಚಂದ ಪಣ್ಪೇರಾರು ಒಂಜಿ ವ್ಯಾಖ್ಯಾನ ಉಂಡು ಮಂಜುನಾಥ್ ಇದೇ ಭೂಮಿದ ಈ ಬೊಲ್ಪೊಳ್ದು ಬತ್ತಲ ಮಲ್ಲಾರು ಉಮೇಶ್ ಚೆನ್ನೈರು 74 ವರ್ಷ ಪ್ರಾಯೋಡ ಪುಟ್ಟು ಬರ್ಕೊಂಡು ಮಾತೆನ್ನಲ ಉಪಸ್ಥಿತಿ ಈತ ಸಭೆತ್ತ ಮಧ್ಯೋಡು ಎಂಕಲ ಬೊಂಬೈದ ಉದ್ಯಮಿಲು ಲಕ್ಷ್ಮಣ ಮಣಿ ಅಂಡ್ರುಳ್ಳೇರು ಅಶೋಕ್ ರೈಕಲ ಸಾರಥ್ಯನ ವಹಿಸೋಣ ಅಶೋಕ್ ರೈಕಲ್ ಉಳ್ಳೇರು ನಟೇಶ್ ಪೂಜಾರ್ ಉಳ್ಳೇರು ಎಂಕಲ ಬ್ಲಾಕ್ ಅಧ್ಯಕ್ಷರಾಯಿನ ಡಾಕ್ಟರ್ ರಾಜರಾಮ್ ಉಳ್ಳೇರು ಮಾತ ಈಗ ಕರ್ಣನೆ ಒಳ್ಳೆರು ಪ್ರಸಾದ್ ಒಳ್ಳೆರು ಕಂಬಳ ಸಮಿತಿದ ಮಾತೆಲ್ಲ ಉಪಸ್ಥಿತರುಳ್ಳ ಈ ಸಂದರ್ಭಡು ಒಂದು ಅರ್ಥಪೂರ್ಣವಾದ ಮಾತಾಡ ಇಲ್ಲದಕ್ಕಲು ಪೊಲೆ ಮಗೆ ವಿಶ್ವನಾಥ ಸೇನೆ ಹವಾಲ್ದಾರ್ ವಿಶ್ವನಾಥ ಸೇನೆಯರು ಮಂಜುನಾಥ ಸೇನೆಯರು ಪೋಲೆ ಅವರ ಪೋದು ಉಂತೊಂದು ಭಾರಿ ಸಂತೋಷ ಅಶೋಕ್ ರೈಕಲ್ನ ಉಪಸ್ಥಿತಿ ಉಮೇಶ್ ಕೇಕ್ ಕಟ್ ಮಲ್ತದ ನಿಖಿಲ ಪೂರ ಚೀಪೆ ನಾರೇನ ಬಾಯಿಗೆ ಪಟ್ಟೋಡು ಎಂಗ್ಲ ಕರ್ಣನೆ ಒಳ್ಳೆರು ಕಂಬಳ ಸಮಿತಿಗಳು ಮಾತ ಕೈ ಸೇರು ನೋಡು ರಾಜಣ್ಣ ಬರೀರಿ ಡ್ಯಾಪ್ ಜನ ಆರಲ್ಲ ಉಪಸ್ಥಿತಿ ಖಂಡಿತವಾದ ಬ್ಯಾಂಡ್ ಕುಳಿತಿರ್ನವರು ಎಲ್ಲಿ ಬ್ಯಾಂಡ್ ಎಲ್ಲರ ಬಟ್ಲಣ್ಣ ಉಮೇಶ್ ಅಣ್ಣನ ಪುಟ್ಟು ಪರ್ಬ ನಂಬುನ ಲಕ್ಷ್ಮೀ ವೆಂಕಟರಮಣ ಅಂಚನೆ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ಅಪ್ಪೆ ದುಂಬುದ ಅರ್ನ ಬದುಕುಗಳ ಅರ ಇಲ್ಲದಕ್ಕಲ ಬದುಕುಗಳ ಬಂಗಾರ ದುಪ್ಪಡು ನೆನೆತಿನ ಅಡೆ ದೇವನ ಶಕ್ತಿ ತೂಲೆ ಜನಕುಲ ಬಾರಿ ಬೊಬ್ಬೆ ಬಾಡೋದು ಖುಷಿ ಆತಂಡಿ ಹಿಂದೂ ಎಂದು ಮರೆಯದ ಭಾರತ ನೀನಾಗು ಬ್ಯಾಂಡ್ ಉರ್ಕೊಡುತ್ತೆ ಪದ್ಯ ರಾಜವಣ್ಣ ಮಲ್ಲ ಸಾಲ ಓಕೆ ಸರಿ
ಮೂಲ ದಿಕ್ಕೆಲ್ಲ ಕೊಮ್ಮುಗೆ ಒಂದು ನಾಡೆ ಬಾರಿ ಸಂತೋಷಡು ಆಚರಣೆ ಮಲ್ತೊಂಡ ನನ್ನ ಚೀಪೆ ಪಟ್ಟೋಡು ಅಂದ್ರೆ ನಮ್ಮ ವಾಲಂಟಿಯರ್ಸ್ ನಾಕೆಲ್ಲ ಸೇರ್ದ ಇನ್ನು ಚೀಪೆನಂತೆ ಮೂಲ ವೇದಿಕೆ ನಿತ್ತಿನಾಗಲೇ ಕೊರ್ಲೆ ಬೊಕ್ಕ ತಿರ್ತಿತ್ತಲೇ ಬೊಕ್ಕೊಂಜಿ ಕೇಕೊಂಡು ಕೊರ್ಕ ರಾಜವಣ್ಣ ಓ ಆಡ ಕೇಕ್ ಕಟ್ಟ ಆಡ ಕೇಕ್ ಕಟ್ ಮಲ್ತದ ರಂಬ ರೊಟ್ಟಿ ಹಣ್ಣು ಮೂಲು ತಿಂದುದಾಂಡು ತಿಂದುದ್ಲಾಂಡು ಆರನ ಮೋನಿಡ ಕ್ರೀಮ್ ತಾಕಂಡ ಗೊತ್ತಲ್ಲ ಅಪ್ಪಜಿ ಬಲ್ ಪರಂದು ಕಟ್ಟಾಡು ಆ ಕಟ್ಟಾಡು ಗೊತ್ತಾವ ಗೊತ್ತಲ್ಲ ಅಪ್ಪಜಿ ಆಡ ಅಲ್ಲ ಜೀವಮಾನ ಅಲ್ಲ ಎಡ್ಡೆ ಜವನಡ್ದು ಈತು ವರ್ಷ ಮುಕ್ಕಾಲು ವಾಸಿ ಕಂಬಳಗೋಸ್ಕರನೇ ಬೆಂದನಾರು ಒಲ್ಲ ಚಪ್ಪಲ್ಗೆ ದುಡ್ಡು ಕೊರ್ಪಣ್ಣ 7,000 ರೂಪಾಯಿ ಚಪ್ಪಲ್ ಬೋಡಿತಂದು ಆಯ್ತಾ ದುಡ್ಡು ಒರಿನ್ನತಿ ಅತ್ತ ಖಾಲಿ ಕಾರ್ಡ್ ನಡತಿನಾರು ಅಂಚ ಆರೆಗೆ ನನೊಜ್ಜಿ ಜನ್ಮ ಇತ್ತಡಲ್ಲ ಒಳಾನ ಕಂಬಳದ ಆಶ್ವಾಸಡೆ ಇಪ್ಪೇರು ಆಶ್ವಾಸಡೆ ಇಪ್ಪೇರು ಇತ್ತಿನ ಈ ಜನ್ಮಡು ಆನ ಆಯುಷ್ಯ ಪೂರ್ಣ ಎಡ್ಡೆ ಆರೋಗ್ಯ ಕೊರಡು ನಮ್ಮನ ದೇವರ ಪೂರ ಪ್ರಾರ್ಥನೆ ಮಲ್ಪುಗ ಖಂಡಿತವಾದಲ್ಲ ಉಮೇಶ್ ಅಣ್ಣಲ್ಲೇ ಕಂತಕ್ಲು ಬೋಡು ಬೋಡು ಪರೋಪಕಾರ ಅಂತ ಪಂಡ ಈ ಆಸ್ಪಾಸುಡು ಓಲು ಒಂಜಿ ಗಾಡಿ ತಾಂಟಾಡು ಎಂಚನೇ ತೊಂದರೆ ಅವಡು ಉಮೇಶ್ ಅಣ್ಣ ನೆಲ್ಪ ಉಪ್ಪೇರಿ ಒಂದು ಮನುಷ್ಯ ಮಲ್ಪನ ಒಂಜಿ ಸೇವೆ ಅಂತ ನಮ್ಮ ಎನ್ನೋಡು ನಂಗೆ ಬೇದ್ದಾಲ ಉಪಕಾರ ಮಲ್ಪೇರೆ ಆಯ್ಜಿಂಡ್ಲ ಉಪದ್ರ ಮಲ್ಪಂದೆ ಬದುಕೋಡು ಒಂದಿಪ್ಪುನು ಉಪಕಾರ ಮಲ್ಪೇರೆ ಸುಮಾರು ಜನಕ್ಕೂ ಸಾಧ್ಯ ಅಜ್ಜಿ ಉಪದ್ರ ಮಲ್ಪಂದೆ ಬದುಕುನವಲ್ಲ ಒಂಜಿ ಬದುಕು ಆತ ಐಕ್ಯ ಧರ್ಮ ಅದು ಬಂದ್ಬಿಡು ಯಾನ ಮೂಲ ಸಂಕ ಪಣ್ಣಾಗ ಬಂಡೀನಿ ಇಲ್ಲ ಆಕ್ಸಿಡೆಂಟ್ ಆಗಿ ನಡಿ ಹೋಡುದ ಅತ್ತ ನನ್ನ ಓಡಿ ನೆಟ್ಟು ಮೂರ ಡೆಂಟ್ ಬುರುದುಂಡು ನನ್ನ ಓಡಿ ಆಕ್ಸಿಡೆಂಟ್ ಆಗಿ ನಡಿ ಹೋಗ್ಬಿಡು ಪೋಲಿ ಉಡುಪೇರು ಈಗಿನ ಬರ್ತಾರೆ ಆತಿ ಜತಿ ಪಂಟನ್ ಲಜ್ಜಾರಿ ಉಡುಪೇರು ನಾಯರ್ದಮಲ್ಲಿ ವಿಭಾಗದ ಫೈನಲ್ದ ಸ್ಪರ್ಧೆ ಬೆಳವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ವಿಕ್ರಮ ಕರೆಟುಲ್ಲ ವಿಜಯ ಕರೆಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಿರಲಿಲ್ಲ ಬೈಂದೂರು ಮಂಜುನಾಥ್ ಗೌಡರು ಬೆಳವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ಟರ್ನ ನಾಯರ್ದಮಲ್ಲ 2ನೇ ನಂಬರ್ದಲ್ಲಿ ಅಂಗಿಡವಿರಿ ಕೊಳಕೆ ಇರುವತ್ತು ಆನಂದಿರು ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಅಂಗಿಡವಿರಿ ಒಂಜನೇ 2ನೇ ಬಹುಮಾನಗೂ ಸ್ಪರ್ಧೆ ಇಡುಲೇರಿ ನಾಯರ್ದಮಲ್ಲ ವಿಭಾಗದ ಬೋಳದ ಗೊತ್ತುದ ಕುಲ್ಲ ಬೆಳವಾಯಿ ಕಂಡಿಗದ ಕುಲ್ಲ ಕಡೇತ ಸಾಲು 37ನೇ ವರ್ಷದ ಫೈನಲ್ ದಾಕೇರಿದ ಸಾಲದ ಕರೆಟುಲ್ಲ ಈತ ಜನ ಪ್ರೇಕ್ಷಕರು ಉಳ್ಳಾರಣ್ಣ ಬಹುಮಾನ ವಿತರಣದ ಕಾರ್ಯಕ್ರಮ ನಿಕುಲ್ ಮಾತ ಪಾಲ್ಪಡೆಯೋಡು ಉಪ್ಪಿನಂಗಡ್ಡು ಸಭೆ ಕಮ್ಮಿ ಆತನು ಬಹುಮಾನ ಕೊರೋನಾಗಂದ ಆಯ್ರೆ ಬಲ್ಲಿ ನಿಕುಲ್ ಮಾತ ಈ ಸಾಕ್ಷಿದಾರರ ಅವಡು ಒಂದು ನಿಕಲ್ ವಿನಂತಿ ಇತ್ತೇನೆ ಮಲ್ತೊಂದುಲ್ಲ ನಿಕುಲ್ ಬೊಕ್ಕ ಪೋಪುನೆಟ್ಟು ತಡೆಪುಜಿ ಅಂದಂದು ಏರ್ಲ ಪೈರಲ್ಲಿ ನೆಲಟ್ಟು ಉದ್ದದು ತೂಪನ ಪ್ರೇಕ್ಷಕರಿಲ್ಲ ಆ ಚೇರ್ದ ಬಿತ್ತು ಉತ್ತನಾಗಲ್ಲ ಮಾತೆಲ್ಲ ಅಡೆ ಬರೋಡು ಅಂದ ಮೂಲ ಚಾರೇಜಿ ಮೂಲ ನೆಲಟ್ಟೆ ಅವಡು ಭೂಮಿಡೆ ಅವಡು ಅವೇ ಅಲ್ಪ ನೆಲೆ ಆವಡುದು ಈಗಲೂ ಅಂದ ಆಕಾಶ ಬಿಡುದು ನೆಲಕ್ಕೆ ಭೂಮಿಡ ಅವಡು ಭೂಮಿಡ ಆವಡುದು ಈಗಲೂ ಅಂದ ಇತ್ತೆ ಆಕಾಶ ಇಪ್ಪಲೆ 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 ನನ್ನದಾಲ ಪಂಡಿತ ಪ್ರಯೋಜನ ಆಲಜ್ಜಿ ರಿಪೇರಿ ಯಾವಂದೇನು ಗುಜರಿಗೆ ಗುದ್ದುದು ಮಾರು ನಂಚು ಭಲೆ ಭಲೆ పిల్లలు ఇప్పుడు ಒಂಜಿ ಸರಿಗಟ್ಟು ಬಂತು ರೆಡ್ಡು ಬಾಲ್ತಕಲೆಲ್ಲ ಉಂತಾಯಿರ ಬಲ್ಯ ಯಾರಂದ ಈ ದೊಂಬು ನಂಗೆ ಅವಳು ನೀರಲ್ಲಿ ಉಣ್ಣತಿ ಇನ್ನು ಅಡಿಟ್ಟು ನೀರಳು ಅಕ್ಕಳೊಂದು 2 ಬುಡಿಯಾರ ಬುಡುಪುಜ ಎದುರು ದೊಂಬುಗೆ ಬರೋಡು ಅಕ್ಕಳ ಅಂದ ನಿಕುಲ್ಲ ಚದಿ ಬುಡಯಾರು ಚದಿ ಬುಡ ಟಮಾಟಲ ಚಾತ್ರ ಬಾಯಿ ಇಜ್ಜ ಮುಲ್ಪ ಒಂಜಿ ಎಲ್ಲೆ ಬಾಲಿನ ಪತ್ತೊಂದು ದೊಂಬುಡು ಉಂತುಂದೆ ರೀಮೇಟ್ ನೀರಲ್ಲಿ ಇತ್ತನತ ಓ ದೇವಾ ಈ ವೈರಸ್ ಅಲ್ಲ ಉಂಡ ತರಕ್ಕೆ ಬೋಲ್ತು ಛೇ ಈ ಐಕಲದಾಲ್ ಪಣ್ಣೀರು ಗೊತ್ತು ಎಡ್ಡೆ ಕಾಯಿ ದಿಪ್ಪಿತ್ತೆ ಪಾಪ ಓ ಈ ದುಂಬು ಎಡ್ಡೆತ್ತಿತ್ತದ ಇತ್ಯದ ಎಡ್ಡೆತ್ತು ನಿಜವಾದ್ಲು 1 ಗಂಟೆ ಹಿಡಿದು 3 ಗಂಟೆ ಮುಟ್ಟ
ನರಮಣಿ ಪಿದಾಯಿ ಪೋಜಿನ ರೆಡ್ಡೆ ದೊಂಬು ಪೋಯರ್ನೆ ಬಲ್ಲಿದು ಉಂಡು ಉಂಡು ಕಪ್ಪದ ಕಲೆ ಸಮಸ್ಯೆ ಇಜ್ಜಿ ಕಪ್ಪದ ಕಲೆ ಸಮಸ್ಯೆ ಇಜ್ಜಿ ಅಕುಲ್ ಬೊಲ್ದಾಪು ಜರತ್ತೆ ಬೊಲ್ದಕುಲ್ ಕಪ್ಪ ಇರೋ ಚಾನ್ಸ್ ಉಂಡು ಹೊಲಕ್ಕೆ ಆನಂದರಿಗೆ ಪೋಲಿ ಶ್ರೀನಿವಾಸ ಗೌಡರಿಗೆ ಪೋಲಿ ಅದಕ್ಕೆ ಕೃಷ್ಣವರ್ಣ ಅನ್ಪನ್ಪುನು ಎಂಕಲ್ಲ ಚೆರಿಯ ನಕುಲ್ ಮಾತ್ರ ನೇರಳೆ ಕಲ್ಲರ್ ಅಕುಲ್ ಕಪ್ಪು ಅಕ್ಲೆ ಪೋಲಿ ಅಕ್ಲೆ ಬೋಳಿ ಈ ನೇರಳೆ ಕಲ್ಲರ್ ದಕ್ಲು ಕೃಷ್ಣವರ್ಣದಕ್ಲು ಮಾತ್ರ ಕಪ್ಪು ಪಿದಾಯಿ ಪೋಲಿ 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 ಅಂದ್ ಅವಲೊಂಜುಂಡ ಅವು ನರಮಣಿ ಅತ್ತ ಈ ಮುಕ್ಕಳಿಗೆ ಒಂಜಿ ಕುಸಲ ಹಾಪಿನಿ ಮೂಲೊಂಜಿ ಉಂಡು ಒಂದು ಬೊಳದು ಜವಣಿಯರ್ ಮಾತ ಬುಡ್ಪೇರೆ ಅವು ನಿಕ್ಲೆ ಕಣ್ಣು ಮುಟ್ಟನೆ ಕೆಟ್ಟೆ ನಿಕುಲ್ ಪೂರ ಬೊಲ್ಲೆನತ್ತ ಅಕುಲ್ ಪೂರ ಬೊಲ್ಲೆನ ಕಣ್ಣು ಮುಟ್ಟನೆ ಕೊಂಚ ಇಪ್ಪಡವು ಉತ್ತವಡು ಬೆಳುವಾಯಿ ಕಂಡಿಗೆ ದಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೊಳದ ಗುತ್ತು ದಕಲು ಇತ್ತೆ ಪೀರಪೋದು ಬತ್ತದ ಬುಟ್ರೆಗೆವೆ ಸುಧಾನ್ ನಾಯರ್ದ ಎಲ್ಲ ವಿಭಾಗಡು ಗೆಂದಿನಗಳು ಮುಲ್ಲೇರು ಗೆಂದಿನ ಜೋಶ್ ಎಂಚುಂಡು ಗೆಂದಿನ ಜೋಶಿಜ ಜೋಶ್ ಗೆಂದಿನ ಜೋಶ್ ಡುಲ್ಲೇರು ಅಲ್ಲಿ ಪಾದೆ ಬೊಕ್ಕ ಮೂಡಬಿದ್ರೆ ಹೊಸಬೆಟ್ಟದ ರೆಡ್ ಟೀಮು ಮಿಕ್ಸ್ ಆದುಲ್ಲೇರು ಸರ್ ದಾದ ಬನ್ಪಾರು ಮಸ್ತ್ ಖುಷಿ ಆತನು ಇನ್ನು ಉಪ್ಪಿನಂಗಡಿ ಸತತವಾದ 4 ಫಸ್ಟ್ ಈ ವರ್ಷ ಎಂಕ್ಲೆಗೆ 4ನೇ ಫಸ್ಟ್ ದಯಬಂಡ ಕರೆನ ವರ್ಷ ಬಲ್ಲದ ಮಲ್ಲೋಡು ಫಸ್ಟ್ ಎಲ್ಲಿಯೋಡು ಫಸ್ಟ್ ಆಯ್ತು ತುಂಬ 2 ವರ್ಷ ಬಲ್ಲದ ಎಲ್ಲಿಯೋಡೆ ಫಸ್ಟ್ ಒಂದು ಸತತ 4ನೇ ಫಸ್ಟ್ ಒಂದು ಬಾರಿ ಎಂಕಲ ಕಂಬಳದ ಹಿಸ್ಟ್ರಿ ಬಾರಿ ಖುಷಿತ ಒಂದು ಈ ಉಪ್ಪಿನಂಗಡಿ ಟ್ರ್ಯಾಕ್ ಎಂಕ್ಲೆಗೆ ಬಾರಿ ಲಕ್ಕಿ ಟ್ರ್ಯಾಕ್ ದಯಬಂಡ ಪ್ರತಿ ವರ್ಷ ಎಂಕ್ಲೆಗೆ ಮೆಡ್ಲಾಪಿನ ಟ್ರ್ಯಾಕ್ ಬಾರಿ ಖುಷಿ ಆತನು ಖುಷಿ ಆತನ ಕರೆನ ವರ್ಷ ಎಲ್ಲ ನಾಯರದ ಎಲ್ಲಿಯೋಡು ಫಸ್ಟ್ ಆತ ನೇರು ಒಂದು ಈ ವರ್ಷ ಎಲ್ಲ ನಾಯರದ ಎಲ್ಲಿಯೋಡು ಫಸ್ಟ್ ಆತನ ಕಂಬಳದ ಹಿಸ್ಟ್ರಿ ಈ ವರ್ಷದ ಕಂಬಳದ ಹಿಸ್ಟ್ರಿ ಟಾಪ್ ಟೈಮಿಂಗ್ 11:33 ಟಾಪ್ ಟೈಮಿಂಗ್ 8 ಎರಳ ಭಾರತಿ ಈ ವರ್ಷದ ಹಿಸ್ಟ್ರಿ ಇದ ಮುಟ್ಟ ಆಯ್ನ ಕಂಬಳಾಡು ಶ್ರೀನಿವಾಸ ಗೌಡ ಗಿಡತಿನ 11:33 ಟಾಪ್ ಟೈಮಿಂಗ್ ಭಾರತ ಅವು ಬಾರಿ ಖುಷಿ ಆತನ ಎಂಗ್ಲಿಗೆ ದಾಯಬಂಡ ವಿಶೇಷವಾದ ಈ ಎರಲಿನ ವಿತ್ ಎಂಗ್ಲಿಗೆ ಒಂಜಿ ಆತ ಮೋಕೆ ಬಂಡ 11:33 ಭಾರನೆ ಎರಲು ಇದ ಮುಟ್ಟ ಭಾರತ ಓಕೆ ಪಲ್ಲೆ ಒಂದು ಇರುತ್ತ ಪರಿಚಯ ಒಂದು ರಾಜೆ ಒಂದು ನಾವೊಂದು ರಾಕೆಟ್ ಪುಟ್ಟೆ ಎಂದು ರಾಕೆಟ್ ಪುಟ್ಟೆಲ ರಾಜೆಲ 2 ಜನ ಸೇರಿದ 11:33 ಪಾರ್ದಿನ ಮಾತ್ರ ಕಂಜಿ ಎರುಕುಲು ಅಕಲು ಪಾರ್ದಿನಕ್ಕೆ ಬಾರಿ ಮೆಚ್ಚುಗೆ ಉಂಡು ಹಿಡಿದು ಬುಕ್ಕ ಉಸೇನ್ ಬೋಲ್ಟು ಶ್ರೀನಿವಾಸ ಗೌಡ್ರೆಲ್ಲ ಒಟ್ಟು 6 ಪತ್ತಿ ಸತತ ಮೂಜಿನೇ ಫಸ್ಟ್ ಒಂದು ಹ್ಯಾಟ್ರಿಕ್ ಫಸ್ಟ್ ನಾಯರದಲ್ಲಿ ಹೇಳು ಫಸ್ಟ್ ಅಂದ ಓಕೆ ಇಡೀ ಟೀಮ್ ದ ಒಂಜಿ 2 ದಿನದ ಬೆನ್ಪಟ್ಟಿಗೆದ ಬಗೆದಾದಂಪರ್ ಇಡೀ ಟೀಮು ಇನಿ ಒಂಜಿ ಒವ್ವೆ ಒಂಜಿ ಎರು ಅತ್ತಂದಂಡ ಎರುತ್ತ ದನಿ ಮ್ಯಾಡ್ಲ್ ಬರೋಡಂಡ ಆಯ್ಕೆ ಕಾರಣ ನಮ್ಮ ಸಹಕಾರಿ ವರ್ಗ ಇನಿ ಇಡೀ ಟೀಮುದ ಒಂಜಿ ಪರಿಶ್ರಮ ಇಜ್ಜಿಂದಂಡ ಖಂಡಿತವಾದ್ಲ ವಾ ಎರುಕ್ಕ ದನಿಕ್ಕಲ ಅತ್ತನ ಎರುಕ್ಲ ಮೆಡ್ಲ್ ಮಲ್ಪರ ಸಾಧ್ಯ ಇಜ್ಜಿ ಇಡೀ ವರ್ಷ ಆ ಪರಿಶ್ರಮ ಇನಿ ಮೆಡ್ಲ ಆದ ಎಂಕ್ಲೆಗೆ ಪರಿವರ್ತನೆ ಆಗ್ಬಿಡು ಇಡೀ ತಂಡಗಳು ಎಂಗಲೇ ಮಾತಾಡ್ತು ಇಡೀ ತಂಡಗೆ ಎಂಕಲ ಅಭಿನಂದನೆ ಕೊರೋಣ ದಯಪಂಡ ಆ ತಂಡ ಆ ಪರಿಶ್ರಮ ಮಾತ್ರ ಎಂಕ್ಲೆಗೆ ಮೆಡ್ಲ್ ಮಲ್ಪರ ಸಾಧ್ಯ ಆಗ್ಬಿಡು ಒಂದು ನಾಯರ್ದ ಎಲ್ಲೇ ವಿಭಾಗದ ವಿನ್ನರ್ಸ್ ನೊಟ್ಟಿಗೆ ಎಂಕಲಿಪ್ಪು ನಾವು ವಿನ್ನರ್ಸ್ ಮಾತ್ರ ಆತು ಬಾಲೆ ಕಂಜಿಲು ಮಲ್ತಿನ ಚಿತ್ತ ಮಾಮಲ್ಲ ಸಾಧನೆ 11 ಪ್ರಸನ್ನ ಕುಮಾರ್ ಶೆಟ್ಟಿ ಸಿಜ್ಲರ್ದ ಮಾಲಕೆರೆ ಪುತ್ತೂರು ಬೇತೆ ಬೇತೆ ಕಾರ್ಯಕ್ರಮ ಮುಖಾಂತರವಾದ ಯುವಕರಿನ ಆಶಾಕಿರಣಾದ ಮೂಡಿದು ಬತ್ತನಾರು ಶ್ರೀಯುತ ಪ್ರಸನ್ನ ಕುಮಾರ್ ಶೆಟ್ಟಿನ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳ ಕೂಟಗೂ ಅತ್ಯಂತ ಪ್ರೀತಿದ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಇಂಕಲ್ನ ಉದ್ಯಮಿಲು ಡ್ಯಾಶ್ ಮಾರ್ಕೆಟಿಂಗ್ ಕಂಪನಿದ ಕೋಡೆದ ಬುಕ್ಕಲ ಮುರಾಣಿದ ಬುಕ್ಕಲ ನಮ್ಮೊಟ್ಟಿಗೆ ನಮ್ಮ ಬಿನ್ನೆ
ನಿಹಾಲ್ ಶೆಟ್ಟೆಲ್ನ ಅಶೋಕ್ ರೈಕಲ್ ಶಾಲ್ ಪಾಡ್ದು ಭಾರಿ ಜವಾಬ್ದಾರಿಯ ಕೆಲಸ ಕಾರ್ಯ ಮಲ್ಪುಣ ಅರುವತ್ತಿ ನಮ್ಮ ಕಂಬಳ ಕೂಟಗಳು ಸಮರ್ಥವಾಯಿನ ಪ್ರೀತಿನ ಕೊರ್ಪುಣಾರು ನಿಹಾಲ್ ಪಿ ಶೆಟ್ಟೆಲ್ ಈ ಸಂದರ್ಭಡು ಪ್ರೀತಿನ ಸ್ವಾಗತ ಮಲ್ತೊಂದುಲ್ಲೆ ಪ್ರಸನ್ನ ಕುಮಾರ್ ಶೆಟ್ಟನೊಟ್ಟಿಗೆ ಯಾತ್ ಜವನರ ತಂಡ ಬತ್ತಂಡು ಅವಾರ ನಮಿತ್ತ ಮೋಕೆಡ್ ಕಂಬಳದ ಮಿತ್ತ ಅಭಿಮಾನುಡು ಬತ್ತನ ಮಾತ ಬಂಧುಲೆಗೆ ಯುವಕ ಮಿತ್ರ ನಕಲಿಗೆ ಈ ಸಂದರ್ಭಡು ಪ್ರಸನ್ನ ಕುಮಾರ್ ಶೆಟ್ಟನ ಒಟ್ಟಿಗೆ ಮಾತ ಬಂಧುಲೆಗೆಲ್ಲ ಈ ಸಂದರ್ಭಡು ಅತ್ಯಂತ ಪ್ರೀತಿದೆ 37ನೇ ವರ್ಷದ ಕೂಟಡು ಪ್ರೀತಿದ ಸ್ವಾಗತ ಮಲ್ತೊಂದುಲ್ಲ ಹಲೋ ಹಲೋ ದತ್ರ ಮಾತ ಬಂಧುಲಿಗೆ ಅಶೋಕ್ ರೈಕಲು ಮಾತ ಯುವ ಬಂಧುಲಿಗೆ ಮೋಕೆದ ಶಾಲಿನ ಅಶೋಕ್ ರೈಕಲು ಪಾಡ್ದಾಕ್ಲಿನ ಅತ್ಯಂತ ಪ್ರೀತಿದೆ ಗೌರವಡು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪೇರೊಳ್ಳೇರೆ ಶಾಲ್ ಕೊರ್ಲಿ ಶ್ರೀಯುತ ದಾವುದೇರೆ ಆತಿಕ್ ಸುನಿಲ್ ರೇ ಆದೇಶ್ ಲೋಹಿತ್ ಲೋಕೇಶ್ ರೇ ಸಮರ್ಥ ರಾಕೇಶ್ ಶ್ರೀಯುತ ಬಾಲಕೃಷ್ಣ ರೇ ಆಫಿಲ್ ರೇ ಪ್ರಸಾದ್ ರೇ ಸುಮಿತ್ ಕುಂತಲೆ ಮಾತರೆಗಳ ಶಾಲ್ ಪಾರ್ದು ಈ ಸಂದರ್ಭಡು ಅತ್ಯಂತ ಪ್ರೀತಿದೆ ಅಖಿಲ್ ರೇ ಅಖಿಲ ಪೋಡು ಅಶೋಕ್ ರೈಕ್ಲೆ ನಿಕ್ಲೇನೆ ಅತ್ಯಂತ ಪ್ರೀತಿ ಶಾಲ್ ಪಾರ್ದೆ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೇರೆ ಎಂಕೆಲ್ಲ ಸಾರಥ್ಯನ ವಹಿಸೋನಾರ ಅಶೋಕ್ ರೈಕಲ್ನ ಕಂಬಳ ಕೂಟ ನಮ್ಮ ಮಾತಿನ ಕೂಟ ಅತ್ಯಂತ ಪ್ರೀತಿ ನಿಕ್ಲೇನೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ ಎಂಗೆಲ್ಲ ಪೂರ್ಣಿಮಕ್ಕ ಉಡುಪೇರ ಬೆಳುವಾಯಿ ಕಣ್ಣಿಗೆ ದಕ್ಕಲು ವಿಕ್ರಮ ಕರೆಟ್ ವಿಜಯ ಕರೆಟ್ ಬೋಳದ ಗುತ್ತು ದಕ್ಕಲು ನಾಯರದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ವಿಕ್ರಮ ಕರೆತ ಬೆಳುವಾಯಿ ಕಣ್ಣಿಗ ರತ್ನಾಕರ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ 37ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡು ಕಾರ್ಯ ಕಮಲಕೂಟದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಈತಿನ ಚಪ್ಪಾಳೆ ನಿಗುಲ್ ಪೋಪನ ಅರ್ಜೆಂಟ್ ಉಳ್ಳರು ವಿಜಯ ಕರೆಟ್ ಬತ್ತನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿಗೆ ಇನ್ನಿದ ಕೂಟದ ನಾಯರದ ಮಲ್ಲ ವಿಭಾಗದ 2ನೇ ಬಹುಮಾನ 1207 1222 1ನೇ ಬಹುಮಾನದ ತೀರ್ಪು ಪಡೆಯಿನ ಬೆಳುವಾಯಿ ಕಣ್ಣಿಗೆ ರತ್ನಾಕರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡನಾರು ಬೈಂದೂರು ಮಂಜುನಾಥ ದೇವಾಡಿಗೆರೆ 2ನೇ ಬಹುಮಾನದ ತೀರ್ಪು ಪಡೆಯಿನ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿ ಗಿಡನಾರು ಕೊಳಕಿ 20 ಆನಂದೇರು ಬೇರೆ ಬಹುಮಾನ ಪಡೆಯಿನ ಇರ್ಲಿನ ಯಜಮಾನರ ನಕಲು ಇರ್ಲಿನ ಗಿಡ ನಕಲು ತೀರ್ಪುಗಾರರಾದ ಸಾಕಾರ ಮಲ್ದಿ ನಕಲು ಉಬಾರ ಕಂಬಳದ ಅಡ್ಡಪಲ ಇಡು ಗೆಂದಿನ ಚಿತ್ನ ಬೋಲಾರ್ದ ತ್ರಿಶಾಲ್ ಪೂಜಾರ್ಲೆನ ತಂಡದೊಟ್ಟಿಗೂ ಎಂಕುಲ್ಲ ಈ ತಂಡದ ಜೋಶ್ ಎಂಚೊಂಡು ಈ ಒಂಜಿ ಜೋಶದ ಬಗ್ಗೆ ಪಾತ್ರೊಂದುಲ್ಲ ಐತೊಟ್ಟಿಗೂ ಬಾರಿ ಒಂಜಿ ಅದ್ಭುತವಾಯಿನ ಚಿತ್ನ ಓಟಗಾರೆ ಬಾರಿ ಅನುಭವಿ ಓಟಗಾರೆ ಸರಿನ ಪುದರೆಂಚ ಪ್ರಾಯ ಆಯ್ತು ಗಂಗಾಯ ಪೂಜಾರಿ ಬಣ್ಣದು ಪ್ರಾಯ 56 56 ವರ್ಷದ ಗಂಗಯ್ಯ ಪೂಜಾರ್ಲು ಗಿರ್ತಿನ ಚಿತ್ತನ ಎರುಕುಲು ಬಾರಿ ಮಲ್ಲ ಸಾಧನೆಯನ್ನು ಮಲ್ತಂಡು ಬೋಲಾರದ ತಂಡದ ಕುಲ್ಲ ಉಳ್ಳೇರು ಸರ್ ನಮಸ್ತೆ
ಸ್ವರ పోతుండు దాయితేక ಸ್ವರ పోతుండు ಒಂದು ಪಂಡ ಇಂದ ಎಂಬೆರನವರ ತುಜ್ಪಾಲೆ ಎಂಬೆರನ ಸ್ವರ పోతుండు ದಾಯ ಎಂದ ಪಂಡ ಆತ ಬೊಬ್ಬೆ ಮಾಡ್ದೇರಿ ಡಸ್ಟೆಡ್ ಗಂಗಣ್ಣ ದಾದವ ಅನ್ಪಾರ ಅದೇ ಗೆಲ್ದಾರೆ ಅಂದು ಏತನೆ ಮೆಡಲ್ എനിക്ക് 7 മെഡൽ ഉണ്ട് 7 ಮೆಡಲ್ ಅಂದು ಏನು ಮೇಲ್ಮ ಕಂಟಿನ್ಯೂ ಬಲೆ ಬಲೆ ಎದುರು ಬಲೆ ಏರುಕುಲಿನ ಬಗ್ಗೆ ಬಂದೆ ಅದಕ್ಕೆ ಬಗ್ಗೆ ರಾಜೆ ಒಂಜಿ ಕಾಟಿ ಅಂದು ರಾಜೆಲ್ಲ ಕಾಟಿಲ್ಲ ಅಂದು ಈರೆಗ್ 56 ವರ್ಷದ ಓಟಗಾರ ಇತ್ತೆ ಅಥ್ಲೆಟಿಕ್ಸ್ ಒಲಿಂಪಿಕ್ಸ್ ನೂರ ಬಲ್ತಿನಕಲ್ ಸೈಡ್ ಒಂದು ಒಲಿಂಪಿಕ್ಸ್ ತೂಪುನ ಟೈಮು 37 ಮಾನದಂಡ ಬೊಕ್ಕಾಕಲು ಬಲಿಪುಜರು 56 ವರ್ಷದ ನಮ್ಮ ಊರ್ದ ಕಂಬಳದ ಓಟಗಾರೆ ಗಂಗಣ್ಣನ 56 ವರ್ಷ ಇನಿ ಫಸ್ಟ್ ಬೈದರ್ ದಾದಾ ಅನ್ಪಾರ ಇರ್ನ ಎದುರಾಳಿ ಏತು ವರ್ಷ ಇದರಲ್ಲಿ ವರ್ಷ 25 ಮುಟ್ಟ 26 ಮುಟ್ಟಾವು ಎಂಚೇತನು ತೊಂದ್ರೆ ಅಜ್ಜಿ ಎಡ್ಡೆತ್ತನು ಪುರ ಎಡ್ಡೆತ್ತನು ರೆಡ್ ಜೋಕ್ಲಿನ ಬಗ್ಗೆ ದಾದಾ ಜೋಕ್ಲ ಬಗ್ಗೆ ಪನ್ಪುರ ಅಂಡ ಎಡ್ಡೆ ಜನ ತೊಂದ್ರೆ ಅಜ್ಜಿ ಎಡ್ಡೆ ಜನ ಕುಲ್ಪುರ ಇರ್ನ ಈ ಗೆಲುವಿಗೆ ಕಾರಣ ದಾದ ಗೆಲುವಿನ ಕಾರಣ ಮಂಡ ಇಂಚೆ ನೀರು ಗಿಡ್ತದೆ ಪೂರ ಒಂದು ಏನು ಕಂಡುಹಿಡಿದು ಪರಿಶ್ರಮ ಮಾಡ್ತಾನೆ ಅಂಚೆ ಪುನಕ ಬೈರ್ಲ ಟ್ರೈನಿಂಗ್ ಕೊಡ್ತಾನ ಕಲತ್ತು ನಮ್ಮ ಸ್ವಂತ ಏನು ಕಂಡುಹಿಡಿದು ಅದು ಕೂಟ ಮಾಡ್ತಾನೆ ಓಕೆ ಈ ಜವಾನ್ ಎರಡು ಅಂತ ಪಾತ್ರ ಪಗ ಖುಷಿಯಾನ್ ಬಾರಿ ಖುಷಿಯಾನ್ ಭಾರಿ ಖುಷಿ ಓಕೆ ಗಂಗಣ್ಣ ಎರುಕುಲಿನ ಬಗ್ಗೆ ಎರುಕುಲಿನ ಪ್ರೀತಿದ ಮೋಕೆದ ಎರುಕುಲಿನ ಸಹಕಾರದ ಬಗ್ಗೆ ಎರುಕುಲ ಸಹಕಾರ ಬಗ್ಗೆ ದನಿಕುಲ ಎಡ್ಡೆ ಜನ ಅಂಚದಿ ಪುನಗ ಬಾರಿ ಒಂದು ಇನ್ಫ್ಲೂಯೆನ್ಸ್ ಕೊರ್ಪೇರು ಅಂಚದಿ ಪುನಗ ಬಗ್ಗೆ ಎಲ್ಲ ಎಂಕ್ಲು ಬೋರ್ಲೆಕ ಪಾರು ಉಂಡೇರು ಅಂದಲ್ ಇಂದು ಬೋಲಾರ್ದ ತಂಡದ ಒಂಜಿ ಪರಿಚಯ ಮುಕ್ಲು ಐಟ್ ಬಾರಿ ಖುಷಿಯಾಯಿನ 56 ವರ್ಷದ ಗಂಗಯ್ಯ ಅಣ್ಣನೆ ಬಲ್ತಿನಂಚಿತ್ನ ಪೊರ್ಲು ಐತೊಟ್ಟಿಗೂ ಈ ರಡ್ಡ್ ಎರುಕುಲ್ನ ಒಂಜಿ ತಾಕತ್ ಗಮ್ಮತ್ ಪೊರ್ಲು ಆಲ್ ದಿ ಬೆಸ್ಟ್ ಪಡೊಂದು ನನಾತ ಪದಕ ನಿಖಲ್ ನಾವಡಂದು ಪಡೊಂದು ಈ ಒಂಜಿ ಪದಕ ಗೆಲ್ತ ನಿಖಲಿಗೆ ಶುಭಾಶಯನ ಪಡೊಂದು ಈ ವರದಿನ ಮುಗಿತೊಂದುಲ್ಲ ಗೌತಮ್ ಶೆಟ್ಟಿನೊಟ್ಟಿಗೂ ದಾಮೋದರ ತೊಂಡಲೆ ಸುದ್ದಿನಿ ಸುಬಾರ್. ಇತ್ತೆ ಕೆಲವೇ ಕ್ಷಣೊಟ್ಟು ಬಹುಮಾನ ವಿತರಣೆ ಈ ವೇದಿಕೆ ನಡಪೆರಂಡು ರಾಜಣ್ಣಿ ಬಲಿ ಅಂಚನೆ ತೀರ್ಪುಗಾರಕ್ಕೆ ಬರಡು ಈ ಕೆಲಸ ಕಾರ್ಯ ಮಲ್ತನ ಮಾತ್ರ ಗುರುತಿಸೋನಲ್ಲ ಕಾರ್ಯಕ್ರಮ ಆವಡು ನಮ್ಮ ಕುಡ್ಲ ಮಾಧ್ಯಮದವರಿಗೆ ಪ್ರತಿನಿಧಿಲ ಮಿತ್ರ ಚಾವಡಿ ಬಲೆ ಅಂಚನೆ ಸುದ್ದಿ ದಕ್ಕೆಲ್ಲ ಮಿತ್ರ ಚಾವಡಿ ಉಪಸ್ಥಿತಿರ್ಬೋದು ಆರ್ ಕೆ ಭಟ್ನ ಈ ಪ್ರತಿನಿಧಿಲ ಮುಲ್ಪ ಒಂತ ಪೊರ್ತುಡು ಬರೋಡು ರಾಜ್ಯ ಎಂಕಲ್ನ ಬಿನ್ನೆ ಕೊಡೆದ್ದು ಬೊಕ್ಕ ಬೆಳೆದ ಕೆಲಸ ಕಾರ್ಯ ನಮ್ಮೊಟ್ಟಿಗೆ ಇತ್ತಲ್ಲ ರಾಕೇಶ್ ರೈಕಲ್ನಲ್ಲ ಪುದರ್ ಕೆಮ್ಮಾರ ಅತಿಥಿಲ್ನ ನಮ್ಮಲ್ಲಿ ಎತ್ತದ ಆರ್ ನಮ್ಮಾರ ಅಲ್ಲ ಅರೆಗಳ ಒಂದು ಶಾಲ್ ಪಾಡ್ದು ದಿಲೀಪೆರೆ ರಾಕೇಶ್ ರೈಕಲ್ನ ಎದ್ಕೊಂಡು ಬಂದೆ ನಾನು ವಿನಂತಿ ಮಲ್ತೊಂದುಲ್ಲೆ
ನಮ್ಮ ಮಿತ್ತ ಚಾವಡ್ ಉಪಸ್ಥಿತರುಳ್ಳೇರು ಮಾತ ಬಿನ್ನೆರ್ನಕ್ಳುಳ್ಳೇರು ಶ್ರೀಯುತ ಲಕ್ಷ್ಮಣ ಮಣಿಯಾಂಡ್ರುಳ್ಳೇರು ಬಹುಮಾನ ವಿತರಣೆ ಅಧ್ಯಕ್ಷತೆಯನ್ನು ವಹಿಸೊಂದಿರು ಎಂಕಲ ಅಶೋಕ್ ಕುಮಾರ್ ರೈಕಲ್ ಕಂಬಳ ಸಮಿತಿ ಅಧ್ಯಕ್ಷರು ಸಾರಥ್ಯವನ್ನು ವಹಿಸೊನ್ನ ಅಶೋಕ್ ರೈಕಲ್ ಅಧ್ಯಕ್ಷತೆಯನ್ನು ವಹಿಸೊಂಡ್ರುಳ್ಳೇರು ಡಾಕ್ಟರ್ ರಾಜಾರಾಮೇರುಳ್ಳೇರು ನಟೇಶ್ ಪೂಜಾರ್ಲುಳ್ಳೇರು ಕೇಶವ ಭಂಡಾರ್ಲುಳ್ಳೇರು ಶ್ರೀಪ್ರಸಾದ್ ಪಾನಾಜಿ ಉಳ್ಳೇರು ಇರ್ತೂರು ರಾಜೀವ್ ಶೆಟ್ಟರ್ ಉಳ್ಳೇರು ಸೀತಾರಾಮ್ ಶೆಟ್ಟರ್ ಉಳ್ಳೇರು ನಿಹಾಲ್ ಶೆಟ್ಟರ್ ಉಳ್ಳೇರು ಅಂಚನೆ ಅರ್ಪಿಣಿ ಗುತ್ತು ಅಶೋಕ್ ರೈಕಲ್ ಉಳ್ಳೇರು ವಿದ್ಯಾಧರ್ ಜೈನ್ರು ಉಳ್ಳೇರು ಕಂಗುವೆ ವಿಶ್ವನಾಥನ್ನಿ ಎಂಕಲ ಉಮೇಶಣ್ಣನ ಪುತ್ರಿ ಹವಲ್ದಾರ್ ವಿಶ್ವನಾಥ ಪ್ರಭುಕುಲು ಶೆನೆಯರು ನಮ್ಮ ಬಹುಮಾನ ವಿತರಣೆದ ಸಂದರ್ಭಡುಲ್ಲ ಕೋಟೆ ಬಲ್ಪುಗು 10:31 1 ಗಂಟೆಗೆ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ದೇವಸ್ಥಾನ ನಮ್ಮ ಮೆರವಣಿಗೆ ಬರ್ತದೆ. ಅತ್ಯಂತ ಹರ್ಷೋಡು ಸಂತೋಷೋಡು 37ನೇ ವರ್ಷದ ಕೂಟ ವಿದ್ಯುಕ್ತವಾದ ಭಾರಿ ಶೋಕದ ಮೆರವಣಿಗೆ ಬರ್ತದೆ. ಮುಲ್ಪ ನಟೇಶ್ ಪೂಜಾರ್ಲು ಅನನ್ಯ ಎಂಟರ್ಪ್ರೈಸಸ್ ಮಾಲಕರು ನಮ್ಮ ಮಾತ ಪ್ರೀತಿದಾರು ಅವ್ರ ಅಮೃತ ಹಸ್ತೋಡು ಕಾರ್ಯಕ್ರಮ ಉದಿಪನಾಡು ಬುಲ್ಪದ ಉದಿಪನದ ಕಾರ್ಯಕ್ರಮ ಒಂಜಾತ್ ಪಿನ್ನರ್ನಕಲ ನಮಸ್ತೆ ಪಿನ್ನರ್ನಕಲ ಭಾಗವಹಿಸಿಕೊಂಡು ಬಾರಿ ಪೊರ್ಲಾದ ಅರಲ್ದು ಬರ್ತಂಡು ಅವು ದೇವೇರ್ನ ಮಹಿಮೆ ಅಂತ ಪಂಡುವ ಧರ್ಮಸ್ಥಳದ ಧರ್ಮಾಧಿಕಾರಿಗಳು ಪರಮ ಪೂಜ್ಯ ಡಾಕ್ಟರ್ ಡಿ ವೀರೇಂದ್ರ ಹೆಗ್ಡೆರ್ನ ಒಂಜಿ ಶುಭಾಶೀರ್ವಾದಡು ಯುವಕರ್ನ ಕಣ್ಮಣಿ ಜನಕುಲ್ನ ಪ್ರೀತಿದ ನಾಯಕಿ ಒಂಜಿ ಪಾಪದಕಲಿಗೆ ಬಡವರಿಗೆ ಸೇವೆಯನ್ನು ಕೊರ್ಪುಣಂಚಿನ ಮಲ್ಲ ಮನಸ್ಸದ ಮಲ್ಲ ಉಡಲ್ದಾರು ಶ್ರೀಯುತ ಅಶೋಕ್ ಕುಮಾರ್ ರೈ KS ಮೇರ್ನ ಸಾರಥ್ಯ ನಡಪುನ ಕೂಟ ಅವು ಉಭಾರ್ದ ಕೂಟ ಒಂಜಿ 10 ಜನ ಕೈ ಸೇರೊಂದು ಒಂಜಿ 10 ಜನ ನೇರಳೆ ಮುಂಡಾಸ್ತ ಯುವಕರ ನಕಲ್ನ ಒಂಜಿ ಸಹಕಾರಡು ಮಾತ ಕಂಬಳ ಸಮಿತಿದ ಪದಾಧಿಕಾರಿ ಲಕಲ್ನ ಒಂಜಿ ಸಹಕಾರಲೇಡು ಕೂಟ ಭಾರಿ ಸೋಕು ನಡಪಿರ ಕಾರಣ ಆತದು ಒಂಜಿ ತೀರ್ಪುಗಾರ ಮಂಡಳಿದಕ್ಕಲ ಒಂಜಾತ ಸಹಕಾರ ಇರಲಿನ ಯಜಮಾನಕಲ ಪ್ರೀತಿ ವಿಶ್ವಾಸ ಒಂಜಾತ ಕಂಬಳಾಭಿಮಾನಿಲಿನ ಪ್ರೀತಿದ ಪ್ರೋತ್ಸಾಹ ಒಂಜಾತ ಜನ ಅತಿಥಿ ನಕಲ್ನ ಮೋಕೆದ ಒಂಜಿ ವ್ಯವಸ್ಥೆಲೆಡು ಈ ಕೂಟ 37ನೇ ವರ್ಷದ ಕೂಟಲ 7 ಭಾಗದಾತಲ ಒಡಕಿ ಜಂದೆ ಅರಲ್ದು ಬರೆಯರ ಸಾಧ್ಯತೆ ಅಂಡು ಕೋಡಿನ ಅಶೋಕ ರೈಕಲ್ ಪಂತೆರು ಕಂಬಳದ ಒವೇ ರೀತಿಯ ರಾಜಕೀಯ ರಹಿತವಾದ ನಡಪುಣ ಕೂಟ ಅವು ಉಪ್ಪಿನಂಗಡಿದ ಕಂಬಳ ಕೂಟ ಏರ್ಲ ದಾದಲ ಎನ್ನಿಯೊಡ್ದಿಜ್ಜಿ ಒಂದು ಜನಪದೀಯ ಸಂಸ್ಕೃತಿನ ಬಿಂಬಿಸೋಣ ಅಂತ ಪನ್ಪುಣ ಪಾತೆರ ಮಲ್ಲ ಪಾತೆರ ಅದು ಅಶೋಕ ರೈಕಲ್ನ ಬಾಯಿಡ್ದು ಮೂಡ್ದು ಬರ್ತದೆ. ಇಂಚಿನ ಕೂಟದ ಬಹುಮಾನ ವಿತರಣೆದ ಸಂದರ್ಭಡು ನಮ್ಮ ಮಾತೆಲ್ಲ ಬರ್ತದೆ ಭಾಗಿಲಾದುಲ್ಲ ಒರಿ ಮಲ್ಲೆ ಒರಿಯಲ್ಲೇ ಅಂದ ಪಣ್ಣಂದೆ ಮಾತೆರಲ್ಲ ಒಂಜೇ ಕೋಪೆಡ್ಗೆ ತೊಂದು ಒಂಜಪ್ಪೆ ಜೋಕುಳು ಲೆಕ್ಕ ಮಾತೆಲ್ಲ ಸೇರ್ನೆರ್ದವರ ಈ ಕೂಟ ಈತ ಪೊರ್ಲಾದ ಬರೆಯರ ವ್ಯವಸ್ಥೆ ಆತ ನನೋರ ಪಣ್ಣೊಂದು
ಮಾತ ಸಾಕಾರ ಕೊರ್ನ ಮಾತ ಮಿತ್ರರಲ್ಲ ಈ ಸಂದರ್ಭಡು ಪ್ರೀತಿಡು ಅಕಲ ಸಾಕಾರವನ್ನು ಎನ್ನಿ ಒಂದು ಇತ್ತೆ ಶ್ರೀಯುತ ಲಕ್ಷ್ಮಣ ಮನಿಯಾನ್ರು ಮಾತೆಲ್ಲ ಬತ್ತದ ಮಿತ್ತ ಚಾವಲ್ಡು ಉಪಸ್ಥಿತಿರು ಅಕಲಿನ ಮಾತೆರಲ್ಲ ಇನಿ ಮಿತ್ತ ಚಾವಲ್ಡು ಉಪಸ್ಥಿತಿರು ಉಪ್ಪುನ ಈಗ ಮಾತ ಮೋಕೆದ ಮಾತ ಅಣ್ಣನಕ್ಲೇನ ಬಹುಮಾನ ಪಡೆಯಿನ ಎರಲನೇ ಯಜಮಾನನಕ್ಲೇನೆ ಬಹುಮಾನ ವಿತರಣೆ ಮಲ್ಪೇರ ಉಪ್ಪುನಂಚಿನ ಮಾತ ಮಿತ್ತ ಚಾವಲ್ಡು ಉಪ್ಪುನ ಬಂಧುಲೇನು ಮಾತ ಕುಡೋರ ಕಂಬಳ ಸಮಿತ ಪರವಾದ ಸ್ವಾಗತ ಮಲ್ತೊಂದು ಇತ್ತೆ ನಮ್ಮನ್ನು ಉದ್ದೇಶಿಸದ ಶ್ರೀಯುತ ಲಕ್ಷ್ಮಣ ಮನಿಯಾನ್ರು ಒಂಜಿ ಬಾಂಬೆದ ಉದ್ಯಮಿ ಆದಿತ್ತದು ಒಂಜಿ ಧರ್ಮ ಕಾರ್ಯಡ್ ಕಡೆ ಪಂಡೇನ ತನ್ನನ್ನು ತಾನು ತೊಡಗಿಸದೆ ಒಂಜಿ ಊರುದ ಆ ಮಣ್ಣದ ಮಲ್ಲಾದಿಗೆದ ಕಲೆ ಆ ಕಂಬಳದ ಕೂಟ ಅಂತ ಪನ್ಪುಣೇನು ಎನ್ನೊಂದು ಇನ್ನು ನಮ್ಮೊಟ್ಟಿಗೆ ಭಾಗವಹಿಸಿನಾರು ಶ್ರೀಯುತ ಲಕ್ಷ್ಮಣ ಮನಿಯಾನ್ರು ನಮ್ಮನ್ನು ಉದ್ದೇಶಿಸದ ಈ ಸಂದರ್ಭಡು ರಡ್ಡು ಪಾತೆರದ ಮದಿಪು ಕೊರಡು ಬಂದು ವಿನಂತಿ ಬಂತೋಲ್ಲೆ ಬಲೆಣ್ಣ ನಿನ್ನೆ ತನಕ ನಾನು ಬೊಂಬೈಯಲ್ಲಿ ಕಂಬಳವನ್ನು ನೋಡ್ತಾ ಇದ್ದೆ. ಆದರೆ ನೋಡಿ ನನಗೆ ರಾತ್ರಿ ಆಗೋಗ ಏನೋ ಮನಸ್ಸು ನನಗೆ ಕೇಳಲಿಲ್ಲ. ಹುಟ್ಟಿದ ತಾಯ್ನಾಡಿಗೆ ಬಂದು ಇಷ್ಟು ಒಂದು ಒಳ್ಳೆಯ ಕಂಬಳದ ಕಲೆಯನ್ನು ತೋರಿಸುವಾಗ ನನಗೆ ಬೆಳಿಗ್ಗೆ ನಿದ್ರೆ ಬರಲಿಲ್ಲ. ಬೆಳಿಗ್ಗೆ ಎದ್ದು ಸೀದಾ ನಾನು ಫ್ಲೈಟಿಂದ ಬಂದು ಸೀದಾ ಇಲ್ಲಿಗೆ ಬಂದೆ. ನಾನು ಇಂಥ ಕಲೆಯನ್ನು ಉಳಿಸಿ ಬೆಳೆಸೋಣ. ಇನ್ನೂ ಕೂಡ ನಾವು ನಮ್ಮಿಂದಾಗುವ ಸಹಾಯವನ್ನು ಒಳ್ಳೆ ನಾವು ಎಲ್ಲಿ ಪರವೂರಿನಲ್ಲಿ ಇದ್ರೂ ಕೂಡ ಅದಕ್ಕೆ ಬೇಕಾಗಿ ನಾವು ಪ್ರತಿಯೊಂದು ವರ್ಷ ಇಲ್ಲಿ ಆಗುವ ಈ ಕಂಬಳದ ಕಲೆಗೆ ಪ್ರೋತ್ಸಾಹ ನೀಡ್ತಾ ಬರ್ತೇವೆ ಎಂದು ಹೇಳಿ ನನ್ನ ಎರಡು ಮಾತು ಮುಗಿಸ್ತೇನೆ. ಭಾರಿ ಸಂತೋಷಡು ಇಂಚಿನ ಕೂಟ ನನಾಲ ಇಂಕಲ ಸಾಕಾರವನ್ನು ಪನ್ಪುಡ ಮಲ್ಲ ಮದಿಪುನ ಕೊರ್ನ ಉದ್ಯಮಿಲು ಲಕ್ಷ್ಮಣ ಮನಿಯಾನ್ರಿಗೆ ಕುಡರ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ನಮ್ಮ ಈಚೆ ಸುಮಾರು ಜನನು ಈಚೆ ದುಂಬೆ ಗುರುತಿಸೋರ ಬುಕ್ಕ ಬಹುಮಾನ ವಿತರಣೆ ಮಲ್ತೊಂದು ನಮ್ಮ ಎನ್ನೆಯೊಂದು ಸುರುಕಾದ ತೀರ್ಪುಗಾರನ ಪರವಾದ ರಡ್ಡು ಜನಕ್ಕೂ ನಮ್ಮ ಮಾತ ತೀರ್ಪುಗಾರನಗಳ ಪರವಾದ ರಡ್ಡು ಜನಕ್ಕೂ ನಮ್ಮ ಶಾಲ್ ಪಾಡ್ಯರುಂಡು ಅಕಲು ಎದುರ್ದ ಆ ತಮ್ಮಣದ ಗದ್ದಿಗೆಡೆ ಓಲಗಾವಡು ಕುಲ್ಲಾಡಕಲು ಅಂತಲೇ ಶ್ರೀಯುತ ಎರ್ತೂರು ರಾಜೀವ ಶೆಟ್ರು ಒಂಜಿ ಪ್ರಧಾನ ತೀರ್ಪುಗಾರರಾದ ಉಭಾರದ ಕೂಟ ಎನ್ನಾಂದೆ ಪನ್ಪುಣ ನೆಲೆಟ್ಟು ನಮ್ಮೊಟ್ಟಿಗೆ ಬತ್ತದ ಭಾಗವಹಿಸಿನಾರು ಎರ್ತೂರು ರಾಜೀವ ಶೆಟ್ರು ಅಲ್ಪ ಎರುಬುಡುಪುನ ಅಲ್ಪ ಸಹಕಾರ ಕೊರ್ನಾರು ಅಪ್ಪು ಯಾನೆ ವಲೇರಿಯನ್ ಡೇಸ ಒಂಜಿ ನಿಮಿಷ ಉಂತಲೇನಾ ವಲೇರಿಯನ್ ಡೇಸ ಅಲ್ಲಿಪಾದೆ ರಡ್ಡು ಭಾಗದ ಪರವಾದಲ ರಡ್ಡು ಜನಕ್ಕೂ ಅಪ್ಪಣ್ಣ ಬಲೆ ಓಲಗಾವಡು ಮುಕ್ಳಿಗೆ ರಡ್ಡು ಜನಕ್ಕುಲ ಒರಿ ಏರು ಬುಡುಪುನಲ್ಪ ಒರಿ ಎಂಕಲ ಪ್ರಧಾನ ತೀರ್ಪುಗಾರರು ರಾಜುವಣ್ಣೆ ಎಂಕಲ ಕಂಬಳ ಸಮಿತಿಯಲ್ಲಿ ಒರಿ ಸಕ್ರಿಯ ಶಕ್ತಿಯಿಂದ ಪಂಡೊಂದು ಅಂಚನೆ ಅಪ್ಪು ಅಣ್ಣೆಲ್ಲ ನಮ್ಮ ಕಂಬಳ ಅಂತ ಪಂಡದು ಪಾಲಿ ಶಾಲ್ ಪಾಡ್ಲೇನ ಈ ಬ್ಯಾಂಡ್ ತಗೊಳ್ಳೋರು ಉರಿಪೋಡು ಬೊಟ್ಟೋಡು ಮಾತ ತೀರ್ಪುಗಾರನಗಳ ಪರವಾದ ಮುಕ್ಳಿಗೆ ಮೋಕೆದ ಶಾಲೆ ಯತೀಶ್ ಶೆಟ್ರೆ ಇತ್ತೆ ಗೇಟ್ ದಲ್ಪ ದಾಯಪಂಡ ಉಪ್ಪಿನಂಗಡಿದ ಗೇಟಲ್ಲಿ ಒಂಜಿ ಬಾರಿ ಮೇಂಟೈನ್ ಮಲ್ತನಾರು ಕೋಡಿಯಾಡಿ ಯತೀಶ್ ಶೆಟ್ಟಿ ಬುಕ್ಕಾರ್ನ ಟೀಮು ದಕ್ಕಲು ಯತೀಶ್ ಶೆಟ್ರು ಬುಕ್ಕ ಗೇಟಡ್ ಕರ್ತವ್ಯ ನಿರ್ವಹಿಸ್ತಾನೆ ಏರ್ ಮಾತ ಪುದರ್ ಪಲ್ಲೆ ಯತೀಶ್ ಶೆಟ್ರೆ ಬಲೆ ಇದೆ ಬಲೆ ಇರ್ಬಲೆ ಯತೀಶ್ ಶೆಟ್ರೆ ಇರ್ಬಲೆ ಬಲೆ ಯಾವ ಬಲ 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 ಏರ್ ಮೊದಲಿಪ್ಪು ಯತೀಶ್ ಶೆಟ್ರಿಗೆ ಪಾಂಡ ಮಾತೆರಲ್ಲ ಪಾಂಡನೆ ಕಾಣದ ಪಂಡ ಪಾತೆರ ಬರ್ತಂಡೆ ಯತೀಶರು ಸುಧಣ್ಣ ಬಲೆ ಬಲೆ ಸುಧಣ್ಣ ಈರು ಜನ ಬಲೆ ಬಲೆ ಇರು ಸುದರ್ಶನ ನಾಯ್ಕಂಪ ನಾನು ಲೆಪ್ಪನಾಗ ಬರ್ತಾರ ನಾಡು ಎಂಚಿನ ಈಗಲೇ ಪೂರ ಇರ್ಲ ಆತ ಕೆಲಸ ಮಲ್ದಾರು ಮಾತೆರ್ನ ಪರವಾದ ಆ ಗೇಟದ ಮುಖ ಆ ಭಾಗದ ಕುಡೊಂಜಿ ಶಕ್ತಿಯಾದ ಮಕ್ಕಳು ಕೆಲಸ ಕಾರ್ಯ ಮಲ್ದೇರು ಯತೀಶ್ ಶೆಟ್ಟಿ ಕೋಡಿಂಬಾಡಿ ತುಳುನಾಡು ಹೋಟೆಲ್ದ ಮಾಲಕೆರೆ ಅಂಚನೆ ಸುದರ್ಶನ್ ನಾಯ್ಕ್ ಕಂಪ ಪುತ್ತೂರ್ದ ಗೇಟನ್ನು ಕುಡಗಟ್ಟಿ ಮಲ್ತೊಂದು ಕುಡಾತ ಮಲ್ಲ ಎಂಕಲೆಗೆ ಪುತ್ತೂರ್ದ ಗೇಟನ್ನು ಪಂಡ ಪುದರ್ದ ಗೇಟ್ ಅಂಚನೆ ಉಪ್ಪಿನಗರದ ಗೇಟ್ಲ ಮಲ್ತ ನಕಲೆ ಕುಲ್ಲೆ ಸುಧಣ್ಣ ಯತೀಶ್ ಶೆಟ್ಟಿ ಬುಕ್ಕ ಸುದರ್ಶನ್ ನಾಯ್ಕ್ ಕಂಪ ಮುಕ್ಳೆಲ್ಲ ಅತ್ಯಂತ ಪ್ರೀತಿಡು ಗುರುತಿಸೋಂದಿಲ್ಲ
ಪಾಡ್ರುಂಡು ಪಾಡ್ರೆ. ಇತ್ತೆ ಆರ್.ಕೆ. ಭಟ್ರು ನಮ್ಮ ಶಾಮಿಯಾನದ ಬೊಕ್ಕ ಮುಲ್ತ ಪೂರ ವ್ಯವಸ್ಥೆ ಮಲ್ತನಾರ ಆರ್.ಕೆ. ಭಟ್ರ ಪರವಾದವರಿ ಮಿತ್ತ ಚಾವಡಿ ಬರೋಡು ಅಂಚನೆ ಅರೆ ಮಲ್ಪೆ ಜಗದೀಶರಿಗೆ ಮಲ್ಪೆ ನೀರದ ಆರ್.ಕೆ. ಭಟ್ರನ ಒರಿ ಮಿತ್ತ ಚಾವಡಿ ಬರೋಡು ಅಂಚನೆ ನೀರದ ನಿರ್ವಹಣೆ ಮಲ್ತನ ಶ್ರೀಯುತ ಜಗದೀಶ್ ಪರಕಾಜೆ ಅಂಚನೆ ಚಂದ್ರಶೇಖರ್ ಮಡಿವಾಳ್ರೆ ಐತೊಟ್ಟಿಗಿತ್ತು ನಕಲು ಆರ್.ಕೆ. ಭಟ್ರನ ಪರವಾದ ಮೋನಪೇರು ಮತ್ತೆ ಶಾಲ್ ಪಾಡ್ಲಿ ಬೇಕೆ ಬಾ ಮಾತ್ರ ಆರ್.ಕೆ. ಭಟ್ರನ ಸಿಬ್ಬಂದಿ ವರ್ಗದ ಪರವಾದ ಮೋನಪೇರಿಗೆ ಶಾಲು ಜಗದೀಶ್ ಪರಕಾಜೆ ಅಂಚನೆ ಚಂದ್ರಶೇಖರ ಮಡಿವಾಳ್ರು ವಿಠಲ್ ಅನ್ನೆ ಕೊಲ್ಲೊಟ್ಟು ವಿಠಲ್ ಶೆಟ್ರು ಈಗ ಮಾತ್ರ ಕೆಲಸ ಕಾರ್ಯಕ್ಕೆ ಪ್ರೋತ್ಸಾಹ ಮಲ್ತನಾರು ವಿಠಲಣ್ಣ ಲೆಪ್ಪೆ ಲೆಪ್ಪೆ ಅಂಚನೆ ವಿಭಾಗ ನಿರ್ವಹಣೆ ಮಲ್ತನಕಲು ಸದಾಶಿವ ಸಾಮಾನ್ಯರು ಪದ್ಮನಾಭ ಪಕ್ಕಲ್ರ ಅಂಚನೆ ಗೋಪಾಲ್ ಶೆಟ್ರು ಸದಣ್ಣ ಪದ್ಮನಾಭ ಪಕ್ಕಲ್ರ ಅಂಚನೆ ಗೋಪಾಲ ಶೆಟ್ರು ವಿಭಾಗ ನಿರ್ವಹಣೆ ಮಲ್ತನಕಲು ಅವರ ಮಿತ್ತ ಚಾವಡಿಗೆ ಬರೋಡು ಸ್ಕೈ ವಿವಿಧ ರತ್ನಾಕರ್ ಎಂಗಳ ಲೇಸರ್ ಲೈಟಿಂಗ್ ಸ್ವಲ್ಪ ಭಾರಿ ಪುಣೇನಾರು ಸ್ಕೈ ವಿವಿಧ ರತ್ನಾಕರ್ ಒಂಜಿ ಮಾನಾದಿಗೆ ತೊಂಡ ಮಿತ್ತ ಚಾವಡಿಗೆ ಬರಡು ಬಲೆ ಅತಿಥಿ ಸತ್ಕಾರದ ಎಂಕಲ್ನ ಸಂಪೂರ್ಣ ವ್ಯವಸ್ಥೆಯನ್ನು ಮಲ್ತನಾರು ಬೇತೆ ಬೇತೆ ಜವಾಬ್ದಾರಿ ಕೆಲಸ ಕಾರ್ಯ ಮಲ್ತನಾರು ಗೋಲ್ತ ಮಜಲ್ ಶಿವರಾಮ್ ಶೆಟ್ರು ಶಿವರಾಮಣ್ಣ ಗೋಲ್ತ ಮಜಲ್ ಶಿವರಾಮ್ ಶೆಟ್ರು ಅವರ ಮಾನಾದಿಗೆ ಗೆತ್ತ ನೋಡು BS ಬ್ಯಾಂಡ್ ದಕ್ಕಲು ಭಾರಿ ಸೋಕುಡೆ ಬೊಟ್ಟದು ಉರಿತದ ಮನೋರಂಜನೆ ಕೊಡ್ತಾರೆ ಬ್ಯಾಂಡ್ ದಕ್ಕಲ ಪರವಾದವರಿ ಬರೋಡು ಮುಲ್ತ ಮಾನದಿಗೆ ಗೆತೋಡು ಮಾಧ್ಯಮದ ನಮ್ಮ ಕುಡ್ಲ ಅಂಚನೆ ಸುದ್ದಿ ದಕ್ಕಲು ಬರ್ತದೆ ಮಾನದಿಗೆ ಪಡೆಯುವ ನೋಡು ಗಂಗಣ್ಣ ಪಾಡ್ಲಿ ನನ್ನ ಮಾಧ್ಯಮ ದಕ್ಕಲಿಗೆ ಸುದ್ದಿ ದಕ್ಕಲಿಗೆ ಅಂಚನೆ ನಮ್ಮ ಕುಡ್ಲ ದಕ್ಕಲಿಗೆ ಎಂಕಲ ಮಾತ ತೀರ್ಪುಗಾರ ಮಂಡಳಿ ದಕ್ಕಲು ಒರಿ ನಕಲು ಮಿತ್ತ ಚಾವಟುಳ್ಳೇರು ಅವರ ಮಾತೆಲ್ಲ ಬರೋಡೆ ಪುದಾರ್ ಪಣಪೆ ಬಲೆ ತೀರ್ಪುಗಾರ ಮಂಡಳಿದ ಮಾತಿರಲ್ಲ ನಿಖಲ ಪರವಾದ ಜನಕ್ಕೆ ಪಾಡಿ ಆಂಡ ಮಿತ್ತ ಚಾವಡಿ ತೀರ್ಪುಗಾರ ನಕಲು ಒರಿ ನಕಲು ಪೂರ ಅವರ ಬಲೆಯಣ್ಣ ತೀರ್ಪುಗಾರ
ಮಂಡಳಿದ ಮಾತಿರ್ಲ ಇತ್ತರ್ನ ಮೂಲ ಬಲೆಯವರ ನಿಖಲೇನು ಮಾನದಿಗೆ ಮಲ್ಪೆರುಂಡು ಮಲ್ಲೆಜ್ಜಿ ಅಂಚನೆ ಸ್ವಯಂ ಸೇವಕದ ಎಂಕಲ ಚಂದ್ರಶೇಖರ ಶೆಟ್ರ್ ಪಾಲ್ತಾಡು ಅವರ ಮಿತ್ತ ಚಾವಡಿ ಬರೋಡು 24x7 100 ಮೀಟರ್ ರೇಸ್ ಲೆಕ್ಕ ಪಾರೊಂದಿತ್ತಿನ ಚಂದ್ರಶೇಖರ್ ಶೆಟ್ರರ ಮಿತ್ತ ಚಾವಡಿ ಒಂಜಿ ಶಾಲ್ದ ಮಾನಾದಿಗೆ ಪಡೆಯ ನೋಡು. ಇತ್ತೆ ನಮ್ಮ ಅತಿ ಕುಲ್ಲುಲೆ ಅತಿ ನಿರೀಕ್ಷೆ ಪುನಃ ಒಂಜಿ ಕ್ಷಣ ಬಹುಮಾನ ಏರೆಗೆರೆಗೆ ಮಾತೆರೆಲ್ಲ ಬತ್ತನ ಮಾತ ಭಾಗವಹಿಸನಕ್ಕೆ ಬರ್ರ ಆಪುಜಿ ಅಂಡ ಭಾಗವಹಿಸನಲ್ಲೇ ಕೊಡೋರ ಅಭಿನಂದನೆ ಪನ್ನೊಂದು ಈ ಬಹುಮಾನ ವಿತರಣೆದ ಪಟ್ಟಿನ ದೊಡ್ಡ ಪಾತ್ರದ ಮೂಲಕ ಎಂಕಲ ರಾಜುವಣ್ಣೆ ಪಂಡನೆ ಇತ್ತು ಕೊಂಚ ಪೊರ್ಲು ದೊಡ್ಡ ಪ್ರಾಸ್ತಾವಿಕವಾದ ಪಾತ್ರದ ಈ ಬಹುಮಾನ ವಿತರಣದ ಪಟ್ಟಿನ ಎಂಕಲಿಗೆ ಪನೋಡು ಪಂಡದು ಎಡ್ತೂರು ರಾಜು ಶೆಟ್ಟರೆಯನ್ನು ಮೋಕೆಡಕ್ಕೆ ಏನೊಂದುಲ್ಲೆ ರಾಜುವಣ್ಣ ಬಲೆ ಮುಪ್ಪತ್ತೇಳನೇ ವರ್ಷದ ಉಪ್ಪಿನಂಗಡದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಸೋಡು ಈ ಒಂದು ಬಹುಮಾನ ವಿತರಣೆದ ಕಾರ್ಯಕ್ರಮದ ಪಾಲ್ಪಡೆ ಹೊಂದಿಪ್ಪನ ವೇದಿಕೆ ಡಿಪ್ಪನ ಈ ಕಂಬಳದ ಸಾರಥ್ಯವನ್ನು ವಹಿಸುವ ಚಿತ್ತನ ಎನ್ನ ಆತ್ಮೀಯ ಸಹೋದರರಾಯನ ಅಶೋಕ್ ಕುಮಾರ್ ರೈಕ್ಲೆ ವೇದಿಕೆ ಡಿಪ್ಪನ ಮಾತ ಗಣ್ಯರೇ ಬಹುಮಾನ ಪಡೆಯ ಇರ್ಲಿನ ಯಜಮಾನರನಕ್ಲೆ ಇರ್ಲಿನ ಗಿಡ ಏನಕ್ಲೆ ತೀರ್ಪುಗಾರ ಬಂದುಲೆ ಕಂಬಳ ಅಭಿಮಾನಿಲೆ ಒಂದು ಪಾತಿರನ್ನು ಪೊರ್ತಾತು ಬೋಡ್ತನಾಥ ನಮ್ಮ ಕೋಡೆ ದಿಂಚಿ ಪಾತಿರ್ದ ಅಂಡ ಈ ಕಂಬಳದ ಯಶೋಗಾತಿನ ಒಂದು ಎರಡೇ ಪಾತಿರುಡು ಪಾತಿರ್ದೆ ಅನ್ನ ಮುಗಿತೊಂದುಲ್ಲೆ ಕಂಬಳ ಉಪ್ಪಿನಂಗಡಿದ ಕಂಬಳ 37 ವರ್ಷ ನಡತನೊಂದು ಪಂಡ ಉಮೇಶ್ ಶೆಣೈರು ಸುಮಾರು 25 ವರ್ಷ ಕಂಬಳನ ಸುದೇಟು ಮಲ್ತದು 25 ವರ್ಷನ ಪೊರ್ಲುಡು ಆಚರಣೆ ಮಲ್ತದು ಉಂತವನ ಒಂಜಿ ಹಂತೋಡು ಅಶೋಕ್ ರೈಕಲಿಗೆ ನಿರಂಜನ್ ರೈಕಲ್ಲೆಕ್ಕಂತನಕ್ಕೂ ಪ್ರೇರೇಪಣೆ ಕೊರದು ಈ ಕಂಬಳ ಈ ಒಂದು ಪುಣ್ಯದ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಪುಣ್ಯದ ಮಣ್ಣು ಪ್ರಾರಂಭ ಆದ ಇನಿ ಉಪ್ಪಿನಂಗಡಿ ಕಂಬಳಲ ಜಿಲ್ಲೆದ ಕಂಬಳ ಒಂದು ಪ್ರಸಿದ್ಧಿದ ಕಂಬಳ ಜೊತೆ ಜಿಲ್ಲಾ ಸಮಿತಿದ ಅಧ್ಯಕ್ಷರೆಲ್ಲ ವೇದಿಕೆ ಉಳ್ಳೇರು ಕೋಡೆ ಅಶೋಕಣ್ಣೆ ಪ್ರಸ್ತಾವ ಮಲ್ತೀನಿ ನಾನು ಪನ್ನಡೆ ಹಾಪುಂಡು ಕಂಬಳ ಉಂತುಣದು ಪಣ್ಣಾಗ ಎಂಕಲ್ ಮಾತ ಅಶೋಕಣ್ಣ ಪೋನಕ ಕಂಬಳ ಉಂತುನೆ ನಾನು ಆಪುನೇಜ್ ಅಂತ ಪಣ್ಣಾಗ ಸುರೋತ ಪಾತೆರ ಪಣ್ತಿನಾರ ಅಶೋಕ್ ಕುಮಾರ್ ರೈಕಲು ನಮ್ಮ ಕೋರ್ಟ್ಗೆ ಪೋಡು ಬೇತೆ ಸಾಧಿಜಿನೆಕ್ಕು ಅಂಚ ತಾನು ಸ್ವಂತ ವಿಜಯ ವಿಕ್ರಮ ಕಂಬಳದ ಪುದರಡು ಪಿಟಿಷನ್ರಾದು ಇನಿ ಸುಪ್ರೀಂ ಕೋರ್ಟ್ ಮುಟ್ಟಲ ಮುರಾಣಿದ ಘಟನೆ ಆನೆಟ್ಲ ಬಾರಿ ಸವಿಸ್ತಾರವಾದ ಪಣ್ತೀರು ಮುರಾಣಿದ ಘಟನೆ ಆನೆಟಲ ಐತೆ ಪಿರವಡು ಪೋದು ಕಂಬಳ ಒರಿಪುನಲ್ಪ ಮಲ್ಲ ಒಂಜಿ ಬೇಲೆ ಮಲ್ತನಾರೆ ಅಶೋಕ್ ಕುಮಾರ್ ರೈಕ್ಲು ನಿನ್ನ ದಾಯ ಅಭಿಮಾನೋಡು ಪನ್ನೊಂದುಲ್ಲೆ ಅಂತ ಪಂಡ ಕಂಬಳದ ಸಂಗತಿಯ ಗೊತ್ತಿಜ್ಜನ್ನಾರು ಇನಿ ಕಂಬಳದ ಆಳ ಏತು ಅಳತೆ ಏತು ಉದ್ದ ಏತು ಐತ ಸಂಪೂರ್ಣವಾದ ಮಾಹಿತಿ ತೆರೆಯೊಂದು ಇಂದೊಂದು ಕರಾವಳಿ ಜಿಲ್ಲದ ಜಾನಪದ ಕ್ರೀಡೆ ಇಂದು ಒರಿಯೋಡು ಈತು ಜನ ಒಂದು ಅಭಿಮಾನೋಡು ತೂಪುನಂಚಿನ ಮೋಕೆ ಮಲ್ಪುನಂಚಿನ ಕೂಟ ಒರಿಯೋಡು ಅಂತ ಪಂಪನ ದೃಷ್ಟಿಡು ಭಾರಿಯಾತ ಪ್ರಯತ್ನ ಮಲ್ತನ ಅಶೋಕ್ ಕುಮಾರ್ ರೈಕಲೆಗೆ ವೈಯಕ್ತಿಕವಾದ ಬೊಕ್ಕ ಮಾತಿನ ಪರವಾದ ಅಭಿನಂದನೆ ಪಾತೆರ ಪನೊಂದು ನನಾತ್ ಎಡ್ಡೆ ಬೇಲೆ ಮಲ್ಪುನಂಚಿನ ಚೈತನ್ಯ ನಮ್ಮ ನಂಬುದನ ದೈವ ದೇವರು ಬೇತೆ ಬೇತೆ ಧರ್ಮದಕ್ಕೂ ನಮ್ಮನ ದೇವರಿಗೆ ಆಶೀರ್ವಾದ ಮಲ್ಪಡು ಈ ಒಂದು ಕ್ಷೇತ್ರ ಸೇವೆ ಮಲ್ಪನ ಅವಕಾಶವನ್ನೆಲ್ಲ ದುಮ್ಮದ ದಿನಕುಲೇಡು ಕೊರಡು ಪಂಪನ ಒಂಜಿ ದಿಂಜಿ ಉಡಲ್ದ ಹಾರೈಕೆದ ಒಟ್ಟಿಗೂ ಬಹುಮಾನ ವಿತರಣದ ಕಾರ್ಯಕ್ರಮಕ್ಕೂ ದುಂಪ ಒಂದಿಲ್ಲ 37ನೇ ವರ್ಷದ ಕೂಟಡು 134 ಜೊತೆ ಏರಲು ಕೂಟಡು ಪಾಲ್ಪಡಿದ ಈ ಸೆಕೆತ್ತ ಪೊರ್ತುಡ್ಲ ವಿಶೇಷವಾದ ನಂಗೆ ಒಂದು 10-15 ಜೊತೆ ಏರ್ಲಿನ ಸಂಖ್ಯೆ ಕಮ್ಮಿ ಆದಿಪ್ಪೇರು ಯಾರು ಏತು ಜೊತೆ ಏರ್ಲಿನ ಸಂಖ್ಯೆ ಕಮ್ಮಿ ಆಡೋ ಹೆಚ್ಚಿಗೆ ಅನ್ನೋದು ಪ್ರಶ್ನೆ ಇತ್ತು 134 ಜೊತೆ ಏರ್ಲಿನ ಯಜಮಾನರಾಗಲಿಲ್ಲ ಈ ಒಂದು ಕಂಬಳ ಸಮಿತಿದ ಗೌರವ ಅಧ್ಯಕ್ಷರು ಸಮಸ್ತ ಸಮಿತಿದ ಕಲ್ನ ಪರವಾದ ದಿಂಜಿದಿ ಉಡಲ್ದ ಸೊಲ್ಮೆನ್ ಸಂದಾಯ್ತ ಮಲ್ತೊಂದುಲ್ಲ ಕಣಪಲಾಯ್ದ ವಿಭಾಗಗಳು 3 ಜೊತೆ ಏರ್ಲು ಕೂಟೋಡು ಪಾಲ್ಪಡಿದ ನಿಶಾನಿಗೆ ಏರ್ಲ ನೀರು ಪಾಡ್ದುಜೇರು ಕಂಬಳ ಸಮಿತಿದ ಒಂದು ತೀರ್ಮಾನದ ಪ್ರಕಾರ ನೀರು ತೂದು ಬಹುಮಾನ ಕೊರ್ಪುನಂಚಿನ ಒಂದು ತೀರ್ಮಾನದ ಪ್ರಕಾರ ಕಣಪಲಾಯ್ದ ವಿಭಾಗದ 1ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ ನೆರಲೆಗೆ ಎರ್ಲಿನ ಗಿಡ ಏನಾರು ಬೈಂದೂರು ಮಹೇಶ್ ಪೂಜಾರ್
ಬೈಂದೂರು ಮಹೇಶ್ ಪೂಜಾರಿನೇ ನೆನಪು ಮಲ್ಪಡು ವೇದಿಕೆ ರಿಷಬ್ ಶೆಟ್ರಿಗೆ ಕಾಂತಾರ ಸಿನಿಮಾಗೂ ಕಣ್ಣಪಲಾಗಿ ಟ್ರೈನಿಂಗ್ ಕೊರ್ನಾರು ಮಹೇಶ್ ಪೂಜಾರಿ ಆ ಸಿನಿಮಾಡ್ ಒಂದು ಎಲ್ಲೇ ಪಾತ್ರ ಎಲ್ಲ ಮಲ್ದಿರ ಇನ್ನು ಗೋಷ್ಠಿ ಮಲ್ದಿರ ಇಜ್ಜ ಗೊತ್ತುಜ್ಜಿ ಒಂದು ಎಲ್ಲೇ ಪಾತ್ರ ಎಲ್ಲ ಇತ್ತಿನಾರೆ ಅಣ್ಣ ಬ್ಯಾಂಡ್ ಆ ಎರ್ಲೆ ಕೊಂಚ ಬೈರ ಸಿಗಿಚ್ಚ ಅದು ಮೇಲಿಗೆ ಬಾಟ್ರೆ ಹಾಪಿಜ ನಿಖಲ ಮಂಡೆ ಕಟ್ಟುದು ನೀನು ಕಣಪಲ ವಿಭಾಗದ ಎರಡನೇ ಬಹುಮಾನ ವಾಮಂಜೂರ್ ತಿರುವೆಲ್ ಗೊತ್ತು ನವೀನ್ ಚಂದ್ರ ಆಳ್ವೇರಿನಲ್ಲಿಗೆ ಎರ್ಲಿನ್ ಗಿಡ ಏನಾರು ಬೈಂದೂರು ಭಾಸ್ಕರ್ ದೇವಾಡಿಗೇರು ಬಲ್ಲದ ಮಲ್ಲ ವಿಭಾಗಗಳು 14 ಜತೆ ಎರ್ಲು ಕೂಟೋಡು ಪಾಲ್ಪಡೆದ ಬಲ್ಲದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ನರ್ಲೆಗೆ ಎರ್ಲಿನ್ ಗಿಡ ಏನಾರು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡ್ರು ಬಲ್ಲದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಕೂಳೂರು ಪೈಯಲು PR ಶೆಟ್ರ್ 2ನೇ ನಂಬರ್ದಲ್ಲಿಗೆ ಎರ್ಲಿನ್ ಗಿಡ ಏನಾರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ರ್
ಬಲ್ಲದ ಎಲ್ಲಿ ವಿಭಾಗಗಳು 14 ಜೊತೆಯಲ್ಲಿ ಕೂಟೋಟ ಪಾಲ್ಪಡೆದ ಬಲ್ಲದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಕೊಳಕೆ 20 ಭಾಸ್ಕರ್ ಸುಬ್ಬಯ್ಯ ಕೋಟೆ ಅಂತ ಇರಲಿಗೆ ಎರ್ಲಿನ ಗಿಡ ಏನಾರು ಕೊಳಕೆ 20 ಆನಂದಿರು. ಬಲ್ಲದ ಇಲ್ಲಿ ವಿಭಾಗದ 2ನೇ ಬಹುಮಾನ ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ಐತಪ್ಪ ಗಣಪ ಭಂಡಾರನರ್ಲೆಗೆ ಎರ್ಲಿನ ಗಿಡ ಏನಾರು ಬೈಂದೂರು ವಿಶ್ವನಾಥ್ ದೇವಾಡಿಗೇರು. ಅಡ್ಡಬಲಾಯ್ದ ವಿಭಾಗಗಳು 7 ಜೊತೆಯಲ್ಲಿ ಕೂಟೋಟ ಪಾಲ್ಪಡೆದ ಅಡ್ಡಬಲಾಯ್ದ ವಿಭಾಗದ 1ನೇ ಬಹುಮಾನ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನರ್ಲೆಗೆ ಎರ್ಲಿನ ಗಿಡ ಏನಾರು ಸಾವಿಯ ಗಂಗಾಯ ಪೂಜಾರ. ಈ ಬಹುಮಾನದ ವಿತರಣೆದೊಟ್ಟಿಗೂ ಕೆಪಿಸಿಸಿ ಸದಸ್ಯರಲಾಯನ ಚಂದ್ರಹಾಸ ಸನಿಲ್ ಸೇರು ವಿನಂತಿ ಮಲ್ತೊಂದುಲ್ಲ. ಅಡ್ಡಬಲಾದ ವಿಭಾಗದ 2ನೇ ಬಹುಮಾನ ಮೂಡಬಿದ್ರೆ ಅಲಂಗಾರ ಖಾನ ಫ್ರಾನ್ಸಿಸ್ ಐವನ್ ಡಿಸೋಜರ್ ನೆರ್ಲೆಗೆ ಎರ್ಲಿನ ಗಿಡ ಏನಾರು ಉಲ್ಲೂರು ಕಂದ ಅವರ ಗಣೇಶರು. ನಾಯರದ ಮಲ್ಲ ವಿಭಾಗದ 20 ಆದ್ಯತೆಯಲ್ಲಿ ಕೂಟೋಟ ಪಾಲ್ಪಡೆದ ನಾಯರದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಬಿಳುವಾಯಿ ಕಂಡಿಗೆ ರತ್ನಾಕರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ಎರ್ಲಿನ ಗಿಡ ಏನಾರು ಬೈಂದೂರು ಮಂಜುನಾಥ್ ದೇವಾಡಿಗೇರು. ಈ ಬಹುಮಾನ ವಿತರಣೆ ಎಡ್ತೂರು ರಾಜೀವ ಶೆಟ್ಟಿ ಮಲ್ಪಡು. ನಾವೆಡ್ದ ಮಲ್ಲ ವಿಭಾಗದ 1ನೇ ಬಹುಮಾನ ಬಿಳುವಾಯಿ ಕಂಡಿಕ ರತ್ನಾಕರ್ ಶೆಟ್ಟರ್ 2ನೇ ನಂಬರ್ದಲ್ಲಿಗೆ ಪಾರ್ನಾರು ಬೈಂದೂರು ಮಂಜುನಾಥ ಗೌಡ್ರು ರಾಜವಣ್ಣ.
ನಾವಿರ್ದ ಮಲ್ಲ ವಿಭಾಗದ 2ನೇ ಬಹುಮಾನ ಬೋಲದ ಗುತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲಿಗೆ ಪಾರ್ನಾರೆ ಕುಡಂಜಿ ಬಹುಮಾನ ಪಡೆಯಿನಾರೆ ಕೊಳಕ್ಕೆ 20 ಆನಂದೇರು ಮಿತ್ತ ಚಾವಡಿ ಮತ್ತು ಬಹುಮಾನಕ್ಕೆ ತೊನಡು ಇನ್ನಿದ ಕೂಟಡು ರಡ್ಡು ಬಹುಮಾನ ಪಡೆಯಿನಂಚಿನ ಕೊಳಕ್ಕೆ 20 ಆನಂದೇರು ವಿಶೇಷವಾದ ಚಪ್ಪಾಳೆ ಕೊರಡು ನಾವೆರ್ದ ಎಲ್ಲಿ ವಿಭಾಗಡು 27 ಜತೆಯರಲು ಕೂಟೋಡು ಪಾಲು ಪಡೆದ ನಾಯರ್ದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ ಅಲ್ಲಿಪ್ಪಾದೆ ದೇವಸ್ಯ ಪಡೆಯರು ವಿಜಯ ವಿ ಕೋಟ್ಯಾನ್ರರ್ಲೆಗೆ ದಾಖಲೆ ಟೈಮಿಂಗ್ ಇಡು ಬಲ್ತನೆ 11:33 ಏನಿದೆ ಕೂಟದ ವಿಶೇಷವಾದ ದಾಖಲೆ ಅಲ್ಲಿಪ್ಪಾದೆ ದೇವಸ್ಯ ಪಡೋರು ವಿಜಯ ವಿ ಕೋಟ್ಯಾನ್ರರ್ಲು 11:33 ಏರ್ಲಿನ ಗಿಡನಾರ ಬಿಜಾರ ಸುತ್ತಪುರ ಶ್ರೀನಿವಾಸ ಗೌಡರು ನಾಯರದಲ್ಲಿ ವಿಭಾಗದ 2ನೇ ಬಹುಮಾನ ಮರೋಡಿ ಕೆಳಗೆ ನಮ್ಮನ ಕೃತೇಶ್ ಶಂಡಿ ಪೂಜಾರನರ್ಲೆಗೆ ಏರ್ಲಿನ ಗಿಡ ಏನಾರ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಈ ಬಹುಮಾನ ವಿತರಣೆ ರಾಕೇಶ್ ಶೆಟ್ರ್ ಕೆಮ್ಮಾರ ಈ ಬಹುಮಾನ ವಿತರಣೆ ಮಲ್ಪಡು ವಿನಂತಿ ಮಲ್ತಂದುಲ್ಲ ಮರೋಡಿ ಕೆಳಗೆ ನಮ್ಮನೆ ಕೃತೇಶ್ ಶಂಡಿ ಪೂಜಾರನಲ್ಲಿ 2ನೇ ಬಹುಮಾನ ಒಕ್ಕಾಡಿಗೋಳಿ ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರ್ ಏರ್ಲಿನ ಗಿಡ ಏನಾರ ಇತ್ತೆ ಸೀಟು ಉಂಡು ಆ ಸೀಟು ಆತಜಿ ರೈಕಲ ಒಂಜಿ ನಿಮಿಷ ಅಂಚನೆ ನಮ್ಮ ವಿಶ್ವಾಸ ಶೆಟ್ರ್ ಕಂಗುವೆ ಎರು ಜಪ್ಪುನಲ್ಪ ದಡ್ಡ ಬೊಂಡ ಕೊರಡು ಈರೆಗವು ಜವಾಬ್ದಾರಿಯಿಂದ ಪಣ್ಣಗ ಬೊಂಡದೊಟ್ಟಿಗೆ ಒಂಜಿ ಐನು ಬಚ್ಚಿರೆ ಬಜ್ಜೆ ನಿನ್ನ ಪೂರ ವ್ಯವಸ್ಥಿತವಾದ ಅಕೇರಿ ಮುಟ್ಟ ಉಂಟು ಮಲ್ತನಾರು ಎಂಕಲ ಸಮಿತಿದಾರು ಕಂಗುವೆ ವಿಶ್ವಾಸ ಶೆಟ್ರ ಮಿತ್ತ ಚಾವಡಿಗೆ ಬರೋಡು ಎಂಕಲೊಟ್ಟಿಗೆ ವಿಶ್ವನಾಥಣ್ಣ ಅವರ ಆ ಗದ್ದಿಗೆ ಕುಲ್ಲೋಡು ಕಂಗು ವಿಶ್ವನಾಥಣ್ಣಿ ಆರೋಗ್ಯ ಶಾಲ್ದ ಮಾನಾದಿಗೆ ಮಲ್ಪೋಡು ನನಗೇನೊಂದಿಲ್ಲ ಅಂಚನೆ ಶ್ರೀಯುತ ಜಯಪ್ರಕಾಶ್ ಬದಿನಾರು ಮೇರವರ ಮಿತ್ರ ಚಾವಡಿ ಶಾಲ್ದ ಮಾನಾದಿಗೆ ಅಧ್ಯಕ್ಷತೆ ನೋಡು ಮಠಂತ ಬಿಟ್ಟು ಶಿವಪ್ರಸಾದ್ ರೈಕಲು ಅಂಚನೆ ಮಂಜೊಟ್ಟಿದ ನಿರ್ವಹಣೆ ಮಲ್ಪುನಲ್ಪ ಸಹಕಾರ ಕೊರ್ನ ದಾಮೋದರ ಶೆಟ್ರ್ ಮಠಂತ ಬಿಟ್ಟು ದಾಮೋದರ ಶೆಟ್ರ್ ಸಂಪೂರ್ಣ ಸಹಕಾರ ಮಲ್ತನಾರು ಕೃಷ್ಣ ಪ್ರಸಾದ್ ಬುಳ್ಳಾವು ವೇದಿಕೆದ ಸಹಕಾರ ಕೊರ್ನಾರು ದಿಲೀಪ್ ಶೆಟ್ಟಿ ಕರಾಯ ರಾಕೇಶ್ ಶೆಟ್ಟಿ ಕೆಮ್ಮಾರ
ಅಂಚನೆ ವಿಜಯ ಚೀಮುಳ್ಳು ಯೋಗಿ ಸಾಮಾನ್ಯರು ಎಂಗಳ ಮಾತ ಕೆಲಸ ಕೊಂಚ ಪ್ರೇರಣೆ ಯುವ ಮುಂದಾಳು ಯೋಗಿ ಸಾಮಾನ್ಯರ ಮಿತ್ತ ಚಾವಡ್ಲು ಶಾಲ್ದ ಮಾನದಿಗೆ ಪಡೆಯೋಡು ವಿಜಯ ಚೀಮುಳ್ಳರ ಈರ್ಲ ಬರೋಡು ಕುಮಾರನಾಥ ಪಲ್ಲತ್ತರು ಕುಮಾರನಾಥರು ಎಂಗಳ ವಕೀಲರು ಕಬೀರ್ ಕರುವೇಲು ಅಂಜನೆ ದಯಾನಂದ ಪಿಲಿಗುಂಡ ದಯಾನಂದೇರು ಬರೋಡು ಮಿತ್ತ ಚಾವಲ್ಡ್ ಮಾನದಿಗೆನ ಪಡೆಯೋಡು ನೆಟ್ಟು ಸುಮಾರು ಜನದ ಬಾಕಿ ಆದ ಉಪ್ಪೆಲ್ಲ ಯಾವು ಆಡ ಇಂಗ್ಲೇ ಗೊತ್ತಿತ್ತ ಅಂತ ಮಲ್ತ ತಪ್ಪಿತ್ತಿನ ಮಾಪು ಮಲ್ಪಲಿ ರಾಕೇಶ್ ಶೆಟ್ಟಿಗೆ ಸೀತನ್ನೆಲ್ಲ ಕೇಶವಣ್ಣನ ಬುಕ್ಕಲ್ಲಿ ಎಪ್ಪೇರುಂಡು 2 ಜನನು ಅವು ಒಂದು ಆವು ನೋಡು ಅರ್ಪಿಣಿ ಗೊತ್ತು ಅಶೋಕ ರೈಕ್ಲಿನಲ್ಲಿ ಎಪ್ಪೇರುಂಡು ಹೊರ ಮುಕ್ಕಲ್ನ ಆದವರ ನಮ್ಮ ಅಕ್ಲಿನಲ್ಲಿ ಎಪ್ಪುಗ ಅಂಚನೆ ಎಂಗ್ಲ ಅರೇನೆ ಕೇಶವಣ್ಣನ ಆ ಕೆಲಸ ಕಾರ್ಯನ ಏತ್ತು ಪಣ್ಣಲ ಇಂಕೆ ಆವಂದು ಒಂಜ ಆತ ದಿನ ಮೂಳು ಇತ್ತದ ಈ ದೊಂಬುಡು ಕರೆಂಚಿನ್ಲ ಕಂಬುಲಾವಡು ಪನ್ಪುಣ ಒಂಜಿ ಮಲ್ಲ ಇರಾದೆಡು ಕೆಲಸ ಕಾರ್ಯ ಮಲ್ತನಾರು ಬೆಳ್ಳಿಪ್ಪಾಡಿ ಕೈಪ ಕೇಶವಣ್ಣ ಒರಿಯತ್ತು ಅವನೊಟ್ಟಿಗೆ ಆತ ಜವನಿರ ಬತ್ತ ಕೆಲಸ ಕಾರ್ಯ ಮಲ್ತೊಂದು ಇತ್ತೇರು ಅಕಲ ಮಾತಿನ ಪರವಾದ ಕೇಶವಣ್ಣನ ವಿಶೇಷವಾದ ಪ್ರಧಾನ ಕಾರ್ಯದರ್ಶಿಲ ಅಲ್ಲ ಆರ್ನ ಮಲ್ಲ ಕೆಲಸ ಕಾರ್ಯನ ಕೊಂಡಾಡೊಂದು ಮಿತ್ತ ಚಾವಡಿ ಕೇಶವಣ್ಣನ ಬೆಳ್ಳಿಪ್ಪಾಡಿ ಕೈಪ ಅರೆಗೆ ಚಾರ್ದಿತ್ತಲ್ಲ ಅದು ಆಯ್ತು ಕಪೋರ ಲೆಕ್ಕಲ್ಲಿ ಕೇಶವಣ್ಣನ ವಿಶೇಷವಾದ ನಮ್ಮ ಅಭಿನಂದಿಸೋನ ಪೊರ್ತು ಹೊರ ಬ್ಯಾಂಡ್ ದಕ್ಕಲೆ ಹೊರ ಬೊಟ್ಟೋಡಣ್ಣ ಅಂಚನೆ ಹೆಗ್ಡೆ ಇತ್ತಿಲು ಸೀತಾರಾಮ್ ಶೆಟ್ರು ಎಂಗಲ ಕೋಶಾಧಿಕಾರಿಲು ಹೆಗ್ಡೆ ಇತ್ತಿಲು ಸೀತಾ ನೆಲವರ ಒಂದು ಶಾಲನ ಎಂಕಲ ಒಂದು ಎಲ್ಲ ಮಲ್ಲ ಮನಸ್ಸಿಡ ಎಲ್ಲ ಶಾಲನ ಪಡೆಯೋನೋಡು ಅಂಜ ಅರ್ಪಿಣಿ ಗೊತ್ತು ಉಂತಲೇ ವಿಮೇಶನ್ನ ಅಶೋಕ್ ರೈಕಲು ಬಾಕಿ ಅರ್ಪಿಣಿ ಗೊತ್ತು ಅಶೋಕ್ ರೈಕಲು ಕಾರ್ಯಾಧ್ಯಕ್ಷರು ಆರ್ನವರ ಅಶೋಕಣ್ಣ ಒಂದು ಎಂಕಲ ಒಂದು ಪ್ರೀತಿಯ ಶಾಲು ಕಡೆ ಮಲ್ಕೊಡು ಅಂಜನೆ ಆಮಂತ್ರಣ ಪತ್ರಿಕೆದ ಮುದ್ರಣ ಎಂಗಳೊಟ್ಟಿ ಸಾಕಾರ ಕೊರ್ನ ಅಂಚನೆ ಗೌರವ ಅಧ್ಯಕ್ಷರನ್ನ ಪುಳ್ಳಿ ಒಂಜಿ ಕುಲೊಂದೇರು ಆರೇಗ್ಲ ಒಂಜಿ ಗೌರವದ ಸಾಲು ಕೊರಡು ಪಂಡದ ಕೇನೊಂದಲ್ಲ ನಮ್ಮ ಮಾತೇರ್ಲ ಇಂಚನೆ ನನ್ನ ದುಂಬಾತಲ ಈ ಕೆಲಸ ಕಾರ್ಯ ಮನ್ಪೇರೆ ನಂಕ ಮಾತೇರೆಗ್ಲ ಒಂಜೆ ಮನಸ್ಸಿಡು ಒಗ್ಗಟ್ಟಿಡು ಕೆಲಸ ಮನ್ಪುನಂಚಿನ ಪ್ರೀತಿ ಅಂಚಿನ ಆಶೀರ್ವಾದಲ ಅಂಚಿ ನಮ್ಮಿನಂಚಿನ ಸಹಸ್ಲಿಂಗೇಶ್ವರ ಮಾಂಕಾಲಿ ಅಪ್ಪೆಲ ಅಂಚನೆ ಈ ಜಾಗಡಿತನಂಚಿನ ಮಾತ ದೈವ ದೇವೇರ್ಲ ನಂಕ ಎಡ್ಡೆ ಅನುವು ಕೊರಡು ಪಂಡದಕ್ಕೆ ಏನೊಂದಿಲ್ಲ ಅಂಚನೆ ನಮ್ಮ ಸಾರಥ್ಯ ವಹಿಸೋ ಕಂಬಳದ ಸಾರಥ್ಯ ವಹಿಸೋ ನಂಚಿನ ಅಶೋಕಣ್ಣನ ಮಗೆಲ್ಲ ಒಂಜಿ ಕುಲ್ಲುದು ಒಂಜಿ ಶಾಲದ ಮಾನದಿಗೆ ಗೆತ್ತ ನೋಡು ಬಂಡಕ್ಕೆ ಏನೊಂದಲ್ಲ ಪ್ರದ್ವೀಲ್ ರೈ ನಮ್ಮ ಮಾತಾಡಲ ಕಾರ್ಯಕರ್ತೆಡ ಒಂಜಿ ವಿನಂತಿ ನಮ್ಮ ಪೊರ್ತಾಪುಂಡ ಬಂಡದ ರಡ್ಡು ಗಂಜಿದ ವನಸ್ಸು ಮಲ್ತದ ಮಾತಾ ಕಾರ್ಯಕರ್ತೆ ಇರಲ್ಲ ಆ ಗಂಜಿದ ವನಸ್ಸನ್ನು ಸ್ವೀಕಾರ ಮಂತದ ಮಾತೆಲ್ಲ ಪೋಡು ನಿಕಲ ಮಾತಾಡಲಕ್ಕೆ ಏನೊಂದಿಲ್ಲ
ನಾಯರ್ದ ಮಲ್ಲ ವಿಭಾಗಡು ಎರಡನೇ ರಡ್ನೆದ ಬಹುಮಾನ ಪಡೆಯಿನಂಚಿನ ತಂಡದೊಟ್ಟಿಗೂ ನಮ್ಮಲ್ಲ ಬೊಳದಗುತ್ತು ಸತೀಶ್ ಶೆಟ್ಟರಿನ ತಂಡದೊಟ್ಟಿಗೂ ಇನಿ ಈ ಬೊಳದಗುತ್ತು ಸತೀಶ್ ಶೆಟ್ಟರಿನ ತಂಡದ ರಡ್ಡು ಎರುಕುಲು ರಡ್ನೇ ಬಹುಮಾನ ಪಡೆದ ಮೆಡಲ್ ಮಲ್ಪುವ ಅಂತ ಪಂಪಿನ ಆತ್ಮವಿಶ್ವಾಸ ಇತ್ತೇರು ರಡ್ನೇ ಬಹುಮಾನ ಕಡೆಯ ಮುಮಿಟ್ಟು ಒಂಜಿ ಕೆಲವು ಬ್ಯಾಟ್ಲ್ ಹಾಕಲು ಆಂಡ್ ರಡ್ನೇ ಬಹುಮಾನ ಪಡೆತರು ಈ ಬಹುಮಾನಕ್ಕೆ ಕಾರಣೀಕರ್ತರ ಏನಂಚಿತ್ತ ಆನಂದರ್ಲ 52 ವರ್ಷದ ಓಟಗಾರ 52 ವರ್ಷದ ಓಟಗಾರ 18ನೇ 15 ಮನೆ ವರ್ಷಡು ಒಂಜಿ ಬಡುನು ಪತ್ತಿನಾರು ಇನಿ ಮುಟ್ಟ ಆರು ಗಿಡ್ತೊಂದುಲ್ಲೇರು 52 ವರ್ಷ ಪಂಡ 35 ವರ್ಷದ ದಿಂಚಿ ಈ ಒಂಜಿ ಏರೋಪ್ಲೇನ್ ಗಿಡ್ಪಂಚಿನ ಕೆಲಸ ಮಲ್ತೊಂದುಲ್ಲೇರು ಇನಿ ಒಂದು ರಡ್ನೇ ಮೆಡಲ್ ತಗೊಂಡ ಬಲ್ಲದ ಎಲ್ಲಿಯಟ್ ಪ್ರಥಮ ಬಹುಮಾನ ಪಡಿತಾರೆ ಇತ್ತೆ ರಡ್ನೇದ ಮೆಡಲ್ ಬೊಳದ ಗುತ್ತು ತಂಡಕ್ಕೆ ಕೊಣತು ಕೊಡ್ತಾರೆ ಇಂದತ್ತ ದನಿಲ್ಲೇರು ಸರ್ ದಾದ ಬಂತ ಕಾಲೇಜ್ ಫಸ್ಟ್ ಹಾಫಿನ ನಿರೀಕ್ಷೆ ಇಡುತ್ತಾ ಇಂಗುಲು ಅವಳು ಬುಡ್ನಾಲ್ ಬಂಚೂರು ಹೆಚ್ಚು ಕಮ್ಮಿ ಆಂಡ್ ದಿನ ಫಸ್ಟ್ ಹಾಫಿನ ನಿರೀಕ್ಷೆ ಇಡುತ್ತಾ ಇಂಗುಲು ಇತ್ತೆ ಇನ್ನಿ ರಡ್ಡು ದಿನತ ನಿಕ್ಲ ಇಡೀ ತಂಡದ ಶ್ರಮದ ಬಗ್ಗೆ ದಾದ ಶ್ರಮದ ಆನಂದರ್ನ ಶ್ರಮ ಮೇನ್ ಐದು ಬೊಕ್ಕ ಐದು ಪಂಡರದ ಅಲಜಿ ನಮ್ಮದ ಅಲಜಿ ಬೊಕ್ಕ ಇರ್ಲು ಪಾರಿ ಅಲಾಯ್ಕ್ ಬೊಕ್ಕ ಫೈನಲ್ ಬರ್ಪಿನ ಬಾರಿ ಬಂಗ ಐತೆ ನಾಯರ್ದ ಮಲ್ಲೇಟ್ ಪೂರ ಆನಂದರ್ನ ಶ್ರಮಟ್ಟು ಮೆಡ್ಲಾಂಡ್ ಜವನೇರ್ನ ಬಗ್ಗೆ ಪೂರ ಜವನೀರ್ ಬಾರಿ ಶ್ರಮ ಮಲ್ತೇರು ಬಾರಿ ಖುಷಿ ಟುಲ್ಲೇರು ಪೂರ ಜನ ರಡ್ನೇ ಬಹುಮಾನ ಬತ್ತನ ಬಂದ ಬೇಜಾರಿಪ್ಪು ಅಣ್ಣಂದ ಇಡೀ ಜವಾನೇರು ಮೆಡಲ್ ಆಂಡ್ ಮಲ್ಲ ಖುಷಿವನ್ನ ಕಾಲಿಗೆ ತಾಗದ ಇಂಜುರಿ ಆದ 4 ವರ್ಷ 4 ತಿಂಗಳು ಆಂಡ್ ಉಳ ಐತಿನೇ ಬತ್ತದ ಮೂಜಿ ಮೆಡ್ಲ್ ಮಲ್ತೆ ಅವು ಮಲ್ಲ ಖುಷಿ ಕಾಳೆ ಆನಂದನ ಒಂಜಿ ಕಾಳನ ಪರಿಚಯ ಅಂತ ಕಾಲೆ ಕಾಳನ ಪರಿಚಯ ಒಂದು ಕಾಲೆ ಎಲ್ಲ ಮುಂದು ಒಂದು ಕಾಲೆ ದಾದಾದಿತ್ತಂದ್ರೆ ಗಿಂಜಿದು ಅದೇ ಒಂಚೂರು ಕುದಿ ಗಿಡನಾಗ ಸೋನೋಡ ಕುದಿ ಗಿಡನ ಕಾರಿಗೂ ಒಂಚೂರು ರಾಡ್ ತಾಗದು ಪೆಟ್ಟಾದಿತ್ತು ಅಂತ ಆಪರೇಷನ್ ಪೂರ ಆದಿತ್ತು ರಡ್ಡ ಮೂಜಿ ತಿಂಗಳು ಮೂಜಿ ತಿಂಗಳು ఒక ಬತ್ತು ಮೆಟ್ಲು ಮಲ್ದನು ನಂಬರ್ 1 ಇಯರ್ ಬಂಡ ಒಂದೇ ನಂಬರ್ 1 ಇಯರ್ ಬಂಡ ಕಾಲೆ ಓಕೆ ಇರುವಲೆಂಚಿ 52 ವರ್ಷ ರಡ್ನೆದ ಮೆಡಲ್ ಚೂರು ಮೋನೆಡ್ ಖುಷಿ ಕಮ್ಮಿ ಉಂಟು ದಯಮಾಡಿ ರಡ್ನೆದ ಮೆಡಲ್ ಅಂದ ಆಸಿಡ್ತೆಂಗಳು ಫಸ್ಟ್ ಹಾಫ್ ಉಂಟು ಚೂರು ಅವ್ರು ಬುಡ್ಪು ನಾಲ್ಕು ಚೂರು ಹೆಚ್ಚಿಗೆ ಕಮ್ಮಿ ಅದು ಪೋನ್ ಪರಮಸೂರು ನಾನು ಫಸ್ಟ್ ತೊಂದ್ರೆ ಜಿ ನನ್ನಲ್ಲಿ ಉಂಟದ ನಾನು ರಡ್ಡು ಕಂಬಳ ಉಂಟು ನನ್ನ ರಡ್ಡು ಕಂಬಳ ಉಂಟು ಈ ಸರ್ತಿದ ಒಟ್ಟು ಕಂಬಳ ಎಂಚಾಂಡು ಕಂಬಳ ಬಾರಿ ಲಾಯ್ಕ್ ಆತು ಸರ್ ಈ ಸರ್ತಿ ನಿಕ್ಲ ಕಂಬಳ ಜರ್ನಿದ ಬಗ್ಗೆ ಎಂಗನ ಜರ್ನಿ ತಾಳಜಿ ಮೆಡ್ಲ್ ಆಂಡಲ್ ಅವೇ ಖುಷಿ ಮೆಡ್ಲ್ ಆಜಿಡ್ಲ ಅವೇ ಖುಷಿ ಎಂಗಲಿ ಅವೇ ಖುಷಿ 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 ಜೋಶ್ ಅವೇ ಉಂಟು ಜೋಶ್ ಅವೇ ಕಂಬಳ ನಮ್ಮ ಕಂಬಳ ಅಲ್ಜಾದ ಬೈದ ಇಂಗುಲು ಕಂಬಳ ನನ್ನ ದುಂಬುಲ ಡೊಂಬುಲ ಓಕೆ ಅಂದನ ಕಾಳನ ಬಗ್ಗೆ ಬಾರಿ ವಿಶೇಷವಾಗಿ ಮೋಕೆನ್ ತೋಜ್ಪದ್ದರು ದಯಂತ ಕಾಳೆ ಇಂಜುರಿ ಆದಿತ್ತೆ ಕಾಳ ಈ ವರ್ಷ ಗಿಡ ಬಲಿಪೇನ ಇಜ್ಜಂದ್ ಬಂದ್ಚಿತ್ತ ಅನುಮಾನ ಇತ್ತಂಡ್ ನಂಡಲ ಕಾಲೆ ಬಲ್ತಿನ ಮಾತ್ರ ಆತ ಮೆಡಲ್ನ ಒಂಜೆರ್ದು ಮಿತ್ತು ಒಂಜಿ ಕೊನತ್ತೊಂದು ಕೊರ್ಪಿನಂಚಿತನ ಒಂಜಿ ತಾಕತ್ ಇತ್ತಂದ್ ನಂಡ ಅವು ನಮ್ಮ ಊರ್ದ ಎರುಕುಲೆಗೆ ಮಾತ್ರ ಅಂದ್ ಬಂದ್ ನಾವು ಹಿಡಿದು ಬುಕ್ಕ 52 ವರ್ಷದ ಓಟಗಾರ ಕೊಳಕೆ 20 ಊರ್ದ ಓಟಗಾರ ಆನಂದನ್ನಾಗ ರಡ್ ಮೆಡಲ್ ಆತ ನೀನಿಲ್ಲ 52 ವರ್ಷ ಬಂಡ ಎಂಕಲ್ ಅಂಚಿತ್ನ ಈ ಬಂಜಿ ಬುರ ಮತ್ತೊಂದು ನಾಚಿಗೆ ಯಾವ್ದು ಎಂಕ್ಲು ಅಂಚೋಲ್ಲ ಎಂಕ್ಲು ಅಂಚಿತ್ತನ ಒಂಜಿ ಪರಿಸ್ಥಿತಿ ಮಾತಾಡ್ರಿ ಇರೇಂತ ಒಂದುಲೇರಲ್ಪ ಆನಂದನ ಎಂಚ ಒಲಿಪೇರು ಆನಂದನ ಸ್ಪೀಡ್ ಎಂಚ ಐನು ಪೂರ ಮಲ್ತೊಂದುಲೇರು ಬಂಗಾಡಿದ ಬಂಗಾಡಿದ ಏರು ಅದು ಪಕ್ಕ ಆಯ್ರು ಪಾಡಿಬೇಕಾರ ಒಂದು ಫಸ್ಟ್ ಮೆಡಲ್ ಸೆಕೆಂಡ್ ಮೆಡಲ್ ನೀನು ಸೆಕೆಂಡ್ ಮೊನ್ನೆ ಫಸ್ಟ್ ಈ ರಡ್ ಏರೋಪ್ಲೇನ್ ಬಗ್ಗೆ ಪರಿ ನಾನು ಬಾರಿ ಖುಷಿ ಆಯ್ರು ರಡ್ಡ ಇಟ್ಲ ಬಾರಿ ಖುಷಿ ಬಾರಿ ಪಾರ್ದಿಲ್ಲ ಅವಳ ಪಾರ್ನ ಒಂದಿಲ್ಲ ಪಾರ್ನ ಇತ್ತೆ ಜವನೇರ ಜಾಸ್ತಿ ಕಂಬಳದಂಚೆ ಬರೋದಿಲ್ಲ ಇರ್ತಲ್ಲ ನಿಕ್ಲ ಟೀಮ್ಲ ಪೂರ ಜೋಶ್ ಉಡಲೇರು ಜವನೇರು ದಾದ ಅನ್ಪರ್ ಅಗ್ಲಿಕ್ಕೆ ಬಾರಿ ಖುಷಿ ಕಂಬಳದ ಏರು ಕೊಂಚ ಮೆಟ್ಲ ಅಗ್ಲ ಊರುಗಳ ಪುದಾರು ದನಿಕಲ್ ಖುಷಿ ಆಪು ಅಂಚ ಬಾರಿ ಜನ ಆಯ್ತದಲ್ಲಿ ಅಮೇರಿಕ ಉಡುಪೋಳು ಆರ್ಲಿತ್ತ ಕಮಲ ಲೈವ್ ತಿವಂದುಲ್ಲೇರು ಅರೆಲ್ಲ ಬಾರಿ ಖುಷಿ ಕಮಲ ಲೈವ್ ತೊಂದುಲ್ಲೇರು ಓಕೆ ಸರ್ ಒಂಜಿ ಕಾಲೆತ್ತನು ಪೂರ ಸೀನಿಯರ್ಸೇ ಬರ್ಪುನ ಕಂಬಳಗ್ ಬಾರಿ ಕಮ್ಮಿ ಜವನೇರು ಇತ್ತೆ ಸೀನಿಯರ್ಸೇ ತೋಜರು ಪೂರ ಯಂಗ್ ಅಂಡ್ ಎನರ್ಜೆಟಿಕ್ ಜವನೇರ ತೋಜೊಂದುಲ್ಲೇರು ಜವನೇರೆ ಪೂರ ಎಂಗುಲು ಪ್ರಾಯ ಇಜ್ಜಪ್ಪ ಈರ್ ಪ್ರಾಯ ತಂದು ಎಂಗಲ್ ನೋಡು ಅವಳಿಗೆಲ್ಲ ಬರ ಆಶೀರ್ವಾದ ಕಮಲಾಭಿಮಾನಿಗಳ ಪ್ರೀತಿ ಓಕೆ ಇಡೀ ತಂಡಕ್ಕೆ ಶುಭಾಶಯ ಪನೊಂದು ತುಕ ನಿಗಲವರ ಜೋಶ್ ರಾಜ್ ಬಾಲೆ ತುಕ ಎಂಚಿನ ಯಾಯಿಜಿ ರೆಡಿ 1 2 3 ಸ್ಟಾರ್ಟ್ ರೆಡಿ 1 2 3 ಸ್ಟಾರ್ಟ್ ರೆಡಿ 1 2 3 ಸ್ಟಾರ್ಟ್ ಶಂಕರ ಜೈ ಕಾಳ ಜೈ ಶಂಕರ ಜೈ ಆನಂದ ಪಲ್ಲೆ ರೆಡಿ 1 2 3 ಸ್ಟಾರ್ಟ್ ಜೈ ಕಾಳ ಜೈ ಶಂಕರ ಜೈ ಆನಂದ ಒಂಜೊಂಜೆ ಪಲ್ಲೆ ಫಸ್ಟ್ ಜೈ ಕಾಳ ರೆಡಿ 1 2 3 ಸ್ಟಾರ್ಟ್ ಜೈ ಕಾಳ ರೆಡಿ 1 2 3 ಸ್ಟಾರ್ಟ್ ರೆಡಿ 1 2 3 ಸ್ಟಾರ್ಟ್ ಒಂದು
ನಮ್ಮ ಊರ್ದ ಕಂಬಲದ ಗತ್ ದಾದ ಪಂಡ ರಡ್ನೇ ಬಹುಮಾನವನ್ನು ಪೀಳ್ಚಿತ್ತನ ಬೇಜಾರಿಜ್ಜಿ ಬದಲಾದ ನನದುಂಬುಗಳ ಎಂಕಲ ತೂಪ ನನದುಂಬುಗು ನನೊಂಜಿ ಮೊದಲ ಬಹುಮಾನ ಪಡೆಪ ಬಂತು ನಿತ್ಯನ ನಿರೀಕ್ಷೆ ಹಾಕ್ಲೆಗುಂಡು ರಡ್ನೇ ಬಹುಮಾನ ಅಂದು ಪಂಡ ಗೆಂದಿನಕಲ್ಲ ನಮ್ಮ ಮಕ್ಕಳೇ ನಮ್ಮೊಟ್ಟಿಗೆ ಪಾರ್ಟಿಸಿಪೇಟ್ ಮಾಡ್ತನಕಲ್ಲ ನಮ್ಮ ಮಕ್ಕಳೇ ಎದುರು ಬಲ್ತನಕಲ್ಲ ನಮ್ಮ ಮಕ್ಕಳೇ ಗೆಂದಿನಕಲ್ಲ ನಮ್ಮ ಮಕ್ಕಳೇ ಪಿದಾಯಿ ಬತ್ತಿ ಕೂಡ್ಲೆ ಅಂಕಲೆ ಮುಕ್ಳೇನು ಪೂರ ಅಕ್ಲೇನು ತೂದಿತ್ತೆ ದಯಂದು ಬಂಡ ಎದುರುಡು ಏರ್ ಫಸ್ಟ್ ಬತ್ತೀರ ಅಕ್ಲೆ ಮಾತಾರೆಗ್ಲ ಕೈ ಕೊಡ್ದು ಶುಭಾಶಯನ್ ಕೊರಿಯರಿ ಎದುರು ಸೂರ್ಯ ಸಿರಿತೇರು ಎಂಗುಲವೇನು ಕಾಂತ ಗಿಡದಿತ್ತಾರೆ ಅಡ್ಲ ಜೋಡಿನಿ ಅವು ಇನಿ ತಾಯಿಗಳು ಫಸ್ಟ್ ಆಯ್ತು ನಕಲ್ ಸೆಕೆಂಡ್ ಅಕ್ಲು ಫಸ್ಟ್ ಇருந்து ಬೇಜಾರಿಜ್ಜಿ ಒಂದೊಂದೆಲ್ಲ ಫಸ್ಟ್ ಮಾಲ್ದ ಫಸ್ಟ್ ಮಾಲ್ದ ಓ ತುಲೆ ಕಾಳಗ್ ಕಾಳೆಲ್ಲ ಬಾರ್ಗಿಲ ಎದುರಾಳಿ ಬಾರ್ಗಿ ಫಸ್ಟ್ ಮಲ್ತೇರಿ ಕಾಳೆ ಬೊಕ್ಕ ಬಾರ್ಗಿ ದುಂಬು ಒಟ್ಟು ಇತ್ತದು ಫಸ್ಟ್ ಮಲ್ತಿತ್ತೇರಿ ಒಂದು ತುಲೆ ಜೋಡಿ ಮಿಸ್ಟೇಕ್ ಚೂರು ಚೂರು ಜೋಡಿ ದುಂಬುದ ಜೋಡಿ ಫಸ್ಟ್ ಆದಿತ್ತನು ನನ್ನ ಮಿತ್ತಿಗೆ ಬಾರ್ಗಿ ವರ್ಸಸ್ ಕಾಳ ಕುಡೋರ ಆವಡು ಕುಡೋರ ಅನ್ನಗ ಕಾಳಗೆ ಗೆಲುವಾಪುಂಡ ಬಾರ್ಗಿಗೆ ಗೆಲುವಾಪುಂಡ ತೂಕ ಬೇವಂಡ ಎರೆಗ್ಲ ಗೆಲುವಾವಡು ನಮ್ಮ ಕಂಬುಲ ಬುಲೆವಾಡು ಪನ್ಪಿಂಚಿತ್ತ ಪಾತ್ರವನ್ನು ಬರಂದು ಮಾತೆರೆಗ್ಲ ಶುಭಾಶಯ ನನಾಥ ಪದಕ ನಿಖಿಲ ಅವಡು ಪನ್ಪಿಂಚಿತ್ತ ಆಶಯ ವ್ಯಕ್ತಪಡಿಸೊಂದು ಈ ಒಂಜಿ ಎಲ್ಲೇ ವರದಿನ ಮುಗಿತೊಂದುಲ್ಲ ಗೌತಮ್ ಶೆಟ್ಟಿ ನಟುಕು ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಉಬಾರ್